ಜನರ ಸಹೋದರರು ದಿವಂಗತ ಆನಂದ ಆಳ್ವ ರಾಮಾಯರ ಪಾಲು ಆರ್ಲ ಒಂಜಿ ಕಲಾವಿದರಾದ ತನ್ನ ಆ ಕಲಾವಿದನ ಛಾಪನ್ನು ತನ್ನ ಜೋಕುಲ್ಡ ಮೂಡಿಸಾದು ಇನಿ ಮೂಜಿ ಜನ ಕಲಾ ಕಾರ್ಯಕ್ರಮ ಒರಿ ಸಾಹಿತ್ಯ ಕ್ಷೇತ್ರಡು ಇಂತೊಂದು ಶ್ರೀಯುತ ರತ್ನಾಕರ ಆಳುವ ತಲಪಾಡಿ ಬೊಕ್ಕ ದೇವಿ ಪ್ರಸಾದ್ ಆಳುವ ತಲಪಾಡಿ ವೇದಿಕೆಗೆ ಬರ್ತದೆ ಇಲ್ಲದಕ್ಕನ ಗೌರವ ಅರ್ಪಣೆ ಓಡುಂಡು ಗೌರವವನ್ನು ಪಡೆಯವನು ಅಂಚನೆ ಪಾತ್ರ ವರ್ಗಗಳು ಮುಮ್ಮೇಳೋಡು ಪುಣಚಿನ ಜಿಲ್ಲದ ಖ್ಯಾತ ಕಲಾವಿದರು ಜಬ್ಬಾರ್ ಸಮೋ ಸರ್ವಶ್ರೀ ಜಬ್ಬಾರ್ ಸಮೋ ಸಂಪಾಜೆ ಗಣೇಶ್ ಕನ್ನಡಿ ಕಟ್ಟೆ ಸದಾಶಿವ ಆಳುವ ತಲಪಾಡಿ ಗಣೇಶ್ ಕುಂಜತ್ತೂರು ಮೊಕುಲ ವೇದಿಕೆಗೆ ಬಂದು ಈ ಒಂದು ಗೌರವವನ್ನು ಸ್ವೀಕಾರ ಮಾಡಿಕೊಂಡು ನಮ್ಮ ತುಳುನಾಡದ ಸಂಪ್ರದಾಯ ಬಚ್ಚಿರ ಬಜ್ಜಿ ಕೊಡ್ದು ಅಕ್ಲೇನ ನಮ್ಮ ಎದ್ಕೊಳ್ಳಲ್ಲ. ನಮ್ಮ ಹಿರಿಯ ಕಲ್ಲ ಕಟ್ಟು ಪ್ರಕಾರ ಬಚ್ಚಿರ ಬಜ್ಜಿ ಪಗತ್ತೊಂದಿಲ್ಲ ಒಂದು ನಿಘಂಟು ಆಡೋದಕ್ಕೆ ಐದು ಬೊಕ್ಕ ಒಮ್ಮೆ ಒಪ್ಪಂದ ಬಚ್ಚಿ ತುಂಬದ ಕಾರಣ ಅವು ಅಲಿಖಿತ ನಿಯಮ. ಮಾತಾ ಕೂಡ್ದಿಂಚಿ ಕಲಾಭಿಮಾನಿಗಳು ಹೊರ ಜೋರದ ತಾಟಿ ಕೊಟ್ಟದು ಈ ಕಲಾವಿದರನ್ನು ಮಾತಿನೆಲ್ಲ ಎತ್ಕೊಂಡು ಬಂದದಕ್ಕೇನೊಂದು ಶ್ರೀ ಗುರುಗಣಾಧಿಪತಯೇ ನಮಃ. ಆನೆದ ಕೆಬಿತಡ್ಪೆ ಗಣಪತಿ ನುಡಿ ಸುಖ ಪಡಿಪೆ ನುಡಿ ಸುಖ ಪಡಿಪೆ. ಗಣಪತಿ ನುಡಿ ಸುಖ ಪಡವೆ ಗಣಪತಿ ನುಡಿ ಸುಖ ಪಡವೆ. ಗೇಣುದ ಬೀಜನೆ ಬಿತ್ತಿದೆ ಗೇಣುದ ಬೀಜನೆ ಬಿತ್ತಿದೆ ಉಡಲಿದ ತಾನೊಡೋ ಬುಳನಿ ಬೊಳಿಪುಡು ಏನಾದ ಗೇಣುನು ಬಿತ್ತಿದ್ದ ಉಡಲಿದ ತಾನೊಡೋ ಧರ್ಮದ ಬುಳನಿ ಬುಳೆಪವು ಆನೆದ ಕೆಬಿತಡ್ಪೆ ಗಣಪತಿ ನುಡಿ ಸುಖ ಪಡಪೆ ಗಣಪತಿ ನುಡಿ ಸುಖ ಪಡಪೆ. ಅಲ್ಲೆ ಪೋಸಿರಿ ಪಾದೊಳಗೆ ಸೊಲ್ಮೆಲೆ ಸಂದ ಬೆಲ್ಲ ಮದಿ ಮೊದಗವಿ ಗುಲೆ ನಮದಿ ಮಲ್ಲಿಗೆ ಗಡಲಿದ ಗುಳ್ಳೆಲಿಗೆ ಕೈ ಮುಗಿದು ಬೈದು ಕತೆ ನಡಮವನು ಅವನು. ಜಂಬೂ ಕುದುರುದ ನಾಡಿ ಅಂಬಿಕೆನ ಸಿರಿಬೂಡು, ಅಂಬಿಕೆನ ಸಿರಿಬೂಡು. ಜಂಬು ಕುದುರುದ ನಾಡಿ ಅಂಬಿಕೆನ ಸಿರಿಬೂಡು, ಇಂಬು ಕೋರಿ ಬಲಿರಾಯಿ ಚಂಬಗಾರ, ಇಂಬು ಕೊರೆ ಬಲಿರಾಯಿ ಚಂಬಗಾರ. ನಾಮದ ಸುದ ಪರಿತ ಹೋಮನೆ ಮೊದಕಜ, ನಾಮದ ಸುದ ಪರಿತ ಹೋಮನೆ ಮದಕಜ, ಓಮಿಡಿನಿ ನಡೆ ಪಾವು ಭೀಮ ಸಾಧಕಿನಿ, ಭೂಮಿಡಿನಿ ನಡಪಾವು ಭೀಮ ಸಾಧಕಿನಿ. ಜಂಬು ಕುದುರುದ ನಾಡಿ ಅಂಬಿಕೆನ ಸಿರಿಬೂಡು. ಕುದುರು ಆಯರ ಬಲ್ಲಿತ್ತಂಡು ಯಾನು ಪರಿದು ಪೋಪಿನ ತುದೆ ಆವಡು ಒಂದು ಎಂಕ್ ಕಣ ಇತ್ತಿನ ಅಂಚಂಡಲ ಯಾನು ಕುದುರೆ ಆದು ಪೋಯೆ. ಪರಿದು ಪೋಪಿನ ತುದೆ ಸುತ್ತ ನೀರು ಪುಣ ಕುದುರು ಇಂದಕ್ಕುಪ್ಪುನ ವ್ಯತ್ಯಾಸನು ಒಂಜಿ ನರಮಾನಿ ಆಯ್ನೆ ತೆರಿಡ. ಪರಿದು ಪೋಪಿನವು ಏತು ಎಡ್ಡೆ, ಕುದುರಾತೆ ಒರಿಪುನವು ಏತು ಹಾಲು ಎಂದು ಪನ್ಪಿನ ಒಂಜಿ ಆಲೋಚನೆ ಆಯಟ ಪುಟ್ಟಿಯರ ಸಾಧ್ಯ ಆಪುಂಡು. ಇದಕ್ಕೆ ಕಾರಣ ದಾನೆ, ಇದಕ್ಕೆ ಹಿನ್ನೆಲೆ ಒವು? ಬೆರಿಸಾಗಾಯ ಕೊರುದು ಈ ಕುದುರಾವಡು ಒಂದು ಪನ್ಪಿನ ಒಂಜಿ ಆಲೋಚನೆ ಎನ್ನ ಉಲೈ ಬಿತ್ತಿನಕಲಿ ಏರು? ಐಕ್ ಸಾಕ್ಷ್ಯ ತಿಕ್ಕುನಿ, ಆಧಾರ ತಿಕ್ಕುನಿ ಅಂಬಿಕೆನ ಸಿರಿಬೂಡು. ಅಪಗ ಅಂಬಿಕೆ ಎಂದು ಪನ್ಪಿನ ಅಪ್ಪೆ ಈ ಪ್ರಪಂಚಟು ಪುಟ್ಟಿನಂಚಿನ ಸರ್ವ ಜೀವ ಜಾಲೊಲೆಗ್ ಜನ್ಮ ಕೊರ್ನಿನಂಚಿನ ಮಹಾ ಅಪ್ಪೆ. ಆ ಅಪ್ಪೆನ ಕಾರ್ಣಿಕನೇ, ಆ ಕಾರಣಿಕತ ಬಲುಮೆನೆ ಈ ಪೊರ್ತುಗು ಎನನು ಕುದುರುಡು ಉಂತು ಈ ಉಂತುತು ಸಾಧನೆ ಮಲ್ಪಿನ ಜಂಬಗಾರೆ ಯಾವು ಪನ್ಪಿನ ಪ್ರೇರಣೆ ಕೊರುಂಡು ಉಂದೆಂಕು ತೋಜುನೆ. ಅಲ್ಲಿ ಕಡಲು, ಸುಲ್ಲಿ ಕಡಲು, ಕೊಲ್ಲಿ ಕಡಲು, ನೀರ ಕಡಲು, ನೆತ್ತರ ಕಡಲು, ಪೇರ ಕಡಲು, ಮಂಜಿ ಕಡಲು, ಏಳು ಕಡಲದ ನಡುಟು ಉಪ್ಪುನ ಭೂ ಮಧ್ಯ ದೇಶ ಒಂದು ಪನ್ಪಿನ ಈ ಜಾಗನು ಯಾನ ಅರಸ್ತಾನ ಮಲ್ತೊಂದು ಬರಡು ಆಂಡ. ಓಡೆಗೋ ಪೋಪಿನ ಒಂಜೇ ದಿಕ್ಕು ಬತ್ತದು ಪರಿದು ಪೋಪಿನಂಚಿನ ತುದೆ ಆಯಿನ ಯಾನು ಕುದುರಾತು ವರಿಯಡು ಒಂದು ಅಂಬಿಕೆನ ಕೃಪೆ ಆತುಪ್ಪು. ಜಾತಿಟು ಮಲ್ಲೆ, ನೀತಿಟು ಮೇಲು, ಧರ್ಮಟು ವಿಶೇಷವಾಯಿನಂಚಿನ, ಸತ್ಯಟು ವಿಶೇಷವಾಯಿನಂಚಿನ ಪುಗಾರ್ತೆನ ಪಡೆಯಿನ ಬಲಿರಾಯ ಜಂಬಗಾರೆ ಎಂದು ಪನ್ಪಿನ ಮಲ್ಲ ಬಿರ್ದುನ ಪಡೆತಿ. ಜಂಬು ಕುದುರು ಆ ಪುದಾರುಡು ಒಂಜಿ ಕಾರಣಿಕ, ಅಂಬಿಕೆನ ಸಿರಿಬೂಡು ಆ ಪುದಾರುಟ್ಲ ಒಂಜಿ ಮಹಾತ್ಮೆ. ಇಂದು ರಡ್ಡ ಅತ್ತಂದೆ ಈ ಕುದುರುಗು ಒಂಜಿ ವಿಶೇಷವಾಯಿನ ಮಾನಾದಿಗದ ನಿಲೆ ಬತ್ತಿನ ಜಂಬಗಾರೆ ಬಲಿ. ಅಪಗ ಎಣ್ಣ ಜಂಬ ಅಂದು ಪನ್ಪಿನವು, ಎಣ್ಣ ತಂಕಾಂದು ಪನ್ಪಿನವು, ಸಾಧನೆ ಮಲ್ಪೊಡುಂದು ಪನ್ಪಿನ ಒಂಜಿ ಗುಣ ವಾ ಕಾರಣಗಳ ಉಂತುದು ಪೋಯರ ಇದ್ದಿ ಪರಿದು ಪೋಪಿನವು ನಿತ್ಯ ಸತ್ಯ ಅಂದು ಯಾನು ಎನ್ನುವೆ. ಈ ಪೊರ್ತುಗಾನಗ ನಾಮಂದ ಸುದೆ ಬರಿಟು ಒಂಜಿ ವಿಶೇಷವಾಯಿನ ಸಂಕಲ್ಪನು ದುಂಬು ದೀವೊಂದು ಒಂಜಿ ಸಾಧನೆ ಏಪ ಆಪುಂಡು ಒಂದು ಪನ್ಪಿನ ಗಲಿಗೆಗೆ ಬೋಡಾತ ನಿರೀಕ್ಷೆ ಮಲ್ತೊಂದು ಈ ಸುದೆ ಬರಿಟು ಗುರುಕುಲಾಯಿನ ಪೆರಿಯಾರಾಯಿನ ಸುಕ್ರೇರ್ನ ನೇಮು ಕೊಟ್ಟು ಯಾನ ಅಟ್ಟಣೆ ಮಲ್ತದೆ. ಪಾಡಿನಂಚಿನ ಚಪ್ಪರದಾನೆ ಚಪ್ಪರದ ತಿರ್ತುಪುಣ ಹೋಮ ನೇಮಗು ಬೋಡಾಯಿನ ತಯಾರಿಲು ಎಂಚಿನ ಐಕ್ ಬೋಡಾಯಿನ ಬಸ್ತುಲೆನು ಕೊಣತದ ರಾಸಿ ಪಾಡಿನ ಕ್ರಮ ಎಂಚ ಐನ ರಾಸಿ ಪಾಡಿಯರ ವಾ ಕಾರಣಗಳ ಎಂಕ್ಲೆಗ್ ದಾಲ ಇರು ಕೊರಡು ಒಂದು ಇದ್ದಿಂದು ಪನ್ಪಿನ ಎಡ್ಡೆ ಮನಸ್ಸುಟು ಎಡ್ಡೆ ಅಂಗಲಾಪುಟು ಎಂಕಲ್ನ ಸೇವೆ ಉಂಡು ಒಂದು ಪನ್ಪಿನ ಬೆನ್ಪುನಂಚಿನ ಈ ಜನಕ್ಕುಲ್ನ ಮಂದೆಲೆನ ರಾಸಿ ಎಂಚಿನ ಇಂದೆನು ತೂನಗ ಎಂಕ ಸಮಾಧಾನ ಆಪುಂಡು. ಪುಲ್ಯ ಕಾಂಡೆ ನೇಸರ ಮೂಡುನ ಪೊರ್ತು ಆಯನೇ ದಿಟ್ಟಿ ಮಲ್ತದು ದೂದು ಆರಾಧನೆ ಮಲ್ತದು ಸರಿಯಾಯಿನ ಸುದ್ದಿ ಸ್ಥಿತಿಗೆ ಬತ್ತದು ಐಡ್ತು ಬುಕ್ಕ ಈ ಕಜ್ಜೋಗ ಯಾನ ಅಟನೆ ಮಲ್ಪೋಡು. ಈಡೆಗೆ ಅಂದು ಮುಗಿಪ್ಪುಂಡೋ, ಈ ತಯಾರಿ ಈಡೆಗೆ ಅಂತ್ಯ ಆಪುಂಡೋ ಆಯ ರಜ್ಯತ್ತ ಐಕ್ ಬೋಡಾಯಿನಂಚಿನ ಕ್ರಮಲೇನು ಗುರುಕುಲಾಯಿನ ಪೆರಿಯಾರಾಯಿನ ಸುಕ್ರರಿ ಎಂಚ ಬಂತೇರು ಅಂಚನೆ ಮಲ್ಪಡಾಯಿನವು ಎಂಕ ಹಕ್ಕು ಬಾಧ್ಯತೆ ಐನ ಬಾಮ್ಮಿತಿದೆ ಈಡೆ ಮುಟ್ಟ ತಯಾರಾತು ಕುಳ್ಳುದೆ. ಕಾಂಡ ಲಕ್ಕದ ಜಲಕದ ಮುಖಾಂತರ ಎನ್ನ ಸುದ್ದಿ ಪಿದಾಯಿ ಮಾತ್ರ ಅತ್ತು ಎನ್ನ ಶುದ್ಧಿ ಉಳಾಯಿರ್ತಲ ಉಂಡು ಒಂದು ಪನ್ಪಿನವು ಲೋಕ ಬಿತ್ತರ ಆವಡುಂದಾಂಡ ಐಕ್ಕು ಬೋಡಾಯಿನ ವ್ಯವಸ್ಥೆಲೇನು ಮಲ್ತೊಂತೆ. ಸಾರಕ ಸಾರ ಕಂದಲು ಬೆಂದುರು ಮೀತೆ, ಸಾರ ಕಂದಲು ಚಂದ್ರು ಮೀತೆ, ರಡ್ಡು ಮೀಪಾಟಿ ಕೆಟ್ಲ ಸುದ್ದಿ ಬತ್ತುಂಡು. ಎಣ್ಣ ಸುದ್ದಿ ಪಿದಾಯಿಗೆ ಪೋಂಡು ಜನ ಮಂದೆ ಬುಕ್ಕ ಬುಕ್ಕ ಸಾಲು ಕಟ್ಟದು ಬರೊಂದುಳ್ಳಿರು. ಬಲಿರಾಯನ ಮಹಾ ಓಮನೆ ಮತ ಕಜ್ಜ ನಾಮಂದ ಸುಧವರಿತ ಮಹಾ ಓಮ ಇಂದೆನು ಯಾನ ಸಾಧನೆಯಾತು ಗುರುಕಾರೆಯಾತು ಜಂಬಗಾರೆಯಾತು ಮಲ್ತದ್ದು ಮುಗಿತ್ತೆಡ ಎಂಕ ಆ ದೆಯೇಂದ್ರನ ಪದವಿ ತಿಕ್ಕೊಂಡು ಒಂದು ಪನ್ಪಿನೇನು ಸುಕ್ರೇರು ಪಂತೇರು. ಅಂಚಾತ್ ಎನ್ನ ಸಿರಿಮುಡಿ ಕಟ್ಯರ ಬಾಡನ ವ್ಯವಸ್ಥೆ ಸಿರಿಮುಡಿ ಕಟ್ಯರ ಬಾಡಾಯಿನ ವ್ಯವಸ್ಥೆ ಎಲ್ಲ ಯಾನ ಮಲ್ತೊಂತೆ. ಕಾವೂರ್ದ ಕರಿಯ ಪಟ್ಟೆ, ಬೋಳೂರ್ದ ಬೊಳಿಯ ಪಟ್ಟೆ, ಮಣೇಲ್ತ ಮಂಜಲ್ ಪಟ್ಟೆ, ಇಟ್ಟೇಲತ ಪಚ್ಚ ಪಟ್ಟೆ, ಕಾಶಿ ಕಂಬಾಯಿ ಈರಮಧುರ ಪಟ್ಟೆ, ಮೂಕುತ ಸುಯಿಲಿಗೆ 300 ಮರಂಗೆ ಆರು ಐಡ್ತು ಬೊಕ್ಕ ಕಣ ನೀರಿಡು ಕರಗದು ಪಾಪುಂಡ ಒಂದು ಎಣ್ಣು ನಂಚಿನ ಕಾಂಚಿ ಪಟ್ಟೆ, ಉಗುರುಟು ದಂಗುದು ಪಾಪುಂಡ ಒಂದು ಪನ್ಪಿನ ಲಕ್ಕನ ವಿಶೇಷತವಾಯಿನಂಚಿನ ಒಂಜಿ ನಿಲೆನ ಪುಟ್ಟಾಪಿನಂಚಿನ ಮದವೂರ ಪಟ್ಟೆ. ಇಂದೇನು ಮಾತ ಏಲೇಳು ಪೆಟ್ಟಿಗೆಲಿಟ್ಟು ರಾಶಿ ಪಾಡದು ಬತ್ತದು ಸಿರಿಮುಡಿ ಕಟ್ಟಿಯರ ಬೋಡಾಯಿನ ವ್ಯವಸ್ಥೆಯನ್ನು ವಾಲ್ತೀರು. ಐಡ್ತು ಬುಕ್ಕ ಭಗತಿಗೆ ಬಗುತಿ ಪಾಡೊಂಡೆ, ಚಂದಗು ಗಂಧ ಪಾಡೊಂಡೆ, ಅಂದಗು ಚಂದನ ಪೂಜೆ ಉಂಡೆ, ಮಿತ್ತಿ ಎಂಚಿನ ಆವಡು, ಸೊಂಟಗು ಎಂಚಿನ ಆವಡು, ತಿರ್ತುತ ಮೈಕೆ ಎಂಚಿನ ಆವಡು, ಆ ವ್ಯವಸ್ಥೆಯನ್ನು ಮಾತ ಮಲ್ತೊಂಡೆ. ಈಡೆಗ ಮಲ್ತಿನಟ್ಟು ಬುಕ್ಕ ಎನ್ನ ಪೆರದಾನಿಯುಳ್ಳೆರತ್ತ ಬುದ್ಧಿಯಂದೇರುಳ್ಳೆರತ್ತ ಆರೆನ ಲೆಪುಡಾಯ ನೇಮುಕ ಕೊರುದು ಯಾನು ಮಲ್ಪಿನಂಚಿನ ಕಜ್ಜ ಈ ಮಹಾ ಹೋಮದ ನೇಮ ಅಥವಾ ನೇಮಕ್ಕೆ ಸಂಬಂಧಿಸಾಯಿನ ಹೋಮ ದೆಕ್ ಬೋಡಾಯಿನವು ಒಂಜಿ ಕುದುರೆ ಆ ಕುದುರೆನ ಎಂಚ ಸಂಪಲಿ ಪೊಡು ಕೇಂದ್ರ ತಾನಾಗ ಕೆಂಚಿ ಮೋನೆತ ಕೆಂಪು ಮೋನೆತ ಬಂಗಾರು ಬೀಲತ ಕಪ್ಪು ಕೆಬೀತ ಪಂಚಾಣಿ ಕುದುರೆ ಒರು ಇತ್ತನಂಚಿನ ಪೊರ್ಲುದ ರೂಪು ಕರ್ಪಿನಂಚಿನ ಕುದುರೆ ಆವಡು ಒಂದು ಪಂಡೀರು ಆ ಕುದುರೆಲ್ಲ ಲೆಪ್ಪುಡಾಯೆ ಆಯ್ತಾ ಮುಂಡೋಗು ತಗಡಿಟ್ಟು ಬರೆಪ್ಪಾತು ಬಲಿರಾಯನ ಉದ್ದೇಶ ಎಂಚಿನ ಒಂದು ಪನ್ಪಿನೇನು ಸೂಚನೆ ಮಲ್ತೆ ಆಯಿಡ್ತ ಬೊಕ್ಕ ಈ ಕುದುರೆನು ಪಿರೌಡು ಅಂತು ತಾಂಕು ಅಂತು ಈ ಕುದುರೆ ಪೋಪಿನಾಡೆಗೆ ಪೋತು ಮಹಾ ಅಂಕ ಒಂಜಿ ಉಂಡುಂದಾಂಡ ಆ ಅಂಕಟು ತಂಕಟು ಉಂತುದು ಗೆಂದುದು ಎನ್ನ ಸಕ್ಕಡೆಕ್ಕೆ ಬುಲೆ ಸಾಲು ಕೊಂಡ್ರೋಡು ಒಂದು ಪನ್ಪಿನ ಯೋಗ್ಯತೆ ಇಪ್ಪಿನಂಚಿನ ಮಹಾ ಮಹಾ ಸಾಮಂತರೇನು ಸಗಾಯಗು ಲೆಪ್ಪುಡಾತೆ ಮಲ್ಲ ಮಲ್ಲ ಬೀರರೇನು ಒಟ್ಟು ಸೇರ್ಸಾದೆ ರಾಜಂದೋಲು ಗುದ್ದುನನೋ ಅಥವಾ ಬಾಂಕಿ ಕೊರ್ಪಾಪಿನನೋ ಅಥವಾ ಕೊಂಬೂರಿ ಪಾಪುನನೋ ಇತ್ಯಾದಿ ಇತ್ಯಾದಿ ನಮ್ಮ ಕ್ರಮಲೇನು ತಪ್ಪಾದ ಮಲ್ಪಾತೆ ಇಂದು ಆಯ್ನಡ್ತ ಬಕ್ಕ ಕುದುರೆ ತಿರುಗ್ಯಾರ ಬೋಡತ್ತ ಈ ತಿರುಗ್ಯಾರ ಪಾಪಿನಂಚಿನ ಕುದುರೆತ ಪಿರೌಡು ಉಂತುತು ಓಲ್ಲ ಅಡ್ಡಬೂರ ಅಂತಿನಲಕ್ಕ ಓಲ್ಲ ಕಪ್ಪರ ಜಪ್ಪ ಅಂತಿನಲಕ್ಕ ಒಂಜಿ ವೇಳೆ ಜೆತ್ತನ್ಲ ಲಕ್ಕದ ಬರ್ಪಿನಲಕ್ಕ ಮಲ್ಪಿನ ದಂಡು ತಗಲನ್ನು ಸೇರ್ಸಾದ ಐಡ್ತ ಬೊಕ್ಕ ಮಾತ ಅರಸು ಬಲ್ಲಾಕುಲೇನು ನಾನಾ ಕೋಡಿಟ್ಟು ನಾನಾ ಕಡೆಟ್ಟು ನಾನಾ ದೇಶ ಟಿಪ್ಪುನಗ್ಲೇಗ್ ಐಡ್ತ ಬುಕ್ಕ ಜಂಗಿ ಜಂಗಮೆ ಸಾಧು ಸನ್ಯಾಸಿ ಬೈರಾಗಿಲೇನು ಕೋಟೆನಾಡು ಗುಂಡೊಟಿಪ್ಪುನ ಮಾಂತರಗಳ ನೇಮಕವನ್ನು ಕೊರುತು ಅಗಲಿಗೆ ಮಾಂತ ತೆರಿಪಾಪಿನ ವ್ಯವಸ್ಥೆಯನ್ನೆಲ್ಲ ಮಾಲ್ತೆ ಮಲ್ತಿನ ಬೊಕ್ಕ ನನ್ನ ತುಯ್ಯರದ್ಯತ್ತ ಪಾಡು ತೂಕ ದಂಡಗು ಕೊಳಲ ಗೆಲ್ತಿನ ಕೊಳಲ ಗೆಲ್ತಿನ ಬಲಿಗೆ. ಕೊಳಲ ಗೆಲ್ತಿನ ಬಲಿಗೆ ಕೊಲುವ ಕಂಕಣ ಪೊಳಿದೆ. ಗಳಿಗೆ ಸಾರಿಯ ದೈವ ಕುಲಗು ಕೇಳಿದೆ. ಮತ್ತೆತ್ತ ನಂದಾವರತ ವಯ್ಯಮಾಲಿಂಗೆ ಬುಡುವೆನ ಬಲಿನ್ ఆయన ತಂಕಣು ಉಂತಾಪೆ ಜಂಬಗಾರೆಂದು ಪನ್ಪಿನ ಪುಗಾರ್ತದ ಆ ಮಲ್ಲ ಸುಯಿಲುನು ಉಂತಾಪೆ ವಾ ಕಾರಣಗಳ ದುಂಬು ಬಾಯರ ಬುಡಾಯ ಕುದುರೇನು ಮಹಾ ತಂಕಟು ಉಂತಿ ಅಂಕಟು ఆయన ಗೆಂದುನಕಲಿ ಏರ್ಲ ಇದ್ದಿಂದ ಪುಗಾರ್ತದ ಪಾತೆರ ಕೇನ್ನಯ್ಯಾನ್ ತುಳು ಅಪ್ಪೆನ ಮಣ್ಣುಟು ಬುಲೆಯಿನ ಆಯೆ ತುಳು ಅಪ್ಪೆ ಕೊರ್ನಂಚಿನ ಉಳಾಯಿತ ತಾಂಕುತ ಬಲಟ್ಟು ಮಿತ್ತು ಬತ್ತದು ತುಳು ಅಪ್ಪೆನೇ ಉಳಾಯಿ ಪಿರಾವು ದೆಪ್ಪುನಂಚಿನ ಉಸಿರುಂದು ಎನ್ನುತ್ತ ಬದುಕನಾಯೇ ಒಯ್ಯ ಮಾಲಿಂಗೆ ಎನ್ನ ಉದಿಪಣಗ ಬಯ್ಯದ ಸ್ಥಿತಿನ ಕೊಂಡು ಬರುವೇನೋ ಅಂದು ವರ ಎಣ್ಣಿ ವಾ ಗಟ್ಟಿಗೈ ఆయన కైత బల ఎంచినవు ఆయన సొంట టిప్పున త్రాణ ఎంచినవు ఆయన మీన పొట్టేను తూండ ఎంచిన ఆయన పోడితు గద్దదు కుల్ల కుల్లునంచిన స్థితి ఆ కాలట ఆయన మడిపునವು ಸುಲಭಾತ್ತು ಮಂತ್ರಿ ನಗಲು ಅಂತ ಪಂಡೇರಿಡ್ಲ ಬುದ್ಧಿವಂದೇರಿ ಸೂಚನೆ ಕೊರಿಯರಿಡ್ಲ ಯಾನು ಗೆಲ್ಪಡು ಜಂಬಗಾರೆ ಆವಡು ಜಂಬು ಕುದುರು ಅಂಬಿಕೆನ ಸಿರಿಬೂಡು ಐತ ಒಟ್ಟಿಗೆ ಜಂಬಗಾರೆ ಎಂದು ಬಿರುದು ಮನ್ಪಿನ ಪಡೆಯೋಡು ಮನ್ಪಿನ ತಂಕೊಡು ಬಿದಾಡ್ನೆ ಆ ಕಾರಣಕ್ಕೂ ಬೊಡಾತು ಭಾರೀ ಮಲ್ಲ ಲಡಾಯಿ ఆయన ಎದುರು ನಡತದು ಬೋಂಡು ಆ ಲಡಾಯಿ ಏತೋ ದಿನ ನಡತದು ಕೇರಿತ ಬರ್ತಗಾನಗ ಒಯ್ಯಮಾಲಿಂಗನೇ ಕೈಕಾರು ಕಟ್ಟುತ್ತಿ ಎದುರುಗೊಂಡ ತುಂತಾಪಿನಂಚಿನ ಸ್ಥಿತಿ ಬತ್ತಂದು ಆಡೆಗೆ ಒಯ್ಯಮಾಲಿಂಗ ಏನನ್ನು ಒತ್ತೊಂಡೆ ವಾ ಕಾರಣಗಳ ನಿನ್ನ ಎದುರು ಎಣ್ಣ ಈ ಅಂಕ ಇದ್ದಿ ಇಂದು ಪನ್ಪಿನ ಶಾಸನ ಬರೆದು ಕೊರಿಯೇ ಐಡ್ತು ಬುಕ್ಕ ಆಯಕೊರ್ನ ಪುದೆ ಕಾಣಿಕೆಲೇನು ಪಡೆಯೊಂದು ದುಂಬು ನಡತತು ದುಂಬು ನಡತತು ನಾನ ಬಲಿನ ವಿರೋಧಿಸಾತು ಉಂತ ಉಂತಿನಂಚಿನ ಜನಕ್ಲೇ ಇದ್ದಿ ಪನ್ಪಿನೇನು ಎನ್ನ ವಿಶೇಷವಾಯಿನ ಶಕ್ತಿತ ಮುಖೇನವಾತು ತೋಜಾತು ಕೊರಿಯೆ ಆತು ಪೊರ್ತು ಗಾನಗ ಈ ತುಳು ಅಪ್ಪೆನ ಜಕ್ಕೆಲ್ಟ್ ಬುಳೆದು ಬತ್ತಿನ ಕೆಲವು ಪದ್ಧತಿಲು ದಾನ್ನೋ ಎಂಕಾತೊಂಜಿ ನಾಕುಸಿತ ಸಂಗತಿ ಆತು ಪೊಯ್ನ ಇರ್ತಾವರ then ಮಾತ ಸುಧಾರಣೆ ಮಲ್ಪೋಡು ತುಳು ಅಪ್ಪೆನ ಈ ಜಂಬೂ ಕುದುರುತ ಜನಕ್ಲೇನ ಮನಸ್ಸುತ ಉಲೈ ಎಡ್ಡೆಪ್ಪುತ ಹೊಸ ಭಾವ ಜಂಬಗಾರೆ ಆಯ್ನ ಬಲಿನ ಒಟ್ಟೊಟ್ಟಿಗೆ ಬುಳೆಯೋಡು ಒಂದು ಪನ್ಪಿನ ಕಾರಣಗು ಸುರೂಕು ಯಾನ ಕಂಬುಲನು ಉಂತಾಯೆ ಕಂಬುಲ ಆಪುಜಿ ಆಯಾರನೇ ಬಲ್ಲಿ ಇಂದ ಪನ್ಪಿನವೇ ಎನ್ನ ಧ್ಯೇಯ ಆತಿತ್ತುಜಿ ಕಂಬುಲ ಅಂದ ಪನ್ಪಿನೇನು ದುಂಬುದಿ ಅಂತು ನರಮಾನಿಲ್ ಪೋಯೇರುಡ ಈ ಒಂಜೊಂಜನೆ ಸೇರ್ಸಾತ್ ಪತ್ತು ಮಾಲ್ತತ್ ಒತ್ತೊರ್ಮೆಟ್ ಕಟ್ಟುದು ಬಲೆ ಪಾಪುಣ ಸಾಮರ್ಥ್ಯನೇ ನಷ್ಟವಾತು ಬೋಪುಂಡು ಏತು ಬರ್ತುಕು ಪೋಂಡಲ ಅವಳು ಕಂಬುಲ ಏತು ಬರ್ತುಕು ಪೋಂಡಲ ಮೂಲು ಕಂಬುಲ ಓ ಅವಳು ಜೋಡು ಕಂಬುಲಗೆ ಮೂಲು ಕಂಬುಲಗೆ ಆರ್ನ ಕಂಬುಲಗೆ ಬೆರ್ನ ಕಂಬುಲಗೆ ಕಂಬುಲಟೆ ಆಜಿ ತಿಂಗಳು ಕರೀದು ಬೋಪುಂಡು ಐಡ್ತಾವರ ಬೊಡ್ಚಿ ಎಂದು ಐನ ಬೊಪ್ಪಗು ದೀಲೆ ಎಂದು ಉಂತಾದೆ ಕೋರಿತ ಕಟ್ಟ ಐಕು ವರ್ಷ ತಿಂಗಳ್ತ ಲೆಕ್ಕ ಇದ್ದಿ ಮನಸ್ಸು ಇತ್ತುಂಡ ಕೋರಿ ಇತ್ತುಂಡ ಕಟ್ಟುಣ ಕೋರಿಗು ಬೋಡಾದು ಮಾತ ಕಸುಬುಣ್ಲ ಉಂತಾಪಿನ ಸೋಮಾರಿತನ ಬರ್ಪುಣು ದಾಂಡ ಆ ಕೋರಿತ ಕಟ್ಟ ದಾಯಗಪ್ಪ ಅಂಚಿನ ಪ್ರಶ್ನೆ ಅಂಜನ ದೀದು ಆ ಪ್ರಶ್ನೆಗೆ ಯಾನಾಯ್ನೇನೆ ಸಾಯ್ಕ ಸಮರ್ಥನೆನು ಉತ್ತರನು ಧಾರ್ಮೇನು ಕೊರಡೊಂದು ಪಂಡದು ಕೋರಿತ ಕಟ್ಟನ್ಲ ನಿಷೇಧ ಮಾಲ್ತೆ ನಾಗ ಬನೋ ಈ ನಾಗಾರಾಧನೆ ಎಂದು ಪನ್ಪಿನ ಒಂಜಿ ಕಟ್ಟು ಕಟ್ಟಲೆ ಪಿರಾಕೃತೆ ಬತ್ತಿನವು ಅಂದನ್ನ ಅನ್ಲ ಐಕಾತ್ರ ಈ ಬಲಿ ಈ ನೇಮ ಇತ್ಯಾದಿಲೇನು ನಡಪಾತು ಆತ ಮಾತ ಕರಚ್ಚು ದಾಯಪ್ಪ ಮಾಲ್ಪೋಡು ಆ ಕರಚ್ಚುನು ಬುಕೊಂಜಗ್ ಯೋಗ್ಯತೆ ಮೀರಿನ ಸಂಪಾದನೆಗೆ ಬಲಕ್ಕೆ ಮಲ್ಪೋಲಿ ಅತ್ತ ಈ ಉದ್ದೇಶನು ಒಂದು ಗುಡಿ ಮಾಡ ಬರ್ಕೆ ಬ್ರಹ್ಮಸ್ಥಾನ ನಾಗಮೂಲ ಇತ್ಯಾದಿಲು ಮಾಂತ ಅಡಪ್ಪ ಬೂರ್ನಲಕ ಮಲ್ತೆ ಇತ್ತವು ಮಾತ ಇದ್ದಿ ಐತ ಅರ್ಥ ಎಂಕವು ಆಪುಜೇ ಆಪುಜಿ ನತ್ತು ಎನ್ನರ ಸ್ಥಾನದ ಕಾಲೊಟು ಬಲಿರಾಯಣ ಜಂಬಗಾರಿಕೆದ ಕಾಲೊಟು ಅವು ನಡಪ್ಯರ ಬಲ್ಲಿಂದ ಮಾತ್ರ ಬೇತಗಳು ಮಲ್ತೋಣ್ಣಗಳು ಬೇತ ಪುಡೆಟ್ಟು ಬೇತ ಇಪ್ಪುಣಂಚಿನ ಕುದುರುಲೆಟ್ಟು ಮಲ್ತೋನಾಡು ಈತ ಮಾಂತ ಮಲ್ತತು ಕೊಳಲ ಗೆಲ್ತಿನ ಬಲಿ ಪನ್ಪಿನಗಲ ಪನ್ಪೇರು ನುರ್ಗಾಯಂದು ಹಾಲು ಮಲ್ತೆಂದು ಪನ್ಪೇರು ಅವು ಅಂಚನೆ ಅತ್ತ ಬದುಕುಣ ಬಾಲೆಗೆ ಕೈಪೆ ಮರ್ದು ಕೊರುಂಡನೆ ಅವು ಬದುಕುಣು ದಾಂಡ ರಂಪ ಕಟ್ಟುತ್ತು ಮುರ್ರೋ ಮುರ್ರೋ ಒಂದು ಬುಲ್ಪಿನ ಬಾಲೆತ ಕೈಕಾರು ಬತ್ತುತ್ತಾನಲ್ಲ ಅಪ್ಪೆ ಕೈಪೆ ಮರ್ದುನಿ ಎಂಚ ಬಾಯಿಗೆ ಕೊರ್ಪಾಲೋ ಅವು ಉಡಲುಗು ಎಂಚ ಚೀಪೆ ಆತು ಐಕು ಬತ್ತಿನ ರುಜುಲನೇನು ತಪ್ಪಾಪುಂಡೋ ಅವೇ ರೀತಿ ಒಂಜಿ ನಾಲ್ಕು ದಿನ ಬೊಬ್ಬೆ ದೀಪೇರು ಅಯ್ಯೋ ಎಂಕಲ್ನ ಕಂಬುಲಗು ನಿಷೇಧ ಪಾಡಿಯೇ ಕೋರಿತ ಕಟ್ಟ ಉಂತಾಯೇ ನಾಗಬನನ್ನು ಇತ್ಯಾದಿ ಮುಚ್ಚಾಯೇ ಗುಡಿ ಮಾಡ ಬರ್ ಒಂಜಿ ನಾಲ್ಕು ದಿನ ಸುರುತಾಣಿ ಒಂದು ಮಲ್ಲ ಸೊರಟ್ಟು ಪಾತಿರುವೆ ರಡ್ನೇ ದಿನ ಅವು ಬುಕ್ಕ ಬುಕ್ಕ ರಡ್ಡು ಸೊರ ಆಪುಂಡು ಮೂಜಿನ ದಿನ ಕಂತುಂಡು ನಾಲ್ನೇ ದಿನ ಉಂತುಂಡು ಅಂಚಾದ ಐದನೇ ದಿನ ಗಾಣಗೆ ಎಂಕೊಂಜಿ ನೆಮ್ಮದಿ ಬರಿಯರ ಉಂಡತ್ತ ಈ ಕಾರಣಕ್ಕೂ ಬಡತ ಇನ್ನು ನಿಷೇಧ ಮಲ್ತೆ ಈತ ಮಾತ ಮಲ್ತಿನೆಡ್ತು ಬುಕ್ಕ ನೆಮ್ಮದಿ ಉಂಡು ಸಮಾಧಾನ ಉಂಡು ಅಂಚಾಂಡಲ ಜಂಬು ಕುದುರುದ ನಾಡು ಅಂಬಿಕೆನ ಸಿರಿಬೂಡು ಜಂಬಗಾರೆ ಎಂದು ಬಿರ್ದು ಬಡೈನಂಚಿನ ಎನ್ನ ಅಟ್ಟಣೆ ಆ ಮೇಗಿಲೋಕತ ಸುರರ್ಕಲೆ ಎಂದು ಪನ್ಪಿನಂಚಿನ ದೇವಕಲು ಎಂದು ಪನ್ಪಿನ ಆ ದೆಯ್ಯೇಂದ್ರನ ವಸವಾತಿಪ್ಪುಣನು ಪತ್ತ ಮೂಜಿ ಕೊಟ್ಟಿ ಜನ ಜನಕ್ಕುಲುಳ್ಳೆ ರತ್ತ ಮಂದೇಲು ಆಗಲೇನು ಮೀರುದು ಉಂತೋಡು ಒಂಜತ್ತು ಒಂಜಿ ದಿನ ಈ ಜಂಬು ಕುದುರುತ ಸಂಪನ್ನೆ ನರಮಾಣಿಂದ ಪನ್ಪಿನ ಪುಗಾರ್ತೆ ಪಡೆಯಿನ ಈ ಬಲಿಯಿಂದ ಪನ್ಪಿನ ಬಲಿಯೇಂದ್ರೆ ಆವೋಡು ಅವು ಎಂಚ ತುಳುವಾಲೆ ಬಲಿ ಅಂದ್ರೆಲ್ಲ ಆವು ತುಳುವಾಲ ಬಲಿ ಅಂದ್ರೆಲ್ಲ ಆವು ಒವ್ವೇ ಆವಡು ಬಲಿಯೇಂದ್ರೆ ಎಂದು ಪನ್ಪಿನ ಪುದರ್ ಎಂಚ ಪಗೆಲು ತೋಜುನ ನೇಸರೆ ರಾತ್ರ ತೋಜುನ ತಿಂಗಲು ದೇವರು ಉಲ್ಲೆರೋ ಶಾಶ್ವತವಾತು ಒರಿಯೋಡು ಒಂದು ಆಲೋಚನೆ ಐಕು ಬಾಡತ್ತ ನಾಮಂದ ತುದೆ ಬರಿಟ್ಟು ಬೋಡಾಯಿನ ಅಟ್ಟನೆಟ್ಟು ಉಲ್ಲೆ ತೂಕಣ ತೂಕಣ ದುಂಬೆಂಚಿನ ಕುಬುಲು ಕಣ್ಣದ ಕೆಂಚಿ ಮೀಸೆದ ಕೃತಯುಗಕ್ಕೂ ಕೃತಪುರುಷೆ, ತ್ರೇತಗು ತ್ರೇತಪುರುಷೆ, ದ್ವಾಪರಗು ದ್ವಾಪರೆ, ಕಲಿಕು ಕಲಿಪುರುಷೆ. ಒಂಜಿ ಯುಗತ ಪೂರ್ಣವಾಯಿನಂಚಿನ ಅಧಿಕಾರನು ಪಡೆಯೊನ್ನಾಯನು. ಸುರುಕು ನಾ ಧರ್ಮ ನಾಲು ಪಾದೋಡಿತ್ತುಂಡು. ಎನ್ನ ಕಾರದಿಯರೆಂಕ ಅವಕಾಶ ಇಜ್ಜಾಂಡು. ಯಾನು ದಾನೆ ಕಲಿಪುರುಷನ ಮಹತ್ವದಾನೆ ಕಲಿಪುರುಷ ಪಂಡ ಏರು నేను ತೊಜಪಾವಡೊಂದಿತ್ತುಂಡು. ಅವಕಾಶ ಇಜ್ಜಾಂಡು ಎಂಕ್ ಅವೆಡ್ದು ಬೊಕ್ಕ ಎನ್ನ ಪ್ರಭಾವದಾನೆ ಎಂದು ಯಾನು ಲೋಕಡು ತೋಜಿಪಾವೊಂದು ಬತ್ತಿನಾಯಿ. ಕಲಿಕಾಲಗತ್ತನಗ ಧರ್ಮದ ಪೂರ್ಣವಾಯಿನಂಚಿನ ಅಧಿಕಾರನು ಯಾನು ಪಡೆಯುನ್ನಾಯಿ, ಕಲಿನ ಪೂರ್ಣ ಪ್ರಭಾವನು ಯಾನು ಪಡೆಯುನ್ನಾಯಿ. ಆಯ್ನೇರ್ದಾವರಣೆ ಸರಿ ಇತ್ತು ನಕ್ಲೆಗೆ ಯಾನು ಸರಿ, ಸರಿ ಇಜ್ಜಂದು ನಕ್ಲೆಗೆ ಯಾನು ಸರಿ ಇಜ್ಜಿ. ಕೆಲವು ದಕ್ಲು ಪೂರ ಪನ್ಪುಣಂಚೆನೆ ఆయన ಕಣ್ಣು ಕುಪ್ಪುಳು, ಕೆಂಚಿ ಮೀಸೆ, ಕಪ್ಪು ಮೈತಾಯಿ, ಒಂಜಿ ಅಪಸರತ ನರಮಣಿ. ಏರೆಗ್ ಸರಿ ಇಜ್ಜೋ ಅಕ್ಲೆಗೆ ಯಾನು ಸರಿಯೇ ಇಜ್ಜಿ. ಏರೆಗೆ ಯಾನು ಸರಿ ಉಲ್ಲೆ ಆಯ್ನಡ್ದಾವರಣೆ ಯಾನು ಸರಿ ಉಲ್ಲೆ. ಆಯ್ನಡ್ದಾವರಣೆ ಲೋಕಡು ಧರ್ಮನೊರಿಪಾವಡು ಒಂದು ಮೂಜಿ ಮೂರ್ತಿಲು ಪಂಡದ ಗಡಪುರು ನಾವು ಎನ್ನ ತಾದಿಯೇ ಬೇತೆ ಅದು ಪೋಂಡು. ವಾ ವಿಧಾನೋಡಾನ್ಲ ಧರ್ಮನೊರಿಪಾವಡು ಎಂಚವರಿಪಾವಡು ವರ ಕಳಂಕುಂಡ ವರ ಕಳಂಕುಂಡು ಅವು తెలిಯೋಡು తెలిಯೋಡು ನಾಡ ವರ ಪೂರ್ತಿ ಕಳಂಕೊಡು. ಪೂರ್ತಿ ಕಳಂಕುಂಡ ಮಾತ್ರ ಅವರು ತಿಳಿಯರೆ ಸಾಧ್ಯ ಉಂಡು. ಆಯ್ನೇರ್ದಾವರಣೆ ವರ ಕಳಂಕಾದು ದೆಪ್ಪಡು ಅವೆಡ್ದು ಬೊಕ್ಕ తెలిದು ತೋಜಡು ಲೋಕೋಗು ಪನ್ಪುನೆನೆ ಯಾನದು ತೊಜಪಾಯರೆ ಬೋಡಾದೆ ಜತ್ತನಯೇ. ದೇವೇಂದ್ರ ಏನನ್ನು ಎತ್ತದೆ ಪಂಡೆ ಲೋಕಡು ಬಲಿಮಂತೊಂದುಪ್ಪುನಂಚಿನ ಹೋಮ, ಆ ಹೋಮನು ಉಂತಾವಡು. ಆಯೆ ಸ್ವರ್ಗದ ಮಿತ್ತದ ಒಂಜಿ ಕಣ್ಣು ದೀವೊಂದುಲ್ಲೆ, ಸ್ವಾರ್ಥಗು ಬೋಡಾದ ಆಯೆ ಹೋಮವಂತೊಂದುಲ್ಲೆ, ದಾದನ ಒಂಜಿ ಉದ್ದೇಶನು ದೀವೊಂದುಲ್ಲೆ. ದೇವೇಂದ್ರಗ ಅಪಗ ಅಪಗ ಪೋಡಿಗೆ ಅಪ್ಪಣೆ ಅಂದು ಏರಾಂಡ ಭೂಲೋಕಡು ತಪಸ್ಸು ಮಂತೇರ್ದು ಇತ್ತಂದಾಂಡ, ಏರಾಂಡ ರಕ್ತಸೇರು ದಾನಾಂಡ್ಲಾಕ್ಲೆಗೆ ಬೋಡಾದು ತಪಸ್ಸು ಮಂತೊಂದು ಇತ್ತೇರ್ನಾಂಡ ಆಗ ದೇವೇಂದ್ರಗ ಪೋಡಿಗೆ ಅಪ್ಪುಂಡು. ಓಲಾಂಡ ಎನ್ನ ಅಧಿಕಾರದ ಮಿತ್ತದಾನೆ ಕಣ್ಣು ದೀಪೇರ ಅಂದು. ಈ ಪೊರ್ತು ಬಲಿ ಹೋಮಮನ್ಪುಣೆನ ತೂಯಿನಂಚಿನ ಪೊರ್ತುಗು ಆಗಿ ಪೋಡಿಗೆ ಆಯ್ನವು. ಆಯ್ನೇರ್ದ ಆವರಣೆ నేను ಉಂತಾವಡು ಪನ್ಪುಣಂಚಿನ ಉದ್ದೇಶದ ಆವರಣೆ ಭೂಮಿಗೆ ಜತ್ತದೆ ದಾನೆ ಮನ್ಪೊಡು. ಈ ಪೊರ್ತುಗು ಬಲಿಮಂತಿನ ಬೇಲೆದಾದ ಉಂಡ, ಬೇಲೆದಾದ ಉಂಡ. ಬಲಿನ ಮನೋಜುಡು ಧರ್ಮನೊರ್ಕವೇ. ಬಲಿನ ಮಾಡುಡು ಧರ್ಮನೊರ್ಕವೇ. ಕಲಿನ ಗೊಪ್ಪನು ಕಲಿಗೆ ಕವಚವೇ. ಕಳುವೆ ಕಂದುಳ ರಾಜುಲೆ ಪಂಪವೆ ಚಲುತ ಮಗನೇ. ಜಂಬು ಕುದುರದ ನಾಡು ಬಲಿ ಆಳ್ವಿಕೆ ಮಂತಂದುಲ್ಲೆ. ಏರೇನು ಭೂಲೋಕದ ಜನಕುಲು ತುಳುನಾಡದ ಜನಕುಲು ನಮ್ಮೊಂದು ಬತ್ತೊಂದುಲ್ಲೇರೋ ಅಂಚಿನ ದೈವ ದೇವರನ ಮಾತ ತನ್ನ ಅಂಕೇಡದು ಇದು ಅವೆಕ್ಲೇನು ಮಾತ ಬಂಧನಡು ಬಾಡ್ದೆ, ಕರ್ಪಿಲ್ಲಿಡು ಬಾಡ್ದೆ, ಜಮಿತ್ತದು ಅಕ್ಲೆಗೆ ಮಾತ ದಾಲ ಬೇಲೆ ಚಂದ ಲೆಕ್ಕ ಮಂತದೆ. ತುಳುನಾಡು ಯಾಪ ದೈವ ದೇವರಿಗೆ ನೆಲೆ ಇಜ್ಜ ಬೊಕ್ಕ ಬಲಿಗದಾದ ಬೆಲೆ ಬೇಲೆ ಉಂಡು ತುಳುನಾಡು. ತುಳುನಾಡು ಓಲಾಂಡ ದೈವ ದೇವರನ ಅಂಕಾಯನ ಆಪುಣದಿತ್ತಂದಾಂಡ ಅವಳು ಒಂಜಿ ಕೋರಿದ ಕಟ್ಟ ಆಪುಂಡು. ಕೋರಿದ ಕಟ್ಟ ಆಂಡದಾಂಡ ಒಂಜಿ ಜುಗರಿದ ಕಲ ಆಪುಂಡು. ಜುಗರಿದ ಕಲ ಆಂಡ ಅವಳೊಂಜಿ ಆತು ಗಂಗಸರನ ಕಲಿಗಂಗಸರದ ಬೇರ ಆಪುಂಡು. ಅವು ಆಂಡಂದಾಂಡ ಬೊಕ್ಕೊಂಜಿ ದಾದಾನ್ಲ ಶುರು ಆಪುಂಡು. ಅಂಚಿನ ಜಾಗೆಡ್ ಮಾತ್ರ ಅತ್ತ ಎಂಕ ಅವಕಾಶ ಇಂದು ಇಜ್ಜಿಂದಾಂಡ ಬೊಕ್ಕ ಕಲಿಪುರುಷಗ್ ಬೇಲೆದಾದ ಉಂಡು. ಇಂದು ಇತ್ತ ಈ ಪೊರ್ತುಗು ಅವು ಒವುಲ ಇಜ್ಜಿಂದಾಂಡ ಕಲಿನ ಪ್ರಭಾವದಾನೆಂದು ತೋಜಪಾವುನ ಇಂಚ ಐನೆರ್ದ ಆವರಣೆ ಎಂಕ್ ಈ ಪೊರ್ತುಗು ಒಂಜಿ ಅವಕಾಶ ದಿಕ್ಕೊಂದನೆ. ಈ ಅವಕಾಶನ ಯಾನು ಉಪಯೋಗ ಮಂತನುಡು ಎಂಚ ಏರನು ಬಲಿ ಬಂಧನುಡು ದೀತೇನ ಅಕ್ಲೆನೆ ಬಂಧನುಡ್ದು ಬಿಡುಪಾವಡು. ಬಾರಿ ಪೊರ್ತುಗು ಬಾರಿ ಜನಕ್ಕಳು ಮಾತಾ ಏನನ್ನು ಕಟ್ಟುಪಾಡಿಯರ ತೀರು ಏರ್ನ ಕಟ್ಟುಗಲ ಯಾನು ತಿಕೀಜಿ ದಾಯೆಂದು ಕೆಂಡ ಯಾನಿತ್ತನ ಜಾಗೆವು ಎತ್ತರದವು ತಾರಿದ ಕುಬೆ ಭೂಲೋಕಡು ದಾನೆ ಆಪುಂಡು ತುಳುನಾಡು ದಾನೆ ಆಪುಂಡು ಎಂಕ್ ಎತ್ತರದ ಜಾಗೆಡೆ ತೋಜುಂಡು. ತಿರ್ತಂತರಾಗ ಮಾತ ಮಾತ ತೋಜರೆ ಸಾಧ್ಯ ಇಜ್ಜಿ. ಆಯ್ನೆಡ್ದ ಆವರಣ ಎತ್ತರದ ಜಾಗೆಡೆ ಉಂತುದೆ ಅನ್ನದೇನ ಮಾತ ತೂ ಒಂದು ಬತ್ತನಾಯಿ ಬಾಲಿಂದೇನ ಮಾತ ಒವೆನ ಪೂರ ಉಂತಾದೇನ ಅವೆನ ಪೂರ ಬಂಧನದ ಬಿಡುಪಾದು ಅಕ್ಲೆಗ್ ಮಾತ ಸ್ವಾತಂತ್ರ್ಯನು ಕೊರ್ನೊಂದಾಂಡ ಯಾನು ಮನ್ಪುಣಂಚಿನ ಬೇಲೆಗೆ ಸುಲಭ ಆಪುಂಡು. ಆಯ್ನೆಡ್ದ ಆವರಣೆ ಜಮಿತುದು ದೀನಂಚಿನ ಆ ದೈವಳು ಉಂಡು ವಾ ಭೂತಾರಾಧನದ ಕಟ್ಟುಳು ಮಾತ ಒವೆನ ಮಾತ ಬಲಿ ಪೊಲಿತುದೇನ. ಅವೇನು ಮಾತ ಯಾನು ಬುಡುಪಾದು ಬಿಡುತ್ತೆ ಅಕ್ಲಕ್ಕೆ ಮಾತರೆಗಳ ಅವಕಾಶವನ್ನು ಕೊರ್ತೆ ನಿಕ್ಲು ಬೋಡ್ತಿನಂಚಿನ ಬೇಲಣ ಮಂತೋಲ್ನೆ ಬೋಡ್ತಿನಂಚಿನ ಬೇಲಣ ಮಂತೋಲ್ನೆ ಎಂದು ಬಿತ್ತಿನವಳು ಬುಳೆಪಾದು ಕಟ್ಟಿನವಳು ಕರಿಪಾದು ಪೋಯಿನವಳು ಬತ್ತಿನವಳು ನಿಕ್ಲ ಬೆರಿಸಾಯದು ಅಂತ ಒಂದು ಬಣ್ಣಂಚಿನ ದೈವದ ಪಾತೆರ ವಾ ಕಾರಣಗಳ ಸುಳ್ಳ ಬಲ್ಲಿ ಪೊಟ್ಟ ಬಲ್ಲಿ ಆಯ್ನ ಆವರಣೆ ದೈವಗು ಬೋಡು ಬೋಡು ಜಿಂಚಿನ ಜನ ನೆಲೆನು ಕೊರ್ತೆ ನಿಕ್ಲು ಬೋಡ್ತಿನಂಚಿನ ಬೇಲಣ ಮನ್ಪುಳಿ ಬಲಿನ ಊರುನು ಬೊತ್ತಾಲೆ ಬಲಿನ ಬುಳಸಲನು ಬೊತ್ತಾಲೆ ಬಲಿಮ ಊರುಡು ಒಂಜಿ ವಿಧತ ಹಾನಿನ ಮನ್ಪುಳೆ ಆ ಮೂಲಕವಾದ ಬಲಿನ ದಾನವೇ ಬೇಲೆ ಉಂಡ ಅವೇನ ಮಾತ ಉಂತಾಲೆ ಬೊಕ್ಕ ದಾನ ಆಪುಣದು ಯಾನು ತುಪ್ಪ ಯಾನು ತುಪ್ಪ ಊರು ಬತ್ತು ನೀಗತ್ತ. ಊರು ಬದುನ ತೂಯರಾಯನಿ. ದಾದ ಮನ್ಪಡು ದಾದ ಮನ್ಪಡು. ಊರು ಬದುನ ತೂಯರಾಯನಿ. ಎರಿಮಲ್ದಿನ ಕರ್ಮ ಫಲನ ಇಂದು ಯಾನ ಮಲ್ತಿನ ಒತ್ತು ಏರೋ ಮಲ್ತಿನ ಎರಿಮಲ್ದಿನ ಕರ್ಮ ಫಲನ ಯಾನು ತಿನ್ಪಿನಲ ಕಾಂಡೆ ಯಾನು ಉಣ್ಪಿನಲ ಕಾಂಡೆ ಬೀರಿ ದುಷ್ಟುನು ತೆರಿಯರ ಬಗನಿಗೆ ಎಂಚೆಂಚಿನ ಕತೆ ಪನ್ಪೇರು ಕಟ್ಟು ಕತೆ ಅತ್ತಪ್ಪ ಅಂದು ಬೀರಿ ದುಷ್ಟುನು ತೆರಿಯರ ಬಗನಿಗೆ ಬರುವೆ ಶುಕ್ರನಿಗೆ ಇದಕ್ಕೆ ಸರಿಯಾಯಿನ ಪರಿಹಾರಗೂ ತುಕ್ರರ್ ನಾಡಗೆ ಬೋಡಿ ಊರು ಬುದ್ಧಿನ ತೂಯರಾಯ ಜಂಬು ಕುದುರುದ ನಾಡುಗು ತೂಪತ್ಯರ ಉಂಡು ಅಂಬಿಕನ ಸಿರಿಬೂಡು ಒಂದು ಮರ್ಗಿಲ್ಟು ಒತ್ತೊಂಡೆಡ್ತ ಬಕ್ಕ ವಾ ಕಾರಣಗೂ ಈ ಜಂಬು ಕುದುರುಗೂ ತೂಬುರಿಯರ ಸಾಧ್ಯ ಆಪುಂಡು ನೀರುತ್ತಿನಲು ತೂಪ್ಯರ ಸಾಧ್ಯನ ನೀರುಗಳ ತೂಗುಲ ವಾ ಕಾರಣಗಳ ಒರ್ಮೆ ಬರಿಯರ ಸಾಧ್ಯ ಇದ್ದತ್ತ ಅಪಗ ನೀರಿತ್ತಿನವಳು ತೆಕ್ಕುದು ಬೋವಡಾಯಿನ ತೂ ಪತ್ತೊಂದುಂಡು ಒಂದು ಆಂಡ ಜಂಬಗಾರೆ ಆಯಿನಂಚಿನ ಈ ಬಲಿಯೇಂದ್ರನ ಇಂಬು ಕೊರಡು ಒಂದು ಪನ್ಪಿನ ಒಂಜಿ ದರ್ಶನ ತನ್ ತಾದಿ ಉಂಡತ್ತ ಅವಳು ಬುಲೈನ ಆಸತ ತಜಂಕುಗು ಮಾತ ತೂಬೂರುತುನ್ನೊಂದು ಅರ್ಥ ಆಸತ ಬುಲಕ್ಕು ತೂಬೂರುತುನ್ನೊಂದು ಅರ್ಥ ಆಸೆ ಎಂದು ಪನ್ಪಿನವು ಹೊರ ಪೊತ್ತುದು ಬೋಂಡ ಬುಕ್ಕ ನರಮಾಣಿ ಪಸ ಸಾಧನೆ ಮಲ್ಪ್ಯರ ಉಂಡ ಆಸೆ ತೂ ಉಚ್ಚು ಇಂದು ಮೂಜಿಲ ಮಿತ್ತೇ ತೂಪುಂಡು ಒಂದು ಯಾನ ಕಲ್ತಿನವು ಬಾಕಿತ್ತನಗ್ಲೇಗ ಕಲ್ಪ ಒಂದು ಬತ್ತಿನಂಚಿನ ಸತ್ಯ ಸಂಗತಿ ವಾ ಕಾರಣಗಳ ಹುಚ್ಚು ಜಿಡೆದೆತ್ತಿತ್ತು ಕೊಡಪಡು ಒಂದು ಪನ್ಪಿನ ಅಟ್ಟನ ಮಲ್ಪಡು ಒಂದು ಆಂಡ ಐತ ಬೀಲಗು ಏರಾಂಡ ದೊಂಕಿ ಎರಡ ಅವು ಜಡದೆತ್ತಿತ್ತು ಪುಸ್ ಒಂದು ಉಂತುನ ಮಿತ್ತುದು ಒಂದೇ ಉಪ್ಪು ತೂ ವಾ ಕಾರಣಗಳ ತೂಕೊರ್ನೆಡ್ತ ಬೊಕ್ಕ ತೂಂದು ಪನ್ಪಿನವು ತಿರ್ತು ಬತ್ಯರ ಇದ್ಯತ್ತೆ ನರಮಾನ್ಯನ ಆಸೆ ಅಂದು ಪನ್ಪಿನ ಉಲ್ಲ ಅಂಚೆನೆ ಅವು ತಿರ್ತು ಬಾಯರ ಇದ್ದಿ ಭೂಮಿಗೆ ತಾರಿಯರ ಇದ್ದಿ ಕೆಸರುಟು ಮುರುಕುತು ಬಾಯರ ಇದ್ದಿ ಒಸರುಗು ಸೇರುದು ಪರಿದು ಕಡಲುಗೆ ಬೋತು ಸೇರಿಯರ ಇದ್ಯತ್ತ ಅಪಗ ಈ ಮೂಜಿ ನಿಲೆನು ತೂಂಡ ಎನ್ನ ಆಸತ ಮಹಾಬುಳೆಚ್ಚಿಲಗು ಅಡ್ಡಿ ಬರ್ಪಿನಂಚಿನ ವಿಘ್ನ ಬರ್ಪಿನಂಚಿನ ಒಂಜಿ ಸಂಗತಿ ನಡಪುನುಂದಾಂಡ ಯಾಣ ತರೆ ತರೆ ನೋತೋನಡಾಯಿನ ತರೆ ತರೆ ಕಿರ್ಂಬೋನಡಾಯಿನ ಅಂಜಿ ಸ್ಥಿತಿ ಬತ್ತಂಡತ್ತ ಎನ್ನ ಜಂಬತ ಪುಂಚಣು ದರಿತದು ಪೊಡಿ ಮಾಲ್ತದ ಬಾಡದು ಮಣ್ಣಗಂಟೆ ಅಂದ ಪನ್ಪಿನೇನು ಒರಿಯ ತೋಜಾತ ಕೊರ್ಪೆ ಅಂದ ಆಂಡ ಏರಪ್ಪ ಕಾರಣಿಕತ ಪುರುಷೆ ಬಲಿನ ಮೀರು ತುಂತಿನ ಜಂಬಗಾರನ ಮೀರು ತುಂತಿನಂಚಿನ ಸಾಧಕ ಏರು ಪೆರ್ಮೆತ ಬಿರ್ಸಾದಿಗೆತ ಗಟ್ಟಿ ತಿಗಲತೆಯ ಏರುಳ್ಳೆ ಎಂದು ತೂಂಡ ಬತ್ತಿನಗಲಟ ಕೇನುವೆ ಯಾನು ಎಂಚಿನ ಆಂಡಪ್ಪ ನಿಕ್ಕು ದಾದ ಪನಡು ದನಿಕ್ಕುಲೆ ಕೈಕ್ ಬರಡಾಯಿನ ಬುಲೆ ಎಲ್ಲ ಪಂಡುತಿತ್ತೆ ಇರುವ ಜನಕ್ಕೂ ನುಪ್ಪ ಜನಕ್ಕೂ ಕೊಯ್ಲುಗು ಬಲೆ ಮಧ್ಯಾಹ್ನಗು ಬಿರ್ಸಾತಿಕೆತ ಉನಸುಂಡು ಒಂದು ಲೆಪ್ಪಡಾದಿತ್ತ ಕಾಂಡೆ ಕೊಯ್ಪು ಕತ್ತಿ ಕೊಯ್ಪು ಕತ್ತಿ ಪತ್ತೊಂದು ಬತ್ತಿನಗಲು ಒರು ಬಾಡ ಒಂದು ಬತ್ತದ ಪನ್ಪೇರು ಓಂಡು ನಿನ್ನ ಕೈ ಪೊತ್ತುತು ಬೊಣ್ಣೆ ಆತು ಬೋತುಂಡು ಕೋಡೆ ಮುಟ್ಟ ಬಯ್ಯಾಗ ಸೂರ್ಯಕಂತುನ ಪೊರ್ತುಗು ನೇಸರಕಂತುನ ಪೊರ್ತುಗು ಸಮಕಟ್ಟುಟು ಇತ್ತುನ ಕೆಂಪು ಕೆಂಪು ನನ ಸೂರ್ಯನ ರಶ್ಮಿಯೇ ಆ ಬಂಗಾರು ಕದುರುಗು ಕಾರಣ ಅಂಡ ಒಂದು ಪಂಪಿನೇನು ತೋಜಾವಂತ ಇತ್ತು ನಾವು ಎಂಚಪ್ಪ ಪೊತ್ತುದು ಪೋಂಡು ತುಂಡ ತೂಟೆ ತೋಜುಂಡಿಗೆ ತೂಟೆರ್ತು ಪೊತ್ತುನ ತೂ ತೋಜುಂಡಿಗೆ ತೂಟೇನು ಪತ್ತುನ ಕೈ ತೋಜಿಜಿ ಎಂದು ಪನ್ಪೇರು ಮುಲಿತ್ತ ಕುಬಲುಗು ತೂ ಪತ್ತುನೇನು ತೂದು ಸೂಂಟಣ್ಣತ ರಾಸಿಗೆ ಒರಿಯೇ ಮಲ್ಲ ಮಲ್ಲ ನಿಗಾರ ಬಸ್ತುಲೇನು ಕಾಣುತ್ತದೆ ಪಾಡದು ತೂಕೋರಿನ ಲಕ್ಕನೆ ಇಲ್ಲು ಬತ್ತೀನಿ ಪಟ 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 ಅಂದ ಬಿದಿರು ಗುಂಡೆಲು ಪುಟಾಪುಣೇನು ಕೇಂಡತು ಬೆಕ್ಕ ಸಾತು ಪೋಯಿನ ನರಮಾಣಿಲು ಅಯ್ಯೋ ಮುರ್ರೋ ಒಂದು ಬುಲ್ತೊಂದು ಕಾರಡಿಗೆ ಬತ್ತತ್ತು ಕಣನೀರು ಜಪ್ಪಡಾತು ಪಾದ ಬೆಕ್ಕುನೇನು ತೂನಾಗ ಅಗಲಿಗೆ ಮಾಂತ ಮದಿಪಾಗಲ್ನಾಗ ಸದರಿಗೆ ಮದಿಪು ಬನಿಯಾರ ಉದಾಹರಣೆ ಕೊರಿಯಾರ ಸಾಧ್ಯವಾವಂತಿನ ಸ್ಥಿತಿಗೆ ಆನ ಬತ್ತೆ ಪೇರು ವಾ ಇಲ್ಲಲ್ಲ ಬೆಚ್ಚ ಮಾಲ್ತದ ದೀನ ಪೇರ ಮಣತಾನಿ ಮಧ್ಯಾಹ್ನ ಮುಟ್ಟಾನ್ಲ ಬಾಲಿಕೆ ಬರೋಡು ಆ ಪೆತ್ತತ ಬೀರೆಡ್ತು ಪೇರ್ನು ಕೊಣತತ್ತು ಚೆಂಬುಗಟ್ಟಲ ದೀನ ಪೊರ್ತುಗು ಮ ಪೊರ್ತು ತತ್ತತು ಒಂಜಿ ಚಣ ಕರಿಡ ಪುಲಿ ಬತ್ತದು ಬೋಪುಂಡಿಗೆ ಹಾಲಾತು ಬೋಪುಂಡಿಗೆ ಪೆತ್ತಗ ಕಾಯಿಲೆನ ಪೆತ್ತಗ ವ್ಯಾಧಿಯ ಕಬುಲ್ತಿಗೆ ಮರ್ದ ಮಲ್ಪಡೋ ಅಂದ ಐಕ್ಕ ಮರ್ದ ಮಲ್ತನ್ಲ ವಾ ಕಾರಣಗಳ ಪೇರು ಹಾಲಾಪುಣ ಉಂತುಜಿಗೆ ಜೋಕ್ಲೆಗೆ ಮಾಂತ ಬೇಣೆ ವ್ಯಾಧಿಲು ವಾ ನೂಲು ಕಟ್ಟಲ್ಲ ವಾ ತಾಯತ ರಟ್ಟೆಗೆ ಬಿಗಿಲ್ಲ ವಾ ಭಸ್ಮನು ತುಡೆತ್ತಿಲ್ಲ ವಾ ತಾರಾಯಿನ ದೈವ ದೇವರೇನು ಪಂಡತ ಅಗ್ಲಗ್ಲು ಧರಿತೇರಿಲ್ಲ ಆ ಬೇನ ಬೇಸರಿಗೆ ಗೋಪುಜಿ ಗೋಕುಲು ಮಾತ ಪಟ ಪಟ ಕೈಕಾರ ಹಾಕತು ಎಂಕಲ್ನ ಜಾಲದ ನಡುಟು ಸೈಪುಣ ಸ್ಥಿತಿನ ತೋರ್ತುಳ್ಳ ದನಿಕ್ಕುಲೇ ಅಂದ ಪನ್ನಾಗ ಅಗಲ್ನ ಬಾಯಿಗೆ ಯಾನು ಕೈ ಪತ್ತಡ ಅತ್ತ ಅಂತೆ ಅಗಲಿಗೆ ಕೈ ಪತ್ಯಾರ ದೆರ್ಪುಣ ಸಗುತ್ತಿಲ್ಲ ಇದ್ಯಾ ಅಂತೆ ಪೋಂಡೆ. ಅಪಾಗ ಈ ಉರಿಯೋಳು ಸ್ಥಿತಿ ಒಂಜಿ ಬತ್ತನಂದಾಂಡ ಈ ಉರಿ ಒಂಜಿ ಎನ್ನ ಜಾಗಟು ಉಂಡು ಅಂದಾಂಡ ಇಂದೊಂಜಿ ಕಾರಣಿಕತ ನಿಲೆವಾಡಿರ್ತು ಬತ್ತಿನವು ಒಂದು ಎಂಕ್ ಬಾಮಿಪಿಯಾರ ಸಾಧ್ಯಾಪುಂಡು. ಅಪಗ ದೆಕ್ಕು ಸರಿಯಾಯಿನ ಮದಿಪ ಪನ್ಪಿನಗಲಿ ಏರುಳ್ಳೇರು ಸರಿಯಾಯಿನ ಉದಾಹರಣೆನು ಕೊರುದುಂದು ಇಂಚಾಂಡು ಪನ್ಪಿನಗಲಿ ಏರುಳ್ಳೇರು ದೇವರೇ ಅಂದು ಯಾನ ತಿಗಲ ಹಾಕೊಂದು ಪುನಗ ನೆಂಪಾಂಡತ್ತ ಪೆರಿಯಾರು ತುಪ್ಪೇರು ಅಂಚಿನ ಗುರುಕುಲ್ನ ಕೈತಡೆಗೆ ಯಾನು ಪೋಂಡ ಆರು ಸಕಣ ದೀದು ಪಂಡೇರುಡ ಅವು ಇತ್ತಿನೇನು ಇಂಚಿ ಮೂಲೆಟು ಈತು ಪೊರ್ತುಗು ಇಂಚ ಪುಟ್ಟುದು ಇಂಚ ಬುಳೆತು ಇಂಚ ನಿಕ್ಕು ತೊಂದರೆ ಕೊರುದು ನೂಂದು ಪನ್ಪಿನೇನು ಪನಿಯಾರ ಯೋಗ್ಯತೆ ಇತ್ತನಾಗ್ಲಿ ಇಂದೇನು ಬಾಮಿತ್ತು ಆರಾಡೆಗೆ ಪೋಯ ಅಯ್ಯೋ ಮುರ್ರೋ ಒಂದು ತಿಗಲ ನೋತೊಂದು ಬುಲ್ತೆ ದಾನ ಊರು ಪತ್ತುನ ದೇವರೇ ಅಂದು ಕೆಂಡ ಉಂಟು ನಿನ್ನ ಬುಲ್ಪಾಟಿಗೆನು ಉಂತಾಲ ಅಂದ ಪಂಡದು ವಿಶೇಷವಾಯಿನಂಚಿನ ಒಂಜಿ ತಪಸ್ಸುಗು ಕುಳ್ಳಿನ ಲಕ್ಕನೆ ಧ್ಯಾನಗೂ ಕುಳ್ಳಿನ ಲಕ್ಕನೆ ದೇವರ ಸುಗಿಪ್ಪುಗು ಕುಳ್ಳಿನ ಲಕ್ಕನೆ ಕಾರು ಕಟ್ಟಬಾರದು ಕುಲ್ಲುದು ಆತ ಕಬಡ್ಡಲಿನ ಲೆಕ್ಕ ಮಾಲ್ತದ್ದು ಒಂಜಿ ಸಕಣ ತೂಪೇರು ಓ ಹೋ ಎನ್ನ ಗೆಪ್ತಿಗೆ ಬತ್ತಂದು ಈ ವಿಶೇಷವಾಯಿನ ಕಜ್ಜನು ಬೆನ್ಪುನಾಯ ಬೇತೆ ಏರ್ಲಾತ್ ಈತು ಪೊರ್ತುಗು ಈ ಕಾಲಗು ಈಡೆಗು ಬತ್ತತೆ ಕಾರನು ನೆಲಕ್ಕು ದೀಡಿಯರ ಬಲ್ಯ ಅಂತಿನ ಒಂಜಿ ನರಮಾಣಿ ಬತ್ತತೆ ಕಪಟದ ಸ್ಥಿತಿ ಕಾರ್ಯನು ಮಲ್ಪೆ ಎಂದು ಪಣ್ಣಾಗ ಏರೆಂದು ಕೇಳಿನಾಗ ಕಲಿಪುರುಷೆ ಕಲಿಪುರುಷೆ ಅಪಗ ಈ ಕಲಿಪುರುಷನ ಏರು ಕಡಪುಡ್ನೆ ಎಂದು ಕೇಂಡ ಮಿತ್ತು ಮೇಗಿ ಲೋಕಟಿಪ್ಪುನ ಸುರರ್ಕಳೆಗೆ ದೇವರ್ಕಳೆಗೆ ಏರು ಗುರ್ಕಾರೆ ಆತ ಉಳ್ಳೇನೋ ಆ ದೆಯ್ಯೇಂದ್ರನ ನಿನ್ನ ಹೋಮ ನೇಮದ ಕಜ್ಜತ ಇಲ್ಲು ಪೊಲಿಪ್ಯರ ಬೋಡಾತು ಈ ದೆಯ್ಯೇಂದ್ರನ ಸ್ಥಾನಗು ಕುತ್ತುಕೊಣರ್ಪ ಅಂದ ಪನ್ಪಿನೇನು ತಡಪ್ಯರ ಬೋಡಾತು ಈ ರೀತಿತ ಕಾರಣಿಕನ ಮಲ್ಪಾತೇರು ಸುಲಭಟ್ಟು ಬಿಡುವೇಣ ಸುಲಭಟ್ಟು ಬಿಡುವೇಣ. ಸಂಶಯನೇ ದಾಯಗ ಪುರುಷೇ ಕಲಿ ಆಯಿನೇನಾ ಕಲಿ ಪುರುಷೇ ಆಯಿನೇನಾ ನಿನ್ನ ಒರು ತೂನಾಗ ನಿನ್ನನ್ನು ಪುರುಷೇ ಎಂದು ಒತ್ತೊಣ್ಯರ ಎನ್ನ ಉಲಾಯಿತ ಮನಸ್ಸು ಆತು ಬೇಗ ತಯಾರಾಪುಜಿ. ದಾಯಗ ದಾಯಗ ಗೊತ್ತುಂಡ ಈ ಒರು ಎಡ್ಡೆಂತಿನ ಒರು ಅಂದಂಡ ಈ ಒರು ಎನ್ನ ಈ ಜಂಬೂ ಕುದುರುತ ಅರಸ್ತಾನಗು ಆಧಾರ ಕೊರ್ಪಿನವು ಅಂದಂಡ ಈ ರೀತಿ ಟೀ ಉಂತ್ಯರದ್ದು ಅಪಗ ಕಲಿ ಪುರುಷೆ ಪುರುಷೆ ಅತ್ತ ಅಂದ ಎಂಕು ತೋಜುನೆ ದಾಯಗಂದ ಬಂಡ ಎನ್ನ ಈ ಜಂಬೂ ಕುದುರುತ ಅರಸ್ತಾನಟು ನಡತದ್ದು ಪೈನ ತಪ್ಪು ಕಜ್ಜಲನ್ನು ಮಾತ ಎಣ್ಣು ಅಂತ ಬತ್ತುಂಡ ಈ ತೋಜಿಪಾಯಿನ ಅದೃಪುತ ಕಾರ್ಯಲನ್ನು ತೂಂಡ ವಿಶೇಷ ಅಂದು ಯಾನು ಎಣ್ಣುವೆ. ನಿನ್ನ ಊರು ಸುಡ್ದು ಸೂಕರಿ ಅದು ಬೋಂಡು. ಅಂಚ ಬಂಡದ ಸೂಕರಿ ಆಣ್ಲ ಸುಂಟು ಮಣ್ಣು ಯಾನು ಲಕ್ಕುತು ಬರ್ಪಿನ ತಾಕತ್ತಿತ್ತು ನಾ ಎಂದು ಈ ಮದಪ್ಯರ ಬಲ್ಲಿ. ದಾಯಗ ಬಂಡಗೆ ಯಾನು ಜಂಬು ಕುದುರುಗ ಬಣ್ಣಗ ಕೈ ಬೀಜ ಅಂತ ಬತ್ತಿನೈ ಯಾನೊರ ಕೈ ಪಾಡಿಯೇಡ ಕೈಕಾರ ಆಡಾಯೇಡ ಏತ್ತುಲ ದಬ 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 ತಿರ್ತು ಬೂರಿಯರ ಸಾಧ್ಯ ಉಂಟು. ಈ ಲಕ್ಕದ ಬರುವ ಎಂಕ್ ಗೊತ್ತಿತ್ತು ನೀ. ಅಪಗೇನನ ಲಕ್ಕಯರ ಬೋಡಾತೆ ಈತ ಕಜ್ಜಲೇನು ಬೆಂದನ ಈ ಅಪಗ ಕಲಿಪುರುಷ ಈ ಈ ಆತ ಬತ್ತಿನ ಎತ್ತು ದಾಯಕ ಬಂಡ ಸೋಮವಾರ ಅಂಗಾರೆ ಬುಧವಾರ ಅಂದ ನಮ್ಮ ಲೆಕ್ಕ ಬಾಡು ಈ ಬರಡಾಯಿನ ಶುಕ್ರವಾರ ಕರೀತು ಶನಿವಾರ ಕರೀತು ಐತಾರ ಕರೀತು ಬರ್ಪಿ ಸೋಮವಾರ ಇದಾನೆ ಗುರುವಾರನೆ ಪೊಗ್ಗ್ಯ ದಾನೆ ಶುಕ್ರವಾರನೆ ಬತ್ತ ಅಪಗ ನಿನ್ನನ್ನು ಏರೋ ಬೆಪ್ಪು ಕೊರುತು ಕಡಪುಡುತ್ತೇರು ಇಂದ ಅರ್ಥ ಉಳಾಯಿರ್ತು ಕೊರ್ಪೇರ ಪಿದಾಯಿರ್ತು ಕೊರ್ಪೇರ ಅವು ಎಂಕು ತೆರಿಯಂದು ಈ ಆತ ಬಾಯಿ ಬಿಡುತ್ತು ಪನೊಡುಂದ್ಲಾನು ಒತ್ತಾಯ ಮಲ್ಪಾಯ ದಾಯಕ ಬಂಟ ಈ ಇಡೆಗ್ ಬತ್ತಿನನೇ ಎಂಕ್ ನಾಸ ಕೋಣ ಬರಿಯರ ಈ ದಾನೆ ಎಂಕ್ ಎಡ್ಡಪ್ಪು ಬಯಕದ ಬತ್ತಿನ ತತ್ತ ಬಲಿ ಮಲ್ತಿನ ಅಂಚಿನ ಕಜ್ಜೊಲೆಗ್ ವಿಶೇಷವಾಯಿನ ಇಂಬು ಕೊರುತು ಬೆರಿತಾಕತ್ತು ಕೊರುತು ತಾಂಗತು ಮಲ್ಲ ಮಲ್ಪೆ ಅಂದ ಸದುದ್ದೇಶಡು ಬತ್ತಿನ ತತ್ತ ಅಪ್ಪ ಈ ಆತು ಒತ್ತೊಂಡ ನಾನ ನಿನ್ನ ನನ್ನ ಕೈಕಾರು ಕಟ್ಟದು ಕೊಂಡತು ರಾಜ ಚಾವಡಿತ ದುಂಬು ಉಂತಾತು ಸಮಸ್ತ ಸಮಗ್ರರನ್ನು ಉಂತಾತು ಇಂದೇಂಬ್ಯಾನ ವಿಚಾರಣೆ ಮಲ್ಪೆ ಅಂದ ವಿಚಾರಣೆ ಮಲ್ಪಡಾಯಿನ ಅಗತ್ಯ ಇದ್ದಿ ದಾಯಕ ಬಂಟ ಈ ನಿನ್ನ ಅಪರಾಧನು ಒತ್ತೊಂಡ ಈ ಒಂಜಿ ಆರೋಪಿ ಆತ ತಿಕ್ಕುದೂಡ ನಿನ್ನ ನಂಜಿ ನಾಲು ದಿನ ಕರ್ಪಿಲ್ದ ಇಲ್ಲ ಅಲ್ಲಿ ಕೈಕಾರ ಕಟ್ಟದು ಪಾಡುದು ಬುಗ್ಗತ ಸೋಮವಾರ ತಾಣಿ ಲೆತ್ತುತು 10 ಜನ ಸರಪಂಚರನ ಸನ್ಮುಖಟ್ಟು ನಿನ್ನ ನಂಜಿ ವಿಚಾರಣೆ ಮಲ್ತುತ್ವೇನು. ಆತ ಸುಲಭಡು ತಿಕ್ಕಾಯ. ಆ ಈ ಸುಲಭಡು ತಿಕ್ಕ ಎಂದು ಪಂಡತೆ ನಿನ್ನ ಸುಲಭಡು ತಿಕ್ಕಾವಡುಂದೆ ಅನು ಬತ್ತಿನೈ ಯಾನ ಕಲಿಪುರುಷನ ನಾಡಿ ಎಂದಾಂಡ ಎನ್ನ ಕಣ್ಣುತ ನೋಟ ತೂಲಗೆ ಈ ಪ್ರಪಂಚಟು ಈ 500 ರೂಪು ಇಪ್ಪುನಂಚಿನ ಒರು ತಲೆಯಿನ ನರಮಾಣಿ ಒರಿ ಕಲಿನು ನಾಡುದು ಬತ್ತೆರ ತೀರುವ ಅಪಗ ಬಲಿರಾಯಣ ವಿಶೇಷತೆ ಉಂದಿ ಅರ್ಥ ಮಲ್ಪೊಡು ನಿನ್ನನ್ನು ನಾಡುದು ಬತ್ತು ನಂಚಿನ ತಾಕತ್ತೆಂಕೂಲ ಇರ್ತ ಬತ್ತುಂಡು ತೂಲ ಈ ಆತ ಬತ್ತಿನ ಅತ್ತ ಕಲಿಪುರುಷ ಮಿತ್ತು ಮೇಗಿಲ್ ಹೊಕ್ಕಟಿಪ್ಪುಣ ಆ ದೇವರ ಕಲೆಯನ್ನು ಸಾಂಕೊಂದು ಬತ್ತಿನ ಸಕ್ರೆ ಎಂದು ಪನ್ಪಿನೈ ಆಯೇನೇ ನಿನ್ನನ್ನು ಗಾಲಿ ಪಾಡದು ಈಡೇಕ ಕಡಪಡುತ್ತೀನಿ ನಿಕ್ಕ ಗಾಲಿ ದಿಂಜಾಯೆ ಪುಸು ಪುಸು ಪುಸುಂದು ಗಾಲಿ ದಿಂಜಾಯೆ ನಿನ್ನನ್ನು ಸಾಧಾರಣ ಕಾಡು ಕುಕ್ಕುತ ಕೊರಂಟು ತಲಕ ಇಪ್ಪುನ ಕೆಂಬುಡ ತಲಕ ಮಾಲ್ತಿ ದಾನೆ ಮಲ್ಪ ಈ ಅಡ್ಡ ಬುಳ್ಳವಡಾಯಿನೇ ಉದ್ದೋಗು ಬುಳೆತ್ತು ಬತ್ತ ನಿನ್ನ ಗಿರಾಚಾರ ಸರಿ ಇದ್ದೇನು ಬುಡುಪಾಪೆ ಅಂದ ಏನು ಬತ್ತಿನೇ ಇಡ್ಡಗ ಮಟ್ಟ ಮಾಲ್ತಿನಂಚಿನ ಈ ಹಾಳು ಅನಿಷ್ಟತ ಕಜ್ಜಲು ಏನರ್ಥಾತ್ ಆಂಡಂದು ಕೈಕಾರಗ ಬೂಡುತು ಈ ಚಮೆ ಕೇಂಡಾಂಡ ಎಂಕ ಮನಸ್ಸಿಂದ ಮಲ್ಲ ಒರ್ಕ ಬತ್ತಂದ ಒಂಜಿ ವಿಶೇಷವಾಯಿನ ಇಂಬು ಕೊರುವೆ ಓಲಂಬೆ ಎನ್ನ ಉದ್ದಾರ ಪಂಡದ ಬದುಕು ನಿನ್ನ ನಟ್ಯರ ಅನ್ಲ ಬಿಡುವೆ ಈ ಓಲಾಂಡ ಚೊಂಟೆ ಪಾಡೊಂದು ನಿನ್ನ ಕೇಂಕಣ್ಣು ಕಣ್ಣು ಕುಪ್ಪುಳು ಕಣ್ಣುಲ ಬಣ್ಣ ಕ್ಯಾಂಕಣ್ಣು ತ ಕಣ್ಣು ನಿನ್ನವು ನಿನ್ನ ಊರು ತೂಂಡ ನಿನ್ನ ಮೂಕು ಓಲು ಮುಸುಂಟು ಓಲು ಒಂದು ಗೊತ್ತಾಪುಜಿ ಐನು ಮೈದಾನ ಮಲ್ತತಿ ಅನ್ನು ಗೊಬ್ಬು ಎಂದ ಪನಿಯರ ಬತ್ತನೆ ನಿನ್ನ ಕೈಕಾರ ಕಟ್ಟದ ತಿರ್ತು ಪಾಡ್ನಾಗ ಯಾರು ಯಾರು ನಿನ್ನನ್ನು ಗಾಳಿಗೆ ತಿಕ್ಕು ನರಮಾಣಿಯಾನತ್ತು ದೇವೇಂದ್ರ ಗಾಳಿ ಪಾಡ್ದು ಗಾಳಿ ಜಿಂಜಾದ ಕಡಪುರದು ಕರಿಯಂಡ ದೇವೇಂದ್ರನ ಗಾಳಿಗೆ ಯಾನ ತಿಕ್ಕಾಯ ಈ ಅಪ್ಪನ ಬಂಜಿಡ್ದು ಪುಟ್ಟದು ಬತ್ತನಾಯ ಯಾನ ಅಂಚ ಬತ್ತನಾಯತ್ತು ಎಂಕ್ಲು ದೇವರನ ಸಂಕಲ್ಪಡ್ದು ಭೂಮಿಗೆ ಜತ್ತನಾಕ್ಲು ಎಂಕ್ಲ ಪುಟ್ಟುಗು ಒಂಜಿ ವಿಶೇಷವಾಯಿನಂಚಿನ ಉದ್ದೇಶ ಉಂಡು ಈ ಏರನು ಜಮಿತದು ಬಂದ ನಡುದೀತನ ಅಕ್ಲು ಮಾತಾ ಲೋಕಡು ಧರ್ಮಸ್ಥಾಪನೆಗೆ ಬೋಡಾದು ಈಶ್ವರ ದೇವರನ ಅನುಗ್ರಹ ಭೂಮಿಗೆ ಜತ್ತನಾಕ್ಲು ಅಕ್ಲೇನ ಮಾತಾಗಿ ದಾನೆ ಮಂತ ಬಂದ ನಡು ಬಾಡಿಯ ಬಂದ ನಡುದಿಯ ಅಕ್ಲೆಗ್ ಭೂಲೋಕದ ಜನಕುಲು ಈ ತುಳುನಾಡದ ಜನಕುಲು ದಾನೆ ತೀರ್ಮಾನ ಮಂತದೇರ ಅಕ್ಲೆನು ಎಂಕಲು ಬಿತ್ತಿನ್ರ ಬುಳೆಪಾವಣಂಚಿನ ಕರ್ತೃತ್ವದ ಶಕ್ತಿ ದೀನಕ್ಲು ಅಕ್ಲು ಪೆರಡದ ಬಿರಾవుಡು ಕಿನ್ನಿಲು ಬೋಯ್ಲೆಕ್ಕ ಪೆತ್ತದ ಬಿರಾವುಡು ಕಂಜಿಲು ಬತ್ತಿಲೆಕ್ಕ ಎಂಕಲು ಲೆತ್ತಿನವಳು ಎಂಕಲು ನಂಬಿನಂಚಿನ ದೈವದೇವರ ಎಂಕಲ ಬೆರಿಸಾಯಾದ ಉಳ್ಳೇರೊಂದು ತೇರಿನಕ್ಲು ಅಂಚಿನ ದೈವದೇವರನ ಈ ಜಮಿತದ ಬಂಧನ ತಂದಿತ್ತು ನಾಡ ಒಂಜಿ ಸಂಕಲ್ಪನ ದೀನಕ್ಲು ಉಳ್ಳೇರವಳು ಅಂಚಿಂಚಿನ ಊರುತ ಮಂತ್ರವಾದಿಲತ್ತಿ ಕುದುರುಲೆಟ್ ಲಕ್ಷ ಕುದುರುಂದು ಕೇಂತಾನ ಓಹೋ ಅಂಡಮಾನ ಕುದುರುಂದು ಕೇಂತಾನ ಅಲ್ತ ಮಂತ್ರವಾದಿಲು ಜಬಿತ್ತನ ನೆಂಪಿ ಪಡೆದಿಕ್ ಈ ಏರನ ಬತ್ತದ ಜಮಿತದ ಬಂಧನ ದೀತಾನ ಅಕ್ಲೇನು ಮಾತ ಬುಡುಪಾದೆ ದಾಯಂದು ಕೇಂಡ ಅಕ್ಲ ಸಂಕಲ್ಪ ಉಂಡು ಅದು ಈ ಕೇಂತೋಲೆ ಅಂಡೆ ದಾನೆ ಎನ್ನ ತಮ್ಮಲ ಇಂಚಿನಾಗಲಿ ಜಮಿತ್ತಿಟ್ಟು ಬಂದನಟುಳ್ಳಿರು ಆ. ಎನ್ನ ಒಂಜಿ ಮೋಕೆತ ಮೆಗ್ಗಿಯ ಉಲ್ಲೆ ಈ ಕೇಂತುಂಡ ಯಾನು ಬುಡ್ತು ಅತ್ತ ಪುಣ್ಯ ಅಕ್ಲೇನು ಬಂಧನ ನಿಕ್ಕ ಅಧಿಕಾರ ಇಜ್ಜಿ ದಾನೆ ಅಧಿಕಾರ ಉಂಡು ನಿಕ್ಕು ಅಕ್ಲು ಬೇತನೆ ಉದ್ದೇಶಕ್ಕೂ ಬೋಡದು ಭೂಮಿಗೆ ಜತ್ತನ ಅಕ್ಲು ಅಕ್ಲೇನು ಏರಗ್ಲ ಬಂಧನ ಏರ ಅಧಿಕಾರ ಇಜ್ಜಿ ಅಕ್ಲೆಗೆ ಅಧಿಕಾರ ಇತ್ತು ನಾಡ ಮಿತ್ರದು ಏರು ಕಡಪುಡ್ದು ಕೊಡ್ತಾರ ಅಕ್ಲೆಗೆ ಮಾತ್ರ ಅಧಿಕಾರ ಉಪ್ಪುಣೆ ಏರು ಒವ್ವನ ಮಂತಿಜರ ಈ ಮಂತದ ಇತ್ತು ನಾಡ ಈ ತಪ್ಪುದಾದಿನ ಪತ್ತದ ಅಂದ ಲೆಕ್ಕ ಅಂದ ಆಯ್ನೆಡ್ದಾವರಣ ಇನ್ನ ಈ ಬತ್ತಿನಂಚಿನ ತಪ್ಪುದಾದಿ ಉಂಡು ಐನ ಬುಡುಪಾರೆ ಬೋಡಾದು ಈ ಮಂತಿನ ಬೇಲೆಗೆ ಬೋಡಾದು ಅಕ್ಲ ಕೈಟೆ ನಿಕ್ಕೇರಿ ಆ ಮಕ್ಕಳನ್ನು ತಿರ್ಗಾದು ಉಂತಾದೆ ಅಬ್ಬಾ ಆಯ್ನೆಡ್ದಾವರಣ ಇನ್ನ ಊರುನು ಬತ್ತಾದೆ ಈ ಬರುವ ಅಂದು ಸ್ಪಷ್ಟ ಇಂಕ ಗೊತ್ತಿತ್ತುಂಡು ಅವಾಗೇನ ಲೆಪ್ಪುಡಾರ ಬೋಡಾತೆ ಅಂದು ಗುಮ್ಮನು ಗೊಬ್ಬುಣ ಜೋಕುಲೇನು ಲೆಪ್ಪುಡಾರ ತಾಚಿ ಬಟ್ಟಿಲಕ್ಕ ಬಲೆಪ್ಪ ಒಣಸುಗು ಬರ್ತಾಂಡು ನನ್ನ ಗುಮ್ಮನ ಗೊಬ್ಬು ಎಲ್ಲ ಅಪ್ಪಲೆತ್ತಿನಲಕ್ಕ ಏನನ್ನು ಮೋಕೆಟ್ ಕೊಂಡಾಟ ತಂದಲ್ಲ ಎತ್ತಿನ ಪಾತೆರ್ವೆ ಆಂಡ ನಾಡನ ಇಂಚನೆ ಬಿಡುಪೂಜಿ ಆ. ಈಡೆ ಬರ್ಪಾದತ್ತ ಆ. ವಾ ದೈವ ದೇವರನ್ನು ಬಂಧನ ಬಿಡು ಬಿಡ್ಪಾದು ಮಂತ್ ಬೇಲೆ ಮನ್ಪಾದೇನ ಆ. ಅವೇ ತಾದಿನ ನಿಕ್ಕಲ ಕೊರ್ಪಾವೆ ಚರ್ಬಿನ ಜಪಡಾವೆ ಈ ಆತ ರಭಸಟ್ ಉರುಡ ಪತ್ತ ಮಲ್ತಾನ್ಲ ಆ. ಯಾಣ ನಿನ್ನ ಉರುಡ ಪತ್ತ ತಿಕ್ವೇಂದ ಎನ್ನಾಡ ಆ. ನಿನ್ನನು ಅಂತೆ ಪಾತೆರನು ಕಕ್ಕಾತೆ ಯಾಣಿ ಚಿರ್ತು ಗೋಪಿನಿ ಆಹಾ. ನಿನ್ನ ಪಂಚಿಟ್ಟು ಮಸಾಲ ಅಂತ ಕೆಲವು ತಿಂಗಳು ಉಂಡು ಆ. ಆ ಮಸ ಉಳ ಇಪ್ಪುನ ಕೈಪೆ ಮರ್ದುಂಡತ್ತ ಆ. ಕೈ ವಿಸ ಉಂಡತ್ತ ಐನಿ ಕಕ್ಕ ಅಂತ ನಿನ್ನ ಬಂಜಿ ಸುದ್ದ ರದ್ದಿ ನಿನ್ನೊಡನೆ ಕೇನು ದಾನೆ. ಇತ್ತ ಕಂಬುಲನು ಯಾನು ಉಂತೆ ಆ. ನಿಕ್ಕದಾದಪ್ಪ ನಷ್ಟ ಕಂಬುಲ ಆಯಿನ ಅವಳು ಆ. ಕವೋಳು ಕಂಬುಲಾಂಡ ಅವಳು ಕಲಿನ ಪ್ರವೇಶ ಉಂಡು ಒಂದು ಲೆಕ್ಕ ಆ. ಒಂಜಿ ಕಂಬಲಾಯಿನ ಅವಳು ಅವಳು ಜುಗರಿದ ಕಲನ ಕೋರಿದ ಕಟ್ಟನ ಬೇತೆ ಬೇತೆ ಬೇಲಳು ಮಾತ ಆಪುಂಡು ಅಪಗಾಣದಂಡ ಯಾನು ಕಾರದೀಣ ಎನ್ನ ಪ್ರಭಾವರ್ದವರ ಯಾನು ಬತ್ತಿನಂಚಿನ ಉದ್ದೇಶವೂ ಉಂಡು ಅವು ಈಡೇರುಂಡು ಐಕು ಬಾಡದೆ ಯಾನ ಕಂಬುಲ ಆವೋಡು ಪನ್ಪಣಕ್ಕೆ ಬಿದಾಡ್ದನ ಓಹೋ ಆ. ಓಹೋ ಬಾರಿ ಪರ್ಲು ಬಿರುಸಾತಿಗೆದ ಪಾತೆರ ಪಾತೆರಿಯ ನಾಲು ಮೋನದ ಬೆರಮ್ಮದೇವರು ಆ. ಆ ಬೆರಮ್ಮದೇವರನ ಬುಡದಿ ಸರಸ್ವತಿ ಅಪ್ಪೆ ಬೆರಮ್ಮದೇವರಿಗೆ ಒಂಜಿ ಗುಂಡ ಐತೊಟ್ಟೊಟ್ಟಿಗೆ ಸರಸ್ವತಿ ಅಪ್ಪೆಗೆಲ್ಲ ಒಂಜಿ ಗುಂಡ ಆಪುಂಡು ಅವ ಆಯ್ನೆಡ್ದು ಬುಕ್ಕ ಪಕ್ಕಡೆ ಗುಲ್ಯರದ್ದಿ ನಾಲ್ಕೈತ ನಾರಾಯಣ ದೇವರು ಆರೆಗೊಂಜಿ ಗುಂಡ ಕಟ್ಟರುಂಡ ಒಂಜಿ ದೈವಸ್ಥಾನ ಕಟ್ಟರುಂಡ ಐತೊಟ್ಟೊಟ್ಟಿಗೆ ಸಿರಿ ಅಪ್ಪೆಗಳ ಒಂಜಿ ಇಲ್ಲ ಆಪುಂಡು ಆತೆಗುಂತುಜ ಕಲ್ಲೇಶಿ ದೇವರುಳ್ಳೆರತ್ತ ಗುಡ್ಡಪ್ಪು ದೇವರು ಈಶ್ವರ ದೇವರು ಆರೆಗೊಂಜಿ ಮಲ್ಲ ಗುಡಿ ಕಟ್ಟಾಯಡ ಪಾರ್ವತಿ ಅಪ್ಪೆಗಳ ಒಂಜಿ ಇಲ್ಲ ಆಪುಂಡು ನಿನ್ನ ಆ ಲೆಕ್ಕಾಚಾರ ಇದ್ದಿ ಎಡ್ಡೆಂತನೋ ಇದ್ದಿ ಕಂಬುಳೊಟ್ಟು ಜುಗಾರಿ ಆ. ಜುಗಾರಿ ತೊಟ್ಟಿಗೆ ಕೋರಿತವು ಬೈಯಾಗ ಬರ್ತಗಾಣಗ ಗಂಗಾಸರ ಆ. ಒಂತ ಉರುಡ್ಡ ಬತ್ತಲ ಆವಡೊಂದು ತೋಜು ಬನ್ನಗ ಸರಿ ಮೋನೆ ಪತ್ತೊಂದು ಬತ್ತಿನಗಲು ಆ. ಬೊಲ್ದು ಬೊಲ್ದು ಬುಡೆತಿ ಪೊರ್ಲು ಅರ್ಧದ ಕೊರ್ನ ಅಂಗಿ ಪಾಡೊಂದು ಬತ್ತಿನಗಲು ಆ. ಕಂಡತ ಮಣ್ಣು ಮೆತ್ತೊಂದು ಪೋಡುಂದು ನಿನ್ನ ಅಭಿಪ್ರಾಯನೇ ಅಂಚ ಆನಂದಾಂಡ ಯಾನು ಜತ್ತನಕ್ಕೆ ಸಾರ್ಥಕ ಆಯ್ಯ ಅಪಗ ಕಂಬುಳತ ವಿಷಯ ಬಿಡು ಆ. ಕೋರಿತ ಕಟ್ಟೋರ್ತಿ ಎಂಚಿನ ಮೇಲೆ ಲಾಭ ನಿಕ್ಕು ಕೋರಿದ ಕಟ್ಟಾಯಿನ ಅವಳು ಬೋಡಿತನಾಥ ಪಣವು ಆಪುಂಡು ಆ. ಪಣವು ಬೋಡಿತನಾಕುಳು ವೇರಿ ಏರೇರಡ ಏತೇತ ಪಣ ಉಂಡು ತೋಜು ಜಯ ಅವಳು ಅಯ್ಯಯ್ಯೋ ಅಪಗ ಕೋರಿತ ಒಂಜಿ ಕಲಾ ಕೋರಿತ ಕಟ್ಟೋನು ಬುಲೆಪ್ಪಾತ್ ಕೋಳಿ ಅಂಕ ಅಂದ್ ಪನ್ಪಿನ ಒಂಜಿ ವಿಶೇಷವಾಯಿನಂಚಿನ ಗೊಬ್ಬುನು ಸೃಷ್ಟಿ ಮಾಲ್ತದ್ದು ಆ. ಅಲ್ತ್ ಸಂಪಾದನೆ ಮಾಲ್ತದ್ದು ಎನ್ನ ದುಡ್ಡುದ ಪೆಟ್ಟಿಗೆ ದಿಂಜಾವಡಾಯಿನ ಒಂಜಿ ಮೂಜಿ ಕಾಸದ ಸ್ಥಿತಿ ಅಂಕ ಬತ್ತದ ಎನ್ನುವನೈ ಏರೇರ್ನ ಇಲ್ಲಡಿ ಏತೇತ ಪಣ ಉಂಡು ಏರೇರಡ ಏತೇತ ಉಂಡು ಗೊತ್ತಾಪುಂಡ ಕೋರಿದ ಕಟ್ಟದ ಅವಳು ಮಾತ್ರ ಆತು ಸುಲಭಟ ಬುಡಾಯೆ ಆ. ಈ ಕೋರಿತ ಕಟ್ಟೋನು ಕಟ್ಟಾತು ಪುಂಡಿ ಪಣವನು ಬಿಚ್ಚಾಪತ್ತ ಆ. ಎನ್ನ ಪುದರಿತ್ತಿನವೇ ಇಪ್ಪುಣೆ ಆ ಪಣವು ಆ. ಆ ಪಣವನು ರಾತ್ರಿನೇ ರಾತ್ರಿ ಇಜ್ಜಿಂದ ಮಲ್ತದ ಪಡುವೆ ಕಾಂಡೆ ಎಂಚಿನ ಅಲ್ಪ ಅವು ಐಕೆ ಬಿಲನೆ ಇದ್ದಿಂದ ಮಲ್ತ ಪಡುವೆ ರಾತ್ರಿ ರಾತ್ರಿ ಎಂಚಿನ ಅಲ್ಪ ಕಾಂಡೆ ಅನಗ ಒಂದು ಬಂಗ ಒಂದು ದಾಯಡ ಬಂಗ ಒಂದು ನನಮಿತ್ತಗೆ ಬರ್ಪುಣವ ಮಾತ ಎಡ್ಡೆಂತ ನಾದೇವ ದುಡ್ಡು ಆ. ನಾಗಾರಾಧನೆ ಆ. ಪಿರಾಕೃತ ತೌಲವ ಮಣ್ಣುರ್ದು ಬತ್ತು ನಾವು ಆ. ಮಲ್ಲ ಕಟ್ಟು ಕಟ್ಟಲೆ ಇದು ನಾಗವನನು ಯಾನು ಅಡಪ್ಪದಿಂದ ಮಂತ್ರಿತದ ಜಪಿತದ ಆ. ಆ ನಾಗಲೇನು ಮಾತ ಒಂಜೆ ಅರ್ಕಟ್ಟಿಡು ಸೇರ್ಸಣ ನಿಕ್ಕೆಂಚಿನ ನಷ್ಟಯ ತುಳುನಾಡು ನಾಗಭೂಮಿ ಆ ನಾಗಭೂಮಿನೇ ಈ ಜಮಿತದ ದಿಯ ಅಂದಿತ್ತು ನಾಡ ಆ. ವಾ ನಾಗ ಸಂತತಿಗೆ ದೇವರು ಕೊಡ್ತೇರ ಆ. ಐಕ್ ಬಿಲದಾನೆ ಉಂಡಿಯ ಇತ್ತ ಬೆರಮ ದೇವರಿಗೆ ತಾಣದಾಯ ಬೋಡು, ಮಾಡದಾಯ ಬೋಡು, ಗುಡಿದಾಯ ಬೋಡು, ಬರ್ಕೆದಾಯ ಬೋಡು, ದಾಯ ಬೋಡು ಬಣ ದೇವರಿಗತ್ತು ನರಮಾನ್ಯಕ್ಕೆ ಬೋಡು, ನರಮಾನ್ಯಕ್ಕೆ ಬೋಡು, ನರಮಾನ್ಯನ ಉಡಲುಡಿತ್ತಿನ ಭಕ್ತಿನ ತೋಜಿಪಾಯರೆ ಬೇಡಾದು. ದೇವರಿಗೆ ಬೇತೆ ಬೇತೆ ಗುಂಡೋನ ಸಾನೋಣ ಮಾತ ಕಟ್ಟಾದು ಅವಳು ದೇವರನ್ನು ದೀತೆರಂದಿತ್ತಂದಾಂಡ ಎಂಕಲ್ ನಂಚಿನಕ್ಲಕ್ಕೆ ಬೋಡಿತಿನಂಚಿನ ಬೇಲನ ಮನ್ಪಾಯರ ಹಾಪುಂಡು ಅವಳು ಆಯ್ನಾಡ್ತಾವರಣ ಅವನ ಮಾತ ದೀಪ ಅಂದಿರಿ. ಕಲಿಪುರುಷ ನಿನ್ನನ್ನು ಸೂಲಭಾಟು ಬಿಡುವೆ ನೋಡ. ಈ ಬತ್ತಿನ ಲೆಕ್ಕನೆ ಭಿನ್ನರಾತ ಅಡ್ಡು ಪುಂಡಿ ನುಪ್ಪು ಉಂಡುತು ಕೋರಿದ ಗಸಿ ತಿಂದು ಬೋವೆಂದು ಎನ್ನಡ. ನಿನ್ನನ್ನು ಕೋರಿದ ಲೆಕ್ಕ ಕೆಕ್ಕಿಲು ಭುಜಂಗತು ಕ್ಯಾಂಗ್ ಕ್ಯಾಂದ್ ಕೆಂಕಣದ ಲೆಕ್ಕ ಬುಲ್ಪಾತು ನಿಕ್ಕು ಬೋಡಾಯಿನ ಶಾಸ್ತಿ ಮಲ್ತಜಿಯಿಂದ ಅಂಡ ಯಾನು ಪೆರಿಯಾರು ತುಕ್ರೇರು ಸಾಂಕತು ಈತ ದಪ್ಪ ಬುಲೆಪ್ಪಾಯಿನಂಚಿನ ಜಂಬಗಾರ ಬಲಿಯ ಆಯನ ಒಂಜಿ ಧೈರ್ಯ ಉಂಡು ಏರ್ನ ತುಕ್ರೆ ನಿನ್ನ ನಿನ್ನ ಧೈರ್ಯಡ ಮಾತೇನಾತು ನಿಕ್ಕಿ ಆಯನ ಧೈರ್ಯಡ ಮಾತೇನ ನಿಕ್ಕೆಂಚ ಮಿತ್ತಿಪ್ಪುನ ಶಕ್ರನ ದೆಸೆ ಉಂಡು ಎಂಕು ಪೆರಿಯಾರು ಶುಕ್ರನ ದೆಸೆ ಉಂಡು ಬಲಕ್ಕು ಜನ ಸರಿಜ್ಜೆ ಅಯ್ಯ ಈ ಆಯನ ಬುದ್ಧಿ ಕೇಂದ್ರ ಈ ಆಲಾಪ ಈ ಬದುಕುಜ ನಿನ್ನ ಈ ಒಕ್ಕಣ್ಣು ನಾನು ಐನ್ಲ ಪುಡಪಾತು ನಿನ್ನ ಟೊಂಕ ಪಾಡುನ ಕಾರ್ದ ಗಂಟುನು ಪೊಯ್ತದು ನಿನ್ನನ್ನು ಓಡೆಗೆತ್ತ ಓಡಾಡೆಗೆತ್ತಪ್ಪ ನಿಕ್ಕು ಮಿತ್ತು ಪೋಯರ ಆಸೆ ಉಂಡತ್ತ ಆಮೇಗಿ ಲೋಕಗತ್ತು ಈ ಬತ್ತಿನ ನಿನ್ನ ಅಪ್ಪೆ ಇಲ್ಲುಗತ್ತು ಎನ್ನ ಅಮ್ಮ ಇಲ್ಲು ಒಂಜಿ ಉಂಡು ಮಿತ್ತು ಅಪಗಾಂಡ ಈ ಸುಲಾಬೋಡು ಬಿಡು ಪೂಜೆ ಎನ್ನ ಅಮ್ಮನ ಇಲ್ಲು ಹೋಗೊತ್ತುಂಡ ಕುತ್ತಟ್ಟ ಒಂದ ಈಗ ಪುದಾರು ಅಟ್ಟೋಗ ನಿನ್ನ ಕಡಪುಡುಪೆ ಉಂತು ತೂಕ ತೂಕ. ಈ ಕಲಿನ ಕಾರುಗ ಕರ್ಬನ್ನ ಸಂಕಲೆ ಪಾಡಲೆ ಕಲ್ಜಿಗ ಈ ಭೂಮಿಡತಿಯ ಅಟ್ಟೊಡುಂದೇ ಕಲಿ ಕಲ್ಜಿಗ ಈ ಭೂಮಿಡತಿಯ ಅಟ್ಟೊಡುಂದೇ. ತಿಕ್ಕತ್ತಣ್ಣ ಕೈಗೆ ಜೀವ ಬಿಡು ಜೀವ ಬುಡಿಯರ ಯಾಣ ಕೊರ್ನ ವತ್ತವು ಬಕ್ಕ ನಾಲ್ಕೈತ ನಾರಾಯಣ ದೇವರನ ಅನುಗ್ರಹ ಆರ್ನ ಪುದರೊಂಜಿ ಪಂಡಂಡ ಬೆಗರು ಮಾತ ಇಂಗುದು ಉಳಾಯಿರ್ತು ಬರ್ಪುಣ ಬಿದ್ದ ನೀರಾತು ತೋಜುಂಡು. ನಾಲ್ಕೈತ ನಾರಾಯಣ ದೇವರಿಗೆ ಯಾನ್ ಅನ್ಯಾಯ ಮಲ್ಪಾಯ ಮಾಂತ ವಸ್ತುನ್ಲ ಮಾಂತ ಜಂತುನ್ಲ ಜೀವ ಕೊರತು ಸಾಂಕುಣ ಸರ್ರ ಕೊರತು ಪೋಷಣೆ ಮಲ್ಪುಣವು ಆಹ ಉಚ್ಚುತ ಮಿತ್ತು ಜೆತ್ತಿತು ಪೇರ ಕಡಲ್ತ ಮಿತ್ತಿಪ್ಪುಣ ಅಕ್ಕಾಸಟು ಗರ್ಡದೇವರನ ಮಿತ್ತು ಕುಳ್ಳುದು ಬರ್ಪುಣ ನಾರಾಯಣ ದೇವರಿಂದ ಎಣ್ಣು ನಿನ್ನನ್ನು ಪಕ್ಕಡ ಬಿಡುಪ್ಯಾನು ಇಜ್ಜಿನ ನಿನ್ನನ್ನು ಎಂಚಿನ ಮಲ್ತುದೇ ಗೊತ್ತುಂಡ ಎಲ್ಲದ ಬೆಂದರು ನೀರು ಕಾಯ್ಪುಣ ಪೊರ್ತುಗು ಮಲ್ಲ ಮಂಡತ ತಿರ್ತುಗ ಪಾಡ್ಪುಣ ಕಣಕ್ಕತ ತುಂಡು ಮಲ್ತುತ್ತ ನಿನ್ನನ್ನು ಯಾನು ತಾನೆ ಮಲ್ಪುಗ ನಾರಾಯಣ ದೇವರಂಜಿ ಅಡ್ಡ ಬತ್ತೇರೆ ಆತ ಸುಲಭ ಬಿಡುಪುಜಿದಿ ನಾನು ಕಲ್ಜಿಗೆ ಪ್ರವೇಶ ಮಲ್ಪಡೈನ ಕಾಲಂದು ಅತ್ತು ಈ ಅಣ್ಣ ಜಂಬು ಕುದ್ರುತ ಪವಿತ್ರವಾಯಿನ ಮಣ್ಣುಗೆ ಕಾರು ದಿಂಡತ್ತ ಈ ಅನಿಷ್ಟೋಲ ಬರ್ಪಿನ ಊರು ಬತ್ತಿನ ಈ ಕಾರು ದಿಂಡತ್ತ ನಿನ್ನ ಕಾರು ನೆಲಕ್ಕು ಮುಟ್ಟಾಂದಿನ ನೆಲಕ್ಕಂದಿನ ವ್ಯವಸ್ಥೆನೇನು ಮಲ್ಪೆ ನಿನ್ನ ಕೈ ಕಾರುಗೆ ಕರ್ಪಣ್ಣ ಸಂಕಲ ಪಾಡುದು ನಿನ್ನನ್ನು ದರ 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 10 ಜನ ತೂಪಿನಲಕ ಮೆರವಣಿಗೆಟ್ಟು ಹೋಯ್ತೊಂದು ಬೈದೆ. ಓ ಏರುಳ್ಳರು ಬುದ್ಧಿಯೊಂದೇರು ಏರುಳ್ಳರು ಮಂತ್ರಿ ಪೆರದನರು ಇಂಚಿ ಮೇಲೆ ದೇಂಬಿನ ಸೊಂಟೋಗು ಈ ಒರ್ಕಟ್ಟು ತನಕ ಬಾಡಿನಂಚಿನ ಕರ್ಬಣ್ಣ ಸಂಕಲ ಬೆನ ಎಡಮರಿ ಕಟ್ಟುದು ಕುತ್ತಟ್ಟಗು ಸೇರ್ಸಾಲೆ ತರ ತಿರ್ತು ಕಾರು ಮಿರ್ತು ಈ ತರತ್ತ ಅಡಿಕ್ಕುಂಬಿಯಾಗಿ ಬೆಚ್ಚ ಮುಟ್ಟೋಡು ನಾಂಡ ಕರಿ ವರ್ಷ ವಿಶೇಷವಾಯಿನ ಮಾಸತ ಕಜಿಪುಗು ಸಂಗ್ರಹ ಮಾಲ್ತಿನ ಮುಂಚಿ ಉಂಡತ್ತ ಗಟ್ಟತವು ಆ ಮುಂಚಿನ ಬದೊಂದು ಬಲೆ ಆ ಮುಂಚಿನ ಅಡಿಕ್ ಕೆಂಡರಾಸಿ ಏಪಲ ರಪ್ಪಂತಲಕ ಮಾಲ್ತಿತ್ತು ಆಯ್ತಾ ಘಾಟು ಬೇಣ ಮೂಕುತ ರಡ್ಡು ಸುಯಿಲುಗಳ ಪೊಗ್ಗೋಡು ದರ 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 ಅಂಡ್ ಬಾಯ್ಟ್ ಚಪ್ಪೆ ನೀರು ಜಪ್ಪಡಣಗ ಕಟ್ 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 ಎಂದು ಕೆಮ್ಮು ನಾವು ఆయన ದೆಯ್ಯಂದ್ರಾಗಿ ಕೇನೋಡು ఆయన ಕಿಬಿ ಕುಡಾದು ಬೋಡು ಅಥವಾ ಕಿಬಿಕ್ಕೆ ಪರ್ತಿದಿಯೋಡೈ ಇಡೇ ಬತ್ತದ ಬಾರಿ ಕೊಂಕನಾಳಿ ಮೀಂತದ್ದು ಬಾರಿ ಪ್ರತಾಪದ ಜಾವದಿನ ಇರ್ದಿದ್ದ ಬಾವಳಿನ ತುಂಡು ಮಲ್ಪೇನು ಕುತ್ತಟ್ಟಗು ಕುಲ್ಲು ನಿನ್ನನ್ನು ಏರ್ಲ ಬುಡುಪಾಯಿರದ್ದಿ ಕೊಕ್ಕು ಕೊಕ್ಕು ಒಂದು ಕೆಮ್ಮು ಕೆಮ್ಮು ಇಡ್ಡೆಗೆ ಮುಗಿಂಡು ನೆನ್ನೊಡ್ಚಿ ತೂಕ ನಿಕ್ಕೊಂಜಿ ಕಾಲ ಬಣ್ಣಗ ನೆರ್ತಲ ಬಿರ್ಸಾತಿಗೆ ತೂಪ ಯಾಣ ತೂ ಒಂದು ಕುಲ್ಯ ಬಲದ ಕೈ ಬಂಗಾರ ಗಿಂಡಿನೆ ತೊಳಚಿ ಮಾಲೆ ಬೊಳಿಯ ತಾಮರೆ ಕುಸುಮ ದೆಸಳು ಬಳತು ವಾಮನೆ ಉದಿಪನಾಯಿಗೆ ವಾಮನಿಯೇ ಮಾಮಲ್ಲವಾಯಿನಂಚಿತ್ತಿನ ಈ ಲೋಕಡು ಅಲ್ಲಿ ಕಡಲು ಸುಲ್ಲಿ ಕಡಲು ಕೊಲ್ಲಿ ಕಡಲು ನೀರು ಕಡಲು ನೆತ್ತೆರೆ ಕಡಲು ಪಾಮಾಜಿ ಕಡಲು ಈ ಬಗಟಿತ್ತಿನಂಚಿತ್ತಿನ ಏಳು ಕಡಲು ಪೇರು ಕಡಲಿಡು ಮಾಮಲ್ಲವಾಯಿನಂಚಿತ್ತಿನ ಶೇಷನ ಪಾಸಿಡು ಜೊತ್ತೊಂದುಪ್ಪುನಂಚಿತ್ತಿ ಪೊರ್ತುಡು ಎಂಕ ಕೇಂಡಿನತ್ತ ಮಾಮಲ್ಲವಾಯಿನ ದೇವರ್ಕಲ್ನಕಲ್ನ ಮುರಿಯ ಅಯ್ಯೋ ಅಯ್ಯೋ ಎಂದು ಪಂಡಿದು ಉಲೋ ಉಲೋ ದೋಸೋನೆ ಎಂದು ಪಂಡೊಂದು ಬುಳಿಪುದು ಏನನು ಲೆಪ್ಪುನಂಚಿತ್ತಿನ ಪೊರ್ತುಡು ಆ ಪಕ್ಕಿದ ಮಿತ್ತು ಕುಲ್ಲೊಂದು ಪಕ್ಕಿದ ತೇರಿನ ಪತ್ತೊಂದು ದಾಯಗಪ್ಪಾನಿಕಲು ಬುಲಿಪೊರಂದು ಪಂಡದು ಕೇನ್ನಂಚಿತ್ತಿನ ಪೊರ್ತುಡು ಅಕಲು ಪನ್ನಂಚಿತ್ತಿನ ಪಾತೆರ ಎಂಕಲ್ನವಾಯಿನಂಚಿತ್ತಿನ ಸಂಪತ್ತೊಂದು ಪನ್ಪುನವು ಎಂಕ್ಲೆಗೆ ಇಜ್ಜಾಂದೆ ಪೋಂಡು ಇನಿಕಾಲುಗಾನಗ ಭಾರೀ ಬಂಗಾಂಡು ಎಂಕ್ಲೆಗೆ ಬದುಕೆರೆಗೆ ಸಾಧ್ಯ ಅಜ್ಜಿ ಎಂಕಲ್ನ ಇಲ್ಲು ಬಿತ್ತಲು ಬುಡದಿ ಬಾಲ್ಲೊಂದು ಪನ್ಪುನೇನೆ ಕಟಿದಿ ತರೆತ್ರೊಡು ತುತುದಿ ಜೋತ್ರೊಡು ಎಂಕಲು ಬುಡ್ದು ಪೋಡು ಬತ್ತನಂಚಿತ್ತನ ಪರಿಸ್ಥಿತಿ ಬತ್ತಿನತ್ತ ದೇವರೇ ಎಂಕ್ಲೇನ ಕಾಪುನಾರು ಈರಾಯಿ ನೆಡ್ದಾದ ಎಂಕ್ಲೇನ ಕಾತನಡೊಂದು ಪಂಡದ ಕೇನ್ನಂಚಿತ್ತಿ ಪೊರ್ತು ಅಕಲೆಗೆ ಅಭಯದ ಮದಿಪುನು ಕೊರಿಯೆ ನಿಕ್ಲು ಪೋಡಿಯಡೆ ನಿಕ್ಲೆಗೆ ಬತ್ತನಂಚಿತ್ತನ ಕಷ್ಟನು ಆಯ್ನಾತ ಬೇಗ ಯಾನು ದೂರ ಮಲ್ತು ಕೊರ್ಪೆಂದು ಪಂಡದು ಅಕಲೆಗೆ ಅಭಯದ ಮದಿಪುನು ಕೊರ್ನಾಯ್ ಎಂಚಯಾನ ಅಕ್ಲೆಗೆ ರಕ್ಷಣೆನು ಕೊರಡು ಎಂಚಾಕ್ಲೆ ನನ್ನ ಒರಿಪನೊಡು ಕಾತನೊಡೊಂದು ಪನ್ಪುನೇನ ಆಲೋಚನೆ ಮಲ್ಪುನಗ ಸರಿಯಾದ ಎಂಕ್ ಯೋಗ್ಯವಾಯಿನಂಚಿತ್ತನ ಒಂಜಿ ಪ್ರಶಸ್ತವಾಯಿನ ಸನ್ನಿವೇಶ ಒದಗದು ಬತ್ತನತ್ತ ಜಂಬು ಉಡೇಂಡಿಗೆ ನೀರು ನಿಲ್ತನಿಗೆ ಪೇರು ಪೆರ್ತಣಿಗೆ ಕೆಸರು ಕೆರ್ತಣಿಗೆ ಭೂಮಿ ಉಂಡಾಣಿಗೆ ಅಂಚಾದ ಭೂಮಿಡು ಉಜ್ಜ ಉದಿಪನಾಪುನಂಚಿತ್ತನ ಒಂಜಿ ಯೋಗ ಭಾಗ್ಯನು ಯಾನು ಪಡೆವಂಡೆ ಬಾಲಬ್ರಹ್ಮಾಚಾರ್ಯಾದಿ ಯಾನು ಭೂಮಿಗೆ ಉದಿ ಉಜ್ಜ ಉದಿಪನ ಒಂದು ಅಕಲೆಗ ಬತ್ತನಂಚಿತ್ತನ ಕಷ್ಟನು ದೂರ ಮಲ್ಪಡೊಂದು ಆಲೋಚನೆ ಮಲ್ತೆ ಅಂಚ ಐನೆಡ್ದಾದೆ ಇನಿ ಕಾಲುಗಾನಗ ಬೊಲಿಯ ತಾಮರೆ ಕುಸುಮದೆ ಸಲಿಡು ಅಂಚಾದೆ ಕರಿಮಿನ ಸಾಲಿಡು ಹೂವಿನ ಬಿತ್ತಿಂಡು ಮುತ್ತು ತಾಮರೆದ ಕಿದುಟು ಈ ಪೊರ್ತುಗಾನಗ ಎನ್ನವಾಯಿನಂಚಿತ್ತನ ಉಜ್ಜ ಉದಿಪನ ಅಂದ ಪನ್ಪುನೇನು ಲೋಕಗು ತೋಜಾವಂಡೆ ಪಾತೆರದ ಪೊರ್ಲುಗುಂದು ಒಂಜಿ ಪೊರ್ಲುದ ಉಪಮೆಂದ ತಂದೆ ಯಾನು ಉಜ್ಜ ಉದಿಪನಾತಿನಿ ಏರೆಗೆ ಕಶ್ಯಪ ಬ್ರಹ್ಮೆರೆಗೆ ಕಶ್ಯಪ ಬ್ರಹ್ಮೆರೆಗಿಲ ಅದಿತಿಗಿಲ ಮಗೆ ಅದೇ ಯಾನು ಪ್ರಪಂಚಗೂ ಪುಟ್ಟುನಾಯಿ ಅಪಗಂಡ ತಾಮರೆದ ಪುರ್ಪಂದ ಪನ್ಪುನವು ಒಂಜಿ ಕೆರೆಟ್ಟು ವಾ ಬಗೆಟ್ ಉದಿಪನ ಆಂಡಂದಾಂಡಲ ನಾಲು ಮೈಕಲ್ ಐತವಾಯಿನ ಎಸಳನ್ನು ಕೊರ್ದು ಲೋಕಗು ಪೊರ್ಲುನು ಕೊರ್ಪುಂಡ ಅಂಚನೆ ಇನಿ ಕಾಲುಗಾನಗ ಲೋಕಗು ಲೇಸನು ಒದಗಾವಡೊಂದು ಪನ್ಪುನ ಉದ್ದೇಶೋಡೆ ಬಾಲಬರ್ಮಾಚಾರ್ಯಾದಿಯನ್ನು ಉಜ್ಜ ಉದಿಪನ ಉನ್ನೈ ಅಂಚಂದು ಎನ್ನ ಉಜ್ಜ ಉದಿಪನಾಯಿನಂಚಿತ್ತನ ಪೊರ್ತುಡು ವಾಬಗೆತ್ತ ವಿಶೇಷ ಒಕ್ಕೊಡು ಯಮಕಾವೆರು ಪಾದೊಡು ಪಣಿಕ್ಕಾವೆರೆಂದು ಪಂಡಿದು ಉದಿಯ ಕೊಂದುದು ಬೆಂದೆಯಾನು ಅಂಚಿತ್ತನ ಉಜ್ಜ ಉದಿಪನನು ಪಂಡೊಂಡೆ ಆತ ಮಾತ್ರ ಎತ್ತು ಲೋಕೊಡು ಮಾತೆರ್ಲ ಉಜ್ಜ ಉದಿಪನ ಇಲಕ ಎನ್ನವಾಯಿನಂಚಿತ್ತನ ಪುಟ್ಟತ್ತು ಅಪಗದಾನೆ ಎನ್ನವಾಯಿನಂಚಿತ್ತನ ಬಲ ಮುಜೊಟ್ಟು ಇನಿಕಾನಗ ಬಂಗಾರಿನ ಸಂಕಮಾಲೆ ಎಡಮುಜೊಟ್ಟು ಬೊಳಿಯನ್ನ ಸಂಕಮಾಲೆ ಬಲಪುಗೆಲ್ಡು ಬಂಗಾರಿನ ಜನಿಯಾರ ಎಡಪುಗೆಲ್ಡು ಬೊಲಿಯನ್ನ ಜನಿವಾರ ಎನ್ನ ಬಲತ ಕೈಟ್ ಬಂಗಾರಿನ ಸಿರಿಗಿಂಡೆ ಎನ್ನ ಎಡತ ಕೈಟ್ ಬೊಳ್ಳಿನ ತುಳಚಿದ ಕಟ್ಟ ಇಂದೇನು ಪತ್ತೊಂದು ಎನ್ನ ವಾಯಿನ ಚಿತ್ತನ ಉಜ್ಜವ ದೀಪನನ್ನು ಲೋಕಗೂ ತೋಜಾವಂಡೆ ಅಪಗ ಈ ಪರ್ತುಗಾನಗ ಲೋಕದ ಲೇಸನೇ ಬಯಕನಂಚಿತ್ತನ ಯಾನೆ ವಾಬಗೆಟ್ಟು ಲೋಕಗೆ ಎನ್ನ ವಾಯಿನಂಚಿತ್ತನ ಕಜ್ಜನು ತೋಜಾವುಡು ಇನಿಕಾನಗ ಒಂಜಿ ವರ್ಷದ ಬಾಲೆ ಯಾನ್ ಆಜಿ ವರ್ಷದ ಒರುವಡ್ಡಾರನು ಪಡೆಯುನ್ನಾಯಿ ಆತ ಮಾತ್ರ ಎತ್ತಿ ಎನ್ನವಾಯಿನಂಚಿತ್ತನ ಒರುವಡ್ಡಾರಂದು ಪನ್ಪುನವು ಎನ್ನ ಪ್ರಾಯದ ಯೋಗ್ಯತೆಯನ್ನು ಮೀರ್ನಂಚಿತ್ತನ ಈ ಪೊರ್ತುಡು ಯಾನ್ ಎನ್ನವಾಯಿನ ಕಜ್ಜನು ಬೆನಡುಂದು ಪನ್ಪುನ ಆಲೋಚನೆ ಮಲ್ತೊಂದು ಅಪ್ಪೆ ಅಮ್ಮೆರಡ ಉದ್ದೇಶನು ತೆರಿಯೊಂದು ಅಲ್ತಪಿದಡೊಂದು ಬತ್ತನಾಯಿ ಏನನ ಲೆತ್ತದು ಎನ್ನ ಅಪ್ಪೆ ಅಮ್ಮೇರ್ನಕ್ಲು ಪನ್ನಂಚಿತ್ತನ ಪಾತರ ಎಂಚಿನ ಅಳೆತ ಇಡೆಟ್ಟಿತ್ತನ ಬೊಳ್ಳೈ ಮಗೈ ಅಂಚ ತಿಲೊಟ್ಟಿತ್ತನಂಚಿತ್ತನ ನೆಯ್ ಮಗೈ ಈ ದಾಯಬತ್ತ ಈ ಭೂಮಿಗಿಂದ ಪನ್ಪುನೇನು ಎಂಕುಲು ಪನುಡಾಯಿನ ಅಗತ್ಯ ಇಜ್ಜಿ ಐನಿ ತೆರಿದು ದುಂಬು ಪೋಲ ಅಂದ ಪನ್ಪುನ ಪಾತಿರನು ಪಂಡೇರು ಅಪ್ಪೆ ಅಮ್ಮೇರ್ನಕ್ಲು ಪನ್ನಂಚಿತ್ತನ ಪಾತಿರನು ಇನಿಕಾನಗ ತರೆಟು ಒನ್ನಯ್ಯಾನು ನೇರಣ ಕಾಂಡೆ ಲಕ್ಕೊಂಡೆ ಬಾರಿ ಪೊರ್ಲುಡೆ ಶುದ್ಧ ಜಲಕ್ಕುನು ಆವುಂಡೆ ಆತ ಮಾತ್ರ ಅಂದಗೊಂದು ಗಂಧನು ಪೂಜೊಂಡೆ ಪೊರ್ಲಗೊಂದು ಚಂದನನು ಪೂಜೊಂಡೆ ಆತ ಮಾತ್ರ ಕಪ್ಪುರೆತ ಪುಲಾಯಿದೆ ತೊಂಡೆ ಆತ ಮಾತ್ರ ಇನಿಕಾವು ಎನ್ನವಾಯಿನಂಚಿತ್ತನ ಈ ಕೈಟ್ ಬಾರಿ ಪೊರ್ಲುದ ಪನೆ ಮರತ ತತ್ರನೊಂಜಿ ಪತೊಂದೆ ಕಾರುಗೊಂಜಿ ಕಡವನು ಪಾಡೊಂದೆ ಆತ ಮಾತ್ರ ಮೂಡಾಯಿ ಮೋನೆ ಪಾಡ್ದು ನೇಸರ ದೇವರಿಗೆ ಪುಡ್ಯ ಪಾಡೊಂದು ಎನ್ನವಾಯಿನಂಚಿತ್ತನ ಕಜ್ಜದಾನೆಂದು ಪನ್ಪುನೇನು ಉಜ್ಜ ಉದಿಪನ ಭೂಮಿಗಾದ ನಾಲ್ಕೈತ ನಾರಾಯಣ ದೇವರಾದ ಆಲೋಚನೆ ಮಲ್ಪುನಿ ಅಪ್ತು ಇನಿಕಾನಗ ನಾಲ್ಕೈತ ನಾರಾಯಣ ದೇವರ ಅವಲಂದಂದಾಂಡಲ ಈ ಭೂಮಂಡಾಲೋಗ ಯಾನು ಬತ್ತನಂಚಿತ್ತನ ಉದ್ದೇಶದ ಮಿತಿ ಯಾನೊಂಜಿ ದಿಟ್ಟಿನಿ ದಿಯಂದಾಂಡ ಯಾ ವಾ ಕಜ್ಜದ ಮಿತ್ತು ಬತ್ತೆ ಏರು ತೋಜೊಂದುಲ್ಲೇರು ಎಂಕ್ ಸತ್ಯಡು ಮೇಲಾಗಿ ಬಲಿಯೇಂದ್ರ ಚಿತ್ತೋನು ತೆರಿಗೆರೆಗೆ ಬಲಿಯೇಂದ್ರ ಚಿತ್ತೋನು ತೆರಿಗೆರೆಗೆ ಆ ಆ ಆ ಸತ್ಯಡು ನೀತಿಡುಮೇಲಾಯಿ ಬಲಿಯೇಂದ್ರ ಚಿತ್ತೋನು ತೆರಿಗೆರೆಗೆ ಬಲಿಯೇಂದ್ರ ಚಿತ್ತೋನು ತೆರಿಗೆರೆಗೆ ಐಕಾದ ಇತ್ತೇನೆ ಪೋವೊಡು ಬಲಿ ರಾಜ್ಯ ಮುಖದೀದು ಇತ್ತೇನೆ ಪೋವೋಡು ಬಲಿ ರಾಜ್ಯ ಮುಖದೀದು ಒತ್ತದಾನೊನು ಕೇನುಡು ಒತ್ತಾದಾನೋನು ಕೇನುಡು ಇತ್ತೇನೆ ಪೋವೊಡು ಬಲಿ ರಾಜ್ಯ ಮುಖದೀದು ಒತ್ತದಾನೊನು ಕೇನುಡು ಸತ್ಯಡು ನೀತಿಡು ಮೇಲಾಯಿ ಬಲಿಯೇಂದ್ರ ಚಿತ್ತನು ತೆರಿಗೆರೆಗೆ ಬಲಿಯೇಂದ್ರ ಚಿತ್ತನು ತೆರಿಗೆರೆಗೆ ಮಿತ್ತ ಮೇಗಿಲೋ ಕಡಿಯಾನ ಉಪ್ಪುನಂಚಿತ್ತಿ ಪೊರ್ತು ದೇವೇರ್ಕಳ ಬತ್ತದು ಅರಿಯ ಮುರಿಯ ಬುಲ್ತದಿನಿ ಬೇತೇರ್ನ ಇಸೆಯಲ್ಲ ಪಂಡದತ್ತು ಭೂಮಿಡಿತ್ತು ನಂಚಿತ್ತನ ಮಾಮಲ್ಲವಾಯಿನ ಬಿರ್ದದ ಬಿರ್ಸೆ ಬಲಿಯೇಂದ್ರನ ಇಸೆಯುಡು ಎಂಕ್ಲೇನ ಇಲ್ಲು ಬಿತ್ತಲು ಇಜ್ಜಾಂದ ಲೆಕ್ಕ ಮಲ್ತನಾಯೆ ಬಲಿಯೇಂದ್ರ ಎಂದು ಪನ್ಪುನ ಪಾತಿರಣಕ್ಲು ಪನ್ನಗ ಯಾನ ಆನಿ ಆಲೋಚನೆ ಮಂತದಿ ಈ ಭೂಮಿಗೆ ಬತ್ತನಾಯಿ ಅಂಡ ಇತ್ತೆ ಮೂಲಿತ್ತದಿ ಯಾನ ಆಲೋಚನೆ ಮಲ್ಪೊಡು ಬಲಿಯೇಂದ್ರೆ ಮಾತಾ ವಿಷಯಡ್ಲ ಬಜೀದತ್ತು ಪಾಡ್ನಯನಾ ಆಡ ದಾಲಾ ನ್ಯಾಯ ಧರ್ಮ ಅಂದು ಪನ್ಪುನವೇ ಇಜ್ಜ ಅಪಗಂಡ ಈ ಆಲೋಚನೆ ಮಲ್ತೊಂದಿತ್ತಿನ ಎಂಕ್ ಬಲಿಡ ಮಾತಾ ಒಂಜಿ ದುರ್ಗುಣಲು ಉಂಡು ಪನಿಯರೆ ಸಾಧ್ಯ ಪೂಜಿ ಆಡ ಒಂಜಾತ ಎಡ್ಡೆ ಗುಣಕುಳ್ಳ ಉಂಡು ಸತ್ಯ ಧರ್ಮ ನೀತಿಡು ಎಡ್ಡೆ ರೀತಿಡು ಕಜ್ಜಬೆನ್ಪುನಾಯ ಆಯ ಅಂದು ಒವ್ವ ಕಾಲದೋಷಡೋ ಕರ್ಮದೋಷಡೋ ಕೆಲವೊಂಜಿ ವ್ಯತ್ಯಾಸಲು ಆಯಡ್ದ ಆದು ಪೋತುಂಡು. ಅಂಚಂದು ಲೋಕ ಕಾಪುನಂಚಿನ ದೇವರಿಯಾನ ಮೋನೆ ತೂಪು ಜತ್ತ ಅವು ನರಮಾನ್ಯರು ಮಾತ್ರ ಮೋನೆ ತೂಪುನು ದೇವರಿಯ ಪಲ ತೂಪುನು ಮನಸ್ಸುನು ಕೆಲವು ತಿಕ್ಕಡು ನರಮಾನ್ಯರ ಗಂಡ ವ್ಯತ್ಯಾಸ ಪುಂಡು ಜನಕುಲೇನ ತೂನಗ ಏರು ಪಣವುದಯ ಉಲ್ಲಿ ಏರು ಪಣಿ ಗಟ್ಟಿ ಉಲ್ಲಿ ಅಂಚಿನಕ್ಲ ಮಾತ್ರೆ ಪಾತೇರುಗಾಂದು ಪನಿ ಪಾಪದ ಎತ್ತಿಂದಾಂಡ ఆయన ಮುಸುಂಡು ತೂಪುನ ಬುಡ್ಚಿ ಇಂದು ತೋಜುಂಡು ಅಂಡ ದೇವೆರ್ ಅಂಚತ್ತು ದೇವೆರ್ ತೂಪುನಿ ಒಡೆಂದು ಕೇಂಡ ಚಿತ್ತನು ಉಡಲನು ಅಂಚಾದ ಇನಿಕಾಲುಗಾನಗ ವಾಬಗೆಟ್ಟು ಬಲಿಯೇಂದ್ರನ ಒಂಜಿ ದಿಟ್ಟಿನಿ ತೂನಗ ಆಡಪ್ಪುನ ಎಡ್ಡೆ ಗುಣಲ ಇಂಕ ತೋಜುಂಡು ಅಪಗಂಡ ಹಾಳಿನ ದೆತ್ತು ಕಳಿವುಡು ಎಡ್ಡೆನ ಆಡ ದಿಂಜಾದ ಆಯನವಾಯಿನಂಚಿತ್ತನ ಸ್ಥಾನಮಾನನು ಆಯಗ ಕೊರಡು ಇಂದು ಎಂಚ ಕಜ್ಜ ಅಂದ ಕೇಂಡ ಉಚ್ಚು ಸೈಯರ್ಲವಲ್ಲಿ ಕೋಲು ಪೊಲಿಯರ್ಲವಲ್ಲಿ ಅಂಚಿತ್ತನ ಒಂಜಿ ಕಜ್ಜನು ಯಾನು ಬೆನಡು ಅಪಗಂಡ ದಾನೆ ಇನಿಕಾಲುಗಾನಗ ನೂದು ಯಾಗನು ಮಂತಿದೆ ನೂದು ಯಾಗ ಮಂತನಾಯಕ ಸ್ವರ್ಗಡು ಸ್ಥಾನ ತಿಕ್ಕೊಡು ಅಪಗಂಡ ಒಂಜೇ ಪೊರ್ತುಡು ರಡ್ಡು ಜನಕು ದೆಯ್ಯೇಂದ್ರ ಪಟ್ಟನು ಕೊರಿಯರ ಸಾಧ್ಯ ಆಪುಜಿಂದಾಂಡ ನನ ದುಂಬುಗಾಯಗ ಸ್ಥಾನನು ಪಡೇರಿಗ ಅರ್ಹತೆ ಉಂಡುಂದಾಂಡ ಇತ್ತದಾನ ವ್ಯವಸ್ಥೆ ಅಪಗಂಡ ಅಂಚಿತ್ತನ ಒಂಜಿ ವ್ಯವಸ್ಥೆ ದೇವರ್ನಕ್ಲೆಗಾಯಿನಂಚಿತ್ತನ ಅನ್ಯಾಯನು ದೂರ ಮಲ್ಪೊಡು ಆಗ ಬೋಡಿತ್ತನಂಚಿತ್ತನ ನೆಲಕಲಂದು ಪನ್ಪುನ ದಾನೆ ಉಂಡ ಐನ ಆಗ ಕೊರ್ಪು ಲೆಕ್ಕ ಮಲ್ಪೊಡು ಐಕ್ ಬೋಡಾದೆ ಬಾಲಬರ್ಮಾಚಾರಿ ವಾಮನೆಂದು ಪನ್ಪುನ ಪುದರಣ ಪಡೆವೊನ್ನಂಚಿತ್ತನ ಯಾನೆ ಇನಿ ಕಾಲುಗಾನಗ ಆಯಮಲ್ಪುನಂಚಿತ್ತನ ಓಮನೇಮದ ಕಜ್ಜ ಕರಿತೊಂದು ಪುನ ನಾಮಂದ ಸುದೆ ಸಾಲುಗು ಪೋಡು ಅಲ್ಪ ಪೋದು ಆಡ ಒತ್ತ ಭೂಮಿದಾನನು ಕೇನುಡು ಆ ಮೂಲಕವಾದ ಆಗೊಂಜಿ ಸ್ಥಾನಮಾನನ್ಲಾ ಕೊರಡು ದೇವರ್ನಕ್ಲಿಗೆ ಬತ್ತನ ಬಂಗೊಲ್ನಾ ದೂರ ಮಲ್ಪೊಡುಂದು ಪನ್ಪುನ ಉದ್ದೇಶನು ದಿವೊನ್ನಾಯಿ ಕಡೆ ಸವನವು ಸಮತ್ತತ್ತ ಎನ್ನವಾಯಿನ ಎಲ್ಲೆಲ್ಲ ಪಜ್ಜೊಲಿನ ದಿವೊಂದು ಎನ್ನ ಈ ಪನೆಮರತ ತತ್ರನು ಕೈಟ್ ಪತ್ತೊಂದು ಎನ್ನ ಈ ಕಿನ್ನಿ ಕಾರದ ಪೊರ್ಲು ಪಜ್ಜನು ನಾಮಂದ ಸುದೆಸಾಲಿಡು ಪೊರ್ಲುಡೆ ದೀವೊಂದು ದುಂಬು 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 ಬತ್ತಲೆ ಕಾಂಡು ಓ ಓ ತೋಜೊಂದುಂಡತ್ತ ಬಾನದಾತು ಎದ್ದರಗು ತತ್ರದಾತು ಅಗೆಲಗು ವಾಮಂದ ಕೊಟ್ಟಾಡು ವಾಮದ ಪುಗೆಂದು ಪನ್ಪುನವು ಲಕ್ಕದು ಪೋಪುಣು ಅಂಡ ಭಾರಿ ಬಿರ್ದಿಡೆ ಗರ್ಜಿಡೆ ಈ ಯಾಗ ನಡತೊಂದುಂಡು ಒಂದು ಸ್ಪಷ್ಟಾಪುಂಡು ಕಡೆ ಸೌಜಿ ಎನ್ನವಾಯಿನ ಬಲತ್ತ ಕಾರಣ ದುಂಬುದೀದಿ ಸಾಮಂದ ಬಾಲಿಕೆಯನ್ನು ಕಡತಿದೆ ವಾಮಂದ ಕೊಟ್ಟಾಗ ಬಗ್ಗುವೆ ತುಕ್ಕ ವಾಮಂದ ಕೊಟ್ಟಾಗ ಬಗ್ಗುವೆ ಬಲಿಗೇಂದ್ರಿ ದೂರೊಡೆದು ಕೊನುವೆಯೇ ದೂರೊಡೆ ಬರ್ಪಿನ ಮಾನಿಲೆನ ದೂರೊಡೆ ಎದುಕೊನುವೆ ಕಡಲು ದೇವೇರೋ ಪಗೆಲು ದೇವೇರೋ ಅವಲಾತ್ತಪ್ಪ ಕಡಲ ದೇವೇರೋ ಪಗೆಲು ದೇವೇರೋ ಆ ಆ ಕಡಲ ದೇವಿರೋ ಪಗೆಲು ದೇವಿರೋ ಮುಡಗಿ ಬಾಗಿಲು ಜತ್ತು ಬತ್ತೇರೋ ತುಡರ ಸೇವೆನೆ ಪಾದ ಪೂಜಿನಿ ಎಡತು ಬಲತು ತುಡರ ಸೇವೆನೆ ಪಾದ ಪೂಜಿನಿ ಎಡತು ಬಲತು ಕಡಲು ಜತ್ತು ಬತ್ತಿರೋ ಕಡಲು ದೇವಿರೋ ಪಗಿಲು ದೇವಿರೋ ಮುಡಗಿ ಬಾಗಿಲು ಜತ್ತು ಬತ್ತಿರೋ ಆ ಸಂಕಲ್ಪಡು ಕುಲ್ಲಿನಯಾನು ದಿಡುಕ್ಕನೆ ಲಕ್ಕಡಾಯಿನ ಒಂಜಿ ಪರಿಸ್ಥಿತಿ ಎಂಕ್ ಬತ್ತಂದು. ಏರು ಲಕ್ಕ ಏರು ತಾಯ ಲಕ್ಕ ಏರು ಯಾನೇ ಲಕ್ಕಡುಂದಾಂಡ ಎನ್ನನೇ ಲಕ್ಕಾಪಿನಂಚಿನ ಬಿರ್ಸರು ಏರು ಎನ್ನ ಸುತ್ತು ಮುತ್ತು ಉಪ್ಪು ನಗಲು ಮಾಂತವರ ಕಣ್ಣರಳಾದ ಬಾಯಿ ಬುಡಾದ ಬೆಕ್ಕಸ ಬಾಯಿ ಬುಡುದು ತುಯ್ಯೇರು ಏರ್ಲ ಎನ್ನನ್ನು ಮೂಲಿತ್ತು ನಗಲು ಲಕ್ಕಾತಿಗೇರು ಪೆರಿಯಾರು ಸುಕ್ರೇರು ಆಪುಡೆಟ್ಟು ಪೋತು ಕುಲ್ಲುತೇರು. ಯಾನಿ ಕಜ್ಜನು ಬೆನ್ಪಿನ ಪೊರ್ತುಗು ಈ ವಾಮಂದ ಕೊಟ್ಟಿಗೆಟ್ಟು ಮಲ್ಪಿನ ಈ ಸಂಕಲ್ಪದ ಮಹಾನೇಮಡು ನಾನ ಯಾನು ಪಾಲು ಪಡೆಯೋಡು ಇಚ್ಛೆಯಿಂದ ಪನ್ಪಿನ ಒಂಜಿ ಆಲೋಚನೆ ಆರು ಪ್ರತ್ಯೇಕವಾದ ಪೋತೇರೋ ಅಂದು ಯಾನು ಎಣ್ಣುವೆ. ದಾದಕ್ಕೆ ಈ ದಿಡುಕ್ಕನೆ ಲಕ್ಕಡಾಯಿನ ಒಂಜಿ ಸ್ಥಿತಿ ಎಂಕ್ ಬತ್ತುಂಡು. ಅಡೆಗೆ ಎನ್ನ ಕಾರು ಉಂತುಜಿ ಪಜ್ಜದ ಮಿತ್ತು ಪಜ್ಜೋದಿಯೊಂತು ಪಜ್ಜೋದ ಮಿತ್ತು ಪಜ್ಜೋದಿಯೊಂತು ಯಾನು ದುಂಬು ದುಂಬು ಬತ್ತೆ ಏನನ್ನು ಏರಪ್ಪ ಈ ದುಂಬುಗು ಬಲ ದುಂಬು ಬಲ ಪಿರವುಂತಡ ಅಂದು ಕೈ ತಟ್ಟುತ್ತು ತಾಚಿ ತಟ್ಟುತ್ತು ಲೆತ್ತೇರು ಏರ್ಲ ತೋಜ್ಜೇರು ಎಂಕ್ ಎಕಡೆ ಬತ್ತಿನಗಲು ಕೋಡೆ ಬತ್ತಿನಗಲು ಮೊರಣಿ ಬತ್ತಿನಗಲು ವಾರದ ಪಿರವು ಬತ್ತಿನಗಲು ಈ ಅಟನೆಗೆ ಬೆನಡುಂದು ಪನ್ಪಿನ ವಿಶೇಷವಾಯಿನ ಉದ್ದೇಶಡು ಬತ್ತಿನಗಲು. ಇತ್ತ ಈ ಪೊರ್ತುಗಾನಗ ಎನನಿಂಚಲ್ ಎಪ್ಪಡುಂದಾಂಡ ಏರಾಂಡ ಪೊಸಬ್ಬೇರು ಬತ್ತು ಪಡತ್ತ ಸರಿಯೇ ಪೊಸಬ್ಬೇರೆ ಓ ಅವಳು ತೂಲೆಗೆ ಮುಡೈ ಬಾಕಿಲ್ಟು ಜತ್ತದ ಬತ್ತಿನ ವಿಶೇಷವಾಯಿನ ಕಾರಣಿಕತ ದೇವರೇ ಯಾನೊಂದು ಪನ್ಪಿನನ್ನು ತೋಜಾಪಿನ ಒರು ಎಂಕುಂಡು ಒಂದು ಪನ್ಪಿನನ್ನು ಗಟ್ಟಿ ಆತ ಪತ್ತೊಂದು ಈಡೆಗೆ ನಡತ್ತೊಂದು ಬರ್ಪುನ ಆ ಬೆರನ ಮಾಣಿನ ತುಯ್ಯಾರ ಎಲ್ಲಿಯ ಮಾಣಿ ಪೂ ಮಾಣಿ ಕಿನ್ಯ ಮಾಣಿ ಈ ಮಾಣಿ ನಡತ್ತೊಂದು ಬರ್ಪಿನ ಬಗೆನು ತೂಪಿನವೇ ಒಂಜಿ ಪೊರ್ಲು. ಈ ಜೋಕುಲು ಎಲ್ಲಿಯ ಬಾ ಪ್ರಾಯಟು ಜಗಲಿಟ್ಟು ಬಂಜಿ ಒಯ್ತೊಂದು ಪೋಪಿನ ಪೊರ್ತುಗು ಅಪ್ಪೆ ಆಯಿನಾಲು ಆ ಬಂಜಿ ಒಯ್ತೊಂದು ಪೋಪಿನ ಪೊರ್ತುಗು ಬಂಜಿ ಟಿಪ್ಪುನಂಚಿನ ಆ ಬೇನೆ ಹೆಚ್ಚ ಒಂದು ಪನ್ಪಿನ ಕಾರಣಕ್ಕೂ ತಲ್ತು ತುಂತಾವು ಜಾತಲತ್ತ ಅಂಚನೆ ಬಂಜಿ ಒಯ್ತುತು ಪರತ್ತನ ಬಾಲೆನೆ ಗೋಡೆ ಪತ್ತತು ಉಂತುಂಡು ಒಂದು ಪನ್ಪಿನ ಸರಿಯಾದ ಅಲೆಗು ಗೊತ್ತಿಪ್ಪುಂಡು. ಎಲ್ಲ ಅಂಚನೆ ಅಪ್ಪೆನ ಬಂಜಿರ್ತೆ ಬತ್ತಿನೇ ಐನ ಆ ಕಾಲೊಟ್ಟು ಬೆಂತೆ ಯಾನು ಇತ್ತ ನೆಂಪಿದ್ದಿ ಆತೆ ಪಣಿಯರೆಯನ್ನ ಅಪ್ಪೆ ಮೇಲೆ ಒಟ್ಟಿಗೆ ಇಜ್ಜೇರಿ ಈತ ಬರ್ತುಗಾನಗ ಆ ಅಪ್ಪೆಗ ಆಪಿನಂಚಿನ ಸಮಾಧಾನ ಎಂಚಿನ ಇನಿ ಬಂಜಿ ವೈತಿನ ಬಾಲೆ ಎಲ್ಲ ಗೋಡೆ ಪತ್ತತು ಉಂತುದು ಎಲ್ಲ ಭಾರಿ ಮಲ್ಲ ತಾದಿ ಪತ್ತತು ಮಲ್ಲ ಸಾಧನೆಗೆ ಬೋಡಾತ ತಂಕ ಕಟ್ಟೊಂದು ಪೋವು ಒಂದು ಪನ್ಪಿನ ಆಲೋಚನೆ ಇತ್ತ ಈ ಮಾಣಿನ ತೂನಾಗ ಅಂಚಿನ ವಾ ಉದ್ದೀಸಲ ಇತ್ತನಲ ಕೆಂಕು ತೋಜ್ಜಿ ಸಂಪು ಒಂದೊಂಜಿದ್ಯ ಗೆಂದಾಳೆ ಬೊಂಡದ ನೀರು ಬಾರಿ ಸಂಪು ಒಂದು ಲೆಕ್ಕ ಐಕೊಂಜಿ ಎಲ್ಲಿಯ ಹೊಟ್ಟೆ ನಮ್ಮ ಕೋತೋಡ ಐಡ್ತು ವರ ತಮೆಲ್ತು ಬರ್ಪುನ ನೀರು ಏತು ಶುದ್ಧ ತೂಲೆ ಅವೇ ಶುದ್ಧನು ಮೇಲಿಟ್ಲ ಉಲ ಇಲ್ಲ ದಿಂಜಾಯನ್ನ ಗೆಂದಾಲಿ ಬೊಂಡದ ಲೆಕ್ಕ ನಡತಂದು ಬರ್ಪಿನ ಈ ಬಾಳೆತ ಒರು ತೂನಗ ಈ ಮಾಣಿನ ಹೊರ ಅರಾತು ಪತ್ತೋಡುಂದು ತೋಜು ದಾದ ಮಲ್ಪುನ ಮೀದು ಶುದ್ಧಗು ಕೊಲ್ಲುನಾಯ ಬುಕ್ಕಂಜನ ಮುಟ್ಟಿಯಡ ಇವನ್ ಬುಕ್ಕ ಸುದ್ದಿ ಆತ ಸಂಕಲ್ಪಗ ಬಾಧ ಕಾಪುಂಡು ಮುಂಚೆನೆ ಕುಲ್ಯ ಜನನಿಯಾನ ಸಾವರಿ ಸಾವಂತು ಕುಲ್ಯ ಮುಟ್ಟೋಡು ಒಂದು ಆಪುಂಡು ಕೈತಲು ಬೈದ ಮುಟ್ಟೋಡ್ಚಿಂದೇರ ಬನ್ನಲ ಕಾಪುಂಡು ನಮಗೆ ಈ ಅಂತರನು ಇಂಚನೆ ಒರಿಪಾವಡೊಂದು ದೈವ ಕಾರಣಿಕನ ಉಲಾಯಿರ್ತ ಪನ್ ಪಾಪುಂಡ ದಾನ್ನು ಅಂಚನೆ ತೂನಾಗ ಗೆಂಚಿನ ಒಂಜಿ ರಮಿ ತೂಲೆಗೆ ಆ ಬಾಲೆತ ಮೋನೆರ್ತು ಒರುರ್ತು ಪಿದಾಪಿನ ಪ್ರಕಾಶ ಆ ಪ್ರಕಾಶಟು ಮೂಳಿಪ್ಪುನಗಲ್ನ ಪ್ರಕಾಶ ಮಾತ ಉಂತುದೇ ಪೋಪುಂಡು. ರಾತ್ರಿ ತಿಂಗಲ್ತ ಬೊಲ್ಪು ತಿಂಗಲ್ತ ಬೊಲ್ಪು ಶುರು ಆವಡೊಂದಾಂಡ ಹಿಡಿದು ದುಂಬು ದಾರಾಯಿಲು ತೋಜ ಬಾನೋಟು ದಾರಾಯಿಲು ತೋಜಿನಡ್ತ ಬೊಕ್ಕ ತಿಂಗಲ್ತ ಬೊಲ್ಪು ತೋಜುನು ತಿಂಗಲ್ತ ಬೊಲ್ಪು ತೋಜಿನಡ್ತ ಬೊಕ್ಕ ದಾರಾಯಿಲು ತೋಜುವಣ ಮಾಂತ ಐತ ರಮಿತ ಐತ ರಶ್ಮಿತ ಎದುರು ಅವು ಕಂಗಾಲ ಆತು ಬೋಪು ಅಂಚನೆ ಈ ರಾತ್ರಿ ದೇವರಾಯಿನಂಚಿನ ಆ ತಿಂಗಲ್ತ ಬೊಲ್ಪು ಪ್ರವೇಶ ಮಲ್ಪುನಗ ಈ ಇತ್ತಿನ ದಾರಾಯಿಲು ಮಾತ ಮುರುಕುತು ಪೋಯಿನ ಲೆಕ್ಕ ತೋಜುನು ಮುಗುಲ್ನ ಒರು ತೂನಗ ಆತ ಮಾತ್ರ ಅತ್ತು ಪಗೆಲಗೆ ದೇವರಾಯಿನ ನೇಸರೆ ಮುಂಡಾಯಿ ಬಾಕಿಲೆಡ್ತು ಜತ್ತದ ಬತ್ತಿನ ಲೆಕ್ಕನೆ ಯಾನು ಎನ್ನುವೆ ಇಂಚೆ ಇಪ್ಪೇರ್ಲ ಯಾರು ಎಂಚ? ಈ ನಾಲು ಮೋನೆತ ಬೆರಮ ದೇವರು ನಾಲ್ಕೈತ ನಾರಾಯಣ ದೇವರು ಮೋಜಿ ಕಣ್ಣುತ ಈಶ್ವರ ದೇವರು ಈ ಸರ್ತಿ ನಮ್ಮ ಬಲಿ ನಡಪಾಪಿನ ಓಂ ನಾಮಂದ ತುದೆ ಬರಿತ ಓಮಂದ ಕುಟ್ಟಿಗೆ ನಮರೊಂಚನೆ ಪೊಗ್ಗುಗ ಪೊಗ್ಗುನಾಗ ನಮ್ಮ ಮೂಲ ರೂಪನು ಮದೆ ಮಲ್ತದ್ದು ಪೋಯಿ ಮರ್ಗಿಲ್ದ ರೂಪಟ್ಟು ಪೋಯಿ ಇಂದ ಬಂಡದು ಇಂಚ ಬತ್ತೆರೋ ದಾನ್ನು ಯಾನು ಬೆಕ್ಕ ಸಾತು ಬಾಯಿ ಅರಳಾತು ಕಣ್ಣು ಬುಡುತು ಬಾಯ್ತು ನೀರು ಜಪ್ಪಡವಂತ ಇಂಚನೆ ಕುಲ್ಲುದು ಈತು ಪೊರ್ತು ಕರಿಪುಣತ್ತು ದಪ್ಪು ಬುಡುಪಾತೆ ದಪ್ಪು ಬುಡುಪಾಯಿನ ಪೆಟ್ಟುಗು ಆ ಮಾನೆ ಇತ್ತ ಮಿತ್ತು ಕಾರು ದೀವಂತ ಇಂಚೆ ಕಡತದ ಬತ್ತುಂಡು ಐಕ್ ಬೋಡಾಯಿನ ಶೇಷವಾಯಿನ ತುಡರುತ ಪೂಜೆ ಅವು ಮಲ್ಪೊಡುಂದಾಂಡ ಇಡತ್ತ ಮೈ ಬಳತ್ತ ಮೈಂದ ತುಯ್ಯರದ್ದಿ ದಾಯಕ ಬಂಡಂದಕ್ಕೆ ಇಡಬಲ ಇತ್ತನಲಕ್ಕೆ ತೋಜಿ ಬಲನೇ ಬಲ ಇಡನೇ ಇಡ ಅಥವಾ ಇಡನೇ ಬಲ ಬಲನೇ ಒಟ್ಟು ಯಾನು ಕಂಗಾಲಾತು ಪೋಯೆಂದತ್ತ ಒರುನು ತೋದು ಯಾನು ಸೋತೇನೆ ದೇವರೇ ಯಾನು ಸೋತೇನೆ ಅಂಚ ಮಂಡದು ವಾ ದೇವರಟ ಯಾನಿತ್ತ ಪನ್ಪುನು ಮೇಗ್ ಮಿತ್ತು ಮೇಗಿಪ್ಪುನ ಆಸು ದೆಯ್ಯೇಂದ್ರನ ಆ ಗುರುಕಾರ್ಮೆಟ್ ಇತ್ತನಂಚಿನ ದೇವಲೋಕನು ಪಡೆಯೋಡು ಅನ್ಪುನ ಉದ್ದೇಶವು ಅನಪಿದಾಡ್ನೆ ಅಂಚಾತನಾಗ ಈ ಬೆರನ ಮಾನಿನ ಸ್ವಾಗತ ಮಲ್ಪಡ అయినವು ಎದುರುಕೊನ ಆವಡಾಯಿನವು ಎನ್ನ ಉದ್ದೇಶ ಒಂಜಿ ಒಂಜಿ ಬುಡ ಒರ್ತಿ ಬುಡೇತಿಗೆ ಖಂಡನೀಯತೆ ಎಂಕ್ ಧರ್ಮ ಆಯಿನ ಕಾರಣ ಜೋಕ್ಲೆಗೆ ಯಾನ ಅಮ್ಮೆ ಎಂದು ಪನ್ಪಿನ ಕಾರಣಗ ಗೃಹಸ್ಥಾಶ್ರಮ ಐನ ಧನ್ಯ ಅಂದ ಪನ್ಪುಂಡು ಎಂಕಲ ಶಾಸ್ತ್ರ ಐನ ಮೀರ್ನಂಚಿನ ಒಂಜಿ ಆಶ್ರಮ ಇದ್ದೀಗೆ ಅಪ್ಪಗೆ ಯಾನ ಗೃಹಸ್ಥೆ ಗೃಹಸ್ಥೆ ಅಂದ ಐನಡ್ತ ಬುಕ್ಕ ಈ ಗೃಹಸ್ಥಿಕೇನು ಹಾಲು ಮಲ್ಪೇರ ಅದ್ಯತ್ತ ಐಕ್ ಬೋಡತ್ ಯಾನ ಐಕ್ ಬೋರ್ಡ್ ಐನ ಸ್ವಾಗತತ ಏರ್ಪಾಟನ್ನು ಮಲ್ತೆ ಎದುರ್ಕೊನು ತುಂಚಿನೇ ಲೆತ್ತೊಂದು ಬರಡು ಬರಡು ನಾಂಡ ಕೈತಲ ಬೋಡತ್ತ ಬೋತು ಬಾತೆರ್ ಪಾವಡತ್ತ ಓ ಬೆರಣ ಮಾಣಿಂಕುಲೆ ಓ ಬಲಿಯೇಂದ್ರ ಎಲ್ಲ ಮುಗಿತದೆ ಸಂತೋಷ ಈರನೊರಲ್ಲಿ ಎತ್ತೊಂದು ಇಂಚಿ ಬತ್ತೆ ತಪ್ಪು ಬುಡುಪಾತೀರನ ಆರೈಕೆ ಮಲ್ತದೆ ತುಡರು ಬುಳಗಾತಿ ಈರೆಗೆ ವಿಶೇಷವಾಯಿನಂಚಿನ ಸುಗಿಪ್ಪುನು ಸಂದಾತೆ ಐರ್ದು ಬುಕ್ಕ ಈ ವಿಶೇಷವಾಯಿನ ಮಣೆ ಮಾನಾದಿಗದ ಮಣೆ ಈರೆಗ್ ಸರಿ ಆಯಗ ಈರೆಗೆ ಯಾನು ಕೊರ್ಪೆ ಈರು ಸಾಮಾನ್ಯ ನರಮಾಣಿ ಅತ್ತು ಸಾಧಾರಣತ ಬೆರಣೆ ಮಾಣಿಲ ಅತ್ತು ಈರು ಬಿನ್ನೆರತ್ತೆ ಓಹೋ ಒತ್ತ ಪೊಲಬೂರೋ ಪಲ್ಲಿಗೆ ಸತ್ಯ ಸಾರ್ಥಕ ಎನ್ನಲೇ ಒತ್ತ ಪೊಲಬುನು ಪಲ್ಲೆ ಸತ್ಯ ಸಾರ್ಥಕ ಎನ್ನಲೇಮ ಅರ್ತಿಡಿ ಮಣೆ ಕೊರುವೆ ಅರ್ತಿಡಿ ಮಣೆ ಕೊರುವೆ ಪೊರ್ತುಡು ಹೋ ಮಗು ಕುಲ್ಲೆ ಪೊರ್ತು ಹೋ ಮಗು ಕುಲ್ಲುಲೆ ಕರ್ತುಗೀರಿನಿ ದೇವಿರಾದ ಕರ್ತುಗೀರಿನಿ ದೇವಿರಾದ ಬತ್ತಿ ಬಿಲ್ದಿರು ಓ ಬೆರಣ ಮಾಣಿಂಕುಲೆ ಬಲಿಯೇಂದ್ರ ಹೋಮ ಕೊಟ್ಟಿಗೇನು ಹೋಮಗು ಪಿದಾಡಿ ಲೆಕ್ಕ ಬುಕ್ಕ ಒಂಜೊಂಜಿ ಮುಹೂರ್ತಗು ಹೊರೊರ ಸುದ್ದಿ ಮಾಲ್ಪಡು ಒಂದು ಲೆಕ್ಕ ನಾನ ಈರ್ನ ಪಜ್ಜೋಣ ಈರಿಡೆಗು ಊರ್ನೆಡ್ತು ಬಕ್ಕ ನಾನ ಸುದ್ದಿ ಮಾಲ್ಪಡುಂದೇ ಇದ್ದಿ ಅಂದ ದಾಯಗ ಬಂಡ ಈರು ಪೊಗ್ಗಿನ ಸುದ್ದಿ ಮುಲಿಡಿ ಪಸರುದುಂಡು ಆ ಸುದ್ದಿನ ಅಗಲು ಗುಸು ಗುಸು ಪಿಸು ಪಿಸು ಒಂದು ಪಾತೇರ ಒಂದು ಉಲ್ಲೇರು ಮಾಣಿಂಕುಲು ಬೈದೇರಿಗೆ ಈ ತುದ್ದತಾರ ಪೊಗ್ಗುದೇರಿಗೆ ಪಂಪಿನ ಕತೆನು ಬಾಯಿರ್ತು ಬಾಯಿರ್ತು ಬಗರಾತ ನಾನೋರಿಯನ ಕೆಬಿನ ಬುಕ್ಕೊರಿಯ ಬಾಯಿಟ್ಟು ತುಚ್ಚೊಂದು ಉಲ್ಲೆ ನಾನರೇನ ಬಾಯಿಟ್ಟು ಬುಕ್ಕರೇನ ಕೆಬಿ ಉಂಡು ಒಂದು ಬಂಡಾರ್ಥ ತುಚ್ಚಿದ್ದು ದೆತ್ತೆಂದತ್ತು ಅಕಲ್ ಅಕಲ್ ವಿಷಯನು ಪದರವಂತುಲ್ಲೇರಿಂದ ಅರ್ಥ. ಈರೇನು ಯಾನ ಈ ಪೊರ್ತುಗಿಂಚ ತೂನಾಗ ಈರನ ಆರೈಕೆ ಮಾಲ್ಪೋಡು ಈರನ ಎದುರ್ಕೊನೋಡು ಒಂದು ಪನ್ಪುಣ ಅಂಗಲಾಪು ತುಡಿಪು ಎನ್ನ ಉಡಲ್ತ ಈಡೇರ್ತು ಪೊಗ್ಗು ತಿಪ್ಪಿ ಬೈದಿಂದ ಬಾಯಿತ ರೂಪಟಿ ಅನ್ನು ತೋಜಾವೆ. ಈರಟ ರಡ್ಡು ಸಬುದ ಎಡ್ಡೆ ಆಲೋಚನೆ ಪಾತೇರುಡು ಒಂದು ಮರ್ಗಿಲ್ತ ಬಯಕೆ ನಾನು ತತ್ತುತ್ತ ಪಾತೇರಂಡ ಸಮ ಮಾಲ್ಪೋಡು ಸಮನೇ ಮಾಲ್ಪೋಡು ನಾಂಡ ತಪ್ಪಾಂತಿನಲಕ್ಕ ತೂವನೋಡು. ಓ ಮಾಣಿಂಕುಲೆ ಈರ್ ಇಡೆ ಮುಟ್ಟ ನಡತತೆ ಬತ್ತಾರತ್ತೆ ನಡತೊಂದೇ ಬತ್ತೆ ಈರ್ನ ಕಾರುತ ತೀರ್ಪುನಂಚಿನ ಈ ಪಾದೋಗ ಆ ರಕ್ಷೆ ಕೊರ್ಪಿನಂಚಿನ ಈ ಪಡವು ಕಡವುನು ತೂನಾಗ ಇಂದ ನೀರಿಂಚ ದೊಂಕೊಂತ ಇಡೆಗೆ ಬರಡು ದಾಂಡ ಈರ್ನ ಬೇನೆ ಬೇಸರಿಕೆಗೆ ಒಂಜಿ ಪರಿಹಾರ ಮೂಲು ತಿಕ್ಕು ಒಂದು ಪನ್ಪಣ ಉದ್ದೇಶಗು ಈರು ಬೈದಾರಂದು ನಂಗೆ ಅರ್ಥ ಆಪುಂಡು. ಈರು ಬತ್ತಿನ ಪೊರ್ತುಗು ಈರೆಗೆ ಬೋಡಾಯಿನ ಮನೆನೇ ಯಾನು ಕೊರುದೆ ಇದರ್ತ ಮಲ್ಲ ಮನೆ ಎಂಕಲ್ನವಳು ಇಜ್ಜಿಂದತ್ತು ಈ ಮನೆನ ಈರೆಗೆ ಕೊರ್ ನೆರ್ತಬೇಕ ನಾನಾ ಎಂಕಲ ಮಲ್ಲ ಮನೆಗೆ ಮಿತರಿ ಎರದ್ದಿ ಈರಿಡೆಗೆ ಬೈದಾರಂದಾಂಡ ಬರ್ಪಿನಗಲ್ನ ಸಂಖ್ಯೆದಲ ಕಡಿಮೆ ಅತ್ತತ್ತ ಜನ ಮಂದೆ ಈತು ಸೇರುದನ್ನತ್ತ ಏತೇತು ಕಟ್ಟದು ಕೊರ್ಪೇರು. ಕೆಲ ಜನ ಮಲ್ಲ ಮಲ್ಲ ಕುರುವೇನು ಬತ್ತೊಂದು ಬೈದೇರು, ಕೆಲ ಜನ ಗೋಣಿ ಚೀಲ ಬತ್ತೊಂದು ಬೈದೇರು, ಕೆಲ ಜನ ಪೋನಾಗ ಮಲ್ಲ ಮಾದರಿತ ಬಲ್ಲುಟು ಕಟ್ಟದುಕೊಂಡು ಓಡೊಂದು ಮಾದರಿತ ಬಲ್ಲುತ ಮುಂಚೊನೆ ಬತ್ತೊಂದು ಬೈದೇರು. ಪೋನಾಗ ಬಣ್ಣಗ ಮೂಜಿ ತಲೆ ಮಾರದ ಜನಕ್ಕುಲೇನೆಲ್ಲ ತಂದು ಬೈದೇರು. ಬುಡೇತಿ ಉಳ್ಳಾಲು ಬುಡೇತಿನ ಮಗಲುಳ್ಳಾಲು ಮಗಲು ಬೇತಿನ ಮಗಲ್ನ ಸಂತಾನ ಉಂಡು ಸಂತಾನ ಲೆಕ್ಕ ಬಂಡ ಒರಿ ಒರಿಯಾಗಿ 25 ಮುಪ್ಪ ಉಂಡು ಕಮ್ಮಿ ಚಿಂದು ಗೊತ್ತಾಗ ಅವಾಗ ತಾಯಿ ಬರ್ಪೇರು ಬಂಡ ಬಲಿರಾಯ ಕೊರ್ಪಿನಂಚಿನ ಸಂತರ್ಪಣ ಸಮಾಧಾನ ಕೊರ್ಪುಂಡು. ಅಪಾಗ ಈರಗಿಂಚಿ ಪೊಲಬು 20 ಈ ಒರುನು ಇಂಚನೆ ಬಚ್ಚಾವಂತ ಬಾಡವಂತ ಕೈಟಿಪ್ಪುನ ತಡಪು ಈ ವಿಶೇಷವಾಯಿನ ತತ್ರನು ಪತ್ತೊಂದು ಬರಡು ಉಂದಾಂಡ ಈರೆಗೊಂಜಿ ಅಂಗಲಾಪು ಇಪ್ಪು ಈರೇನು ಪಂಡನೋಡು ಈರಡ ಉಡೇಲ್ತ ತುಲಿಪುನ ಈರ ಬಾಯಿ ಸಬುದೊಟ್ಟು ಭಂಡಾರದಾಂಡ ಐನು ಯಾನು ಉಳೈ ಜಪ್ಪಡಾಚಿನ ಯೋಗ್ಯತೆನು ಒಂದನೇ ಅಂದಂದಾಂಡ ಈರೆಗೆ ಯಾನು ಎಂಚಿನ ಬಾಡನ್ಲ ಕೊರೊಳಿ ಪನೊಳಿ ಅತ್ತೆ ಬಲೀಂದ್ರ ಆತ ದೂರೊಡ್ದು ಯಾನು ಬರೋಂದಿತ್ತೆ ಬರೋಂದಿತ್ತ ಲೆಕ್ಕನೆ ಸಾಮಂದ ಬಾಲಿಕೆನ ಕಡತದು ವಾಮಂದ ಕೊಟ್ಟಿಯಾಗ ಬೊಗ್ಗೆ ತೂಪುನೆ ದಾದ ವಿಶೇಷ ಸಾರ ಸಾರ ಮಂದೆ ಬೆರಣ ಮಂದೆ ಇಡೆಗೆ ಪೊಗ್ಗೊಂದುಲ್ಲೇರು ಅವು ಬನ್ನಗೆಂಚಪ್ಪೇರು ಅಂಚಾಕ್ಲು ಪೋನಗಜ್ಜೇರು ಬನ್ನಗ ಎಡ್ಡೆ ಸರು ತಪ್ಪೇರು ಪೋನಗ ಮಾತ ಬಗ್ಗೊಂದುಲ್ಲೇರು ದಾಯೆ ಅಕ್ಲಿಗೆ ತರೆಕ್ ತರೆಪುದೆ ಬೆರಿಕ್ ಬೆರಿಪುದೆ ಅಂದು ಪಂಡಿದೆ ಅಕ್ಲಿ ಕೇನೆ ನೀ ಕೊರ್ದು ಕಡಪುಡೊಂದುಲ್ಲ ದುಂಬು ಬೆರಿಯೇ ಬಂಜಿ ಆತಿತ್ತುಂಡು ಅಂದು ಇತ್ತೆ ಬೆರಿಯೇ ದುಂಬು ಪೋಲ ಅಂದು ಬಂಜಿನ ತಾಂಗನಲ ಅಂದು ಅಂಚಾದುಪ್ಪುನಗ ಈ ನಮೂನೆ ನರ ಮಂದೆ ಮುಲ್ಪ ಬರ್ಪೇರಿಂದಾಂಡ ಪಿಜಿನ ದಾರದ ಲೆಕ್ಕ ಪೋಪೇರಿಂದಾಂಡ ಅಕ್ಲೆ ನಡುಟು ಬತ್ತನಂಚಿತ್ತನ ಏನನ ವಿಶೇಷಮಾನಾದಿಗೆ ಎಡುತ್ತುಯ್ಯ ಪಿಜಿನ ಬರಡುಂದಾಂಡ ಓಲಾಂಡ ಸಕ್ಕರೆತೆ ಮಲ್ಲ ಮುಡೆ ಉಡು ಬೋಡುಂದ ಅರ್ಥ ಬೋಡು ಇಂದರ್ಥ ಮಲ್ಲ ಚೀಪೆ ಆಗ್ಲಿ ತಿಕ್ಕ್ಯಾರ ಉಂಡ ಯಾನೇ ಒಂಜಿ ಚೀಪೆ ಅತ್ತಿ ಬಲಿಯೇಂದ್ರಿಂದ ಪಂಡ ಈರು ಬಲಿಯೇಂದ್ರನ ಯುಗ ಯೋಗ್ಯತೆ ಇಂಚಿನ ಅಂದು ಮುಲ್ಪ ದೆತ್ತುದು ತೋಜುಂಡು ಅಂಚಿತ್ತನಲ್ಪ ಕಳತೆರಕಾಯಿನ ಮಲ್ತ ರಡ್ಡು ಬದಿ ರಡ್ಡು ಕಡೆಟ್ಲ ಜಗಣ ಜ್ಯೋತಿನ ಬೆಳಗಾಯ ಅಂದು ಮೂಜಿಕಾರದ ಮುಂಡು ಮುಕ್ಕಳಿಗೆ ಇದೆ ದಪ್ಪ ಉಡುಪಾದ ಈ ಬ್ರಹ್ಮಸ್ಥಾನ ಇರೆಗೆ ಎಂಕಿ ಪಂಡ ಬೆರಣೆ ಮಾಣಿ ಈರೇ ಕುಲ್ಲೋಡು ಈರೆಗೆ ಬಚ್ಚಿಂಡು ಪನ್ನೆರಡು ತೂಕ ಒಯ್ತು ತುಲೈದಿ ಪುಣಿ ನಿನ್ನ ಪೂರ ತುನಗ ಇಂಕ ದಾದ ತೋಜುಂಡು ಗೊತ್ತು ದಾದ ಪನೊಲಿ ನಿನ್ನ ಭಕ್ತಿಗೆ ಸೋಪಡಾದು ಬತ್ತಂಡಿ ನಿನ್ನ ಭಕ್ತಿಗೆ ಸೋತೆ ಅಂದಪ್ಪ ನಿನ್ನ ಭಕ್ತಿಗೆ ಸೋತೆ ಎನ್ನ ರಂಗ ಪನುವೆ ನಿನ್ನ ಭಕ್ತಿಗೆ ಸೋತೆ ಎಲ್ಲ ರಂಗನ ಪನುವೆ ಎನ್ನ ಕಾರಡಿ ಮೂಜಿ ಮುಟ್ಟು ಎನ್ನ ಕಾರಡಿ ಮೂಜಿ ಮುಟ್ಟು ನಿನ್ನ ಭಕ್ತಿಗೆ ಸೋತೆ ಎನ್ನ ರಂಗನ ಪನುವೆ ಎನ್ನ ಕಾರಡಿ ಮೂಜಿ ಮುಟ್ಟು ತುನ್ನ ಭೂಮಿನಿ ಕುರುಳ ತುನ್ನ ಭೂಮಿನ ಕರುಳ ಬಣ್ಣದೆರ ಮನೆ ತಾಯಿ ಬಣ್ಣದರ ಮನೆ ತಾಯೇ ಇನ್ನೊಂದು ಉಪಕಾರ ಮಲ್ಪೋ ಅಂದಪ್ಪ ತುನ್ನ ಭೂಮಿನಿ ಕುರುಳ ಬಲ್ಲದೆರ ಮನೆ ತಾಯಿ ಇನ್ನೊಂದು ಉಪಕಾರ ಮಲ್ಪೋ ನಿನ್ನ ಭಕ್ತಿಗೆ ಸೋತೆ ಬಲಿಯೇಂದ್ರ ಆ ಬಲಿಯೇಂದ್ರ ಮಾಣಿಂಕುಲ ಎಲ್ಲಿಯ ಪ್ರಾಯದಾಯ ಎಂಕ್ ಈತ ಪೊರ್ಲುದ ಮಿನ್ನೊತ್ತದ ಸೊಲಮನೆ ನೀ ಕೊರಿಯ ಈತ ಪೊರ್ಲುದ ಈ ಎತ್ತರದ ಬ್ರಹ್ಮಸ್ಥಾನುಡೆಯನನ್ನು ಕೊಲ್ಲಾದು ಅಂದು ಎನ್ನ ಅಸರು ತಗ್ಗಾಯ ಅಂದು ಆತ ಮಾತ್ರ ಎತ್ತು ದಾನೆ ಬೋಡುಂದು ಪಂಡದಕ್ಕೇನು ಅಲ್ಪ ಭಕ್ತಿ ಪೊಲಬುನು ಪನ್ಲಿ ಈರು ಏರು ಒಲ್ತು ಬತ್ತಾರೆ ಅಂದು ದಾಯ ಪಂಡ ಈ ದಾನ ಕೊರ್ಪುನಂಚಿನ ಪೊರ್ತುಡು ಕುಲಗೋತ್ರನು ಪಂಡಿದು ಐದು ಬೊಕ್ಕ ದಾನ ಕೊರ್ಪುನ ಒಂಜಿ ವಿಶೇಷ ಬೇರೆ ನೆರೆಗೆ ಅವು ತೆರೆಯುವುದು ಪಂಪಿನ ಕಾರಣೋಗಿ ಯಾನಂಜೆ ಪ್ರತ್ಯೇಕವಾದ ಇಂಚ ಮಲ್ಪುಂದು ಪನಿಯರ ಇದ್ಯತ್ತ ಆತ ತಂದೆ ಇನ್ನ ಒಂಜಿ ದಾನದ ವಿಶೇಷ ದಾನ ಎಂದು ಕೇಂಡ ಕೆಲವು ತಿಕ್ಕಡು ಮಾತ ದುಂಬೆ ಕಟ್ಟದ ದೀಪುನೆ ಎಂದು ಅಂದಂದು ಅವು ನಿಗಾಂಟದ ಅಂದ್. ಬತ್ತನಕ್ಲೆಗ್ ಮಾತ ಕಟ್ಟದ ಕಟ್ಟದ ಆ ದೀನೇನೆ ಕೊರ್ಪುನಿ ಅಂದ್. ಅಂಡ ನಿನ್ನ ದಾನ ಅಂಚತ್ ಆಹಾ. ದಾನೆ ಬತ್ತನ ಎಡ ಕೇಂಡದ ಕೊರ್ಪುನಿ ಏನ ಬೋಡು ಏನ ಬೋಡು ಅಂದ್. ಅವೇನೇ ಕೊರ್ಪುನಿ ಏತು ಬೋಡು ಆ. ಅವೇ ಬೋಡೋ ದಾಯಗವು ಬೋಡು ಇದು ಕೇಂಡತೆ ಕೊರ್ಪುನಿ ಕೇನು ನಕಲು ಸಾರ ಜನ ಒಪ್ಪೇರಿ ಆ. ಅಂಡ ದೆತುನು ನಾಯಿ ಆ. ಆಲೋಚನೆ ಮಲ್ತು ದೆತುನುಡು ಶಾಸ್ತ್ರ ಗಾಯಗವಂಡ ಹೊರ ತಿಕ್ಕು ನಾವು ವರ್ಷಗಾವಡೊಂದು ಕೆಲವು ಜನಕ್ಕೆ ಲೆಕ್ಕ ಆ. ಕೆಲ ಜನಕ್ಕೆ ಅಂಚತ್ತ ಆನಿ ಕರಿಂದ ವರ್ಷ ಕರಿಂದ ಒಂದು ಲೆಕ್ಕ ಅವು ಬೇತೆ ಬೇತೆ ಆಲೋಚನೆ ನರಮನಿ ಆನಿ ಕರಿಂದ ವರ್ಷ ಕರಿಂದ ದಾನಂ ಬೆಂಚ ಕುಸೇಲ್ಡುಲ್ಲ ಈ ಎಂಕ ಆನಿ ಕರಿಂದ ಆ ವರ್ಷ ಕರಿನ ಲೆಕ್ಕ ಕೊರ್ಪುನಾಯಿವರಿ ಉಲ್ಲೆನ್ನಿತ್ತಂಡ ದೆತುನು ನಕಲ್ನ ತರೆ ಬೇತೆ ಬೇತೆ ನಮ್ಮ ನೆಡುಬಲಿ ಅತ್ತ ಕೆಲವರು ದೆತೊನ್ ನಕಲ್ ಕೊರ್ಪುನಾಯಿ ಉಳ್ಳೆಂದಾಂಡ ಆ. ಆ ಪೊರ್ತುಡಾಡ ಎಂಚಪ್ಪಕೇನು ಅಂದ ಒಂಜಿ ನಾಕೋಸಿಡು ಒಂಜಿ ನಾಕೋಸಿ ಒಂಜಿ ನಾಕೋಸಿಡ ಕೇನ್ ನೆಕ್ ಬಡದು ಒಂಜಿ ದೆತೊನ್ನಿ ನಮ್ಮ ಭಾಷೆಟ್ ಪನ್ಪುನಂಡ ಒಂಜಿ ಮೂಲಾಜಿ ಮುಲಾಜಿ ಅಂದ ಅಂದ ಅಂಚಂದ ಕೆಲವರು ಅಂಚತ್ತು ಆ. ತಿಕ್ನ ಲಾಭ ಅಂದ್ ಬೋಪುನಕ್ಲು ಅಂದ್. ವರ ಒಂಜಿ ಆ ಸಾಲಡ್ ಬತ್ತನೆ ಅಂದ್. ವರ ದೆತೊಂದು ಪೋಯಿನೆ ಅಂದ್. ಐನ್ ಒಲ್ಲ ದೀದ್ ಪಿರವರ ಸಾಲ್ಡ್ ಕೋರಿ ಬರ್ಪುನಕ್ಲು ಸಾಂಕುಣ ಸಾಲೆಗ್ ಮುಂಗುಲಿ ಬೊಗ್ಗಿನಲ ಅತ್ತ ಸೋಮವಾರಲ ಬರ್ಪಿಂಡು ಆ. ಮಂಗಳವಾರ ಬಂದಾಗ ನಾಳೆನು ಕೂಟೊಂದೇ ಬರ್ಪಿಂಡು ಅವೇ ಅತನೆ ಅವು ನಿಘಂಟು ಉಪ್ಪುಂಡ ಇಂಚಿನ ಅವಳು ಇಂಚ ಉಪ್ಪುಂಡುಂದೆ ಅಂದ್. ಅವರವರ ಉಚ್ಚು ಬರ್ಪುಂಡು ಅಂದ್. ಈ ಕೋರಿ ಸಾಂಕುನಡಿ ಯಾಕೆ ನಿಘಂಟು ಗೊತ್ತುಪ್ಪುಂಡು ಅಂಚಾದು ಆ. ಇವ್ರಿಗೆ ಕೊರ್ಪೇಂದ ಪನ್ಪುನಲ್ಪ ದೆತೋನು ನಾಯನ ಒಂಜಿ ಮನಸ್ಥಿತಿನ ಆ. ಐನು ತೆರಿದು ಎನ್ನ ಒತ್ತ ಬೊಲಬುನು ಪಂಡೊಂದು ನಿನ್ನಡ ಕೇನೋಡ ಐನೇನು ಕೇನುವೆ ಬೆರನೆ ಮಾನಿನ ಸರಿಯಾಯನ ಲಕ್ಷಣಟುಂದು ಸುರೂತವು ಅತ್ತ ತೆರಿದೇ ಕೇನೋ ಬ್ರಾಣೆ ಐನಾಗಿ ಈ ಲೆಕ್ಕೊಡ್ದೆ ಚಂಗು ಪೆರವಲ್ಲಿಗೆ ಆಹಾ. ಮಲ್ಲ ಭಾಷೆಡ್ ಒಂಜಿ ಶಾಸ್ತ್ರದ ಪಾತ್ರ ನಿಕ್ಕು ಗೊತ್ತುಪ್ಪು ಅಸಂತುಷ್ಟೋ ದ್ವಿಜೋ ನಷ್ಟ ಆಯಾಗ ಅಸಮಾಧಾನ ಬತ್ತನ ಊರು ಬತ್ತನ ಲೆಕ್ಕ ಸಂತುಷ್ಟಶ್ಚ ಮಹೀಪತಿ ಎನ್ನಂಚಿನಾಗ ಸಮಾಧಾನ ಬತ್ತನ ದಂಡ ಎನ್ನ ಪಿತ್ತಿಲಿಗೆ ಬಸವಾಕಿಲು ಮಲ್ಪೊಡು ಅರ್ಥ ಅಪಗ ಬೆರಣೆ ಆಯ್ನಾಗಿ ಇತ್ತನೆಟ್ಟು ಸಂತೋಷ ಪಡೆವಿಡೆ ಅಂದ್. ಹಾಗೆ ಏತು ತಿಕ್ಕೊಂಡು ಆ. ಆ ತೆಟ್ಟಾಗಿ ತೃಪ್ತಿ ಓಡು ಅಂದ್. ಎಂಕ ಆತು ಬೋಡು ಈತು ಬೋಡು ಎನ್ನ ಪೂಜೆಗೆ ಈತು ಎಂಕ ಈತೇ ಕೊರಡು ಅಂಚ ಕೇನೇರೆ ಬಲ್ಲಿ ಕೊರ್ನ ಇಟ್ಟು ಸಮಾಧಾನ ಒರ್ಕ ಬರೋಡ ಅಂಚಂದ ಬ್ರಾಣೆ ಆಯ್ನಾಗಿ ವಾ ಊರುಡ್ಲ ವಾ ರಾಜ್ಯೋಡ್ಲ ತತ್ವಾರ ಬರಿಯರ್ಲ ಬಲ್ಲಿ ಇಂದು ಶಾಸ್ತ್ರ ಒಂದು ಅಂದಪ್ಪ ಇನಿ ಕಾಲುಗಾನಗ ಒಂಜಿ ಬೆರಣಮಾನಿ ಆಯ್ನಂಚಿತ್ತನ ಯಾನೆ ಆ. ಎನ್ನ ಒತ್ತ ಬಲಪುಣಿ ಕೇಣುವಂದಾಂಡ ವಾ ಅಪ್ಪೆನ ಮೋಮ ಕೊಂಡಾಟದ ಜಕ್ಕೆಲ್ಡು ಮಿರಪೇರಿಂದ ಪನ್ಪುನೇನು ಪರ್ದರಿಗೆ ಈ ಪೊರ್ಲುದ ಜುವ ಬೈದನಿಂದ ನಿನ್ನ ಅಂಗು ತೋಜುಂಡುಂದಾಂಡ ವಾ ಅಮ್ಮನ ಜಕ್ಕೆಲ್ದ ಮೋವ ಕೊಂಡಾಟದ ಪೊಡಿನುಪ್ಪುನು ತಿಂದದ ಈ ಒರುವಡ್ಡಾರ ಎಂಕ ಬೈದನಿಂದ ಬಂಡ ಎನ್ನ ಅಮ್ಮೆರ್ನ ಪುದರ್ ಪನಿಯರೆಗೆ ಎಂಕ ಸಂತೋಷ ಆವೊಂದುಂಡು ಋಷಿಕಲ್ ನಕಲ್ನ ಕುಲ್ಲೊಟ್ಟು ಎನ್ನ ಅಮ್ಮೇರು ಒಂಜಿ ಮಲ್ಲ ಮುನಿ ಯಾತೆ ಯಾರು ಯಾನ ಪುದರ್ ಕೇನುಜಿ ಹಾ. ಎಲ್ಲೇ ಅಂದ ಎಲ್ಲೇ ಏರಪ್ಪ ಅಂತ ಕೇಂತ ಅಂದ್. ಮಲ್ಲೆ ಅಂದ ಪನ್ನೆಡ್ತು ಮಲ್ಲೇನ ಕೇಳಿನಾಗ ತರೆ ಸರಿ ಇದ್ದಿಂದ ಅರ್ಥ ಅತ್ತೆ ಐಕೆ ಏನೇರ್ನದ್ದೆ ಮಲ್ಲ ಮುನಿಕ್ಕುಲೆ ಅಂಚಂದ ಎನ್ನ ಅಪ್ಪೇರು ಅವು ಎಂಕೊಂಜಿ ತೆರಿಯೋಡು ಅಮ್ಮೇರು ಅಮ್ಮೇರು ಮಲ್ಲ ಮುನಿ ಅಪ್ಪಾಗ ಅಪ್ಪೇತ ಮಲ್ಲ ಒಡ್ಜಿ ಅಪ್ಪೆ ಕಿನ್ಯಕ್ಕೆ ಅಪ್ಪೆ ಕಿನ್ಯಕ್ಕೆ ಒಂದು ಆಕಾಶಗಳ ಭೂಮಿಗಳು ಇಪ್ಪುನ ಅಂತರಾಂಡತ್ತ ಒಂಜಿ ಲೆಕ್ಕೊಡರಿನ ಪಾಲಚ್ಚಿಲ್ದಾರಂದು ಪಂಡಲ ತಪ್ಪತ್ತು ಆ, ಆ, ಅಂಚೈತ ನಮ್ಮವಳೊಂಜಿ ದೊಡ್ಡಮ್ಮ ಚಿಕ್ಕಮ್ಮ ಅಂದೊಂಜಿ ಬಣ್ಣೋ ಬನ್ಪಿನ ಕ್ರಮ ಉಂಡು ಆರ್ತಟ ಒಂಜಿ ಎಲ್ಲಿ ಅಪ್ಪೆನ ಸುರು ತಪ್ಪೆ ಪೊಯ್ತಿರಿ ಹೇಳೋದ ಅನ್ನೋ ಅಂಚತ್ತವು ಬೊಕ್ಕಂಚ ಎನ್ನ ಅಮ್ಮೆರಿಗೆ ಆ. ಆರು ಎಲ್ಲಿ ಆರು ಎನ್ನ ಅಮ್ಮೆರು ಮಲ್ಲಾರಂದ ಅಂಡಲ ಆರ್ನ ಎದುರುಡಿ ಎನ್ನ ಅಪ್ಪೆ ಎಲ್ಲಿ ಆರು ಅಂಚಂದಾರಿನಿ ದಾಯ ಅಂಚಾಯನ ಪಂಡೆ ಆರು ಒಂಜಿ ಆಶ್ರಮನು ಮಲ್ತೊಂದು ಪೊರ್ಲು ಪೋಳ್ಯದ ಜೀವನ ಮಲ್ಪುನ ಹಿಡ್ದ ಅದು ಅವು ಒಂಜಿ ಪೊರ್ಲುದ ಲಚ್ಚಿಲ್ ಪಾಲನೆ ಮಲ್ಪುನ ಲಚ್ಚಿಲ್ ಇತ್ತನಾಕಲು ಆಶ್ರಮ ವಾಸಿಲು ಅಂದ್ ಅರ್ಥ ನಾನ ಕೇನಿಯರದ್ದಿ ಹಾ. ಈರ್ನಂಚಿನ ಈ ಒರುತ್ತ ಬೆರಣೆ ಮಾಣಿನ ಪೆದ್ದುತು ಪ್ರಪಂಚಕ್ಕೆ ಕೊರಿಯರತ್ತ ಆ. ನಾಣ ಇರ್ನ ಅಪ್ಪ ಅಮ್ಮನ ಪಲಬು ಕೇಳಿಯರ್ನೆದ್ಯ ಅಂಚಂದು ಆ. ದಿಸೆ ಮುತ್ತುಣಿಂಕ್ ಅಂದ್ ಅಂಚಾಯನೇಡ್ದ ಅದು ದೇಸಾವರ ಪೋಯಿ ಆ. ದಾಯೆಂದು ಪಂಡ ಶಾಸ್ತ್ರದ ಪಾತೆರ ತಿರಿನಕ್ಲು ಆ. ನಿವೃತ್ತಿ ಪ್ರವೃತ್ತಿ ಇಂದ ರಡ್ಡು ಬಗೆನ ಆಯ್ಕೆ ಮನ್ಪೊಡುಗೆ ಅಂತೇನಪ್ಪ ಅಂಚಾದು ಪುನಗ ಬಾಲೆ ಬ್ರಹ್ಮಾಚಾರ್ಯ ಆಯಿನಂಚಿತ್ತನ ಯಾನೆ ಆ. ನಿವೃತ್ತಿದಂಚಿ ಮೋನೇನು ಪಾಡೊಂದು ಆ. ಇನಿ ಕಾಲುಗಾನಗ ದೇಶ ಸಂಚಾರಗು ಒಂದು ಪಿದಡ್ನೈ ಈ ತೆಲ್ಲಿಯ ಪ್ರಾಯೋಟಿ ಅಂದಪ್ಪ ಅಂಚ ಪಿದಡೊಂದು ಬನ್ನಗ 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 ಆ. ಈ ನಾಮಂದ ಸುದೆ ಬರಿಟ್ಟು ಆ. ಭಾರೀ ಮಲ್ಲ ಹೋಮದ ಕಜ್ಜ ಕರಿತೊಂದು ಪುನೇನು ತುಯ್ಯೆ ಎನ್ನ ಜಾಗೆತ ಪುಗೆ ತೋಜಿ ನೋಡ ಇರೇಗು ಪುಗೆ ತೋಜಿನೆ ಪುಗೆ ತೂದೇ ಬತ್ತೀನಿ ಅಂಚ ಪುಗೆ ತೂದೇ ಬತ್ತೀನಿ ಆ, ಆ, ಆ. ಈ ಪುಗೆ ಒಲ್ತು ಲಕ್ಕುಂಡು ಈ ಪುಗೆ ಲಕ್ಕವನ ಏರೆಂದು ತುಕ್ಕ ಪುಗೆತ ಬಗೆ ಎಂಚಿನ ಅಂದು ಪುಗೆ ತುಯರ್ ತೆರಿಪುನ ಕೊದಿ ಕಟ್ಟೊಂದು ಬೈದಾರಿ ಈ ಪುಗೆ ಲಕ್ಕವನ ನರಮನಿ ಎಂಚಿನ ಈತು ಮಲ್ಲ ಪುಗೆ ಲಕ್ಕ ದಾಯಪಂಡ ಬಾನದಾತಿ ಎತ್ತರಗು ಈ ಪುಗೆ ಲಕ್ಕೊಡ್ಡ ಆ. ಈ ನಮನೆ ನರಮಂದ ಇಡೆ ಪೊಗ್ಗೊಡ್ಡ ಪೊಗ್ಗೊಡ್ಡ. ಒಂದಿಟ್ಟು ವಿಶೇಷ ಉಂಡು ಇಂಕು ಗೊತ್ತಾಂಡು ಆ. ಅಂಚ ಇಡೆಗೆ ಬತ್ತನೆ ಇತ್ತೆಯನ್ನ ಅಂಗುದಾನೆ ಎಂದು ಕೇಂಡ ಇವತ್ತಿ ಪೊಲೊಂಬು ಬನ್ನುಡಿ ಎಂಕ್ ಈ ಕೇನ್ ಹಿಡ್ದು ಬಕ್ಕ ಕೇನಂದೆ ಸಾಧ್ಯ ದಾಯೊಂದು ಬಂಡ ನಿಕ್ಕು ಬೇಜಾರಾಪುಂಡು ಆತ ಮಾತ್ರ ಎತ್ತಿ ಎಂಕಲದಾಲ ಉಡಲ್ಡ ಅಂಗೆ ಇಜ್ಜಂದ ನಾಯಿಂದ ಪನ್ಪು ನಡೆ ಮುಟ್ಟದಾಲ ಪನ್ಪು ಲೆಕ್ಕಲ ಇಜ್ಜಿ. ಅಂತ ಸ್ಥಿತಿ ಇಟ್ಟು ಇರಿ ಇಡೆ ಮುಟ್ಟ ಬರಿಯರದ್ದಿ ಆ. ಈ ಸ್ಥಿತಿ ಇಟ್ಲ ಬರಿಯರದ್ದಿ ಆ. ಅಪಗ ಅಂಗನ ಪನಿಯಾರ ಇರೆಗೆ ಕಟ್ಟು ಕಟ್ಟಲೆ ಇಜ್ಜಿಂದಾಂಡ ಆ. ಎಣ್ಣ ಇದ್ರ ಧೈರ್ಯಟು ಉರುದೆರ್ತದ ಪನೋಲಿಂದಾಂಡ ಆ. ಇರು ಧಾರಾಳ ಪನೋಲಿ ಯಾನೈನ ಕೊರಿಯರ ನೆರವೇರಿಸಾಯರ ಬೋಡಾಯಿನ ತಾದಿಲ್ಲ ನಾಡದು ಬತ್ತುವೆ ಮಲ್ಲ ಅಂಗೆ ಎಂಕದ ಆಲಜ್ಜಿ ಎನ್ನ ಈ ಕಿನ್ಯ ಕಿನ್ಯ ಕಾರ ತೋಜಿನತ್ತನಿಕ್ ಅಂದು ಈ ಕಡವು ತವಲ ಇರು ದಂಗಾಯಿನ ಅತ್ತ ಕಡವೆ ಬಯಕತ ಪಡೈನ ಒಟ್ಟು ಉಂಡವು ಎನ್ನ ಕಾರ್ ಹಿಡ್ದು ಪನಿ ಮಲ್ಲ ಎನ್ನ ಕಡವು ಅಂದ, ಅಂದ. ಅಂಚಂದು ಎನ್ನ ಕಡವುದ ಆಲಿ ತತ್ತಿ ಎಲ್ಲಗಳ ಆಪುಂಡೆ ಅಲ್ಲಿ ಎಲ್ಲೆಗ್ಲ ಆಪುಂಡು ಈ ಕುಂಟು ಮಾತ ಕಮ್ಮಿ ಇಪ್ಪುಣಾಗ್ಲು ಆ. ಒಂಜನ್ನು ಪೊಲ್ಲಾಣಗ 4 ವರ್ಷಕ್ಕೆ ಹೆಚ್ಚಿಗೆ ಬೊಲ್ಲವು ಹಾ ಅವಲ ಜೋಕುಲು ಮತ ಪೊಲ್ಲಾನಗಂತೆ ಮಲ್ಲೆನೇ ಪುಲ್ಲವು ಬೊಕ್ಕ ಜೋಕುಲೆಗ್ ನುಸುಲು ನುಸುಲು ಇತ್ತನೇ ಪೊರ್ಲು ಕಡವು ಪರಪಣಿ ಆಲಿ ತೊಡ್ದು ಮಲ್ಲ ಇತ್ತಿಂದ ಎಲ್ಲೆಗ್ಲ ಉಪಯೋಗ ಆಪುಂಡು ಆ, ಸಮ ಭಂಡಾರಿ ಆತ ಮಾತ್ರ ಎತ್ತು ಆ. ಎನ್ನ ಕಾರ್ ಇಂಚೇನೆ ಪುಂಡ ಆ, ಬುಲೆ. ಯಾನ ಮಲ್ಲ ಪುಣ ಎತ್ತ ಅಂದ ಅಂದ. ಪ್ರಾಯ ಕರಿದಾನಗ ಮಲ್ಲ ಪೂಜ ಅಂದ ಅಂದ. ಅಂಚಾದ ಆಲಿ ತೊಡ್ದು ಅಂತೆ ಮಲ್ಲ ಆ. ಬೇತೆದಲ್ಲ ಗಿರೆ ಪೊಡ್ಚಿ ಸರ್ರಗು ತಕ್ಕ ಕಾರು ಬುಲೆ ಪುಣ ನಿದ್ದಿ ಹಾ. ಪಾದ ಬುಲೆ ಎರದ್ದಿ ಹಾ. ಈಗ ಸರ್ರಗು ತಕ್ಕ ಮಂಡೆ ಬುಲೆವು ಹಾ. ಸರ್ರಗು ತಕ್ಕ ಬಂಜಿ ಬುಲೆವು ಹಾ. ಸರ್ರಗು ತಕ್ಕ ತುಡೆ ಕೈಕಾರು ಬುಲೆವು ಹಾ. ಪಾದ ಬುಲೆ ಎರದ್ದಿ ಹಾ, ಹಾ. ಸರ್ರಗು ತಕ್ಕ ಬುಲೆಯಿಂದ ಮಲ್ಲಾಯನ ಪಾದ ತರೆಡ್ತು ಮಿತ್ತು ಬುಡ್ಚೋ ಅಂಚಂದ ಪಾದಗಳು ಒಂಜಿ ಅಳತೆ ಎಂದು ಉಂಡು ಉಂಡು ಒಂಜಿ ಲತ್ತೆ ಬೋಡು ಅಂಚಾದ ಪುನಗ ಎಲ್ಲಿ ಒಪ್ಪುನಗ ಎತ್ತಿನ ಪಾದ ಅಂಚನೆ ಮಲ್ಲ ಉಪ್ಪುನಗ ಉಪ್ಪು ಆವಡತ್ತ ಯಾನ ಕೇಂಡಿ ಮಟ್ಟಿಡ್ ಮಲ್ಲ ಬುಲೆಚಿಲಿಜ್ಜಂದನ ಒಂಜಿ ಅಂಗ ಅಂದ ಬಂಡ ಕೆಬಿ ಮಾತ್ರೆ ಅಂತದ್ದು ಕೆಬಿ ಎಲ್ಲಿ ಒಪ್ಪುನಗ ಎತ್ತುಂಡು ಅವು ಸಾಧಾರಣ ಮಲ್ಲ ಮುಟ್ಟಲ ಆತೆ ಅತ್ತ ಉಪ್ಪುಂಡು ಈತು ಬುಲೈನೋ ಯಾರು ಅತ್ತ. ಈತು ಬುಲೈನ ಕೆಬಿಟ್ಟೆ ಊರು ಬತ್ತಾ ಪೇರು ನಾಣ ಮಲ್ಲ ಕೆಬಿಟ್ಟುಂಡ ಊರೇತು ಬತ್ತು ಅಪ್ಪ ಈತನೇಟ ಕೆಲವು ಪಾತೆರೆತ್ತಿನ ಅಂದು. ಗೋಡೆಗೆ ಕೆಬಿ ಉಂಡು ಅಂದು. ಅಂದು. ಇತ್ತ ಐನ್ ಹೆಚ್ಚಾದು ಹೋತುನು ಗೋಡೆಗೆ ಕಣ್ಣುಂಡು ಅಂದು ಪನ್ಪುನಡೆ ಮುಟ್ಟ ಇತ್ತೆ ಎತ್ತುಂಡು. ಓಡೆ ಮುಟ್ಟೆ ಎತ್ತುನು ಬಂಡ ಆ. ಗೋಡೆಗೆ ಕೆಬಿ ಉಂಡು ನರಮನೆಗೆ ಕೆಬಿ ಪುಡಾದೆ ಬೋತುನು ಪನ್ಪುನಡೆ ಮುಟ್ಟೆ ಎತ್ತುಂಡು ನನ್ನ ಕಣ್ಣುಲ ಬುಡ ಉಂಡು ಅದ ನಾವು ಅಂಚಿನ ದಿನ ಬರು ಯಾರ ಬಲ್ಲಿಂದ ಯಾನು ಎನ್ನುನು ಬತ್ತನೆ ಅಂದ ಅಲ್ಪುಂಡು ಅತ್ತ ಆ. ಅಂಚ ಹಂಗ ಬೇತೆ ನಮ್ಮ ದಾಲ ಗಿರಾಚಾರ ಅಂದು ನಮ್ಮ ಕುಳ್ಳಾಡ ಆತೆ ಆ. ಅಂಚಂದ ಬರ್ಪುಣ ತಿನ್ನ ತಪ್ಪ ಯಾರ ಪುಂಡ ಅಯ್ಯೋ ಬರ್ಪುಣೋ ಬರ್ಪುಣೆ ಮುಂಡೋಡು ಬರೈನ ಉಜ್ಜೇರು ದಂಡ ಇರೇಟು వచ్చిಂಡ ಪೋಪುಂಡ ಏ. ಬರ್ಪುಣೇನು ಬರ್ಪುಲೆಕ ಬರ್ಪುಣೆ. ನೋಡು ಹಂಗ ಬೇತೆ ದಾಲತ್ ವರ್ಷ ಬತ್ತಿನ ಹಿಡ್ದು ನಿರೆ ಬರೋಡಿ ಆ. ಆ. ಹಂಗ ಆ. ಎನ್ನ ಈ ಕಾರ್ ಉಂಡತ್ತ ಅಂದು ಈ ಕಾರಿಡು ಆ. ಮೂಜಿ ಮುಟ್ಟುದ ಭೂಮಿದಾನ ಕೊರುಡಿ ಸೋಜಿಗಾಂಡ ಆತೆ ಅವಿ. ಸೋಜಿಗಾಂಡತ್ತೆ. ಸೋಜಿಗೋಡು ಬಾಲಿಯೇಂದ್ರಿ ಬಾಲಿ ಮಾಲಿಡ ಪಲುಬೇಗೆ ದೇಗಪ್ಪ ದೇಗಪ್ಪ ಅಂದು ಆದಿದೇ ಗುರು ಕೊರುವೆ ಆಜಿದೇ ಏನಡಾತುಂಡು ಸೋಜಿಗೊಡು ಬಲಿಯೇಂದ್ರಿ ಬಾಲೆ ಮಾನಿಡ ಪಲುವೆ ಆದಿದೇ ಗುರು ಕೊರುವೆ ಕೇಲೆ ನಾಯಕಪ್ಪ ಸಂಕೋಚ ಮೂಜಿ ಮುಟ್ಟುದಗೇನ ಬೇಗಪ್ಪ ದೇಗಪ್ಪ ಮೂಜಿ ಮುಟ್ಟುದಗೇನ ಬೇಗಪ್ಪ ಇರಬುಡಲಿಡಿ ಕಲ್ಮಸ ಪನವು ನೋಡೇಗೆ ಸೋಜಿಗೊಡು ಬಲಿಯೇಂದ್ರಿ ಅವೇ ಪುಚ್ಚೆ ಒಂಜಿ ಅಡ್ಡ ಕಡತುಂಡವೆ ಅವು ಎಡ್ಡೆಗ ಚಲ್ಲಗ ಅಂದು ಗೊತ್ತಿಜ್ಜಿ ಅವು ಅಡ್ಡ ಕಡತುಂಡ ಈತ್ ನೀಟ ಕಡತುಂಡ ಇಂಚ ಕುದರ ಪುದೆಟ್ಟು ಕುಲ್ಲುಂಡ ಈತ್ ಆಂಡ ಒಂಜಿ ಸಮಾಧಾನ ಉಂಡು ನಾನೆ. ಇಲ್ಲದ ಬುಚ್ಚೆವು ನಮ್ಮ ಬುಚ್ಚೆ ನಮ್ಮ ಬುಚ್ಚೆ ನಮ್ಮ ಬುಚ್ಚೆ ಅಡ್ಡ ನೀಟ ಬತ್ತಲ್ಲ ನಂಗೆ ಓಲಿತ್ತಿಲ್ಲ ಇಲ್ಲಿದ ಪುಚ್ಚೆ ಬರಂದೆ ಬಕೋ ಬರ್ಪುಂಡು ಬುಕವು ಬರ್ಪುಂಡು ದಾಯಕ ಬಂಡ ಅವು ಇಜ್ಜಿಂದಾಂಡ ಪೆರುಗುಡೆ ಬರುಂದು ಅರ್ಥ ಅಂದ್ ಅವು ಇತ್ತಿನೆಟ್ಟು ಪೆರುಗುಡೆ ಇಜ್ಜಿ ಇಜ್ಜಿಂದ ಲೆಕ್ಕ ಅಂಚಾತ್ ಈ ರೀತಿಯ ಕೇಂಡಿನಂಚಿನ ಈ ಕೇಣು ಇಂದೇನು ಕೇಂಡಿನ ಪೆಟ್ಟಿಗೆ ಅಣ್ಣ ಬೆಕ್ಕ ಸಾಧು ಬೋಯ್ ಈರ್ನ ಈ ಪಾದ ತಲತ್ತೆಟ್ ದಂಗುನಂಚಿನ ಭೂಮಿನ ಯಾನು ದಾನ ಆತು ಕೊರಡು ಮೂಜಿ ಮುಟ್ಟುದ ದುನ್ನ ಭೂಮಿದ ದಾನ ಇದೇನ್ ಕೊಂಚ ಸೋಜಿಗ ಬತ್ತನು ಇತ ಈ ಮೂಜಿ ಮುಟ್ಟುಡು ಈರು ದಾನ ಪಡೆಯಿನ ಭೂಮಿನ ಯಾನು ಕೊರಿಯ ಅಂದ್ ದೀಕ ಇರು ಒಂಜಿ ಮುಟ್ಟುದ ಒಂಜಿ ಪಜ್ಜೊಟ್ಟು ಲತ್ತೆ ಮಾಲ್ತನಂಚಿನ ಭೂಮಿನ ಎಂಚಿನ ಮಲ್ಪರ್ ಇರು ದಾಡ್ ಸಾದಿ ಎಂಚಿನ ಮಲ್ಪರ ಇಟ್ಟು ಐಟ್ ಇಲ್ಲು ಬಿತ್ತಲು ಇಲ್ಲು ಗುವೆಲ್ಲು ತೋಡಾವೆ ಕೇನ ಕೆರಿಂಗ್ ನಡಪಾವೆ ಕಿದ ಕಟ್ಟಾವೆ ಎಂಚಿನ ಕೆದು ಅಪ್ಪವು ಅವು ಆಪುಂಡು ಮನಸ್ಸಿತ್ತನ್ನ ಮಾರ್ಕೊಂಡು ಆ ಈರೆಗಿಂದನೆ ಕೇಣ್ಯರ ಮನಸ್ಸು ಬತ್ತನ ವರ್ಕೌಟ್ అయిన ಮಲ್ಪಿ ಅಲ್ಲಿ ಬಲ್ಲಿ ಕೇನ ಕೆರಿಂಗ್ ಓವುಂಡ ಇನ್ನು ಒಂಜಿ ಪಜ್ಜಡಿ ಅನು ಒಂಜಿ ಪಜ್ಜೋಡು ಬೋಡು ರಡ್ನೆ ಪಜ್ಜೋಡು ಎಂಚಿನ ಮಲ್ಪಾರು ರಡ್ನೆ ಪಜ್ಜೆಡು ದೇವರಿಗೆ ದೈವಲ್ಯ ಭೂತೊಲೆಗೆ ಬದಿಮಾಡ ಆತ ಮಾತ್ರ ಎತ್ತು ನಾಗಗ್ ಬನ ಆತ ಮಾತ್ರ ಎತ್ತು ಐಟ್ ಕಮ್ಮುಳ ಮಲ್ಪೆ ಕೋರಿ ಕಟ್ಟ ಮಲ್ಪೆ ಬಂಟ ಬಲಿ ಬರ್ಪಾವೆ ಈತ ಮಾತ್ರ ರಡ್ನೆ ಮುಟ್ಟುಡು ಮನ್ಪೆ ಅಕರಪ್ಪಡು ಬುಕ್ಕ ಬುಡ್ಪಾಪೆ ಈ ಪೊಂಜನಗಲು ಈ ಕುಂಟಾರ್ದುನಾಗ ಮಾಂತೆನ್ಲ ಬೋಡಾಯಿನಂಚಿನ ಪೊಡಕ್ಕಾಯಿನ ಪಾಡದ ಒಂಜಿ ಬದಿಕ್ಕಿ ದೀಪನ ಕ್ರಮ ಉಂಡು ಐದು ಬೊಕ್ಕ ಸುರುಡ್ದೆ ಒಂಜೊಂಜೇ ಸುರುಕು ಮಾರ್ಪಣೆ ಅವ ಒಂಜಿ ಬದಿಕ್ಕಿಪ್ಪಾಡು ಮೂಜಿನೇ ಬಜ್ಜೋಡು ದಿಕ್ಕುನೆಂಚಿನ ಮಲ್ಪಾರು ಜಾತಿಗೆ ಜನ್ಯಾರ ನೀತಿಗೆ ನಿಲ್ಗಡೆ ಎಂದು ಪನ್ಪುನೇನು ಮೂಜನೆ ಬಜ್ಜೆಡು ಮನ್ಪೆ ಯಾನು ಕೊರ್ಪಿನೈ ಈರು ಕೇಂದ್ರತ ನಟೋನ್ನಾರು ಈ ನಟೋಣ್ಣ ಪೊರ್ತುಟು ಎನ್ನ ನಾಲೇಸಿ ತನ ಇರೆಗೆ ತೋಜಾರ ಬಲ್ಯತ್ತ ವಾ ಕಾರಣಗಳು ಯಾನು ಕೊರುದು ಕೆಡ್ಡಿಯಂದಾಯರ ಬಲ್ಯತ್ತ ಯಾನ ಐಕ್ಕಾತ ಕೇನುವೆ ಇರೆಗೆ ಪ್ರಾಯ ಲಾಯ್ಕು ತೋಜುಂಡು ಓ ಇರೆಗೆ ಅಡ್ಡಿಯಾರ ಒಂಜಿ ಮದಿಮಾಲು ಪೊಣ್ಣು ಎಂಕಲ್ನ ಪೈಕ್ ಇರ್ದು ಕೊರಂಡ ಎಂಚಾವು ಓ ದೇವರೇ ಓ ಮಾತಾ ಬುಡ್ದು ಲೋಕ ದೇಶ ಮುತ್ತುಂಡು ಪಿದಾಡ್ನ ಯಾನು ಎಂಕೀರು ಮದಿಮಾಲು ಕೊರಿಯಾರಡ ಅಲೇನಿಯರ್ ರಕ್ಷಣೆ ಮನ್ಪುಣೆ ಕಳುವೆರು ಕಾಕೇರು ಕೊಂಡು ಹೋವೇರಿ ಅತ್ತೀರು ಚಪ್ಪರೋಗ ಮಂಡ ವೆಚ್ಚ ಮಲ್ಪೊಡು ಇಂದು ಮುಗಿನ ಪೆಟ್ಟಿಗೆ ಓಮಂದ ಕೊಟ್ಟಿಗೆ ಚಪ್ಪರೋಟ ಒಂಜಿ ಸುಧಾರಿಕೆ ಮಲ್ತರು ಅತ್ತು ಒಂಜತ್ತೀರು ಕೇಂಡ ಪತ್ತುಲಾ ಕೊರುವಾರು ಅಂಚಂದ ಇನ್ನು ಸಾಂಕು ನಾಡೆ ಮುಟ್ಟ ಎಂಕು ವ್ಯವಸ್ಥೆ ಬೋರ್ ಚೀರೆಗೆ ಒಂಜಿ ವಸ್ತ್ರದಾನ ಎಂಚೆಂಚಿನ ನಿಲಿಕ್ಕೆ ಪೆಟ್ಟಿಗೆ ತುಲೆ ಸಾರ ಸಾರ ಪೆಟ್ಟಿಗೆ ಪರತ್ತಲ ಉಂಡು ಪಸತ್ತಲ ಉಂಡು ಅತ್ತು ಪನ್ ಪನ್ಪುಣಕೇಂದೆ ಅಂದು ವಸ್ತ್ರ ಕಾವೂರ ಕರಿಯ ಪಟ್ಟೆಗೆ ಬೋಳೂರ ಬುಳಿಯ ಪಟ್ಟೆಗೆ ಮಣೇಲ ಮಂಜಲ್ ಪಟ್ಟೆಗೆ ಇಟ್ಟೆಲ ಪಚ್ಚ ಬಟ್ಟೆ ಮದವರ ಬಟ್ಟೆ ಉಗುರುಟು ದಂಗುಣವು ಕಣ್ಣ ನೀರಿಟ್ಟು ನೆನಪುಣವು ಛೇ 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 ಈ ನಮನೆದ ಕಾಸಿ ಕಂಬಾಯಿ ಕೊರ್ಪೆ ಪಟ್ಟ ಪಟ್ಟೆ ಏತು ಬರ್ಲು ಕಂಬಾಯಿ ಗೊತ್ತುಂಡವು ಈ ಕೊರಿಯರೆ ಕೊರುವನೆ ಬಲಿಯೇಂದ್ರ ಅವು ತುತ್ತುಂಡ ಪರಿದು ಬೋವ ತಬಕೈಯಲ್ಲೇ ಮುಗಿಂಡ ಪಿರನಿನ್ನಡೆಗೆ ಬರುಡು ಚೇನು ಅಪ್ಪಗ ಈರೆ ಕೈಕಂಜಿ ಕೊರುಂಡ ಕಬುಳ್ತಿ ಪೆತ್ತರ ಹಸಿ ಕೊರುಂಡ ಕೊರಿಯರೆ ಕೊರುವೈ ಅಂಡ ಇನ್ನು ಗುಡ್ಡೆ ಗುಡಿಯನ್ನ ಅಂಡ ಕಡಸುಲ ಒಟ್ಟಿಗೆ ಕೊರ್ಕೋ ಈರು ಕೊರುವಾರು ಅಂಡ ಪಿಲಿ ಬಲಿಪೆ ಕೊಂಡು ಹೋಗ್ಬುಂಡತ್ತ ಇಂದು ಇತ್ತೆ ನೆಂಪಾಯಿನ ದುಂಬು ಇಂಚ ಕೇಂಡ ಇಂಚ ಪನೋಡೊಂದು ವರ್ಕೌಟ್ ಬತ್ತಿನ ಅವತ್ತು ಈರು ಪಟ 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 ಸೂಜಿಗೆ ನೂಲು ಗೊತ್ತಿನಲಕ ಪನ್ಪಾರಪ್ಪ ಪುಣ್ಯಾತ್ಮ ಅತ್ ಎಂಕ್ ದುಂಬೆ ಗೊತ್ತುಂಡು ಇಂಚೇನೆ ಆಪುಂಡು ಪಂಡ ಅಪಗ ಈರೆಗೆ ಇತ್ತೆದ ಮಾತ್ರ ಗೊತ್ತಾತ್ ದುಂಬುದ ನೆಂಪು ಮಾತ್ರ ಅತ್ತು ನನ್ನ ಬರ್ಪಿನಂಚಿನವರ ಗೊತ್ತುಂಡು ಅಂದು ಯಾನ ಪಿದಡ್ನಗನೇ ಇಂಚ ಮಾತ ಕೇಂಡಿರ್ದಾಂಡ ದಾದ ಮಾತ ಪನೋಲಿಂದ ಆಲೋಚನೆ ಈರೆಗೆ ಜಲಕ್ಕೋಗು ಕೆದು ಕಟ್ಟುತ್ತೆ ಈರ್ನ ಪೂಜೆಗೆ ಬೋಡಾಯಿನ ಬಂಗಾರದ ಮಂಟಮೆ ಕಟ್ಟದು ನಾವು ಹಾ ಮಂಟಮೆ ಈ ಕೊರಡು ನಿಜ್ಜಿ ದಾಯಂದ ಬಂಡೆಯನ್ನ ಮೂಜಿ ಪಜ್ಜೆಡು ಯಾನೆ ಮಲ್ತೊನ್ವೆ ಏನು ಈ ಕೊರಡು ದಾಲಜ್ಜಿ ಈ ಭೂಮಿ ದಾನ ಕೊರಿಯಡೆ ಒಂಜಿ ಕೆಲಸ ಮಲ್ಪಕ ಒಂಜಿ ಎಲ್ಲ ಸೂಚನೆ ಕೊರೋಡ ಇರೆ ಎಂಚ ಇರೇನು ಪಗಿರ್ತು ಬೇತಕೇನು ನೆಡ್ಡತ್ತ ಪಂಡ అయిన ಇಂಚಕೆನ್ನತ ಬದಲಿಗೆ ಈರ್ನ ಈ ಪಾದೊಡು ಈರು ಲತ್ತೆ ಮಾಲ್ತಿನ ಭೂಮಿನ ಮೂಲು ಬುಡುದು ಪೋಲೆ ಒಂಜಿ ಇರುವ ವರ್ಷ ನಗೊಂತ ಅಗೆಲಾಪುಂಡೆ ಈ ಕಡವುಲ ಅಗೆಲಾಪುಂಡೆ ಇರು ಬುಕ್ಕ ಬತ್ತದ ಕೇಳಲೆ ಎನ್ನ ಇತ್ತದ ಕಾಲಗ ಕಾರಗ ಸರಿ ಕೊರುಂದು ಬುಕ್ಕ ಇರುವಲಂಟ ಗಂಟು ಬೂರಿಯಾರಂಡ ಬಂಗ ಅಂಕಗು ಆಣಿ ಕೇಣ್ಣಗ ಅಂಚ ಇತ್ತಂದು ಇತ್ತಂದು ಆ ಒಗ್ಗುಜಿ ನೀರು ಬಂಡಾರುಡ ಬಲಿಯೇಂದ್ರ ಪಾತಿರುಗು ಪನೀರೆ ಸುಲಭ ನರಮಾನ್ಯನ ಮನಸ್ಸಂದು ಪನ್ಪುನವು ಇನಿತ್ತಲೆಕ ಎಲ್ಲೆಪ್ಪುಂಡು ಪನೀರೆ ಸಾಧ್ಯ ಅಜ್ಜಿ ಈ ಗಳಿಗಡಿ ಪಾತೆರನು ಕೊರಿಯ ಎಲ್ಲ ನಿನ್ನ ಸ್ಥಿತಿ ಇಂಚೆನೆ ಉಪ್ಪುಂದು ಪನೀರ್ಲ ಸಾಧ್ಯ ಅಜ್ಜಿ ಅಂಚ ಆಯ್ನ ಹಿಡ್ದಾದು ಈ ಪೊರ್ತುಂದು ಪನ್ಪುನವು ದಾನ ಕೊರ್ಪುನ ಪೊರ್ತು ಯಾಗ ಮನ್ಪುನ ಪೊರ್ತು ಅಂಚಾದ ಈ ಪೊರ್ತುಡುಕೆನ್ನೆ ಕೊಂಜಿ ಮೌಲ್ಯ ಹೆಚ್ಚಿಗೆ ಈ ಕೊರ್ಪಂದಿತ್ತನ್ನ ಮನಸ್ಸಿತ್ತು ಒಂಜಿ ಸೂಚನೆ ಕೊರ್ಪೆ ಇಂದೆ ಅರಟ್ಟಿಗೆ ಮಾ ಅರವಟ್ಟಿಗೆ ಮಾತ ನಿರ್ಮಾಣ ಮಾಡ್ತದೆ ಅವು ಮಾತ ಉಪ್ಪುನು ಬತ್ತಿನಗಲಿಗೆ ತಂಗಿಯರ ಬೋಡಾಯಿನ ಬೋಡಾಯಿನ ವ್ಯವಸ್ಥೆಯಲ್ಲಿ ಬಿಡಾರಡು ಉಂಡು ಓ ಆ ಬುಡಾರಡು ಉಂತುಲೆ ಅವಳು ಮಲ್ಲ ಮಲ್ಲ ತೆರಿನ ಮಂಡೆಲುಳ್ಳೋ ಆ ಮಂಡೆಲಟ ಪಾತೇರ್ಲೆ ಯಾನ ಎಂಚಿನ ಕೇಂದ್ರ ಎಂಕ ಲಾಭಾವು ಯಾನ ಎಂಚಿನ ಕೇಂದ್ರ ಕುಡೋರಿಯಟ ನಟ್ಟೊಡಾಯಿನ ಸ್ಥಿತಿ ಬರಾಂದು ಯಾನು ಒಯ್ಯಿನ ಕೇಂದ್ರ ಬಲಿಯೇಂದ್ರನ ಮಾನ ಮರ್ಯಾದೆಗೆ ಕೊಳಂಕ ಬರಾಂದು ಇರು ಆ ಮಲ್ಲ ಮಂಡೆ ತಗಲಟ ಕೇಂದ್ರದ್ದು ಇನಿ ಇಲ್ಲಿ ತಂಗತೆಲ್ಲ ಕಾಂಡೆ ಬತ್ತನದಾನ ಅವು ಇಂಚಿನ ಮನಸ್ಥಿತಿ ನರಮಾನ್ಯಾಗ ಬರ್ಪುನ ಒಂದ್ ಎಂಕಲ ಅರ್ಥ ಆಪುಂಡು. ಒರಿ ಕೊರ್ಪುನಾಯಿ ಸಬೆಟ್ಟು ಕೊರ್ಪುನಾಯಿ ಉಲ್ಲೇಂದಾಂಡ ಆಡ ಕೇನೇರ ಪೋನಾಗ ಕೆಲವು ಜನ ಮಲ್ಲ ಮಲ್ಲ ದಾನಿಲ್ ನಡೆ ಕೆಲವು ಸರ್ತಿ ಪೋನಾಗ ಅವ್ ನಾಲ್ ಜನ ಪುನಗ ಇತ್ತೆ ಜನ ಉಳ್ಳೇರು ನಾಲ್ ಬೊಕ್ಕ ಪೋಯಿಂದು ಪನ್ಪುನ ಕ್ರಮ ದಾಯೆ ಅವು ಒಂಜಿ ನಾಕೋಸಿ ಆಯ್ ಕೊರ್ಪುನಾಗಲ ನಾಲ್ ಜನ ಎದುರುಡು ಕೇಂಡ ಕೊರಿಯರ್ಲ ಆಪುಜಿ ಮೇಗ ಕೇನ್ನವಲ ಸಮಾತ ನನಲ ಒಂಜಿ ಉಂಡು ಆ ನಾಲು ಜನತ ಎದುರಿಗೆ ನೂದು ಕೊರುಂಡ ಆ ನಾಲು ಜನ ಬರ್ಪಿಯವರು ಸಹ ಅವೇ ಕಜ್ಜಗು ನಾನುದು ನಾನುದು ಕೇಂಡೇರುಂಡ ఆయన తూదు బొక్కలోని పత్త జన ఎచ్చ బత్తుండ ರಗಲೆನೆ ఆయన ಒಂಜಿ ಉಸುಲ್ಮೆಂಟ್ಗೆ ತಿಕಾಲ್ತಲೆ ಕಾಪು ಸರಿ ಬಂಡಾರಿ ಅಂಚದ ಎಂಕ ಒಂಜಿ ಪೋಡಿಗೆ ಎಜ್ಜಿ ದಾಯ ಗೊತ್ತುಂಡ ಯಾನ ದುಂಬೇ ನಿಗಂಟು ಮಂತದೇ ಬೈದನ ಎಂಕೀತಿ ಯಾವುದು ಅಲ್ಪೈತನ ಪರಮಂಡೇಲು ಅಗ್ರಹಾರಡು ಬೋದು ಯಾನ ಉಂತುದು ಎನ್ನರ್ದು ಮಲ್ಲ ಮಲ್ಲ ಬ್ರಾಣೇರ್ನಕಿಲ್ಡ ಪಾತೇರ್ಂಡಲ ಎನ್ನ ಮನಸ್ಸು ಬದಲಾಯರೆಜ್ಜಿ ಇತ್ತ ಇತ್ತನೆ ಕೊರಡುಂದು ಪನ್ಪಿನ ಇರು ಇತ್ತನೆ ಕೊರಡುಂದು ಅತ್ತು ಐಕೊಂಜಿ ಮೂರ್ತ ಉಂಡು ಮೂರ್ತ ಎಲ್ಲೆ ಭೂಮಿ ಧರ್ಮೋ ಕರ್ಮದ ನೇಮೋಗಾತರ ಭೂಮಿದ ಧರ್ಮೋ ಕರ್ಮದ ನೇಮೋಗಾತರ ಭೂಮಿದಾನ ಭೂಮಿ ಪುತ್ರಿ ಕೇಳಿ ಬೊಳ್ಪುದ ಜಾಮೋ ಬರುವೆಯ ಸವಕಾತುಡು ಭೂಮಿ ಪುತ್ರಿ ಕೇಳು ಭೂಮಿ ಪುತ್ರ ಬಲಿಯೇಂದ್ರ ಮಾಣಿಂಕುಲ ದಾನಂದ ಪನ್ಪುನೆನ ಕೊರಡು ನಾಂಡಲ ಧಾರಾದತ್ತವಾದ ಕೊರಡು ಕಾಂಡ 50,000 ಕತ್ತಲೆಗೆ 50,000 ಬೆರಣೆರೆಗೆ ಬಂಗಾರದ ಇರೆಟ್ಟು ವಿಶೇಷವಾಯಿನಂಚಿನ ಸಮರ್ಥನೆ ಕೊರೊಂದಿತ್ತನೆಯಾನು ಕಾಲಾದಿಗೊಂಜಿ ಓಮ ಅಂಚಿತ್ತನ ಓಮರ್ದು ಮಿಕ್ಕಿನಂಚಿತ್ತನ ದಾನ ದಾನಗು ಮೀರ್ನಂಚಿತ್ತನ ಧರ್ಮ ವರ್ಷಗು ಮೂಜಿ ಉಚ್ಚಯ ಕಾಲಗು ಆಜಿ ಪರ್ವ ಕಾಲಾದಿಗಂಜಿ ಹೋಮ ಹೋಮಗೊಂಜಿ ನೇಮ ನೇಮರ್ತೆಚ್ಚಿ ದಾನ ದಾನರ್ತೆಚ್ಚಿ ಮಲ್ಲ ಧರ್ಮನೇ ಅಂಚಿತ್ತನ ನಿನ್ನ ವಾಯಿನಂಚಿತ್ತನ ಅರಂತಡಿಡು ಅಂಚಿತ್ತನ ಅರಸ್ತಾನ ಆಲಿಯೊಂದಿತ್ತನ ಅಂಚಿತ್ತನ ಅರಂತಡಿಡು ಯಾನಕೇನು ನಾವು ಈ ಭೂಮಿ ದಾನ ದೇನನಿಕ್ ಕೊರಡೊಂದು ಪನ್ಪುನ ಅಂಗ ಇತ್ತನಂದಾಂಡ ಇನಿತ ಈ ರಾತ್ರಿನ ಕರಿದು ಎಲ್ಲದ ಜಾಮಂದ ಪೊರ್ತುಗು ನೇಸರ ದೇವರು ಮುಡೈದ ಬಾಕಿಲ್ನ ಜತ್ತದ ವರ್ಪುನಂಚಿತ್ತನ ಪೊರ್ತುಡು ಪಕ್ಕಿಲು ಚಿಲಿಪಿಲಿ ಚಿಲಿಪಿಲಿಂದ ಪಂಡೊಂದುಪ್ಪುನಂಚಿನ ಪೊರ್ತುಡು ನಮ್ಮ ಈ ರಡ್ಡು ಮುಂಕುಡ್ಲ ಶ್ವಾಸ ಪೋಪುನಂಚಿತ್ತನ ಒಂಜಿ ಶುಭ ಮುಹೂರ್ತ ಬ್ರಾಹ್ಮಿ ಮುಹೂರ್ತ ಅಂದ ಪನ್ಪುನ ಪೊರ್ತುಡು ಎಂಕಿ ದಾನನು ಕೊರಡು ಆತನೇಟ ನಿದ್ರೆ ಒಂಜಿ ಮನ್ ಪೆರವಲ್ಲಿ ದಯಬಂಡ ಜೆತ್ತುಂಡ ಹೊರ ಹೊರವು ಕನಟು ಮರತುಬೋದು ಓ ಅವು ಕೋಡೆ ಅಂಚೆ ದಾನ್ನ ತತ್ತದು ಪೋಯಿನ ಎಂದಾಪುಂಡು ನಮ್ಮ ಪನ್ನ ಪಾತೆರೆಗು ತಪ್ಪೆರೆವಲ್ಲಿ ಈ ಬಾಸೆ ಮಾರುನ ಬಂಟೆ ಅತ್ತು ನೀ ಎಂಕು ಗೊತ್ತುಂಡು ಕಣ್ಣು ಎಣ್ಣೆ ತುಡತ್ತು ಒಂದು ಕಾಪುಣೆ ಎಂದು ಒಂಜಿ ಉಂಡು ಪೋಯಿನ ಮಗನು ದೂರ ಉಂತುನ ಕಂಡಾಣಿಯನು ಕಡಪುಡುದು ಕೊರ್ನ ಮಗಳೇನು ಪರ್ಬಗೊರ ಕಾಪುನಗ ಕಣ್ಣು ಗೊಂಜಿ ಎಣ್ಣೆ ತುಡತ್ತು ಉಂತು ಬಂಗಾರು ಮನಸ್ಸುಡು ಬಾಕಿಲ್ಡು ಉಂತು ತೊಂಚಿ ತುಯ್ಯಾಲು ಅಪ್ಪೆ ಬುಡತಿ ಇತ್ಯಾದಿ ಪನ್ಪೇರು ಅಂಚನೆ ಈ రెండు ಕಣ್ಣಿಗೆ ಎಣ್ಣೆ ತೀ ಪಾಡೊಂದು ಕಾತೊಂದು ಕೊಲ್ಲುವೆ ಬಲ್ಪುದ ಜಾಮಗ ಬಲೆಗೆ ಸರಿ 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 ಕೊರಡ ಭೂಮಿದ ಕೊರಡು ಬಂಗಾರನ ಕೊರಡ ಭೂಮಿದ ಕೊರಡು ಬಂಗಾರನ ಹರತನ ಮಾರಡ ಬಾಲೆ. Indrasena ಗುರುಕುಲೆ ಈ ಏತು ಮಲ್ಲ ಜನ ಅದುಪ್ಪು ಎನ್ನಡೆಗೆ ಬನ್ನಗ ಇಂದ್ರಸೇನೆ ಅಂದಂದು ಈ ಬಲಿಯಾರ ಕಾರಣ ಯಾನ್ ನೀರ್ನ ಕಾರಣ ನಡ್ತೇ ಬಲಿಯಾತೀನಿ ಒಂಜಿ ನರಮಾಣಿ ಬತ್ತೇನ ಒಂಜಿ ಮಾಣಿ ಬತ್ತೇನ ಅವಯ್ಯೋ ಬತ್ತೇರು ಆನು ತಂಗತಿ ಎಲ್ಲ ಕಾಂಡೆ ಪುಲ್ಯ ಕಾಂಡೆ ಜಾಮಟು ಬರ್ಪೆ ಅಂತ ಬಂಡೀರು ಆಗ ಕೊರ್ನೇಟ ನಿದ್ರೆ ಮಲ್ಪೊರ್ಚಿ ಇಂದ ಬಂಡೇನ ನಿನ್ನಡ ಇಲ್ಲ ಬಂಡೇರು ಎಂಕ್ ತೂಕುನ ಅಭ್ಯಾಸ ಉಂಡು ಒಂದು ತೆರಿದೇ ಕೇಂಡಿರೋದನ್ನು ಕೊರಿಯಂಡ ಈ ಜೀವಮಾನ ಪೂರ್ತಿ ನಿದ್ರೆ ಮಲ್ಪ ಒಂಜಿ ಒಗ್ಗಟ್ಟಾಂಡತ್ತೆ ಈ ಬತ್ತಿ ಗುಡ್ಲೆ ಲಕ್ಕದುಂತಿಯಾನ ಅಯ್ಯೋ ಯಾರೇ ಲಕ್ಕ ಇನಿಯ ನಾನು ಬ್ರಹ್ಮಸ್ಥಾನದ ಮುಕ್ಕಳಿಗೆ ಕೊರಿಯಾನೆ ಅಂದಪ್ಪ ಮಾತೇರ್ನೆದುರು ಪಾತೇರ್ನತ್ತು ನಿನ್ನನ್ನು ಗುಪ್ಪಿ ತೊಡಲೆತ್ತದೆ ಪಡ್ಡಾಯಿ ಪಟ್ಬಿರಗೆಲ್ಲ ತೊಂದು ಬರ್ತದೆ ಅಂದಂದು ಬೈದೆ ಮಾತೆರಿಗೆ ಕೇನ್ ನಂಚಿನ ವಿಷಯ ಅತ್ತಂದು ಅಂದಪ್ಪ ಗುಪ್ಪಿ ತೊಟೇ ಬನೋಡಾತೇರು ಅತ್ತ ಓ ಬಲಿರಾಯ ಮಂಜೊಲ್ದ ಕೊಂಬುದಲಕ ಈ ಓರಿ ಉಪ್ಪುನು ಆ ಆ ಯಾನ ಶೋಣಿ ತೋಡು ಏತೋ ಜನನು ತಯಾರು ಮಲ್ತಿದ್ದಿತ್ತ ಅಂತಂದು ಒಂಜಿಲ ಅಕೇರಿ ಮುಟ್ಟ ಆಹಾ ಈ ಆಂಡಲ ಒರಿವಾ ಆ ಪನ್ಪುನ ನಿರೀಕ್ಷೆ ಮೂಂಕುದ ಕೊಡಿಟ್ಟು ಮಲ್ಲ ಗುಡ್ಡದ ಲೆಕ್ಕ ಇತ್ತಂಡು ಅಂದಪ್ಪ ಒಂಜೇ ಒಂಜಿ ಗಳಿಗೆಡು ಈ ಮೈಂದಿದ ಪರ್ವತದ ಲೆಕ್ಕ ನಿರ್ಮಲ್ತದ ಉಡಿಯತ್ತ ಮಾರ ಅಯ್ಯೋ ಬೆರನೆ ಮಾಣಿಗೆ ಯಾನು ಕೊರ್ಪೆ ಅಂತ ಪಣ್ಣೈಕಿಲ ಈ ಮಂಜಲ್ತ ಕೊಂಬುತ ಉದಾರ್ಮೆ ಕೊರ್ಪಿನಕಿಲ ವಾ ಸಂಬಂಧಿ ಲಕ್ಕದುಂತದು ಒರಿನ ಬರಾಣೇರನ್ನು ತುಯ್ ಲೆಕ್ಕ ತುಯ್ನೈ ಅಂದು ಒರಿನ ಬ್ರಾಣೇರಿಗೆ ಬ್ರಹ್ಮಸ್ಥಾನದ ಮುಕ್ಕಳಿಗೆ ಕೊಡ್ತಾನೈ ಆ ಗೊರ್ತುಜಿ ಇನ್ನೊಂದು ವಿಶೇಷ ಕೊಡ್ತಾನೈ ಅಂದಪ್ಪ ಬತ್ತಿ ಕೂಡ್ಲೆ ಕಣ್ಣು ಬಾಯಿ ಪುರ ಪುಡಿಯ ಇಂಚಿನ ಸುಮಾರು ವರ್ಣನೆ ಮಲ್ತ ಅಂತಂದು ಅರೆನ ಎದ್ದುಕೊಂಡ ಅಂದು. ಎಂಚಿನ ಬೋರ್ಡು ಕೇಂಡ ಪಗಲ ದೇವರ ಮುಡೈ ಬಾಕಿಲು ಜತ್ತು ಬತ್ತೆರೋ ಕಡಲ ದೇವರೋ ನಿನ್ನೆ ಕಾರದಟಕ್ಕೆ ತರೆನ ಕೊನೆಯ ಅಂದು ಕೊರಿಯಣ್ಣ ನಿನ್ನ ತರಕ್ಕೆ ಕಾರ್ ಬರು ಜಾಗ್ರತೆ ಮಲ್ಪ ಕಾದ ಪನ್ಪಾರು ಗುರುಕುಲ ಕಾದ ಪನ್ಪಾರು ಬಲಿರಾಯ ಓ ತೂಲ ಏನ್ ಸರಿ ತೂಯನೈ ತುಯ್ನೇನು ಆ ಒರುನು ನೆಂಪು ಮಲ್ತಂಡ ಸಮ ತೂತೇನು ಎಡೊಟ್ಟು ಬೊಳ್ಳಿನ ಸಂಕಮಾಲೆ ಅಂದು ಬಲೊಟ್ಟು ಬಂಗಾರಿನ ಸಂಕಮಾಲೆ ಉಂಡು ಎಡೊಟ್ಟು ಬೊಳ್ಳಿನ ಜನಿವಾರ ಪುಗೆಲ್ಡು ಬಲಟ್ಟು ಬೊಳ್ಳಿ ಬಲಟ್ಟು ಬಂಗಾರ ಅಂದ್, ಅಂದ್. ಎಡಟ್ಟು ಬೊಳ್ಳಿ ಅಂದ್ ಅಂದ್ ಬಲಟ್ಟು ಬಂಗಾರದ ಗಿಂಡೆ ಅಂದ್. ಎಡಟ್ಟು ಬೊಳ್ಳಿದ ತುಳಚಿ ತುಳಚಿ ಕಟ್ಟು ಇಂಬ್ಯಾಗ ಕರ್ಮೊಗ ದಾನ ಈತ ಮಾತ ವ್ಯವಸ್ಥೆ ಇತ್ತನಾಗ ದಾನದಾದೆ ಆನಂಜಿ ತತ್ರ ತುಯನೈ ಅಂದು ಆಕ ಒಂಜಿ ಎನ್ಮ ಜನ ಉಂತೊಲಿ ಮಾರ ಆಯ್ತು ತೊಲಿ ಒಂಜಿ 15 ಜನ ತಿರ್ತೊಂದು ಓಡವು ಬಹುಶಃ ಈ ಬೇತೆ ಹೊಲ್ತೋ ಅಂದೇನು ಮಾತ ದಾನ ಪಡೆಯಂತೆ ಬತ್ತೇನೋ ಅಂತ ಎಂಕು ತೋಜಾರ ಪಡದು ಕೇನಿ ಅದು ದಾನಾಂಡಲ ಒಂಜಿ ಬರ್ಕತ್ರ ಕೇಂದ್ರ ಅಂಚತ್ತೆ ಇತ್ತೆ ಇರು ಬಂಡರತ ಬೊಳ್ಳಿನ ಸಂಕಮಾಲೆ ಬೊಳ್ಳಿನ ಜನಿವಾರ ತತ್ರ ಅವು ಮಾಂತ ಬೇತೆ ದಿಕ್ಕಿರ್ತಿ ಇಂಚನೇ ನಟ್ಟೊಂದು ವೈದಿನ ಅಂದ್ ಎಂಕರೋ ತೋಜಾ ನಿಕ್ ವಿಷಯ ಗೊತ್ತುಜ ಓ ನಿಜವಾದ ನಟ್ಟುನನೇ ಬುದ್ಧಿ ಇತ್ತನಾಯಂಡ ಅವು ಪೂರ ಮುಗ್ಗಿಯಂದ ನಟ್ರ ವಿದಡೆ ಅವು ಆತ ಮುಗಿವಕ್ಕನೇ ನಟ್ರ ವಿದಡೆ ಮುಗಿಯರಂಜಿ ತಾದಿನ ನಾಡುದೇ ನಾಡುವೆ ಅಂದ್ ನುಬೂರ ಇತ್ತನ ನಟ್ರ ಬರ್ತದೆ ಈ ಪೊಲಬುನು ಕೇಂಡ ನಾಯಡ ಕೇಂಡೆ ಪುಟ್ಟಿ ಪೊಲಬು ಬತ್ತಿ ಪೊಲಬು ಮಾಂತ ಕೇಂಡೆ ಈ ಒಂಚೂರು ಆಲೋಚನೆ ಮಲ್ಪೊಡಾಪುಂಡು ದಾದೆಕ್ ಬತ್ತನಾಯೇ ಮೂಜಿ ಮುಟ್ಟು ಕೇನ್ನಾಗ ಈ ಕೊರ್ಪೆ ಅಂದ ಪಂಡದು ಉಂತುದ ಅಂದು ಅನುಬುಕ್ಕ ತಪ್ಪಾಯನ್ ಪಂಡದು ಬೇತ ಕೇನ್ಲೆ ಇರು ಒಲಾಂಡ ಇರಗ ಮದತ್ತುತು ಅಜಬ್ಬಾದಿ ಅಜಪ್ಪ ಅಪಿನ ಒಂಜಿದ್ಯ ಅಜಪ್ಪ ಆತು ಕುಳ್ಳುನಿ ಅಯ್ಯೋ ಆಗ ಮದತ್ತದು ಪೋಂಡುಂದೇನು ಮಾಂತ ತೂನಾಗ ಈ ಮಲ್ಲ ಕೊಟ್ಟಿಗೇನು ಮಾಂತ ತೂನಾಗ ಕೂಡ ಬೇತಕ್ಕೇನಪ್ಪ ಅಂತ ಪಂಡುಲ ಬಡ್ಚಿಗೆ ಕಾರಣ ಪೇರು ಸಬೂಬು ಪೇರು ನಾಮಂದ ಸದತ್ತ ಬರಿಟ ನಿನ್ನ ನೂದನೇ ಯಾಗ ಅಂದಂದು ಅತ್ತ ಅಂದಪ್ಪ ಬಹುಶಃ ನೂದು ಯಾಗ ಮಲ್ತನೆ ತ ಪುಣ್ಯ ಒರಿದು ನಂಚಾದ ನಿಕ್ಕೊಂಚೂರು ಪುರ್ತು ದಿಕ್ಕಣಿ ಈ ಕೊರ್ದು ಪುರ್ತು ಅಂಡ ಪೋದ ಆತು ದೇವೇರು ಮಲ್ಲೆ ದಾದನ ಒಂಜಿ ಮಲ್ಲ ಅವಕಾಶ ಕೊರಿಯಡ ನಿನ್ನಡ ಪಾತೇರ್ ನಂಚಿನ ಬುಡುಪ ಆತು ಪನೋಡು ತಿಕ್ಕಲ್ಪ ಆತು ಪಾತೇರ್ನ ತಿಕ್ಕುದಲ್ಲ ಯಾನ ತಿಕ್ಕುದು ಬರುವೆ ಅಮ್ಮೇರಿಗೆ ಮಲ್ಲ ಮುನಿಯ ಅಂದ್ ಮಾಮುನಿ ಏಪೋಲ ತಪಸ್ಸು ಟೇಪುನ ಗಜಬಕ ಪುದಾರೆ ಕೇಂಡಿಜಿಯಾನು ಸಕಲಿದ್ದ ಎಂಕ ಗೊತ್ತುಂಟು ಪುದಾರು ಕಶ್ಯಪ ಬ್ರಹ್ಮೆ ಎಂದು ಉದಾರು ಎನ್ನ ಅಮ್ಮೇರು ಅಂಡ ನಿನ್ನ ಹಿರಿಯಕ್ಕಲ್ಲ ನಿನ್ನ ಅಜ್ಜರು ಬಿಜ್ಜರು ನಕಲ್ಲ ಎಲ್ಲಿ ಅಪ್ಪೆ ಬಂಡೇರು ಗೊತ್ತುಂಡ ನಿನ್ನ ಅಜ್ಜರು ಬಿಜ್ಜರು ನಕಲಿ ಎಲ್ಲಿ ಅಪ್ಪೆ ಉಳ್ಳಲ್ಲ ಅದಿತಿ ದೇವಿ ಓ ದೇವರೇ ಮಲ್ಲಬುನಿ ಕಶ್ಯಪ ಬ್ರಹ್ಮೆ ಅದಿತಿ ದೇವಿ ನಮಗೆ ಅಪಗ ನೇಲ್ಯಪ್ಪೆ ಎಲ್ಲಿಯಪ್ಪೆ ಅಂತ ಪಂಪಿನ ಅರ್ಥೋಟೆ ಎನ್ನ ಪೊಲಬು ತಪ್ಪಾಯರ ಬೋಡಾದು ತಾದಿ ತಪ್ಪಾಯರ ಬೋಡಾದು ಕಿನ್ಯಪ್ಪೆ ಅಂತ ಬಂಡ್ರು ನಾನು ನೇಲ್ಯಪ್ಪೆ ಬಂಡ ರಕ್ಕಸಕುಲ ಮಾತೆ ಅದಿತಿ ದೇವಿ ಓ ಎಲ್ಲಿಯಪ್ಪೆ ಬಂಡ ಅದಿತಿ ದೇವಿ ಬತ್ತನೇ ಸಾಮಾನ್ಯ ಮಾಣಿ ಇರ್ತಾನೈ ಅತ್ತ ನಿನ್ನ ಒಂಜಿ ಪಿರಾಕದ ಮಾತ ತೂಲ ಕಿರಿಯರ ಆತ ಹಿರಣ್ಯ ಕಶ್ಯಪನ ಅಯ್ಯೋ ಪನ್ಪೇರು ಕಿರಿಯರ ಬಲ್ಲಿಂದು ಅದು ಕೆರಿಯರ್ ಸಾಧ್ಯ ಇತ್ತು ನಾನು ಸಾಧು ಅಂದತ್ತು ಸಾಧ್ಯ ಇತ್ತಂಡ ಅಜ್ಜೆ ಜನಪ್ಪ ಪಿದ ಇವ್ಲೈ ಬೊಕ. ಮಿತ್ತ ತಿರ್ತು ಅಂದು. ರಾತ್ರಿ ಪಗೆಲು ಅಂದು ಆಯುಧ ನುಂಗೇಲು ಬಜ್ಜಿ ಅತ್ತ ಅಂದಂದು. ಒಯ್ದಲ ಸಾಧ್ಯ ಇತ್ತು ಅಂದಂದು ಎಂಚ ನರಸಿಂಹ ಅದು ಬತ್ತಿ ಅಂದಪ್ಪ ಹಿರಣ್ಯಾಕ್ಷನ್ ಆ. ಬೊಲಿಯ ವಂಜಿ ಅದು ಬತ್ತಿ ಅಂದು ಅವು ಬುಡಿಯ ಅಕಲು ತೂನಗಲ್ ಅವು ನಾ ನಾಲ್ಕೈತ ನಾರಾಯಣ ದೇವರೇ ಅಂದಂದು. ನಾಲ್ಕೈತ ನಾರಾಯಣ ದೇವರೆಗಳ ಈ ವಾಮನಗಳ ಇಂಚಿನ ಸಂಬಂಧ ಸಂಬಂಧ ಉಂಡಿಯ ಆ? ಐದು ಬೊಕ್ಕ ಸರಿ ಈತನ ಪ್ರಹ್ಲಾದ ನಡ್ಲ ಬುಡಿಯರ ಈತ ಹಿರಣ್ಯಾಕ್ಷ ಹಿರಣ್ಯ ಕಶ್ಯಪು ಲೋಕಗು ಪೂರ ಪೀಠ ಕೊರ್ನಕಲು ಬುಡುಕ ಅಂದು. ಅಕಲು ಸೈ ಅತ್ತು ಸಯ್ಯರಾಯನ ಇತ್ತನಕಲು ಅತ್ತು ಸಯ್ಯರೇನೆ ಇತ್ತನಕಲು ಸೈತ್ಯರಿಂದ ಬಿಡ್ಕೋ ಪ್ರಹ್ಲಾದ ರಾಯದಾದ ಮಲ್ತದೆ ಅಯ್ಯೋ ఆయన ಶೀಲನ್ ಒರಿಪರ ಬುಡಿಯರ ನಿನ್ನ ಅಜ್ಜನ ಶೀಲನ್ ಒರಿಪರ ಬುಡಿಯರ ಎಂದ್ರೆ ಬತ್ತದ ಕಂಡದೇ ಕೊಂಡ ನಿನ್ನ ಅಮ್ಮೆ ವಿರೋಚನ ಆಯುಷ್ಯ ಒರಿಪರ ಬುಡಿಯರ ಇಲ್ಲ ಕಂಡ ಬ್ರಾಹ್ಮಣ ರೂಪಡು ಬತ್ತದ ಅರ್ಧ ಆಯುಷ್ಯನು ಜೊತೆನ ಅಂದಂದು ಪನ್ಪುನು ಮಾತ್ರ ಜಾತ್ಯಾತೀತ ಜಾತ್ಯಾತೀತ ಅಂತ ಅಂದು. ಪೂರ ಜಾತಿವಾದಿ ಲೇಪುನು ಆ. ಆಯನ ಜಾತಿಗೆ ಬೋಡ ಅದೇ ಮಲ್ಪುನು ಆ. ದೇವತೆಲ್ಲ ಪಕ್ಷಪಾತಿ ಆದ ಬತ್ತನಾಯೇ ಆ. ಒಂಜಿ ನೀ ತುಯ್ಲಕ ಒಂಜಿಗೆ ಎಣದ ಮಾಣಿ ಅತ್ತಾಯೇ ಮತ್ ಬುಕ್ಕ. ಹರಿ ರೂಪ ಮೊದೆ ಮಲ್ತು ಬೈದೆ ಈ ಕೊರ್ಪನ ಈ ಈತೆ ಕೊರ್ಪೆ ಅಂತ ಬಣ್ಣದ ಒಂಜಿ ಬಂಗಾರ ಕೊಡು ಒಂಜಿ ತೋಲ ಬಂಗಾರ ಕೊರ್ಲ ಆ. ಒಂಜಿ ಮಣ ಬಂಗಾರ ಕೊರ್ಲ ಆ. ಒಂಜಿ ಈತು ಕೊರ್ಲ ಆ. ಭೂಮಿ ಕೊರ್ಪೆ ಅಂದ ಮಾತ್ರ ಪನೊಡ್ಚಿ ಆಯಕೆ ನೀನೇನು ಕೊರೊಡ್ಚಿ ಆ. ಆಯಕೆ ನೀನೇನು ಕೊರೊಡ್ಚಿ ಈ ಆದೆ ಕೊರ್ಪು ನೇನು ಕೊರ್ಲ ಆಯಕೆ ನೀನೇನು ಕೊರಿಯ ಮಗ ನಿನ್ನ ಅರಂತನನ್ನು ಪೂರ ದೆತನು ಬಾಲೆ ಜಾಗ್ರತೆ ಮಲ್ಪು ಕುರುಕುಲ ಓ ಮೂಜಚ್ಚರದ ಮಾಣಿ ಹಾ ಇಡಗು ಬತ್ತದ ತನ್ನ ಪೊಲಬೆಂಚಿನ ಎಂಜಿನಗೆ ಪುದರ್ ಎಂಜಿನಗೆ ಏನ ವಾಮನೆ ವಾಮನ ಎತ್ತವು ಬುಕ್ಕ ದೇವತೆಲ್ನ ಮನೋ ದೇವತೆಲ್ನ ಮನಸ್ಸೇ ವಾಮನೆ ನಾರಾಯಣ ದೇವರು ಬೊಕ್ಕೆಯರಿ ಎಂಚ ಎಂಚ ಎನ್ನ ಭಾಷೆ ತಪ್ಪೋಡು ಯಾನೇ ಭಾಷೆ ಭಾಷೆ ಮಾರುಣ ಬಂಡೆ ಯಾನತ್ ಅಣ್ಣರೇ ಅಣ್ಣರೇ ದೇಶೋ ಯಾನು ದೇಶೋ ನಾಂಡಲ ಯಾನು ಬುಡುವೆ ಭಾಷೆ ಮಾರುಣ ಬಂಡೆ ಯಾನತ್ ಅಣ್ಣರೇ ದೇಶೋ ಯಾನು ಬುಡುವೆ ಮೀಸೆ ತಾಪಿನ ನಾಲೆ ಸಿಯಾನತ್ ಈ ಮೀಸೆ ತಿರ್ತಾಪಿನ ನಾಲೆ ಸಿಯಾನತ್ ಭಾಷೆ ದಂಜನೆ ನಾಡತ್ ಕೊರುವೆ ಭಾಷೆ ದಂಜನೆ ನಡತ್ ಕೊರುವೆ ಅಣ್ಣರೇ ಬಲಿರಾಯ ಒಂಜರ್ತೊಟು ಈರು ಅಮ್ಮೇರೆ ಹಾ ಅಮ್ಮೆ ಆಯ್ನೆ ಜೋಕ್ಲೆನ ಎಡ್ಡೆಪ್ಪುಗು ಬೋಡಾತು ಹಾ ಸೊಂಟಗು ಕುಂಟು ಕಟ್ಟತು ಆ ಬಂಜಿಂದು ಪನ್ಪುನು ಪಾಲೆ ಕಟ್ಟಿನ ಪೊರ್ತುಗುಲ ಬೆರಿಕ್ಕು ಅಂಟದು ಪೋಯಿನ ಕಾಲಗುಲ ಆ. ಆ ಕಟ್ಟಿನಂಚಿನ ಅರ್ಕಟ್ಟು ಪಾಡಿನಂಚಿನ ಆ ಬೈರಾಸದ ತುಂಡದ ಬಲಟ್ಟು ಆ ಕಟ್ಟುತ್ತು ಬಂಜಿ ಬಡವು ಕಟ್ಟುತ್ತಾನ್ಲ ಬಯ್ಯ ಮುಟ್ಟ ಬೆಂದದ್ದು ತಾಂಕುವೆ ಅನ್ನ ಎಂಕ್ಲೆನ ಎಡ್ಡಪ್ಪುತ ಸಾದಿಗೆ ಕೊಂಡಯಾರು ಆ. ಎಂಕಲ್ನ ಬುಳಚಿಲಿಗೆ ಪೊಸ ಸಾದಿನ ತೋಜಾಯರು ಆ. ಮರ್ಗಿಲ್ದ ಪಿತ್ತಿಲಿ ಎಂಚಿನ ಅಂತ ಪನ್ಪಿನೇನೆ ಬೆರಳು ತೀರ್ತು ತೋಜಾಯರು ಆ. ನಿಕಲು ಬುಳೆಯಂತು ಪೋಡು ತಿರ್ತುಪಾಯರ ಬಲ್ಲಿಂದ ಪನ್ಪಿನ ವಿಶೇಷವಾಯಿನ ಒಂಜಿ ಪಾಟಲ್ ಎಂಕ್ಲೆಗ್ ಕಲ್ಪಾಯರು ಆ. ಅಂಚಾತೀರು ಪೆರ್ಮೆದಾರು ಅಣ್ಣೇರು ಪೆರಿಯಾರು ಸುಕ್ರೇರು ಇಂದು ಯಾನು ಎಪ್ಪಗುಲ ಪೆರ್ಮೆಟ್ ಪಂಡೊಂದು ತಿರುಗುವೆ ಅನ್ನ ಈ ರೀತಿಯ ಪಣ್ಣ ಪಾತೆರನ್ನು ಕೇನ್ನಾಗ ಆ. ಬತ್ತಿನಂಚಿನ ವಾಮನ ಆ ಆ ಭೂಮಾನಿನ ಒಲಬುನು ಪನ್ನಗ ಆ. ಎಂಕ ಆಯಿನಂಚಿನ ಅಚ್ಚರಿ ಒಂಜೇ ಅತ್ತು ಎಂಚಿನ? ಎಂಕ ಉಲ ಈ ಸಂತೋಷಿಲ ಆಂಡು ಓ. ಈ ಸಂತೇಸಿನಿ ಎಂಕ ಬೇತೆ ಶಬ್ದೊಟ್ಟು ಕಟ್ಟುತು ಕೊರಿಯರ ಬಲ್ಲಿ ಗುರುಕುಲೆ ಇಂದ ಮಾರಾಯ ಒಂಚೂರು ಆಲೋಚನೆ ಮಲ್ಪ ಮಂಡ ಕಿರಿಕಲ್ ದಾಟಿ ಯೋಚಿ ಒಂಜಿ ಮೊಟ್ಟುಡು ಎಂಜಿನವು ಇಲ್ಲಿಗೆ ಇದ ಕಟ್ಟಾವೆ ಕಟ್ಟಾವೆ. ಎಂಜಿನ ಬೊಕ್ಕ ಎಂಜಿನವು ಬುಕ್ಕ ರಡ್ನೇ ದಡ ಕೇನ ಕೆರಂಗ ನಡ್ಪಾವೆ ಅಂದಂದು. ತಾರೆ ಬಾರೆ ನಡ್ಪಾವೆ ಅಂದಂದು. ರಡ್ನೆ ದಂಡ ಎಂಜಿನ ಭೂತకు ಮಾಡ ಒಂದು ಬೇರೆ ಒಂಜಿ ಬೇರೆ ಆಪುಣ ಮಾರೆ ಒಂಜಿ ಆಪುಣ ಅಯ್ಯೋ ಯೋಚನೆ ಮಲ್ಪ ಅತಿ. ಒಂಜಿ ಮೊಟ್ಟುಡು ఆయన ಕಾರು ಉಂಡು ಈತೆಲ್ಯ ಆ ಒಂಜಿ ಮೊಟ್ಟುಡು ಭೂತಗು ಮಾಡ ಇಲ್ಲಕ್ಕಿದೆ ಎಂಚಿನವು ಇತ್ತೆ ಇರು ಪನ್ನೆಡ್ತು ಬುಕ್ಕ ಆವು ಅಂತ ಎಂಕು ತೋಜುಂಡು ಆ. ಎಕಟಿಯಾನ ಮಗರದು ಕೇಳ್ತೆ ಆ. ಪಿಜಿರದು ಕೇಳ್ತೆ ಆ. ಇಂದು ಮಾಂತ ಈತೆಯಲ್ಲಿಯ ಈ ಕಾರುಟ ಆಪಿನಂಚಿನ ಅತ್ತು ಈ ಪಾದೊಟ್ಟು ಇರು ಕೇನಿರ ಬಲ್ಲಿಯಿಂದ ಅಪಗವಂತೆ ಆ. ಇತ್ತೆ ಇರು ಬತ್ತಿನಾಯ ನಾಲ್ಕೈತ ನಾರಾಯಣನೇ ದೇವರ್ಕಲೇನು ಕಾಪಾರ ಬೋಡಾತು ಮೇಲಕ್ಕ ಸೊರ್ತು ಪಕ್ಕಿತ ಬಿತ್ತು ಕುಳ್ಳುತು ಈವರು ಮನೆ ಮನೆ ಮಲ್ತದ ಬತ್ತೇನು ಪನ್ನಾಗ ಆ. ಇತ್ತೆ ಎಂಕು ತೋಜುಂಡು ಆ. ಆ ಮೂಜಿ ಮುಟ್ಟುಟು ಆ ಎಂಚಿನಲ ಮಲ್ಪ್ಯರ ತಾಯಿ ತಯಾರಿ ಅವೇ ಅಲ್ಲ ಪನ್ಪುನು ಮೂಜಿ ಮುಟ್ಟುಡು ಎಂಚಿನಲ್ಲ ಮಲ್ಪುವೆ ಜಾಗ್ರತೆ ಮಲ್ಪು. ಈರಿತ್ತ ಪನ್ನಲಕನೆ ಆ. ನಾರಾಯಣ ದೇವರು ಪುಲ್ಯಕಾಂಡದ ಜಾಮಟು ಬತ್ತದ ಕೇನುವೆ ಕೊರಿಯರ ತಯಾರಾತ ತುಳಚಿತೈರ ಬತ್ತದ ಆ. ಬಂಗಾರದ ಗೆಂಡಿಟ್ಟು ಶುದ್ಧ ಜಲನು ಪತ್ತದ ಬುಡತಿನ ಒಟ್ಟಿಗೆ ಉಂಟು ಒಂದು ಪಂಡದು ಬೋತೆ ಆ, ಸರಿ. ಇತ್ತಾಯ ಬರ್ಪಿನಾಡೆಗೆ ಮುಟ್ಟ ಆ. ಯಾನಾರು ಬರ್ಪಿನ ಬರೋಣನು ಎದುರುಕೊನಿಯರ ಬೋಡಾಯಿನ ತಯಾರಿಟೆ ಇಪ್ಪೊಡು ಒಂದು ಪನ್ಪಿನೇನು ಇರು ಸೂಚ್ಯವಾತಿ ಎಂಕ್ ಪಂಡಾರು ಆ. ದಾಯಗ ಪಂಡ ಭಾಷೆ ಎಂದು ಪನ್ಪಿನವು ಅಂದು. ವಾ ಕಾರಣಗಳ ಭಾರಿ ಪವಿತ್ರವಾಯಿನ ಒಂದು ಪುದಾರು ಪಡೆಯಿನವು ಅಂದ್ ಅಂದ್. ಇರು ಪಂತಾರು ಆ. ನಂಕ ಐನು ವಿದಟ್ಟು ಪ್ರಪಂಚದ ಬೋಧನ ಬೋಧ ಬರ್ಪುಂಡು ಒಂದು ಎಂಚ ಮಾತ? ಕಣ್ಣಲೆಟ್ಟು ತೂಪ ತೂಪ. ಕೆಬಿಲೆಟ್ಟು ಕೇನುವ ಆ. ಮೂಕುಟು ಮೂಸುವ ಆ. ಈ ಚರ್ಮದ ಮೂಲಕವಾತು ಓವು ಎಡ್ಡೆಪ್ಪು ಓವು ನಯ ಓವು ನುಣುಪು ಓವು ಗಟ್ಟಿ ಆ. ಪನ್ಪಿನ ನಂಗೆ ಅರ್ಥ ಆಪುಂಡು ಆ. ಅಂಚ ಬಂಡದ ನಾಲಾಯಿ ಪುಣ 32 ಕೂಲಿತ ನಡುಟ್ಟು ಸೌಕರ್ಯನ ಪಡೆಯಿನ ಐಕಂಜಿ ವಿಶೇಷವಾಯಿನ ಯೋಗಿತೆ ಉಂಡು ನೀರು ಪಂಡಾರು ಅಂದೆ. ಎಂಚಿನ ಗುರುಕುಳೆ ಅಂತ ಕೇಂಡ ಆ. ಬಾಕಿತ್ತನೋ ಅಂತ ಒಂಜೊಂಜೇ ಕೆಲಸ ಮನ್ಪುಣಿ ನೆಡ್ ರಡ್ಡು ಉಂಡು ಇಂದು ರಡ್ಡು ಕೆಲಸ ಮಲ್ಪುನಿ. ರಸನೇಂದ್ರಿಯಲ ವಾಗೇಂದ್ರಿಯ ಅವೇ ಅಪಗ ರುಚಿಲ್ಲ ತೋಜಾ ಉಂಡು ರುಚಿ ಆಯಿನೇನೆ ಪಾತೆರಡೊಂದು ಪನ್ಪಿನೆಲ್ಲ ತೋಜುಂಡು ಆ. ಇಂದೇನು ಮಾರುಣ ಸ್ಥಿತಿ ಬರಡು ಉಂದಾಂಡ ಆ. ನಾಲಾಯಿ ಒತ್ತೆ ದೀಪುಣ ಅಂದಂಜಿ ಪಾತೆರ ಪನ್ಪುಜ ಅಂದೆ. ದಾದಂಬೆ ನಿನ್ನ ನಾಲಾಯಿನ ಈ ಒತ್ತೆ ಮೀನು ದಿಯನ ಆ. ದಾಯಗಪ್ಪ ನಾಲಗೆ ಒತ್ತೆ ದೀಪ ಕೆಲಸ ಮಲ್ಪ ಆ. ಪಾಲಯ ನಾಲಗೇನು ಒತ್ತೆ ದೀತು ಪಾತೆರುವೆ ಆ. ಇಂಚ ಮಾಂತ ಜನಕ್ಕಳು ನಮ್ಮನ್ನು ಮೂದಲಿಕೆಟ್ಟು ಪಾತೆರು ಪಾಪೇರಿಂದ ಆಂಡ ಆ. ಭಾಷೆಯನ್ನು ಉರಿಯ ಮಾರಿ ಎಂದಾಂಡ ಆ. ఆయన ಬಂಟೆ ಎಂದು ಏರ್ಲ ಪಣ ಆ, ಆ. ಈ ಬಂಟಗಿಪ್ಪುನ ಪೆರ್ಮೆ ಆ. ಬಂಟಗಿಪ್ಪುನ ಯೋಗಿತೆ ಬಂಟಗಿಪ್ಪುನ ಪುಗಾರ್ತೆ ఆయన ನಾಲಾಯಿತ ಬಲೊಟ್ಟೆ ಉಪ್ಪುನ ಎಂದು ಲೆಕ್ಕ ಆ. ಒರ ಬಂಟಟ ಪೋತು ಕೇಂಡ ಆ. ಅಯ್ಯ ಮಹಾತ್ಮ ಆ. ಮಾ ತಂಕೊಟ್ಟು ಉಂತುನಂಚಿನ ಮಹಾ ಸೊರ್ಪಿಯೇ ಆ. ಇಂಚಿನ ಒಂಜಿ ಬೋರ್ಡ್ ಒಂದು ಪಂಡ ಆ. ಎಲ್ಲ ಅಂಡಲ ಬಲ ಆ. ಎನ್ನನ್ ಯಾನು ಮಾರದಾನ್ಲ ಒತ್ತೆ ದೀತಾನ್ಲ ನಿಕ್ಕೈನ ಕೊರುವೆ ಎಂದು ಪನ್ಪಿ ಆ, ఆయన ಮಾತ್ರ ಎನ್ನಂಚಿನ ಈ ಅಂಚಿನ ಬಂಟ. ಬಂಟರನ್ನು ಲಗಾಡಿ ದೆಪ್ಪನೆ ಬಾಕಿ ದಕ್ಕಲು ಇಂಚ ಅಣ್ಣ ಈ ರೊಂಜಿ ಕೊರಡು ಉಂದು ಅಂಚ ನನ್ನ ಮಾರ್ದ ಅಣ್ಣ ನಿಕ್ಕ ಕೊರಪೆ ಅಂಚ ಬಂಡದ ಲಗ ಪಂಡದ ಮೇನ ಮಾರ್ದೇ ಕೊರಪುನೆ ಅಂಚ ಬಂಡದ ಬಂಟೇರು ಕೊರು ಕೊರುತು ಲಗಾಡಿ ಪೋಯೇರಂತ ಬಾಯಿಟ್ಟು ಪನೋಲಿ ಆ. ಇಡಗ ಮುಟ್ಟ ಕೊರುತು ಕೆಟ್ಟದು ಪೋಯಿನ ಬಂಟೇರು ಇತ್ತ ಈ ಜೀವ ಕಡುವ ಬಂಟೆ- ಅಂದು. ಯಾನು ಜಾತಿರ್ತ ಮಲ್ಲ ಅನೀತಿತ ಅರ್ಥೊಟ್ಟು ಪನ್ನೆ ಆ. ಜೀವ ಬಂಟೆ ಭಾವ ಬಂಟೆ ಎಂದು ಪನ್ಪಿನ ಯಾನು ಆ. ಈ ನಾಲ್ಕೈತ ನಾರಾಯಣ ದೇವರಿಗೆ ಕುರ್ಪುಜಿಂದ ಪಂಡ ಆ. ವಾ ಕಾರಣಗಳ ತಿಕ್ಕಲ್ದು ಬೂರ್ಣನೆ ಆ. ಕಾಯಗ ಬಂಡ ಕೊರ್ಪೆ ಅಂದ ಪನ್ನೆಡ್ತ ಬೊಕ್ಕ ಭಾಷೆನ ನಮ್ಮ ಬುಡುಡ ಆ. ಆಜಿ ದೇಶನಾಂಡ್ಲ ಬುಡೋಲಿ ಆ. ಎಂಕ್ ತಿಕ್ಕಣಂಚಿನ ಈ ಕುದುರುಲೆನ ಮಹಾಯೋಗಿತೇನು ಬುಡೋಲಿ ಆ. ಅಂಚ ಬಂಡತೆ ಯಾನ ಮಿತ್ತು ಮಲ್ತನ ಮೀಸೆನು ಆ. ತಿರ್ತು ಮಲ್ಪನ ನಾಲೇಸಿ ಎಂಚ ಅವಡಣ್ಣರೇ ಎಂಚ ಯಾನ ಅವಡು ನಿನ್ನ ಮೀಸೆ ಪುನು ಮೋನೆಡ್ ಅತ್ತಿಯ ಆ. ದಾನವ ಕುಲದ ಉದ್ದಾರಡು ರಾಯ ರಾಯದಾಯೇ ಪನ್ನಿ ಪಾತೆರ ಕೆಬಿ ಕೊರ್ದು ಕೇಣು ಕಾಯೋ ಬುಡುವೆ ರಾಯೋಗಾತರ ಆ ರಾಯದಾಯಿ ಬನ್ನಿ ಪಾತೆರ ಕೆಬಿ ಕೊರ್ದು ಕೇಳು ಕಾಯೋ ಬುಡುವೆ ರಾಯೋಗಾತರ ಮಾಯ ಮದಿ ಮೂಲತ್ ತೆರಿಲ ಓ ಗಾಯೋ ಪೂರ ಸುಗಿ ಪೂಗಿ ಮಾಯ ಮದಿ ಮೂಲತ್ತು ತೆರಿಲ ಗಾಯೋ ಪೂರ ಸುಗಿ ಪುಯಿಲ ನ್ಯಾಯೋ ಗಾದೆ ಮಂದೆ ಮಾದ ಬಾಯಿ ಬುಡುದು ಕುಳಿತೇರಪ್ಪ ರಾಯ ಪನ್ನಿ ಪಾತೆರ ಕಿವಿ ಗುರ್ದು ಕೇಳಿ ಕಾಯೋ ಬುಡುವೆ ರಾಯಗಾತರ ಬಲಿರಾಯ ಕುಳೆ ಈ ನಿನ್ ಕನ್ನಡಿಡು ತೋಜಿನ ಮೋನೆದ ಮೀಸೆನು ತೋರ್ಚಿಯ ಬಕ್ಕ ದಾನವ ಕುಲದ ಉದ್ಧಾರ ಪನ್ಪುನಂಚಿನ ಪೌರುಷದ ಸಂಕೇತಡ್ದು ಮಲ್ಲ ಸಂಕೇತ ಇಂಚಿನ ಉಂಡು ನಿನ್ನ ಐನು ಮಿಗಿ ನಾವು ಕೊಂಜಿಜ್ಜಿ ಅತ್ತ ಅಂದಪ್ಪ ಆಲೋಚನೆ ಮಲ್ಪುಲ ಬಲಿ ಆ, ಈತ ಮಾತ ಮಲ್ತ ಯಾನುಪ್ಪುನೊಂಜಿ ಮುನಿ ಕೊಟ್ಟ್ಯಾಡು ಅಂದು ಅತ್ತ ಅಯ್ಯೋ ಎಂಕದಾದಾಂಡ್ಲ ಬೋಡ ಕೇಂದ್ರ ಕೆಲ ಜನ ಆತ್ಮಲ್ಲ ಸರ್ರಗು ಆ ಕೊಟ್ಟಿಗೆ ಎಲ್ಲಿ ಆಯಿಜ ಅಂದು ಏತ್ ಎಲ್ಲೆಲ್ಲಾವೆ ಏತ್ ಮಲ್ಲಲಾವೆ ಆ ತಾಕತ್ತು ಈರೆಗೆ ಮಾತ್ರ ಉಪ್ಪುನು ನಾನೊಂಜಿ ಏತ್ ಎಲ್ಲಿ ಹಾಕಲೆಲ್ಲ ಮಲ್ಲ ಮಲ್ಪೆ ಅವು ಇತ್ತನೇಕ ಉದಾರ್ಮೆನೆ ಯಾನು ಬೊಕ್ಕೊಂಜಿ ವಿಷಯ ಯಾನು ಬೊಣ್ಣೊಟ್ಟಿತ್ತಿನ ಕಡ್ಡಿ ಏನನ್ನ ತಿಗುರುಪಾತ ಮಲ್ಲ ಪಾಲೆತ ಮರ ಮಲ್ತಿಜಾರ ಇರು ಮಲ್ಲ ಮಲ್ಪುನೆ ಎಲ್ಲಿ ಹಾಕ್ಲೇನು ಮಲ್ಲ ಮಲ್ತಿನಾನೆ ನಿಜವಾಯಿನ ಸಾಮರ್ಥ್ಯ ಅಂದು ಬೊಕ ಮಲ್ಲಕ್ಲೇನು ಮಲ್ಲ ಅಲ್ಪ ಅಯ್ಯ ಸೊರ್ಕುನಾಗ್ಲೇನ ಬುಕ್ಕ ಉರ್ಕೇರ್ನಲಕ್ಕ ಮಾಲ್ತನಾಗ ಮಂಡಸನ ಇದ್ದಿಂದಿಲ್ಲ ಏರೋ ಒಂಜಿ ತೇರಿನ ಕವಿ ಬಂಡೆಗೆ ಸಾಮಾನ್ಯ ಆಯ್ನೆ ಮಾತ್ರ ಕೊಜಪ್ಪುಡುನೆ ಇಂದೆಪ್ಪುನು ಅಸಾಮಾನ್ಯ ಆಯ್ನೆ ನೀರ್ದಿಲಾನೆ ಇಂದೆಪ್ಪು ಈರು ಮಾಂತ ಪೊಯ್ಯನು ಪುಂಟುಂಟ ತೊಟ್ಟು ಎಣ್ಣೆ ಎಣ್ಣೆ ಬರ್ಪುಂಡು ಎಣ್ಣೆ ಬರ್ಪುಂಡು. ಎಂಕ್ ಎಣ್ಣೆ ಬೊಡ್ಚಿ ಎಣ್ಣೆ ದೆಪ್ಪರೆ ಪೊಯ್ಯೆ ಯಾವು ಪೊಯ್ಯಾರು ದೇವತೆలను ಸರಿ ಮಲ್ಪರೆ ಬೃಹಸ್ಪತಿ ದಾದ ಉಂಡು ಬೃಹಸ್ಪತಿಗೆ ದೇವತೆಲು ದುಂಬೆ ಸರಿ ಉಲ್ಲೇರು ನಮ್ಮಕ್ಕಳು ನೆತ್ತಿರು ಬರ್ಪುನಕುಲು ಅಂದ್. ಪುಣ ತಿನ್ಪುನಕುಲು ಅಂದ್. ಗಂಗಸರ ಬರ್ಪುನಕುಲು ಅಯ್ಯೋ ಪುಳ್ಳಿ ಕಳಿ ಬರ್ಪುನಕುಲು ಅಯ್ಯೋ, ಇನ್ನು ಮೊಕ್ಕಲೇನ ಮಾತ್ರ ಸರಿ ಮಲ್ಪೊಡು ಎಡ್ಡೆ ಪೊರ್ತುಗೈನ ನೆಂಪು ಮಲ್ಪಡೆ ಇರು ಪಾದೆ ಕಲ್ಲಡ ಮಲ್ಲಿಗೆ ಬತ್ತಲೆಕ್ಕ ಪಾದೆ ಕಲ್ಲಡ ಮಲ್ಲಿಗೆ ಬರ್ಪುಂಡ ಬರ್ಪುಜಿ. ಪಾದೆ ಕಲ್ಲಡ್ಲ ಮಲ್ಲಿಗೆ ಬುಳೆಪಾದೆ ಅಯ್ಯೋ ಈರು ಮೇರುಗು ಕುಂಬು ಕೊಂಬು ಬುಲೆಪ್ಪ ಅವರು ಅತ್ತ ಓ ಅಂಚಿನ ಸಾಧನೆ ಮಲ್ತದಾಗ ಶುಕ್ರಾಚಾರ್ಯ ಒಂಜಿ ಮಲ್ಲ ಜನ ಆವಡು ಒಂದು ಅತ್ತು ಛೇ ದೈತ್ಯೋದ್ಧಾರ ಅಂದು ದಾನವ ಕುಲತ್ತ ಉದ್ಧಾರ ಐಕತ್ತ ಈರು ಊರು ಊರು ಸುತ್ತುನೆ ಅತ್ತ ಅಂದು ಲೋಕದ ಲೋಕೊಡು ದಾನವ ಕುಲ ಒಂಜಿ ಭದ್ರ ಸ್ಥಿತಿಗೆ ಬರೋಡು ಅಂದು. ಇಂದು ಉಂಡೆ ಎಂಕ್ ಸ್ವಂತ ಆಸೆ ಉಂಡಯ ಜಪ್ಪ ಜಿ ಜಿ ಈ ಬಕವನ್ಪ ಭಾಷೆ ಮಾರ್ನ ಮಟ್ಟೆ ಯಾನತ್ತು ನಾಲೇಸಿ ಯಾನತ್ತು ಪನ್ಪುನ ಯಾನು ನಾಲೇಸಿಯ ಅಯ್ಯೋ ಅತ್ತತ್ತ ಈನೇನು ಪಂಡಿಜಾನ ಯಾನು ದಾಯ ಪನ್ಪುನು ಬಲಿ ಎಲ್ಲಿ ಆವಡೊಂದು ಅತ್ತು ಬಲಿಗೆ ಅಪಕೀರ್ತಿ ಬರಡೊಂದು ಶುಕ್ರ ಕನಟ್ಲ ಅಪ್ಪ ನಿಕ್ಕ ಅಪಕೀರ್ತಿ ಬರಡೊಂದು ನಿಕ್ಕ ದುರ್ಬೋಧನೆ ಮಲ್ಪುನತ್ತು ಬಲಿ ಆ ಕಾರಣಗಳ ಈರೇನೇನು ದೂರಿಯರ್ನೇ ಇದ್ದಿ ಬಾಲೆ ಓ ಏತೋ ಜನ ಪಿರಾಕದ ತರಕಲಿನ ಪೂರ ತೂಯೆ ಒರಿಯೊಡು ಒರಿಯೊಡು ಮನಸಾ ಎನ್ನಿದಿತ್ತೆ ಏರ್ಲ ಒರಿಜೇರು ಮಗ ಮುರಿಯೋಟು ಹಾಲಾತೆ ಬೈರು ಬೇತೆ ಬೇತೆ ಕಾರಣಡು ಅಕೇರಿ ಭಾರಿ ಒಂದು ವಿಶೇಷ ತುಲ ಅಂತಂದು ನಿಜವಾದ ದೇವತೆಲು ಸಾವಿರ ಜನ ಸೇರಿದಲ್ಲ ನಮ್ಮ ಒರಿಯನ ಪ್ರತಿಭೆ ಇಜ್ಜಿ. ಇದ್ದಿ ನಮ್ಮ ಜಾತಿ ಏತೇತ ಮಲ್ಲ ಮಲ್ಲ ಪ್ರತಿಭೆ ಇಲ್ಲ. ಎಂಚೆಂಚಿನ ಅಕೇರಿ ಬಿಟ್ಟ ಒರಿಯು ಜಾಂದ್ ಅವ್ವೇ ಬೇಜಾರು. ಒಂಜಿ ದಾಜಾಣ್ಲ ಅರ್ಧೊಡ ಒವ್ವಾಂಡ ಸಾದಿ ತತ್ತದೇ ಒಪ್ಪಿ ಅನ್ನನ್ ದುರಭ್ಯಾಸನ ಒಂಜಾತ- ದುರ್ಬುದ್ಧಿಯ ಈಗಿನ ಬೊಕ್ಕೊರಿಯನ ಬೊಕ್ಕೊರಿಯನ ಮೋಸಗುಲ ಯಾಪುನ ಇಜ್ಜಿಂದಾಂಡ ಸಪೂರ ಐತನೆ ದಪ್ಪ ಆಪುಣೆ ಇದನ್ನ ದಪ್ಪ ಐತನೆ ಸಪೂರ ಅಂತ ಒಪ್ಪುಣೆ ಅನ್ನನ್ ಅತ್ ಕೀರ್ತಿಡಿ ವೃದ್ಧಿಕ್ಷಯ ಅದು. ವೃದ್ಧಿಕ್ಷಯ. ಅಂತಂದು. ಈಗಿನ ಒಂಜೊಂಜಿ ಮಲ್ತನ ಸಾಧನೆ ಏತು ಏತ್ ಒಂಜಿ ಸಾವಿರ ಜನ ಮಲ್ಪುನ ಸಾಧನೆ ಒರಿ ಒರಿ ಮಲ್ತನ ಅಕುಲು ಅತ್ತ ಬಲಿ ಓ ಆಯೆ ಬತ್ತಿನ ದಾಯಿ ಇಂದ ಆಲೋಚನೆ ಮಲ್ಪ ಹಿರಣ್ಯ ಕಶ್ಯಪ ನಡೆ ನರಸಿಂಹ ಬತ್ತಲೆಕ್ಕ ಬತ್ತಿಜೆ ಹಿರಣ್ಯಾಕ್ಷ ನಡೆ ಬೊಲಿ ಬೊಲಿಯ ಪಂಜಿ ಬತ್ತಲೆಕ್ಕ ಬತ್ತಿಜೆ ಇದ್ದಿದ್ದಿ ದಾಯ ನಿನ್ನಡೆ ನಟ್ಟೊಂದು ಬತ್ತಿ ಬಹುಶಃ ಇಂಚಪ್ಪ ದಾನ್ನು ಎಂಚ ಆತುಕ, ಯಾನು ನಿನ್ನೊಂಜಿ ಓಲಾಂಡ ತರ್ಕದು. ಯಾನು ಓಲಾಂಡ ಮಂಡೆ ಪುಡಾತ್ ಬಂಜಿ ಉಡೇತ್ ಸೈಯೋಡು ದಾಂಡ ಇಂಚಿನ ಮಾಣಿನ ಕೈಟೇ ಸೈಯೋಡು ಒಂದು ಯಾನು ಓಲ್ಲ ಕೇಂತಿಜವಿ ನಂದು. ಅಗಲು ಕೇಂಡು ತಿತ್ತೇರು ಅಂದು. ಯಾನು ತಿನ್ಪುಣ ವಸ್ತುರ್ತೆ ಎಂಕ್ ಮರಣೋ ಅತ್ತು ತಿರ್ತಿ ಯಾನು ಕೇಂತಿಜವಿ. ಆಯ್ಕೆ ವರ ಒಂಜಿ ಅಂಚ ಒಂಜಿ ಸರಿ ಉಂಡು ಸರಿ ಜಿಂದ ಅತ್ ಈರೇನೋ ದುಂಬು ಎಂಕ್ ಆಂಡ ಯಾರ ಒಂಜಿ ಒಂಜಿ ಮೂಡಿಯಡು ಸರಿ ಉಂಡವು ಅಂತಂದು ಆಂಡ ಸಮಗ್ರವಾದ ಚಿಂತನೆ ಮಲ್ತಂಡ ಅವುವೇ ಅತ್ತು ಅತ್ ಅತ್. ಅಕ್ಕಲ್ಲ ಇಜ್ಜಂದನ ಒಂಜಿ ನಿನ್ನ ನಡ ಉಂಡು ಅಂದು ನೈತಿಕತೆ ನಮ್ಮ ಸರಿ ಉಲ್ಲನ ದೇವೆರ್ಲ ಒಂಜಿ ಅಂಗುಲ ಅಂಚಿಂಚಿ ಮಲ್ಪರ ಸಾಧ್ಯ ಇಜ್ಜಿ. ನೀತಿಡು ಮೇಲಾದ ಬೋಡು ಏರು ನೀತಿಡು ಸತ್ಯಡು ಮೇಲಾಯನ ಉಲ್ಲೇನ ఆయన ನೇರ ಕರಿಯರ ದೇವರ ಅಬ್ಬಾ ಇರು ಪನ್ನಗನೆ ಎಂಕ ಅರತ್ತನ ತೆಲಿ ಬರ್ನೆಲ ಕಾಂಡು ದಾನ ಕೊರ್ಪೆ ಅಂದ್ ಬೆಚ್ಚವರ್ಣ ಬಾಯಿ ಬತ್ತುದು ದಾನ ಕೊರ್ಪೆ ಅಂದ್ ಅಂತ ದಾನೊಡ್ಲ ಸಾತ್ವಿಕ ರಾಜಸ ತಾಮಸ ಅಂದಿಜ್ಜಯ ಈರೇ ಬಂಡು ಬರ್ತಾರತ್ತ ಅತ್ತ ಅಂದು ತಾನು ಕೊರ್ಪೆ ಬಂಡದ್ ಏರೆ ಕಾಣ್ಲ ಗಂಗಸರ ಅರ್ಪಣೆ ಕೊರ್ಪುನೇ ಇಜ್ಜತ್ತ ಆಗ ಕೊರುದು ಬುಕ್ಕಾಯನ ಪೀಡೆ ಮುಟ್ಟಿ ನಮ್ಮ ಇಡೀ ದಾನವ ಕುಲನೇ ಲಗಾಡಿ ದೆಪ್ಪಡು ದೇವತೆలను ಉದ್ಧಾರ ಮಲ್ಪಡು ಪನ್ಪುನ ಒಂಜಿ ಉದ್ದೇಶ ದೀನಾಗ ಕೊರಂಡ ಅವು ಸಾತ್ವಿಕ ದಾನ ಆಪುಂಡಯ ಅವ ಒಂದು ಅತ್ತ ಯೋಚನೆ ಮಲ್ಪಿ ಅವು ಎಡ್ಡ ದಾನ ಆಪುಂಡ ಅವ ಒಂದು ದುರ್ದಾನ ಅವು ಅತ್ತ ಅಂದು. ಈ ದಾನ ಕೊರ್ಪುನ ಮಂಡ ಇಂಚಿನ ದಾನವ ಕುಲನೇ ಆಯನ ಎದುರು ಅಡವು ದೀಪುನು ఆయన ಕಾರ್ ತಡಿಟ್ಟು ದೀಪುನಿಂದ ಪನ್ಪುಣಿ ಅತ್ತ ಆಯ ದೊಂಕರ ಬಿದಣ್ಣಗ ಆಯನ ಕಾರ್ದಡಿ ಇಟ್ಟು ದೀಪುನು ಒಂದು ಆಯ್ತ ಅಂದ ಅಂದ. ಆಲೋಚನೆ ಮಲ್ಪ ಅಂದಪ್ಪ ತುಲಾ ಹಿರಣ್ಯ ಕಶ್ಯಪನ ಕೆರ್ರೆ ಒಂಜಿ ಕಾರಣ ಪ್ರಹ್ಲಾದನ ಹರಿಭಕ್ತಿ ಅಂದ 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 ಅಂದ. ಹರಿಭಕ್ತ ಆಯನ ಪ್ರಹ್ಲಾದೆ ಅಂದ್. ದೇವತೆಲೆಗೆ ಒಂಜಿ ಪರೋಕ್ಷವಾದ ಸಾಕಾರ ಮಲ್ತೆ ಅಂದ ದೇವೇಂದ್ರ ನಿಜವಾದ ಬೊಲ್ಪು ಲಕ್ಕದು ಆಗ ఆయన ಪ್ರಾತಸ್ಮರಣೆ ಮಲ್ಪಡೆ ಅಂದ್. ಪ್ರಹ್ಲಾದಾಯ ನಮ ಪ್ರಹ್ಲಾದಾಯ ನಮ ಅಂತ ಅಂಜಿನ ದೇವೇಂದ್ರ ಮಲ್ತಿನ ಇಂಚಿನ ಬಿರಣ ರೂಪಡು ಬತ್ತಿ ಬತ್ತಿ. ఆయన ಶೀಲನ ಅಪಹಾರ ಮಲ್ತಿ ಅಂದಪ್ಪ. ಸೈತಿ ಹುಣತ್ತಲಕ ಇತ್ತೆ ಗೊತ್ತುಂಟಾ ಅಂದಂದು. ಅಂಚಿನ ಪ್ರಹ್ಲಾದಗ ಕೂಡ ಶಕ್ತಿ ಕೊರ್ನಿ ಕೂಡ ತೇಜಸ್ಸು ಕೊರ್ನಿ ಈ ಶುಕ್ರೆ ಅಂದಂದು. ಇಜಿನ ಲಕ್ಕದಂತರ ಇತ್ತ ನಿನ್ನ ಅಜ್ಜೆ ಕೊನ್ಯಾಯನ್ ದಾಗ್ ಪ್ರಹ್ಲಾದನ ನೇರುಡುಗೆಂದರ ಸಾಧ್ಯ ಇಜ್ಜಿ ಅಂಚಾದ ಬಿರಣ ರೂಪೋಡು ದೇವೇಂದ್ರ ಬತ್ತೆ ಅಡ್ಡ ಮರ್ಗಿಲ್ ದೇವ ಇದೀನಿ ಅತ್ತ ಆ ಅಡ್ಡ ಮರ್ಗಿಲ್ಡ್ ಬತ್ತದು ಪ್ರಹ್ಲಾದ ಎಡ್ಡೆಂತ ನಾಯಾಂಡ್ಲ ఆయన ಬುಳಿಯಾರ ಬುಡಿಜೆ ಯೋಚನೆ ಅಲ್ಪ ಹಾಳನ್ನು ಮಾತ್ರ ದೆಪ್ಪುನತ್ತು ನಮ್ಮ ಜಾತಿದ ಬಗ್ಗೆನೇ ಆಗ ದ್ವೇಷ ಉಂಟು. ದೇವೇಂದ್ರ ಬಂಡ ఆయన ಪ್ರತಿನಿಧಿ, ಹರಿನ ಪ್ರತಿನಿಧಿ, ನಾರಾಯಣನ ಪ್ರತಿನಿಧಿ, ఆయన ಪ್ರತಿನಿಧಿ ಅದೇ ಬರ್ಪುನತ್ತಾಯ ಆಯಡ ಅದನ್ನ ಅಪ್ಪಣಕ್ಕೆ ತನಂತೆ ಅತನ ಮಲ್ತಿ ಬೊಕ್ಕ ಆಯಡ ಸಿಂಧುತ್ವ ತನಂದ ఆయన ಓಣ್ಲ ಬೇಲ ಉಂಡಾ ಇಜ್ಜೆ ಇಜ್ಜಿ ಅಂಚಿನ ದೇವೇಂದ್ರ ಆವಡು ಹರಿ ಆವಡು ನಮ್ಮನ್ನು ಓಲು ಲಗಡಿದೆ ಪುನುಂದೇ ತೋಪುನು ಅಂಚಿನ ಅಲ್ಪ ಆಯಕ ದಾನ ಕೊರ್ಪೆ ದೀಪಿದಾರ್ದ ಬಲಿ ಹಿರಣ್ಯ ಕಶ್ಯಪಡ ಶಕ್ತಿ ಇತ್ತು, ಪ್ರಹ್ಲಾದಡ ಭಕ್ತಿ ಇತ್ತು, ವಿರೋಚನಡ ಕೆಲವೊಂದು ವಿಷಯ ದಾನದ ವಿಶೇಷ ಗುಣ ಇತ್ತು, ಸತ್ಯ ಗುಣ ಇತ್ತು. ಅತ್ತ ನಿನ್ನಡ ವಿಶೇಷತೆ ಎಂಚಿನ ಗೊತ್ತುಂಟ? ಹಿರಣ್ಯ ಕಶ್ಯಪನ ಶಕ್ತಿ, ಪ್ರಹ್ಲಾದನ ಭಕ್ತಿ, ಅಂದಪ್ಪ ದಾನದ ವಿರೋಚನನ ವಿಶೇಷ ಗುಣ ಸತ್ಯ ಮೂಜಿಲ ಉಂಟು. ಐದು ಬುಕ್ಕ ಶುಕ್ರೇರ್ನ ಬಲ ದೇವೇಂದ್ರ ಬತ್ತಂಡ್ಲೆ ಅವಜಿ ಐಕ್ ನಾರಾಯಣನೇ ಬೆರಣ ರೂಪುಡು ಬೆರಣ ಮಾಣಿಯ ಅದು ಬತ್ತದೆ ಮಗ ಓ ಈ ಇತ್ತ ಕೊರಿಯ ಅಂದಾಂಡ ನಿನ್ನ ನಿನ್ನ ಕೈಟಿತ್ತಿನಂಚಿನ ಪುಂಡಿನ ನಿನ್ನ ಪುಂಡಿನ ಆಯನ ಕೈ ನಿನ್ನ ಜುಟ್ಟುನ ಆಯನ ಪುಂಡಿ ಕೊರ್ಲೇಕ ಒಂಜಿ ಮಲ್ಲ ಹಡಗ್ ಏತ್ ಮಲ್ಲ ತೆರೆ ಬರಡು ಕಡಲಡು ಮುರ್ಕುಂಡ ಅಯ್ಯೋ ಐಕ ಹಡಗೊಂದು ಬುದಾರುಂಡ ಮುರುಕುಡ ಎಲ್ಲೆ ಹೊಟ್ಟೆ ಅಂಡ ಒಂಜಿ ಮರತ್ತ ಕೋದಂಟಿದಲಕ ಅತ್ತ ಎಲ್ಲೆ ಹೊಟ್ಟೆ ಅಂಡ ಅಯ್ಯೋ ನೀರು ಉಲಾಯಿ ಬರ್ಪಿಣಿ ಮುಖ ಮುರುಕುಡನೆ ನಿನ್ನಡ ಈತ ನೆಟ್ಟ ಇಜ್ಜಾಂಡ ಆ ಹೊಟ್ಟೆ ಮಲ್ಪರ ಬತ್ತಿದೆ ಇತ್ತೆ ನೀರು ಉಲಾಯಿ ಹೋಪುಡು ಹಡಗ ಮುರ್ಕುನು ಮಾತ್ರ ಅತ್ತ ನಿನ್ನ ಹಡಗ್ ಈ ಬಲಿ ಪನ್ಪುನ ಹಡಗುದೊಲ ಯವ್ವೇತೋ ಜನ ದಾನವೇರುಲ್ಲಿ ರಕುಲ್ಲ ಮುರ್ಕುವೇರು ಉಸುಲು ಕಟ್ಟದ ಸೈಪೇರು ಒರಿ ನಾಯಕತ್ವ ಸರಿ ಇತ್ತಂಡ ಮಾತ್ರ ದಾನ ಎಂಚಿನಂದಿಗೆ ಇರುತ್ತಾಯ ಈಶ್ವರ ದೇವರನ್ನ ಬಂಜುದಲ ಈ ಸಾರ ವರ್ಷ ಇತ್ತೆ ಗೊತ್ತುಂಟ ತರ ತೀರ್ತು ಕಾರು ಮಿತ್ತು ತರ ತೀರ್ತು ಕಾರು ಮಿತ್ತು ಮಲ್ತದು ಧೂಮಪಾನ ಪುಗೆ ಎನ್ನ ತಪಸ್ಸು ಮೃತ ಸಂಜೀವಿನಿ ವಿದ್ಯೆಗೆ ಬೋಡದು ಸರ್ತ ಉತ್ತದು ಧೂಮಪಾನ ಮಲ್ತನೇ ಬೇಗ ಸೈಪಿ ಯಾನು ತರ ತೀರ್ಥ ಕಾರು ಮಿತ್ತು ಮಲ್ತ ಧೂಮಪಾನ ಮಲ್ತನೆ ಅವಲ 1000 ವರ್ಷ ದಾಯಗ್ ಎಂಕ ಮಾಡಲತ್ತು ದಾನವ ಕುಲದ ಉದ್ಧಾರ ಈತನೇ ಇಟ್ಟ ಎಡ್ಡೆ ಪೊರ್ಲುದ ಮಿಷ್ಟಾನನು ಉಂಡುದು ಇತ್ತೊಂಜಿ ಕುರ್ಚಿಯಲ್ಲಿ ನೀರು ಕೈದೆಕ್ಕುಲಕ್ಕ ಮಲ್ತರೊಡ್ಚಿ ಬಲಿ ಕೊರಡ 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 ಸ್ವಾಮಿ ಮಿಷ್ಟಾನ್ನ ಎಡ್ಡೆ ಚೀಪೆ ಇಪ್ಪುನ ಎಡ್ಡೆ ಖಾರ ಇಪ್ಪುನ ಎಡ್ಡೆ ಪುಳಿ ಬೆರಕೆ ಆಯ್ನ ನುಪ್ಪುನು ಅಥವಾ ಬಸ್ತುನು ತಿನ್ಪುಣ ನಾಲಗಟೆ ಅಂದ ನಾಲಗೆನ ನಮ್ಮ ಮಾರೋಳಿ ನಾಲಾಯಿ ಮಾರು ನಾವು ಕಾಲ ಬರುವಗೆ ಬಲ್ಲೆ ಬರುವಯೇ ಗುರುಕುಲ ಸುಳ್ಳು ನುಡಿ ನುಡಿ ಮದಿಪು ಕೊದಿ ಪನಡೆ ನಾಲಾಯಿ ಮಾರು ನಾವು ಕಾಲ ಬರುವೆ ಬಲ್ಲೆ ಸುಳ್ಳು ನುಡಿ ಮದಿಪು ಕುದಿ ಪನಡೆ ನಲ್ಯವಿದೆ ಪುಲೆಸಲಿಕ್ಕೆ ಮಲ್ಲ ರುಜಿ ನೊಗೆ ತೆರಿನೆ ಓ ಓ ಓ ನಲ್ಯವಿದೆ ಪುಲೆಸಲಿಕ್ಕೆ ಮಲ್ಲ ರುಜಿ ನೊಗೆ ತೆರಿನೆ ಮಾಲೆ ಮಗ್ಗದ ಬದುಕುದಾಗೆ ಮಾಲೆ ಮಗ್ಗದ ಬದುಕುದಾಯೇ ನಾಲಾಗಿ ಮಾರು ನಾವು ಕಾಲ ಬರುವೆ ಬಲ್ಲೆ ಪೆರಿಯಾರು ಗುರುಕುಲ ಇಂದ್ರಸೇನ ಸತ್ಯನೇ ಪಾತೇರ್ಲ ಧರ್ಮತ ತಾದಿಟೆ ಪಜ್ಜದೀಲ ಇಂದು ಶಾಸ್ತ್ರ ಕಲ್ಪಾಪಿನವು ಸತ್ಯಂ ವದ ಧರ್ಮಂ ಚರ ಶಾಸ್ತ್ರ ಕಲ್ತಿನ ಈರ್ನಂಚಿನಗಲು ಎಂಕು ಪಂಡು ಕೊರಿನ ವಿದ್ಯೆಲಂದುವೆ ಸತ್ಯನು ಪಾತೆರಡು ಅಂದಾಂಡ ಸತ್ಯ ಎಂಚಿನ ಅಂದ ಪನ್ಪುಣ ಪೊಲಬು ನಂಕು ಬೋಡು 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 ಕತ್ತಲೆ ಎಂಚಿನ ಒಂದು ತೆರಿನಾಯಗ ಬೊಲ್ಪು ಎಂಚಿನ ಅಂದ ಪಣಿಯರ ಸುಲಭ ಸುಲಭ ಮಿತ್ತು ಗೊತ್ತಿತ್ತನಾಯಗ ತಿರ್ತನ ಪಣಿಯರ ಆಪುಂಡು ಆನನ ವಿವರ ಪೊಲಬು ಇತ್ತನಾಯಗ ಪೊನ್ನನು ಪಣಿಯರ ಸಾಧ್ಯ ಆಪುಂಡು ಕಣ್ಣದ ಬಿಲೆ ಎಂಚಿನ ಅಂದ್ ಗೊತ್ತಾವಡ್ದಾಂಡ ಒಂತ ಹೊರ್ತು ಕಣ್ಣು ಮುಚ್ಚಿದ ನಡಪರ ಮರಿಯಲ ಎಂಚಿನ ಅಂದ ಗೊತ್ತಾಂಡ ಆ ರೆಗ್ಗಲಗಿಪ್ಪುನಂಚಿನ ಹೆಚ್ಚುಗಾರಿಕೆ ಎಂಚಿನ ಪೆರ್ಮೆ ಎಂಚಿನ ಅಂತ ನಂಗೆ ತೆರಿಪು ಅಪಗ ಸತ್ಯನು ತೆರೀದು ಏರ್ ಅನುಷ್ಠಾನ ಮಲ್ಪೆ ಜೀವನಟ್ಟು ರೂಢಿ ಸಾಪೆ ಆಯಗ ಧರ್ಮ ಅಂದ ಪನ್ಪಿನ ತಾದಿಟ್ಟು ನಡಪುಣ ಆಲೋಚನಾ ಶಕ್ತಿ ತನ್ನಿಂದ ತಾನೇ ಬರ್ಪುಣ. ಸರಿ. ಐಕ ಆಧಾರಣೆ ನಾರಾಯಣ ದೇವೇರು. ಆ ಕಾಲಟು ಬ್ರಹ್ಮದೇವರನ್ನು ಅರ್ಚನೆ ಮಾಲ್ತತು ಸುಗಿತ್ತು ಹಿರಣ್ಯಾಕ್ಷೇ ಪನ್ಪಿನ ಆದಿದೈತ್ಯ ಒಂಜಿ ವಿಶೇಷವಾಯಿನ ವರನು ಪಡೆಯರು. ಯಾನು ತಿನ್ಪಿನ ಮುರುಗರ್ದೇಂಕ ಮರಣ ಬರಡು. ಬ್ರಹ್ಮದೇವರು ಕೈ ತಟ್ಟುತ್ತು ದೆತ್ತೋನು ಆವಡು ಪಂಡದು ಕೊರ್ಪಿನ ಕಾಲಟು ಹಿರಣ್ಯಾಕ್ಷಲ ಎಣ್ಣು ತಿಪ್ಪಾಯೆ ಬ್ರಹ್ಮದೇವರ್ಲ ಎಣ್ಣು ತಿಪ್ಪಾಯರು ಇಂಬ್ಯಾಗ ತಿನ್ಪಿನ ಬಸ್ತುರ್ತೆ ಮರಣ ಬರಡು ದಾಂಡ ಅಂಚಿನ ಒಂಜಿ ತಯಾರಾಪಿನ ಎಂಚಿನ ಬ್ರಹ್ಮದೇವರನ ಅಪ್ಪಗ ವರ ಕೊರಿನ ಪೆಟ್ಟಿಗೆ ಎತ್ತುತ್ತು. ಇರಗಿ ಮಿನಿ ಗೊತ್ತುಂಡ ದೇವರ ಅಂತ ಕೇಂಡ ಎಂಕುದಾಲ ಗೊತ್ತಿದ್ಯ ಅಂಚಿನ ಏ ಪಾಪುಂಡ ಯಾನಾಯ ಕೇಣ್ಣೇನು ಕೊರುದು ಯಾನು ಬಿದಾಡ್ದೆ ಕೂಡ ಹಿರಣ್ಯಾಕ್ಷನು ಲೆಪ್ಪುನು ಈ ರೀತಿ ಕೇಂಡಾರತ್ತ ಯಾನು ತಿನ್ಪುಣ ಮುರ್ಗರ್ದೆ ಎಂಕ ಮರಣ ಬರಡುಂದು ಆ ಮುರುಗ ಎಂಚಿನ ಅವು ಏಪ ಬರುಂದು ಇರಗಿದಾನಂಡ ಗೊತ್ತುಂಡ ಇದ್ದಿ ಅವು ಸಾಧ್ಯನೇ ಇದ್ದಿಂದ ಅರ್ ಪಂಪೇರು ಅಂಚಾನ್ಲ ನಾರಾಯಣ ದೇವರು ಬೊಲ್ದು ಪಂಜಿಯಾತ್ ಇದೇ ಪಣ್ಣಲಕನೆ ತನ್ನ ದಾಡೆರ್ದು ಕುತ್ತುತು ಭಾರೀ ಮಲ್ಲಾತ ತಂಕೊ ಅಂಕೊಟು ಲಡಾಯಿಟ್ ಆ ಹಿರಣ್ಯಾಕ್ಷನ ಕೆರಿಯರ್ ಇನಕ್ಕು ನೂದು ಪಂಜಿ ದಿನ ಇತ್ತಿ. ಅಪಗ ಆ ಪಂಜಿರ್ತೆ ಮರಣ ಬರಡು ಉಂದಾಂಡ ಹೆಚ್ಚುವರಿ ಆಯಿನ ಹೆಚ್ಚಲ ಆಯಿನ ಪಂಜಿರ್ತೆ ಮರಣ ಬರಡು ಉಂದಾಂಡ ವಾ ಕಣ ನೀರು ಜಪ್ಪುಡಾಪಿನ ಕಂಗಾಲಾಯಿನ ಜನಕ್ಕುಲೆಗ್ ಸತ್ಯ ಪಾತೆರನು ಸತ್ಯ ಮಾಲ್ತದ ತೋಜಾಯಿನ ನಾರಾಯಣಗೆ ಸಾಧ್ಯಾಪುಂಡು. ಓಹೋ ಈ ಬಿದಿರದ ಕೆಲಸ ಮಲ್ಪಾಣ ಮುಳ್ಳೇ ಕುತ್ತುತ್ತು ಯಾನು ಸೈಪೆ ಅಂತ ಕೇಂಡಂತಾನ ನಿನ್ನ ನಾನು ಮುಳ್ಳುದ ಬಲ್ಲೆಗೆ ಲೆತ್ತಂದು ಪೋಪೆ ಅಂತ ಫನ್ನೆಲ ಕಣೆ ತಿನ್ಪುಣ ಮೃಗವಾತೆ ನಾರಾಯಣ ದೇವರು ಸತ್ಯವಚನಗು ಸತ್ಯದ ರೂಪನು ಕೊರಿಯರು. ಮಿತ್ತಲಾತ್ ತಿರ್ತಲಾತ್ ಇತ್ಯಾದಿ ಇತ್ಯಾದಿ ಇರು ಪಂಡಾರು ಯಾನೈನ ಗುಡ ಬುಡುಪಾತ್ ಫಣಿ ಎರದ್ದಿ ಅಂಚಿನ ವರಣೆ ಕೇಂಡೊಂಡೇರು ನಮ್ಮ ಹಿರಣ್ಯ ಕಶ್ಯಪೇರು. ವಾ ಕಾರಣಗಳ ಬ್ರಹ್ಮದೇವರಿಗೆ ಗೊತ್ತಿತ್ತು ಇಂದು ಒಂಜಿ ಆಪಿನ ಪೋಪಿನ ಬೆಲೆ ನಂಬಿ ಒರಿನ ಒರಿನ ನೇಂದು ಆಯಲ ಎಣ್ಣು ತಿಪ್ಪೋಡು ಎಂಗ್ನ ಪಿರಾಕತ ಪುಣ್ಯ ಪುರುಷ ಆದಿ ದೈತ್ಯೆ ಆ ಕಾರಣಗಳ ಮಿತ್ತಲಾತ್ತಲ ತಿರ್ತಲಾತ್ತ ಅಂತನ ಉಲಾಯಿಲತ್ತಂದ ಪಿದಾಯಿಲತ್ತ ಅಂತನ ಆಣ್ಲತ್ತ ಅಂತನ ಪೊನ್ನುಲತ್ತ ಅಂತನ ಮೃಗಲತ್ತ ಅಂತನ ನರಮಾಣಿ ಅತ್ತ ಅಂತನ ಒಂಜೆರ್ ತೆಂಕ ಮರಣ ಬರ್ಪುಂಡು ಆಯ ಕಡಾ ಖಂಡಿತ ಎಣ್ಣು ತಿಪ್ಪಾಯಿ ಅಂಚಾನ್ಲ ಸತ್ಯನು ಸತ್ಯ ಮಾಲ್ತದು ತೋಜಾಯರ ನಾರಾಯಣ ದೇವರಿಗೆ ಸಾಧ್ಯ ಅಂತ ಪನ್ಪಿನೇನು ಆರು ನರಸಿಂಹನ ರೂಪಟು ಬತ್ತದು ತೋಜಾತ ಕೊರಿಯರು. ಇಡೀ ಪ್ರಪಂಚನೇ ಬೆಕ್ಕ ಸಾತು ಪೋಂಡು ನಾರಾಯಣ ದೇವರನ ಸತ್ಯ ವಚನದ ಪುರಾಣಗು ಆ ಕಾಲಗು ಬತ್ತಿನಂಚಿನ ಒಂಜಿ ಸಂದಿಗ್ಧ ಎಂಚಿನ ಎಂಚಿನ ಓಲುಲ್ಲೇರುಂಬೆ ನಿನ್ನ ನಾರಾಯಣ ದೇವರು ನಾಲ್ಕೈತಾಯಿ ಅವಳುಳ್ಳೇನಾ ಮೂಲುಳ್ಳೇನಾ ಅವಳುಳ್ಳೇನಾ ಈ ಕಂಬಟುಳ್ಳೇನಾ ಅಂತ ಕೇಂಡೇರು ಪ್ರಹ್ಲಾದೇರು. ಪ್ರಹ್ಲಾದೇರು ಕಣ್ಣು ಮುಚ್ಚಿತು ಉಲ್ಲೇರು ಎಂದು ಪಂಡೇರು ಪೋಡ್ತದಿಜೇರು ಎಣ್ಣಂಚಿನ ಕಂಠ ಗದ್ದುದು ಬೋತು ಇಕ್ಕು ಗೊತ್ತಿದ್ದಿ ಉಪ್ಪಿಯರ್ಲ ಯಾರು ಒಂದು ಪಂಚಾನು ಆರಂಚ ಪಂಡಿಜರು ಉಳ್ಳೆ ಸರ್ವಾಂತರ್ಯಾಮಿ ಆಯಿನ ನಾರಾಯಣ ದೇವರು ಈರ್ನ ಉಲಾಯಿಲ ಎನ್ನ ಉಲಾಯಿಲ ಅಣುರೇಣು ತೃಣಕಾಷ್ಟ ಸ್ಥಾವರ ಜಂಗಮಾದಿಟ್ಟು ಇಪ್ಪುನಲ ಕಣೆ ಕಂಬಟ್ಲ ಉಳ್ಳೆ ಗದೆಟ್ಟು ಹಾಕಿಯರು ಪಿದ ಇವತ್ತೇರು ಅಪಗ ನರಸಿಂಹ ಪಣ್ಣ ಪಾತೆರನು ಸತ್ಯ ಮಲ್ಪೆರ ಬೋಡಾದು ಆ ಪ್ರಹ್ಲಾದೆ ಏರಾಯನ ಬಿನ್ನೇನ ನಾಲ್ಕೈತ ನಾರಾಯಣ ದೇವರನ ಕಾರೊತ್ತುನ ಉಡುಗೆನ ನಾಲ್ಕೈತ ನಾರಾಯಣ ದೇವರನ ಬುಡದಿಯಾಯಿನ ಸಿರಿ ಲಕ್ಷ್ಮಿನ ಮೆಗ್ಗಿಯೇನ ಸಂಬಂಧ ಅಂಡ್ಲ ಬರೋಳಿಯಪ್ಪ ಕಂಬ ಬುಡಾತು ನಮ್ಮ ಬಿನ್ನೆರೆ ಎನ್ನ ಮಗಳೆಗೊಂಜಿ ಮದ್ಮೆ ಒಂಜಿ ಸಾವಿರ ಕೊರುವಾರ ಒಂಜಿ ತಿಂಗಳು ಗಂಡ ಅಯ್ಯೋ ಕೋಡೆ ಮಾರಾಯ ಮುಗಿಂಡು ಮನ್ಪೇರು ಅಂಚಿನ ಅವಳು ನಾರಾಯಣ ದೇವರು ಪ್ರಹ್ಲಾದಟ ವಾ ಸಂಬಂಧ ಕಟ್ಟೋರ್ದು ಪ್ರಹ್ಲಾದನ ವಿಷಯ ಸಂಬಂಧ ಪಾತೆರ್ರೆ ನೀ ಜಮ್ಮೆ ಬನ್ನಿ ಒಂಜೇನೆಲ್ಲ ಕೇಳನ್ನ ತಂದಪ್ಪ ಆಗ ಅಮ್ಮನ ಸಂಬಂಧ ಅತಿ ಬುದ್ಧಿ ಉಪ್ಪು ನಾರಾಯಣನ ಸಂಬಂಧ ಪ್ರಪಂಚಟ್ಟು ಎಡ್ಡೆಪ್ಪ ಮಲ್ಪಡಾಯಿನ ಪುಟ್ಟಿ ಅಮ್ಮನ ಪಾತೆರ ಕೇನ್ನಾಯಗಂದು ಶಾಸ್ತ್ರ ಉಳ್ಳ ಅಪ್ಪ ನಾರಾಯಣ ದೇವರ ಸಂಕಲ್ಪುಟು ಪುಟ್ಟಿ ಅಮ್ಮ ಪುಟ್ಟಾಯಿನ ಅಮ್ಮನ ಒಂಜಿ ಪಾತೆರ ಕೇನಂತ ನಾನು ಕೊಂಡಾಟದ ತೂಯಿಜೇನ ಅಪಗ ಸತ್ಯ ಪಾತೆರನು ಸತ್ಯ ಮಾಲ್ಪೇರ ಬರುವೆ ಇತ್ತೆಂದೆತ್ತ ಆಧಾರಟು ಈ ಯಾನು ಪನ್ಪಿನ ಇಂಚಿನ ಅಂದ ಪಂಡ ವಾ ಕಾರಣಗಳ ಯಾನಿಪ್ಪುನ ಮಣ್ಣು ಯಾನಿಪ್ಪುನ ನೆಲೆ ಅವು ನಾರಾಯಣ ದೇವರನ ಒಂದು ಇರು ದುಂಬರ ಪಣ್ಣವು ಐನಾರು ಬೋರ್ಡು ಒಂದು ಕೇಂಡೇರಿಡ ಯಾನು ಕೊರ್ಪುಜಿಂದ ಪಂಡ ಎನ್ನರ್ತನೇ ಗೆತ್ತದು ಎಂಕೆ ಕೊರ್ಪುಜಿಂದ ಪನ್ಪಾನ ಇಂದು ಪಂಡತಾರು ಕೋಪಟು ಬತ್ತೇರಿಡ ಇತ್ತೆ ಯಾನು ಒರಿಯ ನಾಸಾಪುಣೆ ಬಾಕಿತ್ತು ನಗಲೆಲ್ಲ ನಾರಾಯಣ ದೇವರು ನಾಸ ಮಲ್ಪೇರು. ನಮ ಬೀಜುಣಿ ನಮ ಕುತ್ತುಣಿ ನಮ ದೊಂಕುಣಿ ನಮ ತರೆಟ್ಟ ಹಾಕುಣಿ ನಾರಾಯಣ ದೇವರ ಒಂಜಿ ತಿರ್ಗುಣ ಬಸ್ತುಂಡಿಗೆ ಅವು ಕರ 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 ಅಂದ್ ಕೊಯ್ಯರ ಅವು ಕೊಯ್ಯರ ಪಿದಾಂಡ ಇಡೀ ಕೊಯ್ದು ಮಾಡ್ಬೇರಿ. ಅಂಚ ಅಂಚ ಒಟ್ಟಾರೆ ಕೊಯ್ಯರ ಐಕ್ ತರೆ ಸರಿ. ಈಗ ತರ ಸರಿ ಇದ್ದಿ ಅಂಚಲ್ಲ ನಾರಾಯಣ ದೇವರು ಸರಿ ಇದ್ದಿ ಅಂದಿನ ತರೆಲ್ಲ ಸರಿ ಮಾಲ್ಪೇರಂದು ಪಂಡ. ಉದಾಹರಣೆ ಗೊತ್ತಾಂಡೆ. ಒಂಜಿ ವ್ಯಾಪ್ತಿ ಮೀರಿದ ಆಗಲ ಕೊಯ್ಯರ ಕಡಪುಡ್ರ. ಈರು ಈರಿಪ್ಪುಣಗ ಬಲ್ಲಿ ಈರು ಈಶ್ವರ ದೇವರನ್ನ ಉಳಾಯಿತ್ತ ಮಂತ್ರ ಕಲ್ತನಾರತ್ತ ಈರೆಗೆ ಕಲ್ಪಾಪಿನ ವಾ ನೆಲೆಟ್ಲತ್ತು. ಅವಾಗ ಎನ್ನರ್ಥ ಆತು ಬಾಕಿತ್ತನಗಲು ದಾಯಗ ಆಲಾವಡು ಅಗಲು ಒತ್ತೋರ್ ಮೆಟು ಉಪ್ಪಾಡು ನೆಮ್ಮದಿಟ್ಟು ಉಪ್ಪಾಡು ನಾಲಾಯಿ ಮಾರು ನಾವು ಒಂಜಿ ದೈನೇಸಿ ಸ್ಥಿತಿ ಬತ್ತುಡ. ಈ ಪ್ರಪಂಚಟ್ಟು ಸುಳ್ಳುಗಾರೆ ಯಾನ್ ಅತ್ತಂದು ಪನ್ಪಿನ ಪುದಾರು ಸಾಬೀತಾತ್ ಇತ್ತು ನಾವು ಜಂಬಗಾರೆ ಎಂದು ಪನ್ಪಿನ ಪೆರ್ಮೆನು ಈ ಭೂಮಿ ಪುತ್ರ ಆಯಿನ ಯಾನು ಪಡೆಯಿನ ಸುಳ್ಳಾತು ಪೋಪುಂಡು. ಅಂಚಾತಿ ಎಂಕಿಪುಣ ಒಡಕ್ಕೆ ಎಂಚಿನ ಗೊತ್ತುಂಡು. ಎಂಚಿನವು? ಈರು ಇತ್ತೆ ಪಂತೆ ಬೊಲ್ಪುತ ಜಾಮೋಗ ಬಲೆ ಎಂದು ಯಾನಿತ್ತೆ ಆ ಪಾತೆರನು ಪಂಡುದು ಕಾಂಡ ಜಾಮೋಗಾರು ಬತ್ತೆರಡ ಓಯ್ ನಾನು ಬರಡ್ಚಿ ಈ ಕೋಡೆ ಪಂತ ಅವು ಕೋಡೆ ಕಾಂಡಂದು ಪಂಡುಡ ಎಂಕೊಂಚ ನಾಲೆ ಸ್ಥಿತಿ ಬರ್ಪುಂಡು. ಈ ಸುಳ್ಳು ಎಂಚ ಪನಡಿ ಯಾನು ಎಂಚ ಸುಳ್ಳು ಪನಡಿ ನಿಕ್ ಸಮಸ್ಯೆ ಅವ್ವ ಅಂದು ಸುಳ್ಳು ಪಂಡ್ರವಲ್ಲಿ ಏರ್ ಬನ್ನಿ ಆಧಾರ ಉಂಟು. ಅಯ್ಯೋ ಏತ ಆಧಾರ? ಪಲ್ಲೆಗ ಪಲ್ಲೆಗ ಕೆದುತ್ತ ನೀರದ ಕೆಸರುದಂಚಿನೆ ಅಂಚನೆ ಬದುಕಿರಿಗೆ ಒರಿ ಸುಳ್ಳು ಬನೊಲಿಗೆ ಬದುಕಿರ್ದು ಬಲ್ಲನೆ ಸತ್ಯ. ಬದುಕಿರಿಗೆ ಒರಿ ಸುಳ್ಳು ಬನೊಲಿಗೆ ಬಿದಕ ಮಕ್ಕುದ ರಚನೆಗೆ ನಿಜ ಮುಳ್ಳು ಭೂತಂಚೋ ಪೊದುತ ಪಾತಿರು ಕಬಿತಿ ಬಿರಣುಗೋ ಅಂದಿಯ ಒದಗಿ ಕಂಟಕೋ ಮಾಜಯರೆ ಆ ಸುದೆತ ಉಯಿಲಿದಲೆಕೋ ಸುಳ್ಳು ಬನೋಲಿಯ. ಓಹೋ ಆ ಸುದೆತ ಒಯಿಲಿದಲೆಕೋ ಸುಳ್ಳು ನುಪ್ಪನೊಲಿಲೋ ಕೊಡುಯ ಕೆದುತ ನೀರದ ಕೆಸರದಂತಿನಿ ಬದುಕಿರಿಗು ಒರಿ ಸುಳ್ಳು ಬನೊಲಿಗೆ ಇದಕ್ಕೆ ಮಕ್ಕಳ ರಚನೆ ಬಿದಕ್ಕೆ ರಕ್ಕನಿಗೆ ನಿಜ ಮುಳ್ಳು ಪೂತು ಜೋಗೋ ಪುದುತ ಪಾತಿರು ಕವಿತಿ ಬಿರಣುಗು ಬದಗಿ ಕಂಟುಕೋ ಮಾಜಯರೆ ಆ ಸುದೆತ ಬೊಯ್ಯಿಲುದಲೆಕ್ಕ ಸುಳ್ಳು ಪಾನೋಲಿಲೋ ಕೊಡುಯ ಬಲಿಗೇಂದ್ರ ಬಲಿರಾಯ ಪೆರಿಯಾರೆ ಈ ಒಂಜಿ ಮೂಜಿ ಕಟ್ಟಣಿ ಅನ್ನೋದು ಮುದಿಯ ಈರು ಬುಡುಪ ಅವರೊಂದು ಹೆಂಗು ಗೊತ್ತುಂಟು. ಐನು ಬುಡ್ಪಾದ ನಿಕ್ಕ ಸರಿಯಾದ ಬನ್ಪೆ ಅಂತ ಸುರುಕು ಹಿರಣ್ಯಾಕ್ಷನ ಕತೆ ಬಂಡ ಆಯ ತಿನ್ಪುನಂಚಿನ ತೆನಸಿಡೆ ಆಯಗ್ ಮರಣ ಆಯನ ಉಲ ಹಿಡಿತನ ಆಸೆ ಪಂಜಿ ತಿನ್ಪುನ ಪಂಜಿ ತಿನ್ಪುನು ಪಂಜಿ ಬಂಡ ಬಾರಿ ಆಯ್ ಪಂಜಿಯೇ ಪಂಜಿ ಅನ್ನನ್ ಬಂಜಿ ತಿಂಜಾವಡಂಟ ಪಂಜಿ ಬೋಡು ಆಯನ ಉಲಾಯಿದ ಆಸೆ ನೂದು ಪಂಜಿ ಕಡತು ನೂತೊಂಜಿನ ಪಂಜಿ ತಿಂಡಿಯರ ಬೋಂಡು ಆಯನ ಉಲ ಹಿಡಿತನವೇ ಆಯನ ಮರಣಕ್ಕೂ ಕಾರಣ ಆಡು ಅಂದ ಪ್ರಹ್ಲಾದ ಏರಿಯಾ ಹಿರಣ್ಯ ಕಶ್ಯಪ ಹಿರಣ್ಯ ಕಶ್ಯಪನ ನೆತ್ತಿರ್ದ ಒಂಜಿ ಭಾಗೋ ಅಂತ ಅಂದ್. ಆತ್ಮ ವೈ ಪುತ್ರನಾಮ ಅಂದ. ಆಯನ ಉಲ ಇತ್ತನವೇ ಪಿದಾಯಿ ಬರ್ತದೆ ಅತ್ತೋ. ಆಯನ ಭಕ್ತಿಯೇ ಆಯನ ಮರಣಕ್ಕೂ ಕಾರಣ ಅಂಡು. ನಿನ್ನ ಉಲ ಇಡುಪ್ಪು ನೆಂಚಿನ ಸತ್ಯ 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 ಆಯ ಪಿದ ಹಿಡ್ದು ಊಲ ಬಂಡವಾಳ ಕೊಂದರ್ ಪೂಜೆ ನಾರಾಯಣೆ ಉಲ ಹಿಡಿತನೇ ತೆತ್ತನೆ ನಮಕ್ ಕಡ್ಪುನ ನಮ್ಮ ಇರ್ದೆ ಬೇರೆ ಮಲ್ತದ್ದು ಲಾಭ ಕಟ್ಟೊಂದು ಒಪ್ಪಿನ ಅಂದ್ ಕುಡರಿಗೆ ಎಂಚಿನ ಪುಡಿ ಒವು ಪುಡಿ ಮರತ್ತನೆ. ಮರತ್ತನೆ ಪುಡಿ ಕಡ್ಪುನ ಇನ್ನು ಮರನೇ ಕಡ್ಪುನ ಅಂತಂದು ನಿನ್ನಡಿತ್ತಿನ ಪುಡಿನೇ ಇದೆ ತಂದು ಆಯನ ಕುಡರಿಗೆ ಪುಡಿ ಮಲ್ತೊಂದು ನಿಮ್ಮ ನಿನ್ನಡಿತ್ತಿನ ಮರನಿದೆ ತಂದು ಆಯನ ಕುಡರಿಗೆ ಪುಡಿ ಮಲ್ತೊಂದು ಆನೆನು ಗುಂಡಿ ಕುರ್ಪುಗು ಬೂರ್ಪಾತ ಆನೆಲಟನೆ ಪೊಲಿ ಪಾಡ್ಪಾತು ಪಳಗಾಯಿನ ಲೆಕ್ಕನೆ ಅತ್ತ ಅವೇ ಜಾತಿಟ ಪೊಲಿ ಪಾಡ್ಪಾಪುಡಿ. ಒಂಜಿ ಪಾತೆರ ಬಂಡ ಕೇರಿಗೆ ಸ್ವಾಮಿ ಯಾನೊಂಜಿತ್ತ ಪಾತೆರ ಕೊರಿಯಂಡ ಅಂದ ಯಾನು ಮಾತ್ರ ನಾಶಾಪುನು ಒಂಜಿ ವೇಳೆ ಕೊರ್ಜಿಂದ ಅಂಡ ಇಡೀ ದಾನವ ಈ ನಾಶ ಅಂಡ ದಾನವ ಕುಲಕ್ಕು ವಿಲಾಸ ಉಂಡಯ ಯಾನು ಬೋಡು ಅನ್ಪಿನ ಇರು ನೂತೈವ ಪಿರೌಡು ಕತ್ತೆಲಿತ್ತದ ಪ್ರಯೋಜನ ಇಜ್ಜೆ ಇದು ಎದುರುಡು ಒಂಜಿ ಸಿಂಹ ಬೋಡು ಎದುರುಡು ಪಿರೌಡು ನೂತೈವ ಸಿಂಹಲಿತ್ತನ ಎದುರುಡು ಕತ್ತೆ ಇತ್ತನ ಪ್ರಯೋಜನ ಇಜ್ಜೆ. ಅವೇನ್ ಚಾಪುಂಡು ಈತನ ಡಯಾಣ ತೋಯಿನಟ್ಟಿ ಈ ಸರಿಯಾದ ನಾಯಕೆ ಪನ್ಪುನ ಕಾರಣಗು ಹೊರ ಸೈತು ಜನ ಈ ಅಯ್ಯೋ ನನ್ನ ಬದುಕಾಯಿನತ್ತೆ ಏರ್ ಬದುಕಾಯಿನಿ ಈರು. ದಾಯ ಬದುಕಾಯಿನಿ ಬೋಡು ಮಂಡ ಸೈಪು ನನ್ನ ಆನಿ ಬಿಡು ಪೂಜೆ ನಾನು ಆನೆ ಬಿಡ್ಪು. ನಿನ್ನಂಚಿನ ಬೋಡಿಯ ಯಾನ ಕಜಾವು ಅತ್ತು ಬಜಾವು ಅತ್ತು ಪ್ರಪಂಚಕ್ಕೆ ಬೋಡೈನ ಆಧಾರತ ಕಂಬ ಅಂದ್ ಮಲ್ತ ದಾನವ ಕುಲಕ್ಕೆ ಈ ಇತ್ತುಣ್ಣ ಮಾತ್ರ ಸರಿಯಾಯಿನಂಚಿನ ಮಣ್ಣಣೆ ಬಿಲೆ ಈ ಈ ಪಂಡ್ರೆ ಸುಲಾ ಬಡವನಪ್ಪ ಯಾನೊರಿ ನಾಶ ಆವೆ ದಾನವ ಕುಲ ದಾಲ ಆಪುಜತ್ತ ಈ ನಾಶ ಅಂಡ ದಾನವ ಕುಲ ನಾಶಕ್ಕೆ ಬೊಕ್ಕ ಪೊರ್ತಿಜ್ಜಿಯ ನಾಯಕತ್ವ ಇಜ್ಜಂದನ ಒಂಜಿ ಕುಲ ಒರಿ ಉಂಡಯ ಈ ಯೋಚನೆ ಮಲ್ಪು ಹಿರಣ್ಯ ಕಶ್ಯಪ ಸೈನಕ ದಾನವ ಕುಲಕ್ಕೆ ದಾಲ ಬೇಜಾರಾಯಿಜ ದಾನವ ಕುಲ ಬೊಕ್ಕ ಮಿತ್ತು ಬರೋಣ ಏತ ಸಮಯ ಬೋಡಾಂಡ ಭಾರಿ ಪಾಕ ವರ್ಷ ಬಡ ಒಚ್ಚ ಕೆಲವು ವರ್ಷ ಬೋಡಾವ್ಯಾ, ಕೆಲವು ವರ್ಷ ಬೋಡಾವು. ಇತ್ತನಿ ಕಾಕೇರ್ದ ಒಂಜಿ ಸಮಸ್ಯೆ ಸುಳ್ಳು ಬನೋಲಿಯಾ. ಎಡ್ಡೆ ಬುಳೆ ಬತ್ತದಂದು ಐಟ ಒಂಜಿ ಬಿದೆ ಬರ್ಪುಣೆ ಅಂದುಂಡು. ಐಕ್ ಬೋಡೈನ ಕೊರೊಡುಂದಿದ್ದಿ ನಮ್ಮ ಬುಲೆಕ್ ನಮ್ಮ ಪಂಜಿ ಬರ ಅಂತ ಪಾರ ಕುಲ್ಲೋಡು, ಐಕ್ ನೀರು ಕೊರೊಡು, ಗೊಬ್ಬರ ಕೊರೊಡು, ಬೇಲಿ ಕಟ್ಟೋಡು. ಆ ಬಿದೆಕ್ಕಂಚತ್ತ ಬೋಡೈನಲಕ ಬತ್ತೊಂದಿಪ್ಪುಣೆ ಎನ್ನ ಬದುಕುಟ ಅಂಚಾಯರ ಬಲ್ಯತ್ತೆ ಬಲಿರಾಯ. ಇತ್ತ ಈ ನಡತ ಒಂದು ಸಾದಿರ ಪೋನಾಗ ಒಂಜಿ ಕೇದು ತೋಜುಂಡು ಅಂದು ಮೇಲದ ಮೇಲೆ ನೀರು ತೋಜ್ಜ ತೋಜುಂಡಪ್ಪ. ಕೇದುಟ್ಟು ನೀರು ಪುನಂದೇ ಮನ್ಪುಣ ತೈ ಅಂದು ಒಂಜಿ ಕೋಲ್ವಾಡಿಗೆ ಐಕ್ ಕೋಲ್ವಾಂಡ ಕೆಸರು ಲಕ್ಕುಜ ಉಂಗುರ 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 ಉಂಡು ಕಾಡಿರ್ತ ಲಕ್ಕುಂಡು ಅಂದ ಅಂದು ಏರಣ್ಲ ಮನ್ಪೇರ ಕೆಸರ್ದ ಕೆರೆ ಅಂದು. ಅತ್ತ ಕೆಲ ಜನ ನಮ್ಮಲ್ಲಿ ಮುಗುಡು ಬತ್ತು ನಾಗಲು ಗಾಳವಾಡ ಕೆಸರು ಕೆಸರು ಮಲ್ತದೆ ಮುಗುಡು ಅತ್ತ ಏರಣ್ಲ ಅವು ಕೆಸರ್ದ ಕೇದು ಮನ್ಪೇರ ತೂನಗ ಎಡ್ಡೆ ಕನ್ನಡಿದ ಲೆಕ್ಕ ಬೊಲ್ಚಿಲು ತೋಜುಂಡಪ್ಪ. ನರಮಾನಿನ ಜೀವನ ಪನ್ಪುನ ಅವು ಕೆದುತ್ತ ನೀರ್ದ ಲೆಕ್ಕನೆ ಉಲಾಯಿ ಸುಳ್ಳು ಪನ್ಪುನ ಕೆಸರು ಬೋಡಾಪುಂಡು. ಉಲಾಯಿ ಕೈ ಬಾಡ್ನಾಗ ಕೆಸರು ತೋಜುಂಡು, ಉಲಾಯಿ ಕೈ ಬಾರ್ದಿ ಕೆಸರು ತಿಂದಂಡ ಕೇನ್ವೇರು ಎಂಚ ಈ ವರ್ಷ ಕೆಸರು ದೆಪ್ಪ ತಾರ ಮೂಜಿ ಸರ್ತಿ ದಪ್ಪ ದಾಯ ಪುಣ್ಯಾತ್ಮ ಕೆಸರು ದೆಪ್ಪ ಹೊಡ್ಚಿ ನೀರು ಆಜಿದು ಬೋಪುಂಡು ಕೆಸರೇ ನೀರುಗ ಬಲ ಕೆಸರು ಇತ್ತನ ಮಾತ್ರ ತಾಮರೆ ಪುರ್ಪ ಪೊಸರು ಅತ ತಾಮರೆ ಪುರ್ಪ ಬರಪುನು ಅಂದು ಅತ ಅಂದು ಬದುಕರೆ ಗೋರಿ ಸುಳ್ಳು ಬನೋಲಿ ಬದುಕರನೇ ಸಾಧ್ಯ ಇಜ್ಜಿ. ಇತ ಬಿದೆತ್ತ ವಿಷಯ ಬಂಡತ್ತ ಅಂದು ಬಿದೆಟ್ಟಿ ಮಿತ್ತಡು ಆಯ್ತಾ ಮಿತ್ತಡು ಉಂಡತ್ತ ಜಳ್ಳು ಅಂದು ಜಳ್ಳುಲ ಉಲೈಡ್ ಅರಿ ಮಾತ್ರ ಒಪ್ಪುನ ಮಕ್ಕು ನಡುಟು ಒಂಜಿ ಮಕ್ಕಿಂದು ಪೂಜ ಅಂದು ಅವು ಸುಳ್ಳುದ ಲೆಕ್ಕ. ಆ ಮಕ್ಕಿಜಿನ ಬಿದೆ ಉಂಡತ್ತ ಆ ಬಿತ್ತಡು ಕೊಡಿಪುಜಿ ಆ ಮಕ್ಕಿತ್ತು ಲೆಕ್ಕ ನರಮನ್ಯಾಗ ಸುಳ್ಳು. ಪೂ ಮಾತ್ರ ಒಪ್ಪುನ ಒಂಜಿ ದೈಟ್ ಅತ್ತು ಮುಳ್ಳುಲ ಪೂಜ ಏತೋ ಸರ್ತಿ ಕೈಗೆ ಕಂತುಂಡವು ದಾಯ ಕಂತನು ಮುಳ್ಳು ಇತ್ತಿನ ಪೂಕು ಇತ್ತಿನ ಕೈ ಆತು ಪೊರ್ಲುದ ಆ ಗುಲಾಬಿ ಪೂಕು ದಾಯಪ್ಪ ದೇವರು ಮುಳ್ಳು ಗೊರಿಯರು ಇತ್ತಿನ ಪೂರ ಕೈ ಬಾರ್ದು ಆಳ ಮಲ್ಪರವಲ್ಲಿ ಇದ ರಚ್ಚಣಗು ಮುಳ್ ಪೂತ ರಚ್ಚನೆಗೂ ಮುಳ್ಳು. ಒಂಜಿ ಪೆತ್ತ ಕಬಿತ್ತಿ ಬೆತ್ತ ಕಬಿತ್ತಿ ಬೆತ್ತನ ಕಡಪರೋರಿ ಗಿಡ ತಗೊಂಡು ಪೋಂಡು ತಿಕ್ಕುದ ನಾಯಕ ಕಡ್ತು ಋಷಿ ಆಶ್ರಮ ಪೋಂಡು ನಾಲ್ ಜನ ಉಲ್ಲೇರು ಕಡಪರೆ ಒಬ್ಬನಕಲು ಋಷಿ ಕಟ್ಟುಕೇರಿ ಇದೊಂಜಿ ಋಷಿ ಋಷಿ ಡಕೇನು ಬೇರೆ ಸ್ವಾಮಿ ಅಂಕಲ್ ಒಂಜಿ ಗಿಡ ತಂದು ಬತ್ತ ಪೆತ್ತ ಅದ ಬಂಡೆಪ್ಪಾಯೇ ಉಲಾಯಿ ಉಂಡು ಮಂಡಾಯೆ ಅಯ್ಯೋ ಈ ಬಂದ್ ಪತ್ತ ಸತ್ಯನೇ ಬರೋಣ ಉಲಾಯಿ ಉಂಡು ಮಂಡ ಆಯ್ ಧರ್ಮಿಷ್ಠ ಅಪೇನಾ ಅಂಚ ಬಂಡೆ ನಾಲ್ನ ನರಕ ಸುಳ್ಳು ಪಾನೋಲಿ ಒಂಜಿ ಬನ್ನೋಲಿ ಪೊದುತ ಪಾತೆರ ಮದಿಮೆದ ವಿಷಯಟು ಮದಿಮೆದ ವಿಷಯಡು ಮಲ್ಲ ಸುಳ್ಳತ್ತು ಬೊಕ ಗೊತ್ತಾಯಿ ಬೊಕ್ಕ ವಿಚ್ಛೇದನ ಅಪನಾಥ ಮಲ್ಲ ಸುಳ್ಳತ್ತು ಎಲ್ಲೆಲ್ಲಿ ಎಲ್ಲೆಲ್ಲಿ ಅದೋತ ಸುಳ್ಳು ಕೆಲವರ ಪನ್ಪೇರು ಆಯ ಬಾರಿ ಮಲ್ಲ ಜನ ಆಯ್ತು ಸುಮಾರು ಉಂಡತ್ತ ಇಲ್ಲಡೆ ಬೇಕು ಗೊತ್ತಾಪುನ ಏತಂದು ಅಂಚಿನ ಸುಳ್ಳತ್ತು ಅದೋತ ಸುಳ್ಳು ಏರೋರಿಯ ಕಂಠ ತಗೊಂಡಿಟ್ಟು ಉಂಟು ಬಂತಾರೆ ಮಿತ್ತದಲ್ಲ ಎನ್ನ ತಿರ್ತದಲ್ಲ ಎನ್ನ ಸೊಂಟೋ ಕೈದಿ ಅಂಚ ಅಂಚಾರೆ ಸುಳ್ಳು ಬಣ್ಣ ಒಂಜಿ ಲೆಕ್ಕಾಚಾರದ ಆತ ಲೆಕ್ಕಾಚಾರದ ಸುಳ್ಳು ಬನ್ನೊಲಿ ಈ ಜೀವಮಾನ ಪೂರ್ತಿ ಸುಳ್ಳು ಬನ್ನಲ್ಲ ಅಂದ್ ಅತ್ತು ಒಂಜಿ ಸುಳ್ಳು ಪೊದ್ಯುತ ಪಾತ್ಯರ ಇತ ಸುದೆತ್ತ ನೀರುದುಲ ಸುದೆತ್ತ ನೀರು ತೂ ಪೊರ್ಲು ದೊಜ್ಜ ಅಯ್ಯೋ ಮಿತ್ತದಾಲ ಗೊತ್ತಾ ಬುಜಿ ಉಲ ಇಡು ಒಯ್ಲಿಜ್ಜ ಐಕತಾಲ ವಲ್ಲ ಬರೆದು ಬಾಡ್ನು ಪಿದ ಇರ್ತು ಬತ್ತನ ಜೋಕುಲು ಈ ರಜೆ ಕಾಲೊಟು ಆ ಕಾರಣಗಳಂದಕ್ಕೆ ಜಪ್ಪಡೆ ಮುಳಮಳ ಗುಂಡಿ ಉಂಡು ನಿಗಾರುಂಡು ಒಯ್ಲುಂಡು ಅತ್ತ ಸುದೆಕ್ಕೆ ಒಯ್ಲಿತ್ತು ಲೆಕ್ಕ ರಚನೆ ಒಂಜಿ ಪ್ರಾಣಿಲೆಗ್ ಕೋಡಿತ್ತು ಲೆಕ್ಕ ಕುತ್ತಿಯಾರ ಕುತ್ತಿಯಾರ ಕೆಲವು ಪ್ರಾಣಿಲೆಗ್ ಉಗುರಿತ್ತು ಲೆಕ್ಕ ಅಂತಂದು ಒಂಜಿ ಸುಳ್ಳು ಪನ್ಪುನವು ನಮ್ಮ ರಚ್ಚನೆಗೆ ಬೋಡು ಬದುಕರನೇ ಸಾಧ್ಯ ಇಜ್ಜಿ ಪಂಡ ಆ ಬತ್ಕಾಲಗು ಒಂಜಿ ಮಲ್ಲ ಭಾಷೆಡ್ ಪಂತೇರು ಸತ್ಯ ಪಂಡ ಇಂಚ ಯದ್ಭೂತ ಹಿತಮತ್ಯಂತಂ ಸತ್ಯಮತ್ಸ ಬೀದೀಯತೆ ಅವೆಂಚಿನ ಈ ಮಾತೆರೆಗಳ ಎಡ್ಡೆ ಮಲ್ಪುನವು ಸತ್ಯ ಒಂಜಿ ಸತ್ಯ ಪಂಡ ಲೋಕ ಆಳು ಮಲ್ಪುಂಡ ಆ ಸತ್ಯೋಡು ಪ್ರಯೋಜನ ಇಜ್ಜಿ ನಾಲ್ ಜನಕ್ಕೆ ಎಡ್ಡೆ ಆಪುಂಡ ಈ ಸುಳ್ಳು ಮಲ್ಲೊಲಿ ನಾಲ್ ಜನಕ್ಕೆ ಆಳಾಪುಂಡ ಸುಳ್ಳು ಸುಳ್ಳು ಸತ್ಯ ಪಂಡದಿಲ್ಲ ಪ್ರಯೋಜನ ಇಜ್ಜಿ. ಅಪಗ ಕಬಿತಿ ಪೆತ್ತತ ಪ್ರಾಣ ರಚನೆಗೆ ಪೊದುತ ಪಾತೆರ ತಾನು ಬದುಕಿಯಾರ ಬದುಕಿಯಾರ ಪೊದುತ ಪಾತೆರ ನಾನೋರಿಯನ್ನ ಕಾಪಿಯರ ಬೋಡ ಕಾಪಿಯರ ಬೋಡ ನಮ್ಮ ಕೆದುತ್ತ ನಡು ಟಿಪ್ಪುನ ಕೆಸರು ತಲಕ ಸುಳ್ಳು ಬನೋಡಿ ಬೊಕ್ಕೊಂಜಿ ಉಂಡು ಬುಕ್ಕ ಪ್ರಧಾನ ಧರ್ಮ ಬೊಕ್ಕೊಂಜಿ ಗೌಣ ಧರ್ಮ ಸತ್ಯ ಪನೋಡು ಪನ್ಪುನವು ಧರ್ಮ ಅತ್ತಂದು ಮನ್ಪುಜ ಪ್ರಧಾನ ಅವು ಗೌಣ ಒಂದು ನೀಕೊಂಜಿ ಉದಾಹರಣೆ ಮನ್ಪೆ ಇತ್ತೊಂಜಿ ಮಲ್ಲ ಬೆರಣ ಬಾಲೆ ಆಚಾರದ ಬೆರಣ ಆರ್ನ ಇಲ್ಲಲ್ದ ಬಾಲ ಗೂವೇಲಿಗೆ ಬುರುಂಡು ಗೂವೇಲಿಗೆ ಬುರುಂಡು ಅಂದ್ರೆ ಕಾಡ್ಗ ನಮ್ಮ ಊರುಡು ತೀರ್ಥ ಜಾತಿ ದಯ ಉಂಡ ಗುವೆಲ್ಗೆ ಜಪ್ಪರ ಏರೆಗಳ ಗೊತ್ತು ತೀರ್ಥ ಜಾತಿ ದಯ ಬೆರಣನ ಇಲ್ಲದ ನೀರು ಮುಟ್ರೆ ನೀರು ಮುಟ್ರೆ ಅಲ್ಲಿ ಬಾಲೆ ಸೈ ಅಡಂದು ಬಿಡ್ರೆ ಉಂಡ ಅಯ್ಯೋ ಆಯನ್ಲೆತ್ತದು ಬಾಲೆಂದು ಎತ್ತದು ಬೊಕ್ಕ ಪ್ರಾಯಚಿತ ಮಲ್ಪುನು ಈ ಸುಳ್ಳು ಬಣ್ಯಕ್ಕೆ ಪ್ರಾಯಚಿತ ನಮ್ಮಡ ಸಾವಿರ ಉಂಡು ನಮ್ಮಡ ಪುಸ್ತಕ ಕೊಡು ಐಕ್ ಮಲ್ಪುಗ ಇತ್ತ ಈ ಓಲ ಸತ್ಯ ಪನ್ಪೆ ಪಂಡದ ಕೊರಿಯ ಮಗ ಸ್ವಾಮಿ. ಎಂಕಲಾ ಪ್ರಾಯಶ್ಚಿತ ಮಲ್ಪರ ಸಾಧ್ಯ. ಗುರುಕುಲ ಓ. ಇರು ಗೇನನ್ನು ಬುಳೆಪ್ಪಾಯರು. ಆ ಬುಳೆಚಿಲಿಟೆ ಯಾನ್ ಇಡೆಗು ಮುಟ್ಟ ಬುಳೆ ಒಂದು ಬತ್ತೆ, ಬುಳಗೊಂದು ಬತ್ತೆ. ಏರ್ನ ಶಿಷ್ಯ ಈ ಗುರುರಾಯರಾಯನ ಪೆರಿಯಾರು ಶುಕ್ರರ್ನ ಶಿಷ್ಯ. ಶಿಷ್ಯೆ. ಏರ್ನ ಕೈತ ಕಸುಬುತ ದಂಡ ಈ ಯಾನ ಪೆರಿಯಾರು ಶುಕ್ರರ್ನ ದಂಡ. ಏರ್ನ ಏರು ಕೊರ್ನ ಮೈ ನಿಕ್కుంದು ಒಂಜಿ ಕಾಲಟು ಸೈತನ ಉದ್ಧಾರ ಮಲ್ತನಾರ ಆರು. ಅಪಗ ಈ ಸರ್ವ ಈ ಪೊರ್ತುಗು ಈರ್ನ ಅಂಗಗ್ ತಿಕ್ಕುತ್ತಿನ ಅರ್ಥ. ಓ ಆನಿತ್ತನಯೇ ದೆಯ್ಯೇಂದ್ರನ ಕೈತಗ ದಂಡತ ಪೆಟ್ಟು ತಿಕ್ಕುತ್ತ ಸೈಪನಕ್ಕೆ ದುಂಬಿತ್ತನಯೇ ನಿಜವಾಯಿನ ವಿರೋಚನಗ ಪುಟ್ಟಿನಂಚಿನ ಆ ಬಲಿ ಇಂದ್ರಸೇನ ಆತಿತ್ತೆ. ಏಪ ಪೆಟ್ಟಿಟ್ಟು ಯಾನು ಸೈತೆ ಸೈತಿನಡ್ತು ಬುಕ್ಕ ಈರ ಈಶ್ವರ ದೇವರಟ ಕಲ್ತಿನಂಚಿನ ಮೃತ ಸಂಜೀವಿನಿ. ಏನನ್ನು ಬದುಕಾಯರು ಐಡ್ತು ಬುಕ್ಕ ಸ್ವಂತಿಕೆ ಪೋತುಂಡು. ಈರನ್ನು ತೂನಗನೆ ಯಾನು ಇಂಚ ಉಂತೋಡುಂದಿ ಅವಂಜಿ ಹಂಗು ಅಂದ ಅರ್ಥ. ಇತ್ತ ದಾನ ಅನ್ನು ಪಂಡ ಗೇನ ಬುಲೆಪ್ಪಾಯಿನ ಈರು ಮುರಾಣಿ ಮುಟ್ಟ ಸಮಯത്തിന് ನಿನ್ನ ಗೇನತ ಬುಳೆಚಿಲ್ನವರ ಕಿಣುಕದ ದೆಪ್ಪೆ ಅಂದ್ ಪಂಡದು ಏನನಿರು ಕಿಣುಕದ ದೆತ್ತಾರ್ನ ಯಾನು ತಿಕ್ಕಲ್ತು ಬೂರ್ನಲಕನೆ ವಾ ಕಾರಣಗಳ ಏನನಿರು ಹಾಲು ಮಲ್ಪೆರ ಬಲ್ಲಿ ಎನ್ನ ಉದ್ದಾರತ ಸಾತಿಗಿರು ಗುಂಡು ಕಲ್ಲು ಪಾಡ್ಯರ ಬಲ್ಲಿ ಎಂಕು ಕೊರ್ನ ನಾರಾಯಣ ದೇವರನ ತೀರ್ಥಗೂ ಸಂಕಪಾಸನ ಪಾಡದು ಕೊರಿಯರ ಬಲ್ಲಿ ಯಾನು ಸುಳ್ಳು ಬಣಯ. ಮುಚ್ಚೆ ಬಾಯ್. ಬಾಣನಿಗೆ ಡಿಂಗಿಗೆ ಬುದ್ಧಿಯ. ಬಾಣನಿಗೆ ಡಿಂಗಿಗೆ ಬುದ್ಧಿಯ ಬುದ್ಧಿಯ ಕಾಲದೋಜಿಗೆ ಕೇಡು ಕಿತ್ತಿಯ. ಮೂಳುರು ತೆಟ್ಟಿದೆ ಪೋಲ ಹೀನ. ಬಲಿರಾಯ. ಗುರುಕುಲೆ. ಸಾರ್ದು ಸಾರ್ದು ಐನು ಬುಡ್ಪಾದ ಬುಡ್ಪಾದ ಬಂಡಲ ನಿನ್ನ ಉದ್ಧಾರಕ್ಕೂ ಸಾಧಿ ಮಗ, ನಿನ್ನ ಉದ್ಧಾರಕ್ಕೂ ಸಾಧಿ ಮಗ. ಏರಿಯಾಯ ನಾರಾಯಣೆ ಗುರುನೆದುರು ವಾ ಬ್ರಹ್ಮೆಯ, ಗುರುನೆದುರು ವಾ ಈಶ್ವರಯ್ಯ, ಗುರುನೆದುರು ವಾ ನಾರಾಯಣಯ್ಯ. ಮೂಜಿಲ ಇರೆ. ಮೂಜಿ ಮೂರ್ತಿಲ ರೂಪಾಯಿನ ಗುರುದೇವರು ಪಣಂದುಲ್ಲರು ಎನ್ನ ಉದ್ಧಾರಗು ನಾರಾಯಣ ಉಲ್ಲೆ ನಾಲ್ಕಾಯ್ತ ನಾರಾಯಣ ಉಲ್ಲೆ ಇಂದೆರ್ದು ಮಲ್ಲ ಹುಂಬತನ ಉಂಡಾಯ ಬೇತೆ. ಅಯ್ಯೋ. ಇಂಜಿನವು ನಿನ್ನವು ಸೈತದ ಬದುಕಾಯಿ ಬೊಕ್ಕ ನಿಕ್ ಎನ್ನ ಹಂಗ ನಿಕ್ಕ ಬತ್ತ ಹಂಗಂದತ್ತು ಏತಿತ್ತಿಲ್ಲ ಮೂಲ ರೂಪ ಇದ್ದಿ. ಇಂದಯ. ಓ. ಪ್ರಪಂಚಡು ಕೆಲವು ಋಣನು ತೀರಿಸಾರ ಏರೆಗಳ ಸಾಧ್ಯ ಇಜ್ಜಿ. ನಿನ್ನನ್ನು ಪೆದ್ದದಲ್ಲ ತ ನಿನ್ನ ಅಪ್ಪ ಅಂದು ಅಲ್ಲ ಋಣನು ತೀರಿಸಾರ ಬೊಕ್ಕೊಂಜ ಅಪ್ಪನ ಬಂಜಿಡ್ ಮಾತೃ ಋಣ ಕಡಿದು ಪೋವಯೇ. ಅಮ್ಮನ ಋಣ. ಅಯ್ಯೋ ಪಿತೃ ಋಣ. ಇನ್ನು ಗುರುನ ಋಣ ಅಂದು. ಆತ ಸುಲಭಡು. ಮೂಜಿಲ ಸಮ. ನೀನನ್ನು ಸೈತದ ಬದುಕಾಯಿ ಬೊಕ್ಕತ್ತು ಎನ್ನ ಋಣ ಒಪ್ಪುನು. ಇನ್ನನ್ನು ಪುಟ್ಟಾಯಿನಾಯ ನಿನ್ನ ಅಮ್ಮೆ ಅದುಪು. ಅಂದು. ನಿನ್ನನ್ನು ಲೋಕಗೂ ತೊಜಿಪಾಯಿನಾಯ ಶುಕ್ರೆ. ಒತ್ತೊಂಡೆ. ಆ ಋಣನು ಏಪಲ ಸಂದಾಯ ಮಲ್ಪರ ಸಾಧ್ಯ ಅಜ್ಜಿ. ಐನು ನಿನ್ನ ಎಡ್ಡಕ್ ಯಾನು ಸಾರ್ದು ಸಾರ್ದು ಬಂಡಲ ಬಾಯಿಗಾರಿ ಬಾರ್ದು ಬಂಡಲ ನಿನ್ನ ಉದ್ದಾರ ಒಪ್ಪುನ ಆಯಾಗ ಕೊರ್ಪುನ ಎಟ್ಟತ್ತ. ಅಂದಪ್ಪ ಜಾಮ ಯಾರ ಆಂಡವೆ. ಈ ಸರಿಯಾ ಪೂಜಾಯ ಈ ಸರಿಯಾ ಪೂಜಾ ಸರಿಯಾ ಅಂದ್ರೆ ಸರಿ ಮಲ್ಪೊಡು ಅನ್ಪುನ ಹಠಲ ಇಜ್ಜಿ. ಈ ಆಯಗ ಕೊರಿಯರನೆ ದುಂಬು ಪೋಪ ಅಂದ್ ಬಂಡ ಎನ್ನ ಪಾತೆರ ಮೀರ್ ಬಾಂದ್ ಬಂಡ ಎನ್ನ ಪಾತೆರನು ಕೇನಂದ್ರಾಯ್ ಎನ್ನ ತರತ್ತ ಮಿತ್ತು ಬರ್ತದ ಉಂತುನಾಯ್ ಎಂಕ್ ಎನ್ನ ಪಾತೆರನು ಕೇನ್ ಬನ ಏತು ಮಿತ್ತಲ ಬೋಲ ಏನ್ ಆಶೀರ್ವಾದ ಅಲ್ಪ ಮಿತ್ತು ಪೋಯಿನಾತ್ ಎನ್ನ ಪಾತೆರ ಕೇನ್ ಜನ ಒಂಜಿ ಅಂಗುಲ ಮಿತ್ತು ಬಾರಬರೆ ನಿನ್ನ ಸ್ಥಾನ ತಟದ ಬಾಡು. ಗುರುಕುಲ ಇಡಂಗು ಮುಟ್ಟ ಎಂಕಿತ್ತನ ಹಂಗುತ ಬಲ್ಲು ನೀರು ಕಡಿತದ ಗೆತ್ತಾರು ಎಣ್ಣ ಪುಗೆಲುಗೆ ಈರು ಪುದೆಯಾತು ದಿಂಜಾತು ಕೊರ್ನಂಚಿನ ಗುರು ಶಿಷ್ಯ ಅಂದ ಪನ್ಪುಣ ಸಂಬಂಧದ ಕಟ್ಟು ನೀರು ತಿರ್ತುಗೆ ಜಪಡಾಯರು. ಆಹಾ ಏತ ಹಗುರತ ಭಾವ ಇತ್ತ ಯಾನು ಕೊರ್ಪಿನ ಅಂದ ಆಂಡ ಈ ಬಲಿರಾಯೆ ವಿರೋಚನನ ಮಗೆ ಇಂದ್ರಸೇನನೇ ಕೊರ್ಪಿನ ಅಂದ ಲೆಕ್ಕ. ಶುಕ್ರಾಚಾರ್ಯರ್ನ ಶಿಷ್ಯ ಶುಕ್ರಾಚಾರ್ಯರ್ನ ಸಂಪಾದನೆನು ತನ್ನ ಲಾಭಗೂ ಬೋಡಾತ ವ್ಯಾಪಾರಕ್ಕೂ ತೊಡಗಿಸ ಎಂದು ಪಣಿ ರದ್ದಿ. ಅಪಗ ಮಲ್ಲ ಒಂಜಿ ಹಂಗುತ ಬಲ್ಲುರ್ದು ಕಟ್ಟ ಕಡಾತ ಏನ ಕಡಿತೇನ ಬುಡುಗಡೆ ಮಲ್ತಿನ ಈರ್ನ ಋಣನ್ ಯಾನ ನೆಂಪು ಮಲ್ಪೆ ತೂಕೋ ಈ ಜಾಮಗಾನಗಾಯ ಬರಿಯರ ಉಂಡು ಆ ಮಾಣಿಗೆ ಕೊರಿಯರ ಬೋಡಾಯಿನಂಚಿನ ವ್ಯವಸ್ಥೆ ಇಟ್ಟುಕೊಳ್ಳುವೆ ವ್ಯವಸ್ಥೆ ಇಟ್ಟುಕೊಳ್ಳುವೆ. ಬಂಗಾರ ಗಿಲ್ಡಿಡುಗೆ ಪಿಂಗಾರ ಪುರ್ಪುಡುಗೆ ಸಿಂಗಾರ ತುಳಚೀದಿರೆ ಪಗ. ಓ ಮಾಣಿಂಕುಳ. ಬಂಗಾರ ಗಿಲ್ಡಿಡುಗೆ ಪಿಂಗಾರ ಪುರ್ಪುಡುಗೆ ಸಿಂಗಾರ ತುಳಚಿದಿರೆ ಟಪಗ. ಈರೆಗ ಕೊರಿಯರ ತಯಾರಾತೆ. ಅಂಗಾರ ಪುಟ್ಟುದಿನಿ ಗಿಂಡ ನೀರ್ ಮೈ ಪುನಗ. ನೀರು ಬುರುಜತ್ತಪ್ಪ. ಬಂಗಲಾಡಿ ನೀರು ಬರದೆ. ಧರ್ಮನ ಮೂರ್ತಿಯ ಈ ಪೊರ್ತುಗಾನಗ ಬುಳ್ಳರಿ ಮಾಣಿಗದ ಸ್ವರಕೇನೊಂದುಂಡು. ಅಂದು. ಪಕ್ಕಿಲಾ ಬುಲಿತಿಂಡು ಕೋರಿಲಾ ಕಿಲೆತಿಂಡು ಮೂಡೈ ಕೆಂಪೇರಿಂಡು. ಅಂದು. ಲಕ್ಕಲೆ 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 ಅಂದದು ದೊಂಬುದ ರವಿ ಪಂಡಿಂಡು. ಪಚ್ಚೆ ಪಜಿರದ ಮಿತ್ತು ಮುತ್ತುಲೆ ಪಣಿಕುಳು ಜಾರದು ಬೂರುಂಡು. ಆಕಾಶ ಭೂಮಿದ ನಡುಟಿತ್ತಿ ತೆರೆಕುಂಟು ಮೆಲ್ಲನೆ ಮಾಜಿಂಡು. ಕಡ್ಯೊನೆ ತರ್ಕೊಂದು ತುದೆ ನೀರು ಕನಯರೆಗೆ ಪೊಣ್ಣುಲೆ ಸಾಲುಂಡು. ಅಂದತ್ತ. ಬಚ್ಚಿರೆ ಗುದ್ದುದು ತಿನ್ಪುನ ಪರಬೆರೆ ತೆಮ್ಮದ ಸದ್ದಾಂಡು. ಕೇಂಡು. ನೇಸರುದಿಪ್ಪು ಪೊರ್ಲಾಂಡು. ಅಂದು. ನಿದ್ರೆ ಕಜ್ಜೆರ್ದು ಕುಲುದತ್ತ. ಅಂದಪ್ಪ. ದಾನ ಕೇನು ನಂಚಿತ್ತನ ಪೊರ್ತು ಬೈದೆ. ದಾನ ಕೊರುವನ. ಬಂಗಾರದ ಗಿಂಡೆ. ತುಳಚಿತ ಪುರ್ಪ. ಈರೆಗೆ ಸಂಪ್ರದಾಯಟು ಕೊರಡಾಯಿನ ಸರಿಯಾಯಿನ ಕ್ರಮಟ್ಟು ಕೊರಿಯರ. ಎನ್ನ ಎಡವ ಬಾಗಟು ಕುಳ್ಳು ತಲ ವಿಂದ್ಯಾವಳಿ. ಒತ್ತುದಾಲತ್ತ. ಕೊರ್ಪಿನತ್ತ. ನನ್ನ ಬಂಡಾಲು. ಕೊರ್ಪಿನನೆ. ನೀರುಂಡತ್ತ. ದಾರೆದ ಗಿಂಡೆನು ತಮೆತೊಂದುಲ್ಲ. ಅಂದು. ನೀರು ಊರುಜಿ. ಗುಳು ಗುಳು ಕೇಂಡು. ಸರಿ ದೆಕ್ಕದರತ್ತ. ಅಯ್ಯೋ ದೆಕ್ಕು ನನ್ನ ಮೂಜಿ ಮೂಜಿ ಸರ್ತಿ ಬುಳಗಾತೆ. ಅವು ಕೆಲವು ಸರ್ತಿ ಅಂಚೆ ಆಪುಂಡು. ಓಲಾ ದಾರೆದ ಗಿಂಡೆ ಮಿತ್ತದ ಇದುಪ್ಪು. ಐನ ಪಿದ ಹಿಡ್ದೆ ದೆಕ್ಕುನು. ಉಲ ಹಿಡ್ದು ಕಂಚಿಗಾರೆ ಮತ್ತೆ ಪಟ್ಟು ಕಟ್ಟು ಉಪ್ಪುಂಡು. ಆಯ್ತಾ ಉಲಾಯಿಗೆ ಸರಿ ಇಟ್ಟು ದೆಕ್ಕ ಜಿಡ ಅವು ನೀರು ಎಂಚ ಬರ್ಪುಂಡು. ಈ ಕೆಲ ಸರ್ತಿ ಬೊಣ್ಯನು ಪಾಡ್ದು ತಿಕ್ಕುನಾಗ ಬೊಣ್ಯತ ಒಟ್ಟಿಗೆ ಪೊತ್ತ ಅಂತ ಕೊದಂಟಿದ ತುಂಡಿಪ್ಪುಂಡು. ಅತ್ತ. ಅವಳ ಇಡಟ್ಟು ಸೇರ್ನ ಬೂರು ಜವಿ. ದಾನ್ನ ಒಂಜಿ ವೆತ್ತು ಹಸಿ ಆತನ. ಆಡುಂಡು ಗುಳು ಗುಳು ಬರ್ಪುಂಡು. ತರವೆಚ್ಚ ಈ ಮನ್ಪೊಡು. ಅಪ್ಪುಡಪ್ಪುನು. ಎನ್ನ ಕೈಟಿತ್ತನ ಕುರುದರ್ಬೆಂಡು. ತರ್ಪೆಂಡು. ಈ ಕುರುದರ್ಬೇಡಿ ದೇವರೇ. ಓ ದೇರಿಗೆ ದಾನೆ ಸೋಜಿಗ ಸುಗ್ರೆ ಮೋನೆ ದುರ್ಮಾರಾದ ಕಣ್ಣುಗಳೆ ಬುಂದಾನಿ ಬಂದೆ ಊನ ಮಂತಿನ ಜನೋ ಜನೋ ನದಿಟ್ಟಿಲು ಕಳೆದು ಕಣ್ಣೆ ಸುಕ್ರೆಂದು ಮೆರೆಗೆ ದಾನೆ ಸೋಜಿಗ. ನುದಾನೆ ಸೋಜಿಗ ನುದಾನೆ ಸೋಜಿಗ ರಾದು ತೂನಗ ತೋಜೊಂದುಂಡು ಒಂಜಿ ಪನಿ ಕಪ್ಪೆ ಅಂಚಂದು ಪನಿ ಕಪ್ಪೆತ್ತವು ಲಕ್ಕದುಂತುದಾನಗ ಶುಕ್ರಾಚಾರ್ಯರು ಅಣ್ಣೆ ಶುಕ್ರೇರು ಓ ದೇವರೇ ಇರೆಗೆ ಬತ್ತನ ಗ್ರಾಚಾರನೆ ಅಣ್ಣೆರೆ ಪೋದು ಪೋದು ಈ ಗಿಂಡ್ಯದೊಲ ಇರು ಕುಲುದಾರೆ ಒಂಜಿ ಬೆರಿ ಪಾಡ್ದಾನ್ಲ ಕುಲ್ದು ಅರ್ಧ ಇರ್ನ ಕಣ್ಣ ಅಂಡ್ಲ ಒರಿದ್ವೆ ಇರ್ನ ಕಣ್ಣೆ ಹೋಂಡತ್ತೆ ಈ ಪೊರ್ತುಗು ಈ ಬೆರಿ ಬಾರ್ದನ್ನ ಬಿಸತ್ಯ ಬಾರ್ದು ಅತಿಗಾಲಿಗೆ. ತಾನೇ ಮಲ್ಪುನು ಈರೆಗೆ ಸಾಧಾರಣದ ಬೀಸತ್ತಿ ಮತ್ತ ಪತ್ತಂದು ಅಂಡ ಸರ್ವೇಂದ್ರಿಯಾಣಂ ನಯನಂ ಪ್ರಧಾನಂ. ಅಂಚಿನಲ್ಪ ಕಣ್ಣು ಬೋಂಡತ್ತೆ ಇರ್ನ. ಅವು ಬೊಕ್ಕಡ ಅನ್ಮುಂಡು ತರ ಸೊರಕೆ ಸುರು ಪೋಡು ಸರಿ. ಅವೊಂದು ಪುಣೆ ತರೆಟ್ಟೆ ಕಣ್ಣು. ಕಣ್ಣಿಡು ಕಣ್ಣು ಪುಣೆತ್ತೆ ತರೆಟ್ಟೆ. ಅಂಡ ನರಂಬುಂದು ಪನ್ಪುಣ ಕಣ್ಣಿಡ್ದೆ ಪೋಪುಂಡತ್ತ. ದಾಯ ಬಂಡಿ ಬಂಡ ಕಣ್ಣು ಸರಿ ಜಿನ್ಲ ಮಲ್ಲೆತ್ತು, ಕಾರು ಸರಿ ಜಿನ್ಲ ಮಲ್ಲೆತ್ತು, ಕೈ ಸರಿ ಜಿನ್ಲ ಮಲ್ಲೆತ್ತು, ತರೆ ಸರಿ ಜಿಂಡ ಬಾರಿ ಬಂಗ. ತರೆ ಸರಿ ಜಿನ್ನ ಆಗ ಮಾತ್ರ ಬಂಗ ತಾನು ಒಟ್ಟಿಗೆ ತಿನ್ನಕಲಿ ಬಾರಿ ಬಂಗ. ಅಂದ ಈ ಪೊರ್ತುಗಾನಗ ತರೆ ಕಣ್ಣು ಪಂಡ ಒಂಜಿ ಪೆಟ್ಟಾಂಡ ಅವು ತರೆಕ್ಕೆ ಪೆಟ್ಟಾಪುನಿ ಅಂಚ ಅದು ಇರೆಗಲ ಪೆಟ್ಟಾಂಡು ಇರೇನು ತೂನಗ ಇಂಕು ತೋಜುಂಡು. ಎಂಚಿನವು? ಇಂಚ ಲೆಪ್ಪುಗಾಂದು. ಎಂಚ? ಒಕ್ಕಣ್ಣೆ ಶುಕ್ರಾಯ ರೊತ್ತ. ಒಕ್ಕಣ್ಣೆ. ಒಕ್ಕಣ್ಣೆ ಎಂಗಾಣೆ ದುಪ್ಪಣನ ಕುಲುದಾಡೆ ಹಕ್ಕು ಮಾಡಿ ಗೆದ್ದ ಮಲಿನ ದುಃಖ ಬಂಧನ ನಿನ್ನು ಕೊಕ್ಕ ಪಾತಾಡು ಗತಿ ಸ್ವರ್ಗಿನಾಯನಿ ಸಿಕ್ಕುವೆತ್ತ. ನಾರಾಯಣ. ಓ. ಕಡೆಕಲ ಈ ಬತ್ತನಂಚಿನ ಬೇಳೆನೆ ಬೈಪಾದ ಬುಡಿ ಅತ್ತ. ಯಾನು ಏತ್ ಕಾತುಂಡಲ ರಡ್ಡು ಕಣ್ಣು ದಿಂಡಲ ಒಂಜಿ ಕಣ್ಣನ್ನು ದೆತ್ತದ ಬುಡಿ ಅತ್ತ. ಬಲಿಯನ್ನ ಪಾತೆರನು ಕೇಂಜಿ ಸಾಪ ಕೊರಿಯೆ. ಏತ್ ಕೊರಂಡಲ ಅಪ್ಪೆ ಲೆಕ್ಕ ಸಾಂಕಿನ ಯಾನು ಆಯನ ಮಿತ್ತದ ಮೋಕೆ ಬೋಪುಂಡ. ಪಾತೆರ ಕೇಂಜಿನ ಒಂಜಿ ವೇಷ ಮಲ್ತದ ಅಣ್ಣ ఆయన ಒರಿಪಾಗ ಅಂದ ಯೋಚನೆ ಮಲ್ತನೆ ಯಾನು ಐಕ್ಲ ಬುಡ್ಜತ್ತ ಎನ್ನ ಕಣ್ಣು ದೆತ್ತನತ್ತು ಎಂಕ್ ದಾಗಿಯ ಕಣ್ಣು. ಶುಕ್ರಾಚಾರ್ಯಗ ಪಿದೈದ ಕಣ್ಣು ದಾಗಿಯ. ಉಲೈಡ್ ಕಣ್ಣುಂಡಿಯ. ಕಣ್ಣು ಪೋಯಿನತ್ತು ದಾನವೆರ್ನ ಬಗ್ಗೆ ಕರುಣೆದ ದೃಷ್ಟಿ ದೀತನ ಕಣ್ಣು ಪೋಯಿನ ಅವು ಬೇಜಾರೆಂಕ್ ದುಃಖ. ನಮ್ಮ ಕುಲ ಕಾಂಡೆ ಎನ್ನ ಕಣ್ಣು ಬೋಣದು ಬೇಜಾರತ್ತು ಎಂಕಲ್ಲ ಕುಲನು ಒರ್ಪವನಂಚಿನ ಕಣ್ಣು ನನಜ್ಜಂತ ತೂಪುನಂಚಿನ ಕಣ್ಣಿಜ್ಜತ್ತ ಆಂಡ ಬುಡ್ಪುಜಿಯ ಬುಡ್ಪುಜಿಯ ಯಾನ್ ಏರని ಈತನೇಟ ಕಾತೊಂದಿತ್ತೇನ ಯಾನ್ ಏರని ಈತನೇಟ ಭದ್ರವಾದ ರಕ್ಷಣೆ ಮಲ್ತೊಂದಿತ್ತೇನ ಆಯನ್ ರಕ್ಷಣೆ ಮಲ್ಪರ ಈಯನನ್ನು ಬುಡ್ಜಂಡ ಆಯನ ಈ ಓಡೆ ಕೊನಪ್ಪನ ಅವಳ ఆయన ಬಾಕಿಲು ಕಾಪುನ ಯಾದ ಬುರ್ಲ ಬಾಕಿಲು ಕಾಪುನ ಯಾದ ಬುರ್ಲ ಬಾಕಿಲು ಕಾಪುನ ಯಾದ ಬುರ್ಲ ಅಣ್ಣರೇ ಇರೆಂಕ್ ಸಾಪದೀನೆತ್ತೆ ಅಂದು. ಒಂಜಿ ಪೊರ್ತುಡು ಇರ್ ನಮ್ಮೆರ್ಲ ಎಂಕ್ ಸಾಪ ಕೊರ್ದಿತ್ತೇರು ಆಂಡ ಇನ್ನು ಲೋಕದ ಲೇಸುಗು ಬೋಡಾದಿ ಯಾನು ಉಪಯೋಗ ಮಂತೊಡ್ನಾಯಿ ಈ ಪೊರ್ತುಲು ಅವೇ ಪಾತೆರನು ಪನ್ಪೆ ಕರುಣೆಂದು ಪನ್ಪುನವು ದೇವೆರ್ನ ಸ್ವಭಾವ ಕಂಡನಿ ಆಯ್ನಾಲ್ ಬೊಡದಿ ಪ್ರೀತಿ ಮನ್ಪಲ್ ಬೊಡದಿನಿ ಪ್ರೀತಿ ಮನ್ಪು ಎಂದಾಂಡ ಅವ ಆಯನ ಸ್ವಭಾವ ಸ್ವಭಾವ ಅಂಚಂದು ಒಂಜಿ ಬಾಲೆನೊಂಜಿ ಅಪ್ಪೆ ಪ್ರೀತಿ ಮಲ್ಪೊಲಂದಾಂಡ ಅವ ಸ್ವಭಾವ ಸ್ವಭಾವ ಆಂಡ ದೇವೆರ್ ಭಕ್ತರನು ಅವು ಸ್ವಭಾವ ಅಂದು ಬಂಡದ ಪ್ರೀತಿ ಮಲ್ಪುನವತ್ತು ಅವು ನಿಜವಾಯಿನ ಚಿತ್ತನ ಒಂಜಿ ಭಾವ ಅಂಚಾಯಿನ ಹಿಡಿದು ಈ ಪೊರ್ತುಗ ಆಗ ಕಾಪೆಲೆಜ್ಜಿಂದಿ ಈರುಗಿರೆಪುನವತ್ತು ಅಂಚಾದು ಆನಿದ ಸಾಪುನು ಇಂಚ ಉಪಯೋಗ ಮಂತೇನ ಅಂಚನೆ ಉಪಯೋಗ ಮಲ್ಪೆ ಒಂಜಿ ಹತ್ತು ಉಂಡು ಓ ಆನ್ ಎನ್ನ ಅಮ್ಮೇರು ಕೊರ್ನೆ ಸಾಪನು ರಕ್ಕ ಸೇರಂಡಿ ಕೆರಂಡೆ ಉಪಯೋಗ ಮಲ್ತನು ಇನಿ ಯಾನ್ ಕೊರ್ನೆ ಸಾಪನು ರಕ್ಕಸ ಕುಲತ್ತ ತಿಲಕೆ ಆಯ್ನಂಚಿನ ಬಲಿನ ಕಾಪರ ಈ ಉಪಯೋಗ ಮಲ್ಪಡ ಅಂಚಂದ ಕಾಪುನವೇ ಎನ್ನ ಧರ್ಮ ಆಯ್ನ ಹಿಡಿದ ಅದೇ ಹಾಗೆ ರಕ್ಷಣೆ ತಿಕ್ಕೊಂಡು ಪನ್ಪುನವ ಈರೆಗೆ ಭರವಸೆದ ಪಾತೆರನ್ನು ಕೊರೊಂದುಲ್ಲೆ ಆಯ್ ಒರಿಯನ ಯಾನ್ ಈ ತ್ರೇಟ ಮಲ್ತನವು ಸಾರ್ಥಕ ಒಂಜಿ ಆತ್ಮತೃಪ್ತಿ ಉಂಟು ಲೋಕಗು ಲೇಸನು ಕೊರ್ಪುನ ಯಾನು ಕೆಡುಕುನು ಬಯಕೆ ಓಯರ ಬುಡಿಯರ ಬಲ್ಲಿ ಮೂಲೆ ಕುಲ್ಯರ ಬನೋಡು ಆರು ಉಂತೋಡು ಈ ಈ ಓಮ ಮುಗಿಯೋಡೆ ಎಂಕುಲ ಓಮ ಮುಗಿಯೋಡೆ ಅವಳು ಚಪ್ಪರಟು ಮೂಲು ಕುಲ್ಲೋಡು ಯಾನ್ ಮೂಲು ಆಡ ಆಡ ಒಕ್ಕಣ್ಣೆ ಸುಕ್ರೆ ಅಂದ್ಕೇನೊಂದು ಮೂಲು ಕುಲ್ಲೋಡ ಎಂಕ್ ಎಂಕ್ ಆಯ ಬನ್ಯ ಬೇಜಾರತ್ತು ಆಡ ಈ ಪನ್ಪಾಯ ತೈತು ಈ ಜಾಗಟತ್ತು ಓ ಉಲಾಡ್ಲ ಕುಲ್ಲೋಡು ಇರು ಯಾನ್ ಎನ್ನ ಮುನಿ ಕೊಟ್ಟೆ ಉಂಡಿಯಾ ಯಾನೊಂಜಿ ಮೂರಿಯಡು ಉಲಾಟ ಉಪ್ಪಾಡು ಅಂದಂದು ಉಲಾಟದೇನು ಮುಗಿಪ್ಪಡೆ ಇತ್ತೆತ್ತು ಏ ಪೊಗುಲು ಅಸುರ ಗುರು ಶುಕ್ರಾಚಾರ್ಯನೇ ಈ ಜಿಂಡ ಬೊಕ್ಕೊರಿ ದಿಕ್ಕು ನಡೆದು ಬಾಯಿನ ಕಾರ್ಯನು ತೂತು ನಡುಗುದು ಬಾಯ ಓ ಮೂಜಿ ಅಚ್ಚರದ ಮಾಣಿ ಆಜಿ ಅಚ್ಚರ ತತ್ತು ಐನು ಮೀರ್ನ ಅಚ್ಚರತ ಮಾಣಿ ಆತು ತೋಜುಂಡು ದಾದ ಬಂದು ದಾದಾ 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 ಅಂಗಾರಡಿಲೋಕ ತೋಜುಂಡತ್ತ ಎಂಕ್ ಮುಂಗಾಡು ಮೇಲೋಕೊಲು ತೋಜಿಡುಗೆ ಕಾರುಗಂಡಲಿಡುರಾ ಪಕ್ಕಿನೋ ಕಾರುಗಂಡಲಿಡು ಗುಡ್ಡೆಗಟ್ಟೊಳು ತೋಜಿಡುಗೆ ಮೊರೆ ಕೊಡುರಾ ಬಿಲ್ದಿ ಪಕ್ಕಿನೋ ತುಡಿಟು ಮಂಜಿ ಮೈಲು ದೇಸ ಮಂಜಿ ಮೈಂದು ದೇಶ ತುಡೆಲೇಟು ತೋಜುಂಡು ತುತ್ತುದಿ ಕೊಂಡುಡು ಇರ್ಲು ಬಗೆಲಾಡಿಗೆ ನಾರಾಯಣ ನಾರಾಯಣ ಪಕ್ಕೊಡು ರಕ್ಕಸಿರಿ ಪೂವನುಡು ಲಕ್ಕಸದೋ ಜಿನಗೆ ಜಯ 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 ಮಂಜಿದೊಳಗೆ ಏರ್ಗಡಲು ತಿಗಲಿಡಿದಾರ ಈ ತೋಜಿದು ಬತ್ತುಡುಗೆ ತಿಗಲಡು ದಾರಾಯಿ ತೋಜುದು ಬತ್ತುಂಡು ಆಜಿ ಅಚ್ಚರೊದ ಮಾಣಿಗುಳೆಡ ಎಕಟು ವಾಮನೆ ಮೂಜಿ ಅಚ್ಚರದ ಮಾಣಿ ಇತ್ತೆ ಸಿರಿ ನಾರಾಯಣ ಆಜಿ ಅಚ್ಚರದ ಮಾಣಿ ತುತ್ತುದಿ ಗೊಂಡುಡು ಇರುಳ ಬಗೆಲಾಡುಗೆ ಬಗ್ಗೊಡು ರಕ್ಕಸಿರು ಪೂವನುಡು ಲಕ್ಕಸ ತೋಜಿಡುಗೆ ಪಂಜಿದುಳಗೆ ಏಳ್ಗಡಲ ತಿಗಲಿಡುದಾರ ಆಯಿ ತೋಜಿದು ಬತ್ತುಡುಗೆ ಜಯ ಜಯ ಆಜಿ ಅಚ್ಚರೊದ ಮಾಣಿಗುಳೆಡ ಆ ಆ ಎನ್ನವಾಯಿನಂಚಿತ್ತನ ಒರುವಟ್ಟಾರಂದು ಪನ್ಪುನವು ದಾನೆಂದು ಪನ್ಪುನೇನೆ ಈ ಬರ್ತುಗಾನಗ ತುಯ್ಯತ್ತವಲಿ ಅಂದ್ರ ಅಯ್ಯಪ್ಪ ಎನ್ನ ಕಾರಿಡ್ದು ತರೆಮುಟ್ಟ ಎನ್ನವಾಯಿನಂಚಿತ್ತನ ಜಿವ್ವಡು ಓಲೋಲು ಒವ್ವ ಉಪ್ಪಡ ಅವು ಮಾತನಿಕ್ ಗೇನದ ದಿಟ್ಟಿಗೆ ಏತು ತುಯ್ಯರ ಸಾಧ್ಯ ಉಂಡ ಆತನ ಮಾತ್ರ ತುಯ್ಯರ ನಿಕ್ಕ ಸಾಧ್ಯ ಅವು. ಅಯ್ಯ ದೇವರ ಅಂಚಾಯಿನ ಹಿಡಿದು ವಿಶ್ವ ವಿರಾಟ್ ಸ್ವರೂಪ ಅಂದು ಪನ್ಪುನ ಎನ್ನ ಈ ಮಾಮಲ್ಲವಾಯಿನಂಚಿತ್ತನ ಒರುನು ಯಾನನಿಕ್ ತೋಜಾಯಿನಂಚಿತ್ತನ ಉದ್ದೇಶದಾನೆ ಗೊತ್ತುಂಡ ಪನ್ನ ಪಾತೆರ ನೆಂಪುಂಡತ್ತ ಅಂದಪ್ಪ. ಈ ಪೊರ್ತುಡು ಭೂಮಿ ಲಪ್ಪಡೊಂದು ಪನ್ಪುನ ಪಾತೆರ ಮೂಜಿ ಮೊಟ್ಟುದ ಮೂಜಿ ಮುಟ್ಟುದ ದುನ್ನ ಭೂಮಿದ ದಾನನು ಯಾನು ಕೆಂದೆ ಲಪ್ಪುನಿ ಅತ್ತ ಒರಣ ಲತ್ತರತ್ತ ಒರನೆ ಲತ್ತರೆ ಮೂಜಿ ಲೋಕನು ಯಾನು ತುಯ್ಯ ದೇವರೇ ಯಾನು ತುಯ್ಯ ತರೇನೆ ಜಗವೇ ಪಜ್ಜೆ ದೀಲೆ ತರೇನೆ ಜಗವೇ ಪಜ್ಜೆ ದೀಲೆ ಗುರುವೇ ತಿಗಲೆಡುತ್ತಾದಿ ಈರೆಗೆ ವಾಸೆ ಗುರುತೇ ಒರನೆ ಲತ್ತರ ಪೂಜಿ ಲೋಕನೋ ಒಂಜಿನೇ ಬಜೆಟ್ ಬಲಿಯೇಂದ್ರ ಆ. ಈ ಪರ್ತುಗಾನಗ ಮೂಜಿ ಪಚ್ಚದ ದುನ್ನ ಭೂಮಿದ ತಾನನು ನಿನಕೇನೆಂದಾಂಡ ಅಂದಪ್ಪ. ಒರುವಾರುಡು ಲಪ್ಪರೆಂದು ಪಂಡದು ಎನ್ನವಾಯಿನಂಚಿತ್ತನ ಪಜ್ಜನು ಆ. ಯಾನು ತಿರ್ತದೀತೆ ಆ. ಅತಳ ವಿತಳ ಸುತಳ ರಸಾತಳ ತಳಾತಳ ಮಹಾತಳ ಪಾತಾಳಂದು ಪನ್ಪುನಂಚಿತ್ತನ ಅಡಿಯಾಳು ಲೋಕೊಳೆನು ಲತ್ತೆ ಬಾಕಿ ಬಿಡುಜಾರ್ ಈ ಪೊರ್ತುಗಾನಗ ಇರುವಾರುಡು ಲಪ್ಪಡೊಂದು ಪಂಡದು ಎನ್ನವಾಯಿನಂಚಿತ್ತನ ಪಜ್ಜನು ಮಿತ್ತದಿಯೇ ದಿನಗ. ಭೂರ್ ಭುವ ಸ್ವಹ ಜನ ಮಹಾ ಸತ್ಯ ಅಂದು ಪನ್ಪುನಂಚಿತ್ತನ ಮೇಗ ಏಳು ಲೋಕೊಳೆನು ಲತ್ತೆ ಅಂಚಂದು ಬಲಿಯೇಂದ್ರ ಯಾನಕೇಂದು ನಾವು ಮೂಜಿ ಪಜ್ಜೆ ರಡ್ಡು ಪಜ್ಜೆಗೆ ಜಾಗೆ ತೋಜುಂಡು ಮೂಜಿನ ಪಜ್ಜನು ಒಡದಿ ಒಡಬಲ್ಲ ಹೊರನೆ ಲತ್ತರುಡಲ ಈರ್ನ ರಡ್ಡು ಪಜ್ಜಟು ಈ ಭೂಮಿನ ಈ ಜಗತ್ತಿನ ಹಾ ಪಂಡಿ ಪಾತರ ತತ್ತದ ಪಾಯರ ಬಲ್ಲಿಯಿಂದ ಪಂಪಿನ ಪ್ರಹ್ಲಾದನ ವಿಶೇಷವಾಯಿನಂಚಿನ ಕಾರುಣ್ಯದ ಸಂತಾನದ ಕೊಡಿಯಾಯಿನ ಯಾನೆ ತಿಗಲಟ್ಟು ಸಾದಿ ಕೊರುವೆ ಎಂದು ಪನ್ಪುಣ ಸತ್ಯದರ್ಶನದ ಆಧಾರದ ಬಿತ್ತು ಆ. ಇಂದೇ ಭರವಸೆ ಕೊರ್ಪೆ ವಾಗ್ದಾನ ಕೊರ್ಪೆ ಆ. ನಾಲೈತ ಬಲಟು ಆಧಾರ ಕೊರ್ಪೆ ಮೂಜಿನೆ ಪಜ್ಜೆನು ಬೇತೆ ಒಲ್ಲತ್ತು ಆ. ಇಂದೇ ಎನ್ನ ಮಂಡೆಡು ದೀಲ ಎನ್ನ ಪದೆಪ್ಪುಟು ದೀಲ ದೇವರೇ ತರಜೋದ ಅಂತುಲ್ಲ ತರಜೋಜ ಬಲಿಯೇಂದ್ರ ವಾ ಕಾರಣಗುಲ ಪಂಡನಂಚಿತ್ತನ ಪಾತೆರನು ಒರಿಪೆರ ಸಾಧ್ಯಜ್ಜಂದನಂಚಿತ್ತನ ಅರಸು ಆಯ ಅರಸು ಅತ್ತು ಅಂದು ಲೆಕ್ಕ ಅಂದಪ್ಪ. ಈ ಪೊರ್ತುಗಾನಗ ಎನ್ನವಾಯಿನ ತೇರು ಎನ್ನ ಪಕ್ಕಿ ಆಯಿನಂಚಿತ್ತನ ಗರುಡೆ ನಾಗಪುರಿ ಬಲ್ಲುಡು ಅಯ್ಯೋ. ನೀನನ್ನು ಕಟ್ಟಿದು ಕುಟ್ಟು ಕುಟ್ಟು ಕೇನ್ನಂಚಿತ್ತನ ಪೊರ್ತುಡು ತರೆನು ತೋಜಾ ಒಂದುಲ್ಲ ಒಂದುಲ್ಲ ಅಂಚಂದು ತರೆನು ತೋಜಾಯಿನಡೆ ಈ ಎನನ ತೆರಿಯ ಅಂದರ್ಥ ಅಪಗ ಈ ಊರೊಂದು ಪನ್ಪುನವು ನನನಿಕ್ಕಿಜ್ಜಿ ದೇಸಾವರಂದು ಪನ್ಪುನ ಶಿಕ್ಷೆ ಐಕ್ ಬೊಡಾದು ನನದುಂಬುದ ನಿನ್ನ ನೆಲಕಲ ಹೋಗತ್ತುಂಡ ಎಂಚ ಅವಡು ಅಲ್ಲಿ ಕಡಲು ಅಲ್ಲಿ ಸುಳ್ಳಿನ ಕಡಲು ಬಚ್ಚೋ ಪಾವಾದಿ ಕಡಲು போலாதாண்டு ஏழு கடலு நல்லி மரதடி தல்பு ஆயிரத பாதாள ನಲ್ಲಿ ಮರತಣಿ ತಲ್ಪ ಆಯರದ ಪಾತಾಳ ಕುಳ್ಳು ಎರಮನೆ ತಮ್ಳು ಈಯೇ ಕುಳ್ಳು ಎರಮನೆ ತಮ್ಳು ಈಯೇ ಬಲಿಯೇಂದ್ರ ನಾರಾಯಣ ದೇವರ ಅಲ್ಲಿ ಕಡಲು ಸುಲ್ಲಿ ಕಡಲು ಕೊಲ್ಲಿ ಕಡಲು ನೀರು ಕಡಲು ನೆತ್ತೆರು ಕಡಲು ಪಾಮಾಜಿ ಕಡಲಿಂದ ಪನ್ಪುನಂಚಿನ ಆ. ಏಳು ಕಡತ್ ಕಡಲುಲೇನು ಕಡತದು ಆ. ಆಯರದ ರಾಜ್ಯಗೆ ಪೋಯನ್ನಾಂಡ ಆ. ನೆಲ್ಲಿ ಮರತಡಿ ತಲ್ಪ ಒಂಜಿ ಅರಂತಡೆಂದು ಪನ್ಪುನವು ನಿಕ್ಕ ಕಾತೊಂದು ಪುಂಡು ನನ್ನ ದುಂಬುದ ನಿನ್ನ ನೆಲಕಲಂದು ಪನ್ಪುನವು ಅಲ್ಪ ಅವಲು ಕೊನಿ ಊರಲ್ಲ ಓ ಶ್ರೀ ನಾರಾಯಣ ಓ ಶ್ರೀ ನಾರಾಯಣ ನಾರಾಯಣ ಶ್ರೀ ನಾರಾಯಣ ಓ ಶ್ರೀ ನಾರಾಯಣ ಚಪ್ಪುಡಿ ನಿನ್ನ ತೆರೆಯುಳ್ಳಿ ಕಾಯನ ಆ ಆ ಆ ಓ ಸಿರಿ ನಾರಾಯಣ ಚಪ್ಪುಡಿ ನಿನ್ನ ತೆರೆಯುಳ್ಳಿ ಅಭಯ ಕೊರುಲ ಪೋಪೆ ಅಡೆಗೆ. ಅಭಯ ಕೊರುಲ, ಅಭಯ ಕೊರುಲ ಪೋಪೆ ಅಡೆಗೆ, ಅಬದಾಂತೆ ಕಾಪು ಸ್ವಾಮಿ. ಗೊಬ್ಬು ಕಪಟ ತೆರಿಯ ಕರಿಯೇ, ಮಬ್ಬು ಮಲ್ತ ಭಾಷೆ ಕುರಿಯೇ, ಅಭಯ ಕೊರುಲ ಪೋಪೆ ಅಡೆಗೆ, ಅಬದದಾಂತೆ ಕಾಪು ಸ್ವಾಮಿ. ಓ ಸಿರಿ ನಾರಾಯಣ, ಚಪ್ಪುಡಿ ನಿಲ್ದ ತೆರೆಯೊಳ್ಳೆ ಬಿಟ್ಕಾಯನ ನಾರಾಯಣ, ಬಿಟ್ಕಾಯನ. ನಾರಾಯಣ. ಓ ಸಿರಿ ನಾರಾಯಣ. ಬೇರ ಕಡಲಟ್ ಉಚ್ಚುತ ಮಿತ್ತು ಸಿರಿನ ಮೇಘ ಕೈತ ಆರೈಕೆನ ಪಡೆಯೊಂದು ಜೆತ್ತೊಂದು ಇಪ್ಪುನ ನಾಲ್ಕೈತ ನಾರಾಯಣ ದೇವರೇ. ಓ ವಾಮನಾಂದ ಪಂಪಿನ ಮೂಜಚ್ಚರತ ಮಾಣಿ, ಸಿರಿ ನಾರಾಯಣ ಪಂಪಿನ ಆಜಚ್ಚರತ ಮಹಾನು ಶಕ್ತಿಯಾತ ಬುಲೈನ ವಿರಾಟ್ ವಿಶ್ವರೂಪನು ಯಾನು ತೂಯೆ. ಐನು ತೂಯಿನೆಡ್ತು ಬುಕ್ಕ ನನಂಜನು ತೂನೋಡು ತೂವೋಡು ಪಂಪಿನ ಬಯಕೆ ಎನ್ನ ಕಣ್ಣುಲೆಗ್ ಇಜ್ಜಂತೆ ಪೋಂಡುಂದೆ ಯಾನು ಎನ್ನುವೆ. ಈತು ಪೊರ್ತು ಗಾನಗ ಈರು ಎನರ್ತ್ ಒಯ್ನುಮಾಂತ ಪಡೆಯುಂಡಾರೋ ಆ ಪಡೆಪ್ಪುನೆಕ್ ದುಂಬು ಈರು ಗೊಬ್ಬಿನಂಚಿನ ಚಪ್ಪುಡಿ ಗೊಬ್ಬು ಅವು ಎಂಕ್ ತೆರಿಯಂದದಾಲ ಇದ್ದಿ. ನಾರಾಯಣ ಪಿಟುಕಾಯನ ಗೊಬ್ಬುನನು ಪಿಟುಕಾಯನನು ಗೊಬ್ಬಿನ ಎಂಚ ಐಕ್ಯಬೋಡೈನ ಆಧಾರಲುಲ ಎನಡ ಉಂಡು. ಯಾನು ದಾನ ಕೊರ್ಪಿನ ಪೊರ್ತು ಅತ್ತಂದ ಆನ್ಲಲ ಏನನ್ನು ಪುಗಾರ್ತೆತ ಪಾತೆರಟು ಇರ ಅಲಂಕಾರ ಮಲ್ತಾರು. ಪುಗಾರ್ತೆಗ್ ಉಬ್ಬುದು ಭವಾಂತಿನ ಒಂಜಿ ನರಮಾಣಿ ಪ್ರಪಂಚಟು ಇದ್ದಿ ಪುಗಾರ್ತೆಟೆ ನಷ್ಟಾಪಿನಂಚಿನ ವ್ಯಕ್ತಿತ್ವವನ್ನು ಪೊಂದುನಂಚಿನ ಏತೋ ನರಮಾನಿಲೇನ ನಮ್ಮ ತೂಪ ನಮ್ಮ ಒಂಜಿ ಕಜ್ಜ ನಡಪಡು ಆಂಡ ಆಯನ ಪುಗಾರ್ತೆತ ಪದಕ್ಕುಲೇಟು ವೈಭವ ಮಲ್ತಂಡ ಆಂಡ್ ಆಯ ಇಗ್ಗು ಇಗ್ಗುತ್ ಮಲ್ಲೆ ಆತ್ ಬೋಡಾಯಿನ ಬೋಡಾಯಿನ ಪೊರ್ತುಗು ಆಯಟ ಇಜ್ಜಿಂದ ಆಂಡ ಸಾಲ ಮಲ್ತದಾನ್ಲ ಕುರ್ಪಿ ಹೊರ ಕೊರುದೇ ಎಡ್ಡೆ ಆಲ ಅಂದ ಆನ ತಲೆಟ್ಟು ಬರಡ ಬೆರಮ್ಮೆ ದೇವರು ಮುಂಡೊಟ್ಟು ಬರೆಪುನ ಒಂಜಿ ಕ್ರಮ ಬೇತೆ. ಅವು ಅತ್ತಂದಾಂಡ ಈ ಪ್ರಪಂಚಗೂ ಬತ್ತಿನ ನರಮಾಣಿ ಆಯನ ಹಣೆ ಬರಹನು ಮುಂಡತ ಬರವನು ಬರೆಯೋಣ್ ಪೇಗೆ ಯಾನು ಕೊರುದೇ ಹಾಲಾವಡು ಎನ್ನ ಹಿರಿಯಾಕ್ಲು ಪನ್ಪೇರು ಸಾಲ ಮಲ್ತದಾನ್ಲ ಈ ನಾನೂರಿಯಾಗಿ ನೆಯ್ತನುಪು ಕೊರೋಡು ಹೊರ ಆಗಲು ಪಂಡತ್ ತೀರು ಪೋಯಿನೆಡ್ತು ಬುಕ್ಕಲ ಅವೆನ್ನ ತರಟ್ಟೆ ಉಪ್ಪುಂಡು. ಬಿನ್ನೆರು ಬಣ್ಣಗ ದಾಲ ಮೂಜಿ ಕಾಸುಗ ಅವಕಾಶ ಇದ್ದಿಲ್ಲ. ಆ ಎನ್ನ ಅಜ್ಜರು ಪಂತೇರು ಸಾಲ ಮಲ್ತದಾನ್ಲ ಬತ್ತನಗ್ಲೇಗೆ ಈ ನೆಯ್ತನುಪ್ಪು ಪಾಡೋಡು ಒಂದು ವಾಲದೆ ಬುಡೇದಿ ನಿನ್ನ ಮಂಗಳ ಸರಣ ಮಾರುದಾನ್ಲ ಪೋತು ನೆಯ್ಕೊಂಡು ಬಲ ಅವನ್ಪಿ ಅಬುಕ್ಕ ದಾದ ಮಲ್ಪೋಡುಂಡ ఆయన ಕುಲ್ಲಾತ ఆయన ಪದೆ ಪುಟ್ಟು ಕುಳ್ಳುನ ಅಜ್ಜನ ಪಿದಾಯಿ ಪಾಡೋಡು. ಓ ಅಜ್ಜ ನಿನ್ನ ಪಾತೆರೆಗೆಂಡದು ಮಾನ ಗೆಟ್ಟೊಂದುಲ್ಲೆ ಈ ಆ ಕಾಲೊಟ್ಟು ಪಣ್ಣ ಪಾತೆರ ಆ ಕಾಲಕ್ಕೂ ಸರಿ ಈ ಕಾಲೊಟ್ಟು ಮರ್ಯಾದೆ ಕಳೆಯನರ ಇದ್ದಿ ಬಂಡದು ಬುರ್ಡೆತ ಉಲಾಯಿಪುಣ ಅಜ್ಜನ ಒಯ್ತದು ದಕ್ಕೊಡಾತಿ ಈ ನಾನು ಪುಗರು ಪುಗರದೇ ಗುಂಡಿಗೆ ಜಪಡಾಯ ಈ ಎಡ್ಡೆ ಕೊರ್ಪುಣಯೇ ನಿನ್ನ ಹಿರಿಯಾಕಲು ಕೊರ್ಪುಣಯ ಬಣ್ಣಗೆ ಅನು ಮಲ್ಲಾಯ ಎನ್ನ ಅಜ್ಜನಕಲು ಕೊರ್ನವೆ ಎನ್ನ ಮಂಡೆಟ್ಟು ಪದೆ ಪುಟ್ಟು ಕುಳ್ಳು ಒಂದಿತ್ತೇರು ಅಪಗ ಎಂಕ್ ಮಬ್ಬು ಮಲ್ತ ನಾಲ್ನೇ ಜಾಮೋಗಿ ಬತ್ತಿನೇ ಐಕ್ ಈ ತೂಕೋ ದಿಪ್ಪುನ ಪೊರ್ತುಗು ಎಂಚಿನ ತರೆಕ್ ದಿಂಜಾನ್ಲ 10 ಸರ್ತಿ ಪಂಡಾರು ಈ ಮರ್ಲೆ ಈ ಮರ್ಲೆ ಅಂದ 15 ಸರ್ತಿ ಮರ್ಲೇನೆ ಆಪಿ ಅಂದು. ಒರಿಯನ್ನ ತರೆ ದೆಕ್ಕುನು ಅಂದ ಇಕ ಪನ್ಪು ಬೊಂಡು ದೆಕ್ಕುನು ಅಂದು ಎನ್ನ ಬೊಂಡು ದೆಕ್ಕುದು ಮಬ್ಬು ಮಲ್ತ ಇತ್ತ ಏನನ್ನ ಈ ಒಡಗಾಂಡ ಕಡತುಂಡ ಅಬದ್ಧ ತಟ್ಟಾಂತಿನಲಕ್ಕ ನಷ್ಟ ಬರಾಂತಿನಲಕ್ಕ ಏನನ್ನು ಕಾಪಾಡು ನಾರಾಯಣ ಕಾಪಾಡು. ನಿನ್ನ ಉರಿಸಿರಿಕ್ ಯಾನುಲ್ಲೆ ದಾಯ ಈ ಮದಿಪುನು ಪಂಡೆ ತರ್ಪುನಯನೆ ಅತ್ತು ಸಿರಿನಾರಾಯಣ ದೇವೇರು ದೆರ್ಪುನಾರ್ಲ ಅಂದು ಅಂಚಾಯ ನೀಡ್ದಾದೆ ಮಬ್ಬು ಕಪಟ ಅಂದ ಪನ್ಪು ನಿನ್ನ ಮಂತದು ನಿನ್ನ ಯಾನು ಈ ಪೊರ್ತುಗಾನಗ ವಾ ಕಾರಣಗುಲ ತರ್ಪೆರ ಇತ್ತಿನಾಯ ಅತ್ತು ನಿನ್ನ ಪಾತೆರದ ಅಂಗಂದು ಎಂಕ್ ತೆರೀಂಡು ಅಪಗ ಎನನ ಕಾತ ನೋಡು ಈತ್ನೇಟ ಈ ದಾನೆಂದ ಅಬದ್ಧ ಬರಾಂತಿನಲಕ್ಕ ಏನನ್ನು ಕಾಪಾಡು. ಇನಿ ಮುಟ್ಟ ಎಂಚ ಈ ಆಲೋಚನೆ ಮಂತೊಂದಿತ್ತ ಈ ಭೂಮಿಯನ್ನ ಈ ಸಾಮ್ರಾಜ್ಯ ಎನ್ನ ಈ ಬೊಡದಿ ಜೋಕುಲು ಎನ್ನ ಸಂಪತ್ತು ಪೂರ ಎನ್ನ ಅಂಡ ಎನ್ನ ಜೂವಡು ಐನು ಪೂರ ತುಯಿ ಬೊಕ್ಕ ಇತ್ತೆ ಅರ್ಥ ಆದುಪ್ಪು ಎನನ ಮಾಂತ ನಿನ್ನ ಎದುರಿಟ್ಟು ಕಲೆ ಉಂಡೆ ಓವು ಇತ್ತಿಂಡಲವು ಎನ್ನ ಅಂಚಾಯಿನಿಡ್ದಾದೆ ನನ್ನ ಯಾನನಿಕ್ಕು ಕೊರಡಾಪುಂಡು ಅಂಚಂದ ನಿನ್ನ ಅಂಚೆ ಇಂಚ ಅಂದ ಪಂಡದು ತರ್ಪುನ ಯಾನತ್ತು ಈ ಇತ್ತಿನಲ್ಪ ಎಂಚ ಬೋಡು ಓಡೆ ಬೋಡು ಗದಾಧರ ಸ್ವಾಮಿ ಅದು ನಿನ್ನ ವಾಯಿನಂಚಿತ್ತಿನ ಲೋಕೊಡು ಯಾನು ನಿನ್ನ ಕಾಪೆಲ್ಲ ಪಡಿಪಾರದ ಮಾಣಿ ಆದುಂಟು ಅಪಗ ಆ ಲೋಕ ಓಲುಂಡು ಏನನ್ನು ಎಂಚ ಕಡಪುಡುವೈ ಈ ಪೊರ್ತುಗು ಎಂಚ ಕಡಪುಡುವ ಅಂದ ಪಂಪುನ ಹಿಡಿದು ದುಂಬುಲ ಆವಡಾಯಿನ ಕಜ್ಜ ಸುಮಾರು ಉಂಡು ಎಂಚಿನ ಮಂತ ಅರ್ಧಡುಂಡತ್ತ ಓಮ ಅಂದು. ಆವಡಾಯತ್ತ ಇನ್ನಿಕ್ಕ ಜಲಕ ಆಹಾ ಜಲಕ ಕಲಿರಾಜನಿ ಬುಡುದು ತರುಣ ಬಲಿ ನಿನ್ನ ಕೋಮದ ದಾನದುಮ್ಮುಣು ಮಳ್ತಿ ಬಲಿ ನಿನ್ನ ಕೋಮದ ದಾನ ದುರ್ಮುಣು ಮಳ್ತಿ ಗಳಿಗೆನೆ ಕಡೆಸಾಮೂನತು ಜಲಕಾದ ಬಲ್ಲಯ ಎಲ್ಲಿಯ ಕಡೆ ಸೇರೆ ಬಲ್ಲಿ ಕಾಲ್ಯಂದು ಪಂಪನವು ಕಜ್ಜೇರಿಯರಿಗೆ ಬಲ್ಲಿ ಈ ಪೊರ್ತೊಳಗಾನಗ ಆವಡಾಯಿನಂಚಿತ್ತನ ಕಜ್ಜೊಲಿನ ಕರಿಪೊಡಾಯಿನಂಚಿತ್ತನ ಅಗತ್ಯ ಉಂಡು ಅಂಚಾದು ಮೂಜಿ ಅಪ್ಪಣೆ ನೆನಕಿಯಾನು ಕೊರೊಂದು ಓ ಮಾಂತ ದೇವರೇ ಸುರುಕಾದು ಓಮದ ಕಜ್ಜೊಗು ಈ ಪೂರ್ಣಾಹುತಿನ ಮಲ್ಪೊಡು ಅಯ್ಯೋ ಗುರುಕುಲೇನು ಅಪ್ಪಗನೆ ಅರ್ನ ಋಷಿ ಕೊಟ್ಟಿಗೆ ಕುಲ್ಲಾತೇನು ಆತ ಮಾತ್ರ ರಡ್ನೆ ಕಜ್ಜ ಅದು ಓ ದೇವ. ವಾ ಕಲ್ಜಿಗೊನ ಇನಿ ಕಾನಗಾನ ಈ ಒಂಜಿ ಕುತ್ತಟ್ಟೋಡು ಕಟ್ಟದು ಪಾಡ್ದ ಅಂದಪ್ಪ ಕಲ್ಜಿಗಂದ ಪನ್ಪುನವು ಆಯಗಿತ್ತು ನಾವು ಕಂತ ಮುಟ್ಟ ಕಟ್ಟದು ಬಾಡದೆ ಅಂಚಾದುಪ್ಪನಗ ಇನಿಯಾಯನ ಆ ಬೊಬ್ಬೆ ಅಂದ್. ಉಲೌಲ ಪಾಪನೆ ಉಲೌಲ ದೋಸನೆ ಎಂದು ಪಂಡದು ತೆಮ್ಮಲತ್ತೊಂದು ಕುತ್ತಟ್ಟೋಡು ಕುಲುದೆತ್ತ ಅಂದ್. ಅಂಚಿತ್ತನ ಕಲ್ಜಿಗೋಗಿ ಈ ಬುಡುಗಡೆದ ಅವೇ ಭಾಗ್ಯನ ಅವೇ ಕೊಡು. ಬುಡುಗಡ ಅಂದ್ ಪೋಯರತ್ತ ಕಲ್ಜಿಗೋ ನನ್ನ ದುಂಬುಗು ಮೂಜನೇ ಕಜ್ಜದ ಆನೆಂದು ಕೇಂದ್ರ ದಾದ ದೇವರೇ ಜಲಕ ಶುದ್ಧಾದಿ ಬರೋಡು ಜಲಕ ಶುದ್ಧಾದಿ ಬತ್ತನಾಡೆಗೆ ನಿಕ್ಕಿ ಅನಕೊರ್ಪುನಂಚಿತ್ತನ ಈ ಒಂಜಿ ಬೂಳ್ಯ ಇಂದೇನಿ ಈ ದೆತೊನುಡು ಓ. ಅಂಚಿತ್ತನ ಈ ಬೂಳ್ಯನು ನಿನ್ನ ಕೈಟಿಯಾನು ಕೊರ್ತೆ ದಾಯ ಪಂಡ ಈ ರಾಜ್ಯನು ಬಿಡ್ದು ಈ ಆ ರಾಜ್ಯಗು ನನ್ನ ಪೋಡು ನಾನೊಂದು ರಾಜ್ಯವು ಅಂಚಂದು ಈ ನಮೂನೆ ಮಾತ ನೀನನ್ನು ಕೊರ್ದು ಕಡ ಪುಡ್ನಾಗ ಅಂದು ಸೇರ್ನಂಚಿತ್ತನ ಜನ ಮಂದೆ ಕಡೆ ಕಣ್ಣಿಡು ಕೊಡಿ ದುಃಖ ಬಿಡೊಂದು ಎಂಕಲ್ನ ಅರಸು ಎಂಕ್ಲೇನು ಬುಡ್ದು ಪೋಪೆತ್ತಾಂದು ಪನ್ಪುನ ದುಃಖ ಆಗ್ಲಿ ಅಂದತ್ತೆ ಅಂಚಂದೆ ಅರಕದ ಹೊಟ್ಟೆ ಓಡೋಡು ಮಯಣದ ಮೋಂಟು ಜಲ್ಲುನು ದೀದು ಪೊಟ್ಟು ಗಟ್ಟಿ ಪೊಡಿ ಬಜಿಲಿದ ಸಮ್ಮನನು ನಿಕ್ಕಾಕಲು ಪಾಡಿರು ಆಹಾ. ಅಂಚಿತ್ತನ ಸಮ್ಮನನು ಈ ದೆತೊಂದು ಆಂಡತ್ತ ಅಂದು. ಇಂದ ಬೂಳ್ಯ ಕೊರ್ತೆತ್ತ ಅಂದು. ಪೋಲ ಸೇಜ ಪಾಲನೆ ಪಾಲನೆ ಎನ್ನ ರಾಜ್ಯೋನುಗೆ ಬದುಕಿನೆ ಸೇಜ ಪಾಲನೆ ಎಂಗಿದಾಯಿ ರಾಜ್ಯ ಎನ್ನವು ಏಪತೂ ಮೂಜಿ ಲೋಕೊಡೆ ಮೆಲ್ಲು ಮೂಡುದ ಸಾಧ ಬಯಕೆ ಮೂಜಿ ಲೋಕೊಡೆ ಮೆಲ್ಲು ಮೂಡುದ ಸಾಜ ಬಯಕೆ ಸೇಜ ಪಾಲನೆ ನಾರಾಯಣ ನಾರಾಯಣ ದೇವರೇ ಬಲಿಯೇಂದ್ರ ಇಡೆಗು ಮುಟ್ಟ ಕಲ್ಲ ಬಂಡ ತಲಕ ಇತ್ತೆ ಹಾ ಕರ್ಬತ ತುಂಡು ತಲಕ ಇತ್ತೆ ಈ ಪೊರ್ತು ಗಾಣಗ ಆ ಲೋಕಗು ಪೋಲಾಂದು ಎಂಕ್ ಈ ನೇಮಕ ಮಲ್ತಾರತ್ತೆ ಎನ್ನ ತರತ್ತ ಮಿತ್ತು ಸಾವಿರ ತೆಡ್ಲು ಹಾಕಿನಲಕ ಆತು ಎನ್ನ ಕಣ್ಣು ಇಡೀ ಮೈಂದು ಮೈಂದಾಯಿನ ತಿತಿಕ್ ಬತ್ತದು ಎನ್ನ ಈ ಮೋನೆತ ಮಿತ್ತು ನೀರುತ ಪಸೆ ಬತ್ತದು ಅವೇ ದಾರೆ ಕಟ್ಟದು ಭೂಮಿಗೆ ಜತ್ತೊಂದುಂಡು ಸೇಜ ಪಾಲನೆ ಎಂಕು ಕೊರಡಾಯಿನವು ಆ ಕಾರಣಗಳ ತತ್ತದು ಪೊಯರ ಬಲ್ಲಿ ಅವೇ ಎನ್ನನ ಈರು ಕೊರ್ನಂಚಿನ ತಮ್ಮಣತ ಸೂಚನೆನು ಪಾಲಿ ಪೊಲೀಸಾತ್ ಬೀಳ್ಕೊಡಿಯಾರ ತಯಾರಾತು ಉಂತುತೆರತ್ತ ಪೋವಡು ಇಂಚನೆ ಎನ್ನ ಬಲಿರಾಯಂದಗಲು ಪನ್ಪೆರತ್ತ ಅಗಲು ವಾ ಕಾರಣಗೆ ಪನಡು ಎಂಕಂತೂ ಬುಡುದು ಪೋಯರ ಆಪುಂಡ ನಾರಾಯಣ ದೇವರೇ. ಯಾನಿಡೆಗ್ ಬಣ್ಣಗ ಈ ಜಂಬು ಕುದುರುಡು ಅಂಬಿಕೆನ ಸಿರಿ ಬೂಡುಡು ಜಂಬಗಾರೆ ಬಲಿಯಾವಡು ಪುಗಾರ್ತೆನ ಪಡೆಯುಡು ಪನ್ಪಿನ ಅಂಗಲಾಪು ಎನ್ನ ಉಡಲದ ಉಲ ಇತ್ತುಂಡು. ಅವು ಎಲ್ಲಿಯ ಕಿಡಿಯಾತ್ ಇತ್ತಿನವು ಕಿಚ್ಚಾತ್ ಬುಳಗದು ಮಲ್ಲ ತೂತೆಲಕ ಪಸರೊಂತು ಪೋವಡು ಒಂದು ಆಸೆ ಇತ್ತುಂಡು. ಗುರುಕುಲಾಯಿನ ಶುಕ್ರಾಚಾರ್ಯರು ಐಕಾತ್ ಬಜಿ ಬಾರಿ ಮೋನೆಟ್ ಪುಣೇರಿಯರೆಲ್ಲ ಪುಣೇರು ಅಂತ ಬತ್ತೇರು ಅಂಚಾನ್ಲ ಪುಣೆನ್ಲ ಅಕೇರಿಗೊಂಜಿ ಕಣ್ಣನು ಕಲೆವಂಡೇರು ನಾರಾಯಣನ ಎದುರು ಉಂತುದು ತಂಕಟು ಯಾನು ಗೆಂದುವೆಂದು ಒರಿಯ ಬಿಂಕನು ತೋಜಾಯಂಡ ಅಂಚಿನ ಉಡಲನ್ನು ಉಡೆತ್ತು ತಾನ್ಲ ಉಲಯಿ ಪೊಗ್ಗುತು ಆಯನೇ ನಾರಾಯಣೆ ಆತು ನಾರಾಯಣ ಆಯಾತು ಉಂತುವೆ ಎಂದು ಪನ್ಪುನೇನು ಹಿರಣ್ಯಾಕ್ಷ ಹಿರಣ್ಯ ಕಶ್ಯಪೆರ್ತಿಯಾನ ಕಲ್ತೊನಡಾಂಡ ಪ್ರಹ್ಲಾದ ರಾಯರನ್ನ ತೂತಿಯಾನ ಮದಪ್ಯರ ಬಲ್ಲಿತ್ತುಂಡು ಅಂಚಾಂಡಲ ಎಂಕು ಕೊರಡಾಯಿನ ಸೇಜಪಾಲನೆ ಬೇತನೇ ಬೋಡು ಒಂದು ಪನ್ಪುನ ಒಂಜಿ ವಿನಂತಿ. ಎನ್ನ ಪಿರಿತಿತ ಎನ್ನ ಅರ್ತಿತ ಎನ್ನ ವಿಶೇಷವಾಯಿನ ಉಚ್ಚಯಗು ಕಾರಣ ಆಯ್ನಂಚಿನ ಈ ಪುಣ್ಯ ಭೂಮಿ ತುಳು ಭೂಮಿ ಇಂದೆನು ಬುಡುದು ಯಾನು ಎಂಚ ಪೋವೆ ಎನ್ನ ಕಣ್ಣ ಕೊಡಿಟ್ಟು ಜಿನುಗುಣ ನೀರುಗಿಪ್ಪುನ ಅರ್ಥ ಆತೇ ದೇವರೇ. ಕರ್ಲುತ ಬಲ್ಲುನು ಅಪ್ಪೆನ ಪೂವಲುರ್ತು ಕಡಿದುದು ಇಂಚಿ ಬತ್ತಿನೆಡ್ತು ಬುಕ್ಕ ಅಪ್ಪೆನ ಸಂಬಂಧ ಪೋಂಡಲ ನಮ್ಮ ಪೂವಲು ಪನ್ಪುಂಡು ನಿನ್ನ ಅಪ್ಪೆನೊಟ್ಟಿಗಿಪ್ಪುನ ಸಂಬಂಧಗೂ ಕಾರಣ ಆಯಿನ ಸಂಕೇತ ಸೂಚನೆ ಈ ಮುದ್ರೆ ಪೂವಲು ಅಪಗ ತುಳು ಅಪ್ಪೆನ ಒಟ್ಟಿಗಿಪ್ಪುನ ಮೋಕೆದ ಪೂವರಿತ ಬಲ್ಲು ಆ ಬಲ್ಲುತ ಸಂಬಂಧ ಆಯ್ನ ಕಡಿತು ಯಾನು ಪೋಯಡ ಎಂಚ ಪೋಯರ ಸಾಧ್ಯ ಅವು ಯಾನು ಒರಿಯ ಆ ದುರಿತತ ಲೋಕಟು ಎಂಚ ಉಪ್ಪುವೆ ಆ ದುರಿತತ ಲೋಕಟು ಯಾನು ಒರಿಯ ಉಪ್ಪುನಗ ಬೇತೆಗಳು ಬತ್ತತು ಎಂಕ ಅನ್ಯಾಯ ಮಲ್ತೆರಡ ಎರನು ಕಾಪಿನಗಲು ಏರುಳ್ಳೇರು ಒಂದು ಒಂಜಿ ರಡ್ನ ತಾತು ಆಡೆಗೆ ಪೋಯಿನೆಡ್ತು ಬುಕ್ಕ ಎನ್ನ ಕಂಜಿ ಕೈಕಾಂಜಿ ಎನ್ನ ಪಿತ್ತಿಲು ಎನ್ನ ಕೊಟ್ಟಿಗೆ ಎನ್ನ ಮೋಕೆತ ಜನ ಮಂದೆ ಮುಗುಲೆನ ಮಾತ ಯಾನು ಪೂವಲುತ ಬಲ್ಲಿ ಕಡ ಬಲ್ಲು ಕಡತು ತಂಚಿ ಕಡಿತದು ಪೋಯೇಡ ಕೂಡ ಎಂಕ ಬರೋಡು ಅನ್ನೋರ ಆಸೆ ಅನ್ಲ ಬರಿಯರ ಸಾಧ್ಯ ಆವಂದು ನಾಯಕ ಮಂಡ ಈ ಕಡಪುಡುಂಡ ಓಡೆಗೆ ಪೋದು ಪಿಜಿರುದು ಬರಿಯರ ಆಪುಜೋ ಆಡೆಗೆ ಕಡಪುಡುಪ ನಿಂಕು ಪೊರ್ಲುಡೆ ಗೊತ್ತುಂಡು ಅಂಚಾತಿ ಈ ರಡ್ಡೆಗೆ ಹೊಸ ನೇಮುಕ ಕೊರಡು ಯಾನು ಪೋನಗ ಎಂಕ ಅಬದ್ಧ ಬರಾಂತಿನ ಲೆಕ್ಕ ಕಾಪಿನ ಬಗೆಂಚ ಐತೊಟ್ಟಿಗೆ ಕುಡವರ ಬರಡು ಉಂದಾಂಡ ಎನ್ನ ತುಳು ಅಪ್ಪೆನು ಏಪೋ ಏತು ಪರ್ತುಗು ಎಂಚ ಏತು ಪೊರ್ತು ಮುಟ್ಟ ತುವೋಲಿಂದ ಅಪ್ಪಣೆ ಕೊರಡು ದೇವ ಬಲಿಂದ್ರ ಪೆದನ ಅಪ್ಪೆಲ್ನ ಪುಟ್ಟುನ ಮಣ್ಣುಲ್ನ ಮರಪೆರೆ ಏರೆಗಲ ಸಾಧ್ಯ ಆಪುಜಿ. ಲೋಕಮಾನ ಈ ದೇವರಿನ್ಪಿನಾರಿ ಲೋಕನೋದಿಯ ಬೆನ್ನಿನ ಕಾಲುಡು ದೇವರ್ನ ಉಡಲಗುಂಡದ ನಾಲೈದ ತೂಂಟಂದ ಕೊಡಿಗಿಡಿಂದ ಪನ್ಪುನವು ರಟ್ಟುದು ಈ ಭೂಮಿಗೆ ಬೂರುಂಡುಗೆ ಭೂಮಿಡ್ ಅಪ್ಪೇನಲೆಪ್ಪಾವುನ ಪೆರುಪಣ್ಣನ ತಿರುಪಂಜಿಡು ಕಿರುಬೇನೆಂದು ಪನ್ಪುನವು ಪುಟ್ಟುದು ತುಗಲು ನೆತ್ತೆರು ಕರ್ಲಮಾಸದ ಮುದ್ದೆ ಈ ಭೂಮಿಗೆ ಬರ್ಪುಂಡುಗೆ ಇಂಚ ಉಲಯಂಗಾನುಡ್ದು ಪಿದಯಂಗಾನಗು ಬೂರ್ಣಂಚಿತ್ತನ ಕರ್ಲಮಾಸದ ಮುದ್ದೆ ಮಿತ್ತ ಸೂರ್ಯನಾರಾಯಣ ದೇವರ್ನ ಬೆಪ್ಪು ಸಿಕ್ಕೆಕ್ ಮುಳ್ಳು ಮುಟ್ಟೆ ಕಾಯಿ ಕಟ್ಟದು ಎಲುಕಲೆ ಬುಲೆದು ನರಮಾನ್ಯ ಒರು ಆಪುಂಡುಗೆ ಅಂಚಿತ್ತಿನ ನರಮಾನ್ಯ ಒರು ಈ ತುಳುವ ಮಣ್ಣನ್ನು ಏಪೊಗುಲ ಮರಪೆರೆಗೆ ಸಾಧ್ಯಜ್ಜಿ ಸಂಪುಲ್ಲ ಜಾಗೆ ಒಯ್ಪುಳ್ಳ ಮಣ್ಣು ನಾಗನಡೆ ದೈವನಿಲ ಇತ್ತಿನ ಪಂಚವರ್ಣದ ಪುಂಚದ ಮಣ್ಣು ಇನಿಪೋಯಿ ಬಲಿ ಅಂದ್ರೆ ನನಯೇಪ ಬರುವೆಂದತ್ತಾಂಗ್ ಬರುವೆ ದೇವರೇ ಉಂಡು ಹೊರ್ತುಂಡು ಹೊರ್ತುಂಡು ಗುರ್ಗುಲ್ಜಿ ಕಲೆಮಾಜು ಪುತ್ತು ಓಹೋ ಕರ್ಗಲ್ ಗಾಯನಗ ಬುರ್ಗಲ್ ಪೂವಾದು ಗುರ್ಗುಲ್ಜಿ ಕಲೆಮಾಜು ಪುತ್ತು ಗೊಡ್ಡೆರ್ಮೆ ಗೋಡೆದು ತುಂಬಿದಡಿ ಗುಂಡಾದು ಕೊಡಿಪು ಪೊರ್ತುಡು ರಾಜೋನ ಬಲಿಗೇಂದ್ರ ಬಲಿಯೇಂದ್ರ ನಾರಾಯಣ ಸ್ವಾಮಿ ಆಟಿ ತಿಂಗಳು ನಿನ್ನ ಕೂಟದಕಲಿ ಆತ ಮಾತ್ರ ಇಟ್ಟು ಸೋನಡು ನಿನ್ನ ಅಪ್ಪೆಗೆ ಆತ ಮಾತ್ರ ಇತ್ತು ಬುಂತಿಯೊಲ್ಲ ಕೊಡಿ ಫರ್ಬೋಗು ವರ್ಷಗು ಒಂಜಿ ಸರ್ತಿ ತುಡರನು ಪೊತ್ತಾದು ನಿಕ್ ಬೋಡು ಬೋಡಿತ್ತನ ಮಾನಾದಿಗೆನ ಮಂತದು ಕಂಡ ಕಂಡ ತಿರುತಿಪಿಲೆನು ಪೊತ್ತಾದು ಕಟ್ಟಾಪುಣಿನು ಪೂಜಿದು ನಿಕ್ ಬರಿಯರೆಗೆ ಅವಕಾಶನು ಮಂತದು ಕೊರ್ತೆ ಆವಡು ಅಪಗ ಯಾನ ಬತ್ತದ ತುವಡು ದಾಂಡ ಐಕೊಂಜಿ ಸೂಕ್ತವಾಯಿನ ಕಾಲ ಒಂದು ಬೊಡ್ಚ ಆ ಕುಕ್ಕುತ ಮರಟ್ಟು ಕುಕ್ಕು ಪತ್ತುನ ಪೊರ್ತುಗು ಬಲ ಓ ಆ ಮಲ್ಲಿಗೆತ ಮೊಗ್ಗು ಹೂವಾನಗ ಬಲ ಪಿಂಚಮಾಂತ ತನ್ನ ಜೋಕುಲೆಗೆ ಅಪ್ಪೆ ಪನ್ಪಾಲು ಮಗಲೇನ ಅಂಚನೆ ಸುರೂತ ಪೆದ್ದೊಲ್ತಿ ಮೀಯರ ಬಲ ಅಪ್ಪೆ ದೇವರ ಎಡ್ಡೆ ಆವಡಂದ ಪನ್ಪಾಲು ಎಂಕು ಪೊರ್ತು ಗೊತ್ತು ಬೊಡ್ಚ ನಾರಾಯಣ ದೇವರ ಏಪ ಬರೋಡು ನಿನ್ನ ಉಡಲ್ದ ಅಂಗದಾನ ಎಂದು ಎಂಕ ಅರ್ಥ ಆಂಡ್ ವರ್ಷಗು ವರಬತ್ತಂಡ ನಿಕ್ ಬಹುಶಃ ಕುದಿಂದು ಪನ್ಪುನವು ಬಿರಿಯು ಅಪಗ ಎಪೋಲ ಯಾನು ಮೂಲು ಏಪ ಉಪ್ಪೋಡು ಎಪೋಲ ಯಾನು ಮುಲ್ಪ ಬತ್ತೊಂದು ಉಪ್ಪು ನಂಚಿತ್ತನ ಅವಕಾಶ ಎಂಕುಂಡ ಎನ್ನ ಜನ ಎನ್ನ ಮಂದೆ ಎನ್ನ ಕೆದ್ದೆ ಎನ್ನ ಕೈಕಂಜಿ ಎನ್ನ ಪಿರೀತಿತ ಆ ಒರುಕುಲೇನು ಎಂಚ ತೂವಡಿಯಾನು ಐಕ್ ಪೊರ್ತುಂಡು ಅಂಡ ಒಂಜಿ ಇಸೇಸಲು ಮಾತ ನಡಪೊಡು ಎಂಚ ಕೆಬಿ ಕೊರ್ದು ಕೇಳ್ನ ಗರ್ಗಲ್ ಕಾಯಾನಗ ಬೊಲ್ಗಲ್ ಪೂವಾನಗ ಉರ್ದು ಮದ್ದೊಳಿ ಆನಗ ಜಾಲು ಪಾದೆ ಆನಗ ಎರು ದಡ್ಡೆ ಆನಗ ನೆಕ್ಕಿದಡಿಟ್ಟು ಆಟ ಆನಗ ತುಂಬೆದಡಿಟ್ಟು ಕೂಟ ಆನಗ ದಂಟೆದಜ್ಜಿ ಮದಿಮಲ ಆನಗ ಅಲೆಟ್ಟು ಬೊಳ್ನೈ ಮುರುಕುನಗ ಕೊಟ್ರುಂಜ ಕೊಡಿಯೇರ್ನಗ ಕಲ್ಲಕೋರಿ ಕೆಲೆಪುನಗ ನಿಕ್ಕು ಬರುಳಿ ದೇವರೇ ಓ ದುಮಂತ ಆಯರ ಪೋಯರ ಉಂಡಾಂದತ್ತು ಅಂಚನ್ಲ ಒಂಜಿ ಪಾತೆರ ಕೇಳಿದೆ ಮಲ್ಪೊಡುಂದಿತ್ತಿನ ಮಲ್ಪೆಗೆ ಮಲ್ಪುನ ಬೊಡ್ಚಿಂದ ಇಟ್ಟಿಂದಿನ ಮಲ್ಪ ಅಂತ ಕುಳ್ಳುವೆಗೆ ಓ ನಾನಂದು ಆವ ಅಂತಂದು ನಾನೋರಿ ಎನ್ನುಂಡ ಆಪುಂಡಿಗೆ ಓ ಅಂದು ಈ ಸರ್ತಿ ಆಪುಂಡು ಅಂಡ ನನ್ನ ಅಡಪುಣನೇ ಇದ್ದೀಗೆ ಎಂಚ ಕರ್ತುಂ ಅಕರ್ತುಂ ಅನ್ಯತಾ ಕರ್ತುಂ ಒಂದು ಮಲ್ಲ ಸಬು ದೊಡ್ಡ ಬಂಡೇರಿ ಎಂಕ್ಲೆಗೆ ಮಾತ ಜೀರ್ಣ ಆಪುಜಿ ಮನಸ್ಸು ಮಲ್ತಂಡೆ ಇರು ಮಲ್ತುರುವಾರು ಅಂಚಾನ್ಲ ಒಂಜಿ ಒಂಜಿ ಒರ್ಮೆ ಉಂಡು ಎನ ನೀರು ಅಬದ್ಧದಾಂತೆ ಕಾಪುವಾರತ್ತ ವಾ ಲೋಕೋಗಿ ಪೋಯನ ಅಲ್ಪ ನಿನ್ನ ಉರಿ ಸಿರಿಕಿ ಯಾನುಲ್ಲೆ ಅಪಗ ನಾರಾಯಣ ದೇವರ ಅಂಚಂದು ಒಂಜಿ ಪಾತೆರಂದೆ ತನ್ನ ನಡುಟು ಯಾನ ಪನ್ಪೆ ಪನೋಡು ದಾಯಿಂದ ಪಂಡ ಮರಪುಂದು ಪನ್ಪುನವು ಈ ನರ ಮಂದೆಗಿತ್ತು ನಾವು ಇನಿ ಪಂಡೇರಿಡ ಎಲ್ಲದ ದಿನ ಕೈನ ಮರಪ್ಪು ಇರು ಅವು ಸ್ವಭಾವ ಆಗಲಿ ಅಂಚಾದ ನಿನ್ನನ ಈ ಪೊರ್ತುಗಾನಗ ಯಾನು ಎಂಚಲೆಪ್ಪಾವುಡು ಇದೇನು ಭಾರಿ ಪೊರ್ತುಡಿ ಯಾನು ಪಣ್ಣ ಸಾದಿ ಬೊಡ್ಚೆ ಐಕೊಂಜಿ ಮೂರ್ತಂದು ಬೊಡ್ಚೆ ಈ ಕಾರಣದು ಈತು ಪೊರ್ತುಗು ಇಂಚಾಂಜಿ ನಾನು ಲೆಪ್ಪುವೇರು ಐನಿಯನ ಪಂಡು ದಾಂಡು ಬೊಂತ್ಯೊಲ್ದ ಕೊಡಿ ಬರ್ಬ ಅಂದ ಪಂಡ ಅಪಗ ಗೊಂತ್ಯೊಲ್ದ ಕೊಡಿ ಬರ್ಬ ಅಂದ ಪನ್ಪುನವು ನನದುಂಬುಗಿ ತುಳುವ ಮನ್ನಡು ದೀಪಾವಳಿ ಪರ್ಬ ಆಚರಣೆ ಅಪಗ ದೀಪಾವಳಿ ಪರ್ಬ ದೀಪಾವಳಿ ಪರ್ಬದ ಪೊರ್ತುಗು ಅಕಲಕಲ್ನವಾಯಿನಂಚಿತ್ತನ ಒಂಜಿ ಇಲ್ಲಿಡು ಅಕಲಕಲು ಪೊರ್ಲು ಪೋಳ್ಯದ ಒಂಜಿ ಬಲಕಿ ಮರ ಅತ್ತನಾಂಡ ಸಾನಾದಿಗೆ ಇಂದೇನು ಪೊತ್ತಾದು ಕಂಡ ಕಂಡಡು ತಿರಿತಿಪಿಲೇನು ಪೊತ್ತಾದು ಜೋಕುಲು ಬಾಲಿಲು ಮಾತ ಒಟ್ಟು ಸೇರ್ದು ಆನಿದ ದಿನ ಕಾನಗ ಬಲಿಯೇಂದ್ರನ ಲೆಪ್ಪೊಡುಂದು ಪನ್ಪುನಂಚಿತ್ತು ನಾವು ಒಂಜಿ ಅಂಗಡು ಅಕಲು ಒಟ್ಟು ಸೇರ್ದು ಬಲಿಯೇಂದ್ರನು ಕೂಪಾಡ್ದು ಲೆಪ್ಪೊಡು ಈತ್ ಮಾತ ಏನ ಪಂಡೆತ್ತ ಇಂದೇನು ಪೂರ ಸೇರ್ಸಾದು ಅರಕದ ಒಟ್ಟೆ ಓಡುಡು ಮಯನದ ಮೋಂಟು ಜಲ್ಲುನು ದೀದು ಪೊಟ್ಟುಗಟ್ಟಿದ ಪೊಡಿ ಬಜಿಲಿನ ಕೊನೆಯರೆ ಆ ಊರ ಪುಲಿ ಕನಲ ಈ ಊರ ಬಲಿ ಕೊನಲ ಪಂಡೊಂದು ಕೂ ಒಂದು ಪಂಡದು ಮೂಜಿ ಸರ್ತಿ ನೀನು ಲೆಪ್ಪು ಮೂಜಿ ಸರ್ತಿ ಲೆಪ್ಪುನಗಲ ಒಂತ ಗಟ್ಟಿ ಸಬುದಟೆ ಲೆಪ್ಪಾಡು ಅವು ಓಲಾಂಡಯಾನು ಮದತ್ತದ ಜೆತ್ತೆಂಡ ಬರಿಯರ ಬರುಸತ್ತ ಒರಿ ಒರಿ ಪನ್ನ ಒಂದು ಜೋರು ಒರಿ ಪನ್ನಗ ಬಾಕಿದಕ್ಕಲು ಕೂ ಒಂದು ಬೊಬ್ಬೆ ಬಾಡೋಡು ಅಂಚಂದು ಒಂಜುಂಡು ನನ್ನ ದುಂಬುಗು ಏ ರಾಯಿ ನಕಲು ಇಂಚಿತ್ತಿನ ಆಚರಣೆಯನ್ನು ಮಲ್ಪಂದೆ ಒರಿಯರು ಅಂಚಿತ್ತಿನಕ್ಲಿಗೆ ಬಿದೆ ಬುಲೆಸಲೆಂದು ಪನ್ಪುನವು ಕೈ ಸೇರಂದೆ ಪಾಡು ಅಕಲ್ನ ಸಂಸಾರ ಅಂದ ಪನ್ಪುನವು ಹಾಳಾದ ಪಾಡು ಇಂದು ನಿನ್ನ ನೆಂಪುಗು ಪಾಡಾದು ಸಿರಿನಾರಾಯಣ ದೇವರು ಲೋಕದ ಲೇಸಗು ಪಾಡಾದು ನೆಲಕೈ ಕೊರ್ದು ದರ್ತದ ಪನ್ಪುನ ಸಾಕು ಕರ್ಣದ ಕಣ್ಣು ಅವು ಕರ್ಣದ ಕಣ್ಣು ಅಂದಂದಾಂಡ ಎನ್ನ ಪುಡಾದು ಪೋಯಿನ ಕಣ್ಣುಲ್ಲ ಸಮ ಮಲ್ಪು ನಾನು ಎನ್ನ ಕಾಪಿ ಅರದ್ದಿ ಕಾತು ಕಾತದು ಯಾಣ ಬುಕ್ಕ ಅಬದ್ಧತ ಬಲಕ್ಕತಿ ಕೆರದ್ದಿ ದಿನ ಮಾಂತ ಮದತ್ತುತ ಓಪಿನ ಪೊರ್ತು ಬತ್ತುಂಡು ಇಂದೇ ಎನ್ನ ತರಣೆ ಈರ್ನ ಈ ಮೂಜಿನ ಮುಟ್ಟುಗಾತ ತಯಾರಾತ ಒದಗಿಸಾತ ಜಯ ಜಯ ತುಳುವಾರ ಬಲಿ ಎಂದು ಮೆರೆವಲ್ಲ ತುಳುವಾರ ಬಲಿ ಎಂದು ಮೆರೆವಲ್ಲ ತುಳುವಾರ ಬಲಿ ಎಂದು ಮೆರೆವಲ್ಲ ಕರದುಳು ಕುಶಧಾರಿಗೆ ಹರ್ಷದಿ ಭಕ್ತರ ಪೊರೆಬವಗೆ ಉರಗ ಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರಿ ಆರತಿ ಬೆಳಗಿದೆ ಗಜಮುಖದ